ಚೆಲ್ವತ್ರಿ ಜಗವಂದಿತನಿಗಾರತಿ ಎತ್ತೀರೆ ಗಜಮುಖದವಗೆ ಗಣಪಗೆ ಒಳ್ಳಿತದವಲು ತೆಂಗಿನಕಾಯಿ ಕಡಲೆಯು ಎಳ್ಳುಂಡೋಳಿಗೆ ಕಪ್ಪು ಮೇಲುವವಗೆ ಬೆಳ್ಳಿಯ ಹುರಿಗೆಜ್ಜೆಗಳ ಕಟ್ಟಿ ಕುಣಿಯುವ ಡೊಳ್ಳಿನ ಗಣಪಗಾರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ ದೇವತೆಗಳ ಕೈಯ ಕಪ್ಪವ ಕೊಂಬಗೆ ಧಾವಾಗ್ನಿಯಂದದಿ ಮೆರೆವವಗೆ ಆವಾಗ ಭಕ್ತರು ನೆನೆದ ಇಷ್ಟಾರ್ಥವ ಈವ ಗಣೇಶಗಾರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ ಕರದೊಳು ಪರಶುಪಾಶಾಂಕುಶಧಾರಗೆ ಹರುಷದಿ ಭಜಕರ ಪೋರೆವವಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಗಜಮುಖದವಗೆ ಗಣಪಗೆ ಮುದದಿ ಶರಭು ಗಣೇಶಗೆ ಎರಗುತ್ತ ಕದಿರೆ ಪುರವಾಸನನು ಬಲಗೊಂಡು ಭಕ್ತಿಯಲಿ ಅಧಟ ಮಗಿಷನ ತರಿದ ಅಧಟ ಮಗಿಷನ ತರಿದ ಶ್ರೀ ದುರ್ಗಾಂಬಿಕೆಗೆ ಅಭಿನಮಿಸಿ ಪದುಮ ಸಂಭವ ಪ್ರೀತೆಯೊಳು ನಿಜ ಪದ ಪದುಮನಾಭನ ಸ್ಮರಿಸಿ ಶ್ರೀ ಗುರುಪದ ಯುಗವ ಧ್ಯಾನಿಸುತ್ತಾಯ ಶ್ರೀ ಗುರುಪದ ಯುಗವ ಧ್ಯಾನಿಸುತ್ತಾಯ ಅರಿತು ಒರೆಯುವೆ ಪುಣ್ಯ ಕಥೆಯ ಯಕ್ಷಗಾನದಲ್ಲಿ
ಕಲಿಯುಗದಿ ಬಲವಂತ ರಾಜನೇ ಬಲು ಪರಾಕ್ರಮಿ ವಿಕ್ರಮಿ ಬೋನು ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮಿ ಬೋಯಿ ಲಲಿತವಾಗೀಗ ಉಜ್ಜಯಿನಿ ಎಂಬ ಪಟ್ಟಣಕ್ಕೆ ತಾನು ಜೈ ನಮೋ ಕಾಳೇಶ್ವರ ಸ್ವಾಮಿ ದೇವರೇ ಇರನ ಅನನ್ಯವಾಯಿನ ಅನುಗ್ರಹ ಈ ವಿಕ್ರಮಾದಿತ್ಯನ ಪಾಲಗು ಪರಿಪೂರ್ಣಾದ ಇತ್ತಿನೆಟ್ಟಾತ್ರ ನಡಪ್ಪುನ ಈ ಕಲಿಯುಗೊಟ್ಟು ಅಖಂಡ ಭರತ ಕಂಡೋಗು ಚಕ್ರೇಶ್ವರ ಆದ ರಾಜ್ಯಭಾರ ಮಲ್ಪುನಂಚಿನ ಯೋಗ ಭಾಗ್ಯ ಎನ್ನ ಪಾಲಗು ಪ್ರಾಪ್ತಿಯಾತನು ದೇವರೇ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ ಪಣುಂಡ ನಮ ಪುಟದು ಬದುಕುನ ಈ ಭೂಮಿಲ ನಂಗೆ ಜನ್ಮ ಕೊರಿನ ಅಪ್ಪೆಲ ಸ್ವರ್ಗೋಡದಲ ಶ್ರೇಷ್ಠ ಅಂದು ಬಣಿಯರು ಆಯ್ನೆಟ್ಟಾತ್ರ ಈ ಭೂಮಿದ ಎಡ್ಡೆಪ್ಪುಗಾತ್ರ ಮೂಲು ಪುಟದು ಬದುಕುನ ಪ್ರತಿಯೊಂದಿನ ರಮಾಂಡ್ಲ ಪುಣೆಯೋಡು ಸತ್ಯ ಅನಾದಿ ಕಾಲೋಡು ಋಷಿ ಮುನಿಕ್ಕಲ್ ನಕಲು ಕಾಡನ್ನು ಸೇರಿಯರು ಸಾವಿರ ಸಾವಿರ ವರ್ಷ ತಪಸ್ಸು ಮಲ್ತೇರು ಆ ತಪಸ್ಸುದ ಅತ್ಯಮೋಘವಾಯಿನ ಪುಣ್ಯ ಫಲನು ಈ ಭೂಮಿಗೆ ದಾರೆ ಮೈತೇರು ಆಯ್ನೆಟ್ಟಾತ್ರನೇ ಒಂದು ಪುಣ್ಯ ಭೂಮಿ ಈ ಭೂಮಿದ ಮಿತ್ತು ಬದುಕುನ ನಮ್ಮ ಮಾತೆರ್ಲ ಪುಣ್ಯಾತ್ಮೀಯರು ಯುಗ ಯುಗೊಟ್ಟು ರಾಜ ಮಹಾರಾಜರ ನಕಲು ಅಕಲ್ನ ಸುದೀರ್ಘವಾಯಿನ ರಾಜಕೀಯ ಜೀವಿತೋನೇ ಈ ಭೂಮಿದ ಎಡ್ಡೆಪ್ಪುಗಾತ್ರ ಬಲಿದಾನ ಮಲ್ತಿರು ಸರ್ವ ಸಮರ್ಪಣೆ ಮಲ್ತಿರು ಅಂಚಿನ ಮಹಾರಾಜರ ನಕಲ್ನ ಪುದರು ಇನಿ ಚರಿತ್ರೆದ ಪುಟಟ್ಟು ಬಂಗಾರದ ಬರೌಡು ಬರೆದಿತ್ತು ಕರೆದುಕೊಂಡು ಕೃತ ತ್ರೇತ ದ್ವಾಪರ ಪಂಪಿನ ಮೂಜಿಯುಗ ನಡತೊಂದುಂಡು ಕಲಿಯುಗ ಈ ಕಲಿಯುಗೊಟ್ಟು ಪುಣ್ಯಭೂಮಿಯಾಯಿನ ಈ ಭರತ ಕಂಡೋನು ಚಕ್ರಾಧಿಪತಿಯಾದ ರಾಜ್ಯಭಾರ ಮಲ್ಪುನಂಚಿನ ಯೋಗ ಭಾಗ್ಯ ವಿಕ್ರಮಾದಿತ್ಯಾಯನ ಎನ್ನ ಪಾಲಗು ಪ್ರಾಪ್ತಿಯಾತ ಆನಿದ ದಿನ ಉಜ್ಜನಾಪುರತ್ತ ಈ ರಾಜಚಾವಡಿಡು ಭಾರಿ ಮಲ್ಲ ಸಭೆ ಪಟ್ಟಾಭಿಷೇಕ ಮಹೋತ್ಸವ ಭರತಖಂಡದ ಮೂಲೆ ಮುಗಿಲೆಡ್ದು ಜನಮಾಣಿಲು ಬತ್ತಿ ಎತ್ತಿದಿರಿ ತರೆಟ್ಟು ಮುತ್ತದ ಕಿರೀಟ ಧಾರಣೆ ಮಲ್ತೊಂದು ಒಂಜಿ ಕೈಟು ರಾಜದಂಡ ಒಕ್ಕೊಂಜಿ ಕೈಟು ಧರ್ಮದಂಡ ಧಾರಣೆ ಮಲ್ತೊಂದು ಧರ್ಮಪೀಠೋನು ಏರ್ದು ಕುಲ್ಯ ಪೊರ್ತು ರಾಜಪುರೋಹಿತೇರ್ನಕುಲು ಬತ್ತು ಪಂಡಿರು ವಿಕ್ರಮ ಅಂಗವಂಗ ಕಳಿಂಗ ಕಾಂಬೋಜ ಮಗದ ಮಾಳವ ಹೂಣ ಸೌರಾಷ್ಟ್ರ ಪಂಪಿನ 55 ದೇಶದ ರಾಜೇರ್ನ ಕಲೆಯನ್ನು ದಂಡದ ಕಲಟ್ಟು ಚೆಂಡು ದಂಟಿ ಲೆಕ್ಕದಂಟದು ಏಕಮೇವಾದ್ವಿತೀಯೇ ಚಕ್ರೇಶ್ವರಾದು ಮೆರೆಯೊಂದುಲ್ಲ ಅಪಾರವಾಯಿನ ಸಂಪತ್ತು ನಿನ್ನ ಬಂಡಾರೋಡು ತಮೆಲೊಂದುಂಟು ನಾಲು ವೇದ ಆದಿಶಾಸ್ತ್ರ 18 ಪುರಾಣ ತತ್ವ ಇತಿಹಾಸ ಅಧ್ಯಯನ ಮಲ್ದಿನ ಧೀಮಂತವಾಯಿನ ಶ್ರೀಮಂತವಾಯಿನ ವ್ಯಕ್ತಿತ್ವ ನಿನ್ನದುಂಟು ಆಂಡ ಒಂದು ಮಾತ ನಿನ್ನ ಒರಿಯನ ಸುಖಕ್ಕಿತ್ತಿನತ್ತು
ಅಲಾ ನಿನ್ನ ಪಿರವಡ್ದು ಕೋಟಿ ಕೋಟಿ ಜನಕ್ಕುಲು ರಾತ್ರಿ ಪಗೆಲು ದುಃಖ ದುಮ್ಮಾನ ಬೇನೆ ಬೆಸರಡು ನರೆಲೊಂದುಲ್ಲೇರು ಅಗಲ ಜೀವನೋಡು ಐಸ್ರ ತೆಲ್ಕೆ ನಲ್ಕೇನು ಕನ ಒಂದು ನಿನ್ನ ಜೀವನದ ಪರಮ ಲಕ್ಷಾಡು ಎಂದು ಪಂಡೇರು ಗುರುವಾಕ್ಯ ಅನುಲ್ಲಂಘನೀಯ ಶಿರಸಾಧಾರಣೆ ಮಲ್ತೆ ಅಷ್ಟ ಮಂತ್ರಿಲ್ಲಕಲ್ನ ಸಕಾಲಿಕವಾಯಿನ ರಾಜಕೀಯ ಬೋಧನೆ ದೇವಾನುದೇವತೆಯಲ್ನ ಪರಮಾನುಗ್ರಹ ಬೆರಳೇರ್ನಕಲ್ನ ಧಾರ್ಮಿಕ ಬೋಧನೆ ಗುರು ಹಿರಿಯರ್ನಕಲ್ನ ಆಶೀರ್ವಾದ ಅನುಗ್ರಹದ ರಕ್ಷಾ ಕವಚವನ್ನು ಧಾರಣೆ ಮಲ್ತೊಂದು ರಾಜ್ಯಭಾರ ಮಲ್ತೆ ರಾಜ್ಯಭಾರ ಮಲ್ ತೂಲೆ ತೂಲೆ ಎನ್ನ ಉಜ್ಜನಾಪುರೊಟ್ಟು ಕ್ಷಾಮ ಡಾಮರ ಇಜ್ಜಿ ಕೊಲೆ ಸುಲಿಗೆ ಇಜ್ಜಿ ಅನ್ಯಾಯ ಅಕೃತ್ಯ ಇಜ್ಜಿ ಜನಕ್ಕುಲು ಸದಾ ಸುಖೊಟ್ಟುಲ್ಲೇರು ಆಯುರಾರೋಗ್ಯ ಸಂಪನ್ನೇರಾದುಲ್ಲೇರು ಹೊರ್ತುಗು ಸರಿಯಾದ ಬರ್ಸ ಬರ್ಪುಂಡು ವರ್ಷದ ನೀರುಡು ಬುಲೆ ಸಲೆ ದಿಂಜದು ಜನಕ್ಕುಲ್ನ ಆರೋಗ್ಯ ದಿನೋಡ್ದು ದಿನ ವೃದ್ಧಿಯ ಒಂದುಂಟು ಐಸ್ರ ತೆಲ್ಕೆ ನಲ್ಕೆ ಉದಿತ್ತೊಂದುಂಟು ಉಂದೆನು ತೂನಗಯನ್ನ ಉಡಲ್ ದಿಂಜಿದು ಬರೊಂದುಂಟು ಯಾನು ಪೋಯಿನೈಟೆ ಬತ್ತಿನೈಟೆ ಜನಮಾಣಿಲು ಕೊಂಡಾಡುವರು ಎಂಗಲ್ನ ಅರಸುಲು ಹತ್ತು ಆರು ಪಾತೆರ್ನ ದೇವರು ಎಂದು ಪಡೊಂದುಲ್ಲಿ ಒಂದು ಭೂಮಿದ ಕಥಾಂಡ ಮರಣಿ ನಡತ್ತಿನ ಘಟನೆ ಮೂಜುಲೋಕೋಡೆ ಮಲ್ಲಲೋಕ ಸ್ವರ್ಗಲೋಕ ದೇವೇಂದ್ರ ಅಲ್ತಾದೀಶಿ ಮೂದು ಯಾಗ ಮಲ್ತೆ ಮೂಜಿ ಮೂರ್ತಲ ಮನಸ್ಸು ಜೈತೆ ಅಮರ ಬೀಟೋನಿ ಏರಿ ಸ್ವರ್ಗದ ಸಮಸ್ತ ಸುಖ ಉಪಭೋಗ ಪರಿಯರ ಅಮೃತ ಏರಿಯರ ಐರಾವತ ಸವಾರಿಗೆ ಉಚ್ಚೈಶ್ರವಸ್ಸು ತಿರುಗಿಯರ ನಂದನವನ ಉಪ್ಪರಿಗೆ ವೈಜಯಂತಿ ಮಗೆ ಜಯಂತಿ ರಂಭಾದಿ ನರ್ತಕಿಯರ್ನ ಸದಾ ನರ್ತನ ಗಾಯನ ಇಂಚಿನ ಸುಕೊಟ್ಟುಪ್ಪನ ಸ್ವರ್ಗೋಡು ಒಂಜಿ ದಿನವಾದ ರಂಭಾದಿ ನರ್ತಕಿಯರಿಗೆ ಬತ್ತಿನವಾದ ನೃತ್ಯ ಗಾಯನೋಡು ಯಾನು ಮಲ್ಲೆ ಪಂಪಿನ ವಾದ ವಿವಾದ ಆಡು ಸ್ವರ್ಗದ ನೆಮ್ಮದಿ ಹಾಳಾಡು ಅಂಚಂಡೆ ಈ ವ್ಯಾಜ್ಯವನ್ನು ಇಲವಾರಿ ಮಲ್ಪರೆ ಕಲಿಯುಗೊಟ್ಟು ಏರು ಸರ್ವಸಮರ್ಥಿ ವಿಕ್ರಮಾದಿತ್ಯನೇ ಸರ್ವಸಮರ್ಥಿ ಒಂದು ದೇವಸ ಬೆಟ್ಟು ಮಾತಿರಲ ಒತ್ತೊಂಡಿರು ದೇವೇಂದ್ರ ಮೋಕೇಡಲಿಪ್ಪುಡೈ ಜೀವಂತ ಸ್ವರ್ಗಾರೋಹಣ ಮಲ್ತೆ ಅಮರ ಬೀಟೋನು ಏರಿಯೆ ತೀರ್ಮಾನ ಕೊರಿಯೆ ಒತ್ತೊಂಡೇರು ವ್ಯಾಜ್ಯ ಇಲಾರ್ಯಾಂಡು ಸ್ವರ್ಗೋಡು ನೆಮ್ಮದಿ ಪ್ರಾಪ್ತಿಯಾಂಡು ದೇವೇಂದ್ರ ಮೋಕೇಡು 32 ಸಜೀವ ಗೊಂಬೆಲುಪ್ಪುನ ದೇವಪೀಠನೆ ಎಂಕು ಉಡುಗರೆ ಅದು ಕೊರಿಯೆ ಮಧುವನ ಪಂಪಿನ ಕಾಡು ಶಾಂತಶೀಲೆ ಪಂಪಿನ ಒರಿಮುನಿ ಸ್ವಲ್ಪ ತೊರ್ಮ ಯಾಗ ಮಲ್ತೆ ನೂತನೇ ಯಾಗ ಮಲ್ಪಡು ಪಂದು ಸಂಕಲ್ಪ ಮಲ್ತದು ಯಾಗ ರಕ್ಷಣೆಗೆ ನಾನು ಲೆಪ್ಪಿರ ವ್ಯಕ್ತಿ ಚಕ್ರವರ್ತಿಯಾದ ಯಾಗ ರಕ್ಷಣೆ ಮಲ್ಪುನ ಬಹುಭಾರ ಉಂಡು ಗಿರೈತನ ಯಾನು ಕಾಡಲು ಸೇರಿಯೇ ಅವಳು ತಿರೆದು ಬತ್ತುಂಡು ಇಂಬೆ ಕಪಟ ಮುನಿ ನೂತನ ಯಾಗವನ್ನು ಸರಾಗಾದ ಮಲ್ತೆಡ ಇಂಬಾರ್ದು ಲೋಕೋಗು ಕಂಟಕ ಉಂಡು ಪಂಪಿನ ವಿಚಾರವನ್ನು ತೆರಿನ ಯಾನು ಆಯನ ಶಿರ ಛೇದನ ಮಲ್ತೆ ಎನ್ನ ಶಕ್ತಿಗಳ ಭಕ್ತಿಗಳ ಒಲಿದು ಬತ್ತೇರು ಆದಿಯಪ್ಪೆ ಜಗನ್ಮಾತೆನೇ ಒಲಿದು ಬತ್ತೇರು ಮಗನೇ ಮೆಚ್ಚಿದೆ ಒಂಜಿ 1000 ವರ್ಷ ರಾಜ್ಯಭಾರ ಮಲ್ಪು ಪಂಪಿನ ಪರಮಾಯುಷ್ಯೋನಿಂಕುರಿಯೇರು ಎನ್ನ ಮಿಗ್ಗೆ ಬಟ್ಟಿನ ಬುದ್ಧಿವಂತಿಗೇಡು 1000 ವರ್ಷನು 2000 ವರ್ಷ ಮಲ್ತೊಂಡೆ ನೆನಪುನಗ ನಿಜಾದಿಯನ್ನ ಕಷ್ಟ ಪರಿಹಾರ ಮಲ್ಪರ ಬೇತಾಳನ ಬೆರಿ ಸಹಾಯ ವೈರಿ ನಿಗ್ರಹೋಗು ಚಂದ್ರಹಾಸ ಪಂಪಿನ ಪರಮಾಯುಧ ಪರಕಾಯ ಪ್ರವೇಶದಂಚಿನ ಮಹಾನ್ ವಿದ್ಯೆ ಕರಗತ ಮಲ್ತೊಂದು ಕಲಿಯುಗೊಟ್ಟು ಬಲವಂತೆ ಸತ್ಯವಂತೆ ಧರ್ಮವಂತೆ ನ್ಯಾಯವಂತೆ ನೀತಿವಂತೆ ಪಂಪಿನ ಬಿರುದನ್ನು ಪಡೆತೊಂದು ರಾಜ್ಯಭಾರ ಮಲ್ಪುನಗ ಪೊರ್ತು ಮಾರ್ನೆಮಿದ ಪರ್ವಕಾಲ ವಿಜಯದಶಮಿದ ಪುಣ್ಯಗಳಿಗೆ ಉಜ್ಜನಾಪುರತ ಎನ್ನ ರಾಜಚಾವಡಿಡು ಬಾರಿ ಮಲ್ಲ ಸಭೆ ಒರ್ಂಬ ದಿನತ್ತ ಮಾರ್ನೆಮಿದ ವಿವಿಧ ವಿನೋದಾವಳಿಲು ನಡತ್ತದು ಪೋಂಡು ಇನಿ ವಿಜಯದಶಮಿ ಕೇವಲ ಅಮೋದ ಪ್ರಮೋದ ಮಲ್ಪುನತ್ತು ದೈವಾಭಿಮುಖವಾಯಿನ ಚಿಂತನ ಮಲ್ಪಡು ಪಣಿದು ಎನ್ನ ಉಡಲ್ದ ಉಲಾಯತ್ತಿನ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ಪಂಪಿನ ಉದ್ದೇಶೋಡು ಒಂಜಿ ಪ್ರಶ್ನೆಯನ್ನು ಕೇಳೋಡು ಮನಸ್ಸಾತನು ಎರಡ
ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಪೀಳಿನ್ನು ಕೇಳಲಿ. ನವಗ್ರಹದೊಳಗೆಲ್ಲ ಬಲವಂತರಾರು ಏನು ನೀವೀಗ ಪೀಳೆಂದು ರಾಜವಿಕ್ರಮ ನುಡಿಯೇ ಪಣ್ಲೆ ಸರ್ವಶಾಸ್ತ್ರಿಗಳಾದ ಬ್ರಾಹ್ಮಣೋತ್ತಮರು ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಪೀಳಿ. ಓ ಎಲ್ಲ ಆಸ್ಥಾನ ಪಂಡಿತರ ದೇವಬ್ರಾಹ್ಮಣರು ಪಣದು ನಿಕಲೆಯನ್ನು ಉಡಲು ದಿಂಜಿದೆಯನ್ಲೆತ್ತೊಂದಿಲ್ಲ ಕಲಿಯುಗೊಟ್ಟು ದೇವದರ್ಶನ ದುರ್ಲಭ ಬಂಡೇರು ಆಂಡ ವೇದ ವೇದಾಂಗ ಪಾರಂಗತೇರಾಯನ ಬೆರಣೇರ್ನ ಅಂಗಾಂಗೋಡು ಸದಾ 33 ಕೋಟಿ ದೇವತೆಗಳು ಆವಾಸಾದುಪ್ಪೇರ್ಗೆ ಕಣ್ಣುಗು ತೋಜಿನ ದೇವೇರ್ನ ಕುಲು ನಿಕುಲು ಚಕ್ರೇಶ್ವರ ವಿಕ್ರಮಾದಿತ್ಯನ ಪಟ್ಟದ ಮಳೆತ ದತ್ತು ಬಲತ್ತಡು ಎಡಮ್ಮ ಜನ ಪಂಡಿತೇರು ಸದಾ ಆಸೀನೇರು ಸ್ವಾಮಿನ್ ದಿಂಜಿದಿನ ಈ ಮಹಾಸಭೆಟ್ಟು ಎನ್ನ ಉಡಲ್ದ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ನಿಕಲ್ನ ಮೂಲಕ ಉತ್ತರ ಬರೋಡು ದಾಯೆ ಶಂಕೋಡ್ದು ಬತ್ತುಂಡ ತೀರ್ಥ ನಿಕಲ್ನಂಚಿನ ಬೆರಣೇರು ಬಂಡವು ಲೋಕಮಾನ್ಯ ಪಂಪಿನ ಉದ್ದೇಶೋಡಿ ಅನ್ ಕೇಳೊಂದಿಲ್ಲ ಸ್ವಾಮಿ. ಈ ಪ್ರಪಂಚೋಡು ನರಮಾಣಿ ಪುಟ್ಟುಂಡು ಬದುಕುಂಡು ಸೈಪುಡು ಈ ಪುಟ್ಟು ಸಾವುದ ನಡುತ್ತ ಅವಧಿನ ಜೀವನ ಪಂಡೇರು ಮಾತೆರ್ಲ ಪುಟ್ಟುನಗ ಒಂಜೆ ಲೆಕ್ಕ ಅಪ್ಪೆ ಬಂಜಿಡ್ದೇ ಬರ್ಪಿನಿ ಆಂಡ ಪುಟದು ಬುಲೆ ಒಂದು ಬನ್ನಗ ಒರಿಯರಿಯನ ಜೀವನ ಒಜಂಜಿನ ಮುನಿ ಏರಿ ಮೇರಿ ತಾಯೆ ಒರಿ ಅಗರ್ಭ ಶ್ರೀಮಂತಿ ಒರಿ ಕಡುಬಡವಿ ಒರಿ ಆಯುರಾರೋಗ್ಯ ಸಂಪನ್ನೆ ಒರಿಗ ಪಜಡಿದ ಲಕ್ಕೆರೆಜ್ಜಿ ಒರಿ ಮೃಷ್ಟಾನ್ನ ಭೋಜನ ಒರಿಗ ಪರಿಯರ ತೆಲಿಗತ್ತಿಜ್ಜಿ ಒರಿ ವಿದ್ಯಾವಂತೆ ಒರಿ ಅವಿದ್ಯಾವಂತೆ ಇಂಚಿನ ಏರಿ ಮೇರಿ ದಾಯಗಾಪುಂಡು ಜೋಯಿಸೇರ್ನಕುಲು ಬಂಡೇರು ಸೂರ್ಯಾದಿ ನವಗ್ರಹಕ್ಕುಲು ಮೇಷಾದಿ ದ್ವಾದಶ ರಾಶಿಲೇಡು ಚಲನ ಮಲ್ಪು ನೆಟ್ಟ ಹತ್ರ ಆ ಚಲನದ ವ್ಯತ್ಯಸ್ತೋಡು ಇಂಚಿನ ಏರಿ ಮೇರಿ ಆಪುಂಡು ಆಂಡ ಇದಮಿತ್ತಂ ಮುಂದಿಂಚನೆ ಬಂದು ಇದ ಮುಟ್ಟ ವಾ ಜೋಯಿಸೇರ್ಲಾ ಬಣ್ಣಿಜ್ಜಿ ಇನಿ ನಮ್ಮ ಸಭೆಟ್ಟು ಒಂದಿಂಚನೆ ಪಂಪಿನ ಇಲಾರಿ ಅವಳು ಅವೇನು ಪ್ರಪಂಚೋಗು ಪ್ರಸಾರ ಮಲ್ಪೋಡು ತನ್ಮೂಲಕ ಕಷ್ಟ ನಿವಾರಣೆ ಆಡು ಪಂಪಿನ ಸತ್ಸಂಕಲ್ಪಯನ್ನ ಅಂಚಂಡ ಸೂರ್ಯಾದಿ ನವಗ್ರಹಕ್ಕುಲು ನರಮಾಣ್ಯನ ಜೀವನವನ್ನು ಏರಿ ಮೇರಿ ಮಲ್ಪೇಡ ಈ ನವಗ್ರಹಕ್ಕುಲೇಡು ಬಲವಂತ ಗ್ರಹವು ಗ್ರಹಣ ಎಂಚ ಉಪಾಸನೆ ಮಲ್ತುಂಡ ಸತ್ಫಲ ಪ್ರಾಪ್ತಿಯಾಪುಡು ಗ್ರಹ ಮೂನಿಂಡ ದಾದಮತ ದುರಿತೋಲ್ ಬರ್ಪುಡು ಪಂಪಿನ ವಿಚಾರವನ್ನು ನಿಕುಲು ಒರಿಯರಿಯೇ ಪಂಡಿತಿಯರು ಒಂಜಂಜಿ ಗ್ರಹದ ವಿಚಾರವನ್ನು ಪನೋಡು ಅಂತಿಮ ತೀರ್ಮಾನ ಎನ್ನ ಪಳ್ಳೆ ರಾಜಗ್ರಹವು ಸೂರ್ಯ ರಾಜನು ತೇಜ ಮೂಜಗದೊಳು ಖ್ಯಾತ ಸಗಜಗಿ ಮಾತು ಖಂಡಿತ ಅವನ ಆರ್ತಿ ಸೂಚನೆಗೆ ಬೇಡಿದವರ ಕೊಡುವ ಸರ್ವ ಸಿದ್ಧಿಯು ಉಳ್ಳ ನಿರ್ಮಲ ಸೂರ್ಯ ರಾಜಗ್ರಹವು ಸೂರ್ಯ ರಾಜನು ತೇಜ ವಂಜನಾ ಪಂಡಿತರು ಪಂಪೇರು ರಾಜಗ್ರಹ ಸೂರ್ಯ ನಭೋ ಮಂಡಲೋಡು ಒರಿನ ಸಮಸ್ತ ಗ್ರಹಕ್ಕುಲ್ಲ ಸೂರ್ಯಾಗ ಪ್ರದಕ್ಷಿಣೆ ಬರ್ಪ ಪ್ರಪಂಚದ ಕತ್ತಲೇನು ನಿವಾರಣೆ ಮಲ್ತದು ಶುಭ್ರವಾಯನ ಬೊಲ್ಪುನು ಕೊರ್ಪಿನಾರು ಸೂರ್ಯೇ ದೀಶಕ್ತಿದ ಪ್ರೇರಕೆ ಸೂರ್ಯೇ ಆರು ಅಮ್ಮೆರೆಗೆ ಸಮಾನ ಪಿತೃಗಾರಕ್ಕೆ ಸೂರ್ಯೇ ಎಂದಿರು ರಡ್ಡನೆ ಪಂಡಿತೇರು ಪನ್ಪೇರು ಸೂರ್ಯ ದೇವರ್ನ ಉರಿಟ್ಟು ಈ ಭೂಮಿಲ ಜನಕ್ಕುಲ್ಲ ಮನಸ್ಸುಲ್ಲ ಬೆಂದದು ನೊಂದದು ಕಂದದು ಬೋದುಪ್ಪುಂಡು ಆ ಪೊರ್ತುಗೂ ಚಂದ್ರೆ ತನ್ನ ಅಮೃತ ಸದೃಶವಾಯನ ತಂಪು ಕಿರಾಣನು ಪ್ರಚಾರ ಮಲ್ಪು ನಿಟ್ಟಾತ್ರ ಜನಕ್ಕುಳೇನು ಸಮಸ್ಥಿತಿಟ್ಟು ದೀಪೆ ಔಷಧೀಶೆ ಗಿಡಮರ ಬಳ್ಳಿಲೇಡು ಔಷಧೀಯ ನಿಕ್ಷೇಪ ಮಲ್ಪುವೆ ಅಪ್ಪೆ ಲೆಕ್ಕ ಲಾಲನೆ ಪಾಲನೆ ಮಲ್ಪುನೆ ಚಂದ್ರಿ
ಚಂದ್ರೆ ಮಾತ್ರಕಾರಕ್ಕೆ ನನಗೆ ಪಂಡಿತೇರು ಬನ್ಪೇರು ಮಂಗಳೇ ಕ್ರೂರ ಗ್ರಹವಿದು ಕೇಳು ಮಂಗಳನು ಕ್ರೂರೇನ್ ಬನ್ಪೇರು ದಾಯಗ್ ಏರು ನಿರ್ಲಕ್ಷ್ಯ ಮಲ್ಪಿರ ಅಕಲೆಗ್ ಪೀಡಗೊರ್ಪಿ ಒಲಿದು ಬತ್ತೆಡ ರಕ್ತಾಧಿಪತಿಯಾದ ಆರೋಗ್ಯ ಭಾಗ್ಯವನ್ನು ಕೊರ್ಪಿನಯನೇ ಮಂಗಳೇ ಆಯೆ ಫಲಯ ಲೆಕ್ಕ ನನ್ನ ಬುಧನೆಂಬ ಗ್ರಹ ನಭೋಮಂಡಲೋಡು ಅತ್ಯಂತ ಸೌಮ್ಯ ಸ್ವಭಾವದ ಗ್ರಹನೇ ಬುಧಿ ನರಮಾಣಿನ ಬುದ್ಧಿನು ತಿದ್ದುದು ಆಯ ಸನ್ಮಾರ್ಗೋಡು ಬದುಕು ಲೆಕ್ಕ ಮಲ್ಪುನಯೇ ಬುಧಿ ಆಯೆ ತಮ್ಮಲೆ ಲೆಕ್ಕ ಮಾತುಳಕಾರಕ್ಕೆ ಗುರು ಹರಕೊಲ್ಲಲು ಗುರು ಕಾಯುವ ಗುರು ಪಂಪಿನ ಶಬ್ದನೇ ಪಣೊಂದುಂಡು ಹೂ ಪ್ರಪಂಚೋಡು ಲಘುವತ್ತಾವು ಗುರು 33 ಕೋಟಿ ದೇವತೆಯನ್ನ ಗುರುಸ್ಥಾನೋಡು ಪುನಃ ಬೃಹಸ್ಪತಿ ಆಚಾರ್ಯರೇ ಗುರುಸ್ಥಾನದ ಅಧಿದೇವತೆ ಅದುಲ್ಲೇರು ಮಹಾಜ್ಞಾನಿ ಜ್ಞಾನಕಾರಕ್ಕೆ ಗುರು ಶುಕ್ರೇ 54 ಕೋಟಿ ರಕ್ಕಸೇರ್ನ ಕುಲಗುರು ಅಪಾರ ಜ್ಞಾನ ಸಂಪನ್ನೆ ಒಲಿದು ಬತ್ತೆಡ ಸಂಪತ್ತನ್ನು ಕೊರ್ಪೆ ವ್ರತ ಸಂಜೀವಿನಿ ವಿದ್ಯೆಯನ್ನು ಕರಗತ ಮಲ್ತೊಂದೆ ಆಯಲಾ ಶ್ರೇಷ್ಠಿ ನನಂಜಿ ಪಂಡಿತೇರು ಬನ್ಪೆರೆ ರಾಹುಕೇತು ಬನ್ಪಿನ ರಡ್ಡು ಗ್ರಹ ಸಮುದ್ರ ಮತನ ಕಾಲೋಡು ಉದಿತ್ತು ಬತ್ತಿನ ಅಮೃತವನ್ನು ಪರಿನೆಟ್ಟಾತ್ರ ಅಮರತ್ವವನ್ನು ಪಡೆತ್ತೊಂಡೆರು ಆಂಡ 4 ನಾರಾಯಣ ದೇವೇರ್ನ ಸುದರ್ಶನದ ಆಗಾಟೋಡು ರುಂಡಬೇತೆ ಮುಂಡಬೇತೆ ಆಪುಂಡು ಮರಣಜ್ಜಿ ಸುಜ್ಞಾನ ಪ್ರಾಪ್ತಿಯಾಪುಂಡು ದೇವರನ ಕಾರಗ ಅಡ್ಡಬೂರ್ವೇರು ನಭೋಮಂಡಲೋಡು ಸೇರೊನ್ಲೆ ನಿಖಲ ಭಕ್ತಿಯರನ್ನ ಉದ್ಧಾರ ಮಲ್ತೊಂದುಪ್ಪಲೆ ಅಂಚ 7 ಜನ ಪಂಡಿತೇರು ಎಡಮ್ಮ ಗ್ರಹದ ವಿಚಾರವನ್ನು ಬಾರಿ ಬೊರ್ಲುಡು ಪಂಡೇರು ಅಂಡ ತೀರ್ಮಾನ ಕೊರಿಯರೆ ಆಪುಚ್ಚಿ ಒರಿ ಪಂಡಿತೇರ್ಲ ಒರಿದೇರು ಒಂಜಿ ಗ್ರಹಲ ಒರಿದುಂಡು ಆರ್ನ ಅಭಿಪ್ರಾಯ ಕೇಳುವೆ ಬೊಕ್ಕ ತೀರ್ಮಾನ ಬರ್ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಹೆಣ್ಮ ಗ್ರಹತ ವಿಚಾರನಿಕೆ ಎಣ್ಣೆ ಈ ಸಂತೋಷಡು ಮಾತನ್ನ ಪೂಜನೀಯ ಅಂದುವ ತೊಂಡ ಅಂದ ಆಂಡ ಯಾವುದೇ ವಿಚಾರದ ಬಗ್ಗೆ ತೀರ್ಮಾನ ಕೊರಡಾಂಡ ಕಾಲಗೊಂಜಿ ಪ್ರಾಧಾನ್ಯತೆ ಉಂಟು ಪನ್ಪನವು ಸತ್ಯ ಖಂಡಿತ ಇತ್ತೆ ಮೂಜಿ ಯುಗ ಮುಗಿದು ಕಲಿಯುಗ ಆರಂಭವಾತುಂಡು ಒಂಜಂಜಿ ಯುಗಕ್ಕೂ ಅಧಿಪತಿಳ್ನ ಕುಳು ಉಳ್ಳೆರು ಕೃತಾಯುಗಕ್ಕೂ ನಾರಾಯಣ ದೇವರೇ ಯುಗಾಧಿಪತಿ ಬ್ರಹ್ಮರುದ್ರೆಲ ಯಾಗಮಲ್ಪುನಾಂಡ ನಾರಾಯಣನೇ ಉದ್ದೇಶವಾದ ದೀವಂದೇ ಯಾಗಮಲ್ಪುನ ಅಂಚಾಂದು ರಾಮದೇವರನ ಯುಗಟು ತ್ರೇತಾಯುಗಕ್ಕೂ ರಾಮದೇವರು ಯುಗಾಧಿಪತಿ ದ್ವಾಪರಗಾನಗ ಕೃಷ್ಣಂ ವಂದೇ ಜಗದ್ಗುರುಂ ಖಂಡಿತ ಅತ ಇತ್ತೆ ಮೂಜಿ ಯುಗ ಮುಗಿದು ಕಲಿಯುಗ ಆರಂಭ ಅನಗ ಈ ನವಗ್ರಹಗಳಟಿ ಏರು ಪ್ರಧಾನೆ ಪನ್ಪುನ ಕೃತಾಯುಗತ ಲೆಕ್ಕಾಚಾರಡು ತೀರ್ಮಾನ ಕೊರಿಯರಿಗೆ ಆಪುನಜ್ಜಿ ಐಕೊಂಜಿ ಕಾಲದ ಪ್ರಾಧಾನ್ಯತೆ ಉಂಡು ಒಂದು ಪಣ್ಣಿನ ಐಕ್ಯಾನ ಆರಂಭವಾದು ವಿಕ್ರಮ ಹೆಣ್ಮಗ್ರಹದ ವಿಚಾರನ್ನ ಕೇಂಡತ ನನಿತ್ಯ ಒಂಜಿ ಪ್ರಧಾನವಾಯಿನ ಗ್ರಹ ಕೇಣೆರೆಂಡು ಏಳು ವಿಕ್ರಮ ಶನಿಯ ಮಹಿಮೆಯ ವಿಕ್ರಮ ಶನಿಯ ಮಹಿಮೆಯ ಪೇಳುವೇನು ಮನವಿಟ್ಟು ಲಾಲಿಸು ಪೇಳುವೇನು ಮನವಿಟ್ಟು ಲಾಲಿಸು ವಿಕ್ರಮ ಕಾಳಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ಕಾಳಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ವಿಕ್ರಮ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಶನಿ ಪನ್ಪುನ ಗ್ರಹ ಕೇವಲ ಒಂಜಿ ಗ್ರಹ ಅತ್ತು ಈ ಕಲಿಯುಗ ಕೊಂಜಿ ಮಹಿಮೆ ಇತ್ತಿನ ಗ್ರಹ ಪನ್ಪುನ ನೆಲಟೆ ಅವೆನು ಮನಸ್ಸು ದೀದಿ ಕೇಣು ಎಂದು ಬಣಿಯರಿಗೆ ಕಾರಣ
ವರ್ಮಗ್ರಹಕ್ಲೆಡ್ಲ ಶ್ರೇಷ್ಠವಾಯಿಂಚಿತ್ತನ ಗ್ರಹ. ಓಹೋ. ನೀಲಕಂಠನು ಇವನ ಕಂಡರೆ ಬೆದರುವನು, ಈಶ್ವರ ದೇವರು ಪೋಡಿಬೆರು ಪನ್ಪುನಾತು ಶನಿನು ಒತ್ತೊಂಡಿರಿ ಪನ್ಪುನ ಲೆಕ್ಕಾಚಾರ. ಅಂಚಾಂದಿ ಶನಿನು ದ್ವೇಷಮಲ್ಪೇರಿ ಶಿವನು ದ್ವೇಷಮಲ್ಪೇರು ಎಂದೈತರ್ಥತ್ತು. ಶಿವನು ಪೂಜೆ ಮಲ್ಪುನಂಚಿನ ಶನಿದೇವರು ಶಿವಭಕ್ತೆಲ ಅಂದು ಈಶ್ವರ ದೇವರು ಶಿವರಾತ್ರಿ ದಾನಿಗೆತ್ತನ ಒಂಜಿ ಅವತಾರಗೆ ಕಾಲಭೈರವೆ ಎಂದು ಬುದರು. ಆ ಕಾಲಭೈರವನ ಪೂಜೆ ಮಲ್ಪುನ ಶನಿದೇವರು ಶಿವಭಕ್ತೆಲ ಅಂದು ಶನಿದೇವರಿಗೆ ಪುಟುನಗ ಶನಿ ಪನ್ಪುನ ಪುದರು ಮಾತ್ರನೇ ನಿಧಾನವಾದ ಪೋಪುನು ಶನಿದೇವರು ಮಂದಗಮನೆ ಎಂದು ಪನ್ಪುನು. ಅಂಚಾದು ಶನೇಶ್ಚರೆ ಎಂದು ಪನ್ಪುನು. ಶನಿವಾರಗೆ ಮಂದವಾಸರೆ ಎಂದು ಪನ್ಪುನು. ಶನಿದೇವರು ಕೊರ್ನ ಸುಖನ ಕಷ್ಟನ ನನ್ನರ್ಯರ್ಗೆ ಗೆಪ್ಪರೆಗೆ ಆಪುನಜ್ಜಿ ಪನ್ಪುನಟೆ ಶನಿವಾರಗೆ ಸ್ಥಿರವಾಸರೆ ಎಂದು ಪನ್ಪುನ. ಅಂಚಿತ್ನ ಶನಿದೇವರಿನ ಕಾಲಭೈರವನ ಪೂಜೆ ಮಲ್ಪುನ ಶನಿದೇವರು ಶಿವಭಕ್ತೆಲ ಅಂದು ಅಂಚಿತ್ನ ಶನಿ ವರ್ಮಗ್ರಹಕ್ಲೆಡ್ಲ ಶ್ರೇಷ್ಠವಾಯಿಂಚಿತ್ನ ಗ್ರಹ ಅಂದು ಪಣಿಯರಿಗೆ ದಾನ ಕಾರಣ ಕೇಳ್ನಗ ದಾನ ಈ ಒಂಜಿಪಾದೊಡಿಪ್ಪುನ ಧರ್ಮನು ಕಲಿಯುಗಟು ದೆರ್ತಿ ಬತ್ತರೆಗೆ ಧರ್ಮನು ಸ್ಥಿರಮಲ್ಪುನ ಹೊಣೆಗಾರಿಕೆ ಶನಿದೇವರಿಗೆ ಉಂಟು. ಅಂಚಾದೆ ಶನಿದೇವರಿ ಎಂಚ ಉಳ್ಳೆರಿಂದು ಕೇಂಡ ಋಷಿಮುನಿಕಳ್ನಕಳುಮ ಅಂತ ಶನಿನು ವರ್ಣನೆ ಮಲ್ತೆರಿ. ಕಪ್ಪು ರೂಪವ ಧರಿಸಿ ಇರುವ ವಪ್ಪದಿಂ ಕುಲದೊಳಗೆ ಗಾಣಿಗ. ಕಪ್ಪು ರೂಪವ ಧರಿಸಿ ಇರುವ ಶನಿದೇವರ ಬಜಿ ಕಪ್ಪು ಮಾತ್ರ ಬತ್ತು. ಅಜಾನುಭಾವಾಯಿನ ಶರೀರಿ. ಓಹೋ. ಉದ್ದವಾಯಿಂಚಿತ್ತನ ತೋಳುಳು, ವಿಶಾಲವಾಯಿಂಚಿತ್ತನ ಎದೆ. ಒಂಜಿ ಮನುಷ್ಯನು ದೇವರಿಗೆಲ್ಲ ಮನುಷ್ಯಗೆಲ್ಲ ದಾನೆ ವ್ಯತ್ಯಾಸವು ಕೇಳ್ನಗ ದೇವರು ತನ್ನ ಅಂಗುಷ್ಟದ ಸೊಂಪತ್ತ 6 ತಾತು ಎತ್ತರ ಇಪ್ಪೊಡಿಗೆ ಮನುಷ್ಯ ತನ್ನ ಅಂಗುಷ್ಟದ 84 ತಾತ ಉದ್ದ ಇತ್ತನೆ ಎಂದಾಂಡ ಆಯೆ ಆರೋಗ್ಯವಂತವಾಯಿನ ಶರೀರಿ ಇಂದಲೆಕ್ಕೋ ಆಯೆ ರಡ್ಡು ಕೈನ್ನ ಅಡ್ಡಗು ಬಿಡ್ಪಾಯಂಡ ಒಂಜಿ ಮಧ್ಯದ ಬರಲ್ದು ಒಂಜಿ ಮಧ್ಯದ ಬರಲ್ಗೆ ಏತು ಅಂತರವಾಪುಂಡು ಆತೆ ಎತ್ತರ ಇಪ್ಪುವೆ. ಅಂಚಾದೆ ವೈದ್ಯರ್ನ ಕಲೆಗೆ ಮಾಂತ ಒಂಜಿ ಕೂಡಿಸು ಚಿನ್ನಪಾಡುನುದಾಯ ಕೆಣ್ಣಗ ಆರೋಗ್ಯವಂತವಾಯಿನ ಲಕ್ಷಣದ ಅವು ಇಪ್ಪುನು. ಅಂಚಾದೆ ಋಷಿನಿಕಳ್ನಕಳು ಮಾಂತ ಸುರುಟೇ ಬರೆಯಿರಿ. ಸರ್ವಲಕ್ಷಣ ಸಂಭೂತ ನಗ್ರೋಧ ಪರಿಮಂಡಲ. ಸರ್ವಲಕ್ಷಣವಾಯಿಂಚಿತ್ತಿನ ಆ ಆರೋಗ್ಯ ಇತ್ತಿನಂಚಿನ ದೇಹಕಾಯ ಇತ್ತಿನಂಚಿನ ಶನಿದೇವರೇನೆ ಕಾರ ಗಂಟಿದ್ದು ತೀರ್ಥಮುಟ್ಟ ಉಂಡಿಗೆ ಕೈ. ಅಂಚಾದೆ ಆ ಶನಿದೇವರನ್ನು ದೀರ್ಘದೇಹಿ ಇಂದು ಪನ್ಪುನು. ಅಂಚಿತ್ತಿನ ಶನಿನು ವಕ್ಪದಿಂ ಕುಲದೊಳಗೆ ಗಾಣಿಗ ಅಂದು ಪಣಿಯರಿಗೆ ದಾನ ಕಾರಣ ಕೆಣ್ಣಗ ಪ್ರತಿ ಒಂಜಿ ಗ್ರಹಕುಳೆನ್ನ ಅಕಲ್ನ ವೃತ್ತಿಗನುಗುಣವಾದ ವರ್ಣಗುಹೋಲನ ಮಲ್ಪುನ ಕ್ರಮ ಉಂಟು. ಬುಧನು ವಾಣಿ ಎಂಬವನು ಬುಧನು ವ್ಯಾಪಾರಿ ಇಂದು ಪನ್ಪುನು. ವ್ಯಾಪಾರ ಮಲ್ಪುನಾಗಿ ಬುದ್ಧಿವಂತಿಕೆ ಬೋಡು ಒಂದು ಅರ್ಥವು. ಸೂರ್ಯನ ಕ್ಷತ್ರಿಯ ಎಂದು ಪನ್ಪುನು, ರಾಜಗ್ರಹ ಅಂದು ಪನ್ಪುನ. ಅಂಚನೆ ಶನಿನು ಗಾಣದಾಯ ಎಂದು ದಾಯ ಪನ್ಪುನ ಕೆಣ್ಣಗ ಒಂಜಿ ಗಾಣದಾಯ ಧಾನ್ಯನು ಪೊಡಿ ಮಲ್ತದು ಎಣ್ಣೆಗೆಪ್ಪುಬೆ. ಅವೆನು ಪೊಡಿ ಮಲ್ಪಂದೆ ಎಣ್ಣೆಗೆಪ್ಪರೆ ಆಪುನಜ್ಜಿ. ಅವೆನು ಪೊಡಿ ಮಲ್ತದು ಬೇನೆ ಮಲ್ತದು ಎಣ್ಣೆಗೆತ್ತೆ ಅಂಡಲ ಆಯ್ತ ಸತ್ವನಿಯತುಂಡು ಒಂದು ಪ್ರಪಂಚಗೆ ತೋಜಾವುನ ವಿಶೇಷ ಗುಣ ಶನಿಕುಂಡು. ಅಂಚಾದು ಶನಿದೇವರಿವರಿಯಾಗಿ ಕಷ್ಟಗೊಂಡಲ ಆಡತ್ತಿನ ಸತ್ಯದಾನ ಸತ್ವದಾನ ಎಂದು ಪ್ರಪಂಚಗೆ ತೋಜಾದು ಕೊರ್ಪೆರಿಗೆ ಶನಿದೇವರು. ಹರಿಶ್ಚಂದ್ರನು ಸ್ವತಂತ್ರವಾಯಿನ ಕಾಶಿ ಕ್ಷೇತ್ರ ತನ್ನ ಬೊಡೆದಿನ ಮಾರುನಂಚಿನ ಸ್ಥಿತಿ ಬತ್ತನ್ ಲಂಬೆ ಬಜಿ ಹರಿಶ್ಚಂದ್ರ ಎತ್ತು ಸತ್ಯ ಹರಿಶ್ಚಂದ್ರ ಪನ್ಪುನೇ ಪ್ರಪಂಚಗೆ ತೋಜಾಯಿನಂಚಿನ ಶನಿದೇವರು. ಅಂಚಿನ ಆ ಶನಿದೇವರು ವರ್ಮಗ್ರಹಕ್ಲೆಡ್ಲ ಶ್ರೇಷ್ಠ ಅಂತ ಪಣಿಯರಿಗೆ ದಾನ ಕಾರಣ ಕೇಣ್ಣಗ ಈತಿ 12 ಭಿನ್ನವಾಯಿನ ಒಂಜಿ ದೃಷ್ಟಿ ಚಮತ್ಕಾರ ಜನ್ಮಜಾತವಾದ ದೇವದತ್ತವಾದ ಬತ್ತನ. ಶನಿದೇವರನ ದೃಷ್ಟಿ ಇತ್ತಿಲಕ್ಕನೆ ವಕ್ರಗುಲಾ ತಿರುಗು ಶಾಂತಗುಲಾ ತಿರುಗು. ಶನಿದೇವರನ ವಕ್ರದೃಷ್ಟಿ ಪೂರ್ಣಾನ ಸಂಪತ್ತು ನಾಶವಾದ ದಟ್ಟ ದಾರಿದ್ರ್ಯ ಸ್ಥಿತಿಯಾಗಿ ಪ್ರಾಪ್ತವಾವು. ಅಂಚಾಂದು ಶನಿದೇವರು ಕಷ್ಟಕರಿಯರಿಗೆ ಇಪ್ಪನ ಗ್ರಹತ್ತು. ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು. ಎಣ್ಣಾಂದುನ ಸುಖನು ಗೊರ್ಪುನ ಯೋಗ್ಯತೆ ಅಧಿಕಾರ ಇತ್ತನ ಗ್ರಹ ವರ್ಮಗ್ರಹಕ್ಲೆಡ್ಲ ಶ್ರೇಷ್ಠ ಗ್ರಹ ವಿಕ್ರಮ. ಪಂಡಿತರ ಚಕ್ರವರ್ತಿ ಪರಮ ಸಂತೋಷ ಉಂಟು. ಚಕ್ರವರ್ತಿನ ಉಡಲ್ದ ಬಹುಕಾಲದ ಸಮಸ್ಯೆಗೆ ಈರ್ನ ಮೂಲಕ ಉತ್ತರ ತಿಕೊಂಡು ಅನುಗ್ರಹಿಪುವೆ ಆಂಡ ತೀರ್ಮಾನ ಕೊರಿಯರ ಸಕಾಲತ್ತು ದಾಯ ಯಾನು ಕುಲ್ದಿನ ಜಾಗಮಲ್ಲೆ
ಚಕ್ರೇಶ್ವರಯಾನು ಎನ್ನ ನಡೆ ನುಡಿ ಆಚಾರ ವಿಚಾರವನ್ನು ಕೇವಲ ಮರ್ತೇರತ್ತು ಗಗನಾಂಗನೋಡು ದೇವಾನುದೇವತೆಯಲ್ಲಿ ತೂಪೇರು ಎನ್ನ ಗುರು ಹಿರಿಯರ ನಕಲು ತೂಪೇರು ಬೆರಣೇರ್ ನಕಲು ತೂಪೇರು ಒಂಜಿ ವೇಳೆ ಯಾನು ತಪ್ಪು ಪೆಜ್ಜ ದೀಯಡ ಲೋಕಾಪವಾದೋಗು ಯಾನು ಭಾಜನೆ ಅದು ಪೋಯರೆ ಸಾಧ್ಯ ಉಂಡು ಆಯ್ನಿಟ್ಟಾತ್ರ ಇಲ್ಡ ಕೈ ಮುಗಿದು ಕೇಳೊಂದುಲ್ಲೆ ಶನಿ ಕಲಿಯುಗೊಟ್ಟು ಆರಾಧ್ಯ ದೈವ ಪಂಪಿನೇನು ಶಾಸನಬದ್ಧಾದೆಯನ್ನು ಪ್ರಕಟ ಮಲ್ಪೊಡ್ಡ ಐಕ್ ಬಲವತ್ತರವಾಯಿನ ನರಮಾಣಿ ನಮ್ಮುಡಾಯಿನ ಪ್ರಮಾಣ ಬೋಡಿಯೇ ಅವುಂಡು ಉಂಡ ದೇವರೇ ಪುಟ್ಟನಾಗ ನಾಡತ್ತಿನ ಒಂದು ಘಟನೆ ಉಂಟು. ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಶನಿಯ ದೃಷ್ಟಿಯು ಬೀಳುತ್ತ ತನು ಕಷ್ಟಮಾಗೆ ರವಿಯ ಸಾರಥಿ ಕಾಲು ಹೆಳವನಾದುದ ನೋಡುವೆ ಅಶ್ವದ ಕಣ್ಣುಗಳು ಕಾಣದಿರುತ್ತಿರಲು ಶನಿಯು ಜನ್ಮಿಸಿದಾಗ ಶನಿದೇವರು ಜನ್ಮಗ ಬನ್ನಗ ಒಂಜಿ ವಿಶೇಷವಾಯಿನ ಘಟನೆ ದಾದೇವು ಪ್ರಪಂಚ ನಿರೀಕ್ಷೆ ಮಲ್ಪೊಂದಿನಂಚಿನ ಒಂಜಿ ಘಟನೆ ನಡತುಂಡು. ದಾದಿ ಶನಿದೇವರು ಏರಿಂದು ಸೂರ್ಯದೇವರ ನಮಗೆ ಸೂರ್ಯದೇವರಿಗೆ ಅದಿತಿರ್ದುಬಿಟ್ಟಿನ 16 ಜನ ಆದಿತ್ಯರು ದ್ವಾದಶಾದಿತ್ಯರು ಐಟು ಒರಿ ಸೂರ್ಯ ಆಗ ವಿವಸ್ವಾನು ಎಂದು ಬುದರು ಖಂಡಿತ ವಿವಸ್ವಂತೆ ಎಂದು ಬನ್ಪುನು ಐಟು ಸುರೂಟು ಬಿಟ್ಟು ನಮಗೆ ಆಗ ವೈವಸ್ವತೆ ಎಂದು ಬನ್ಪುನು ಸುರೂಟು ಬಿಟ್ಟು ನಮಗೆ ವೈವಸ್ವತೆ ಆಯೆ ಸೂರ್ಯವಂಶನ ಬೆಳಗಾಯಿ ಬೊಕ್ಕ ಯಮೆ ಬುಟ್ಟಿ ಆಯೆ ದಂಡದರೆ ಆಯೆ ಯಮುನ ಬುಟ್ಟಿಯಾಳು ನದಿಯಾದ ಬರತಳು ಈತಾನಗ ಸೂರ್ಯದೇವರನ ಬೊಡೆದಿ ವಿಶ್ವಕರ್ಮನ ಮಗಳು ಸೌನ್ಯಾದೇವಿಗೆ ಸೂರ್ಯದೇವರನ ಬೆಚ್ಚದ ತಾಪ ದಿನೊರ್ದು ದಿನ ಹೆಚ್ಚಾಬಂದು ಬೋಪುನ ಲಕ್ಷಣ ಗೋಚರ ಕಿರಣ ಬೆಳೆ ಬಂದು ಬೋಪುನ ಗೊತ್ತಾಂಡು ಇಂಚನೆ ಆ ಬಲ್ಪುದ ತೀಕ್ಷ್ಣತೆ ಐತ ಬೆಳವಣಿಗೆ ಹೆಚ್ಚಾದು ಬೋಂಡ ಕ್ರಮೇಣ ಕಲಿಯುಗ ಕಾನಗ ಭೂಮಿ ಪೊಸ್ಸುದು ಬೋವುಂದು ಯೋಚನೆ ಮಲ್ತನ ಸೌನ್ಯಾದೇವಿ ಸೂರ್ಯದೇವರನ ಬೆಚ್ಚದ ತಾಪ ಕಡಿಮೆವರೆಗೆ ದಾನ ಮಾರ್ಗವುಂಡು ಒಂದು ಯೋಚನೆ ಮಲ್ಪರೆಗೆ ಏಕಾಂತನ ಬಯಸ್ತು ಅಪ್ಪ ಇಲ್ಲಡಿ ಪೋಯಳು ಅಂಡ ತಾನು ಪೊರ್ಪುನ ವಿಷಯ ಸೂರ್ಯಗೂ ಗೊತ್ತಾಯಿರಬಲ್ಲಿ ತನ್ನ ಉದ್ದೇಶ ಸೂರ್ಯನ ಕಿರಣದ ತಾಪ ಕಡಿಮೆವರೆಗೆ ದಾನ ಮಾರ್ಗವುಂಡು ಅಂದತ ನೆಕ್ಕದಾದ ಅಂಡಲ ತೊಂದರೆ ಬರು ಸೂರ್ಯಗೂ ಗೊತ್ತಾಂಡ ಅಂದು ಸೂರ್ಯಗೆ ಗೊತ್ತಾವಂದಿಲಕ್ಕಬೋಡು ಎಂದು ತನ್ನ ನೆರಳಿಗೆ ಜೀವನ ಕೊಡ್ದು ತಾನು ಸೂರ್ಯ ಕೈ ತಳ್ಬಿಡ್ದು ಅಪ್ಪೆ ಇಲ್ಲಡೆ ಪೋಯಳು ಆ ಕಾಲಗೂ ಸೌನ್ಯಾದೇವಿಗಿಲ ಸೂರ್ಯದೇವರಿಗಿಲ ಸೌನ್ಯಾದೇವಿನ ನೆರಳು ಬಂಡ ಛಾಯೆ ಆ ಛಾಯೆಗೆ ಬಿಟ್ಟು ನಮಗೆನೆ ಶನಿ ಅಪನಗಲ ಮೂಜಿ ಜೋಕುಳಾಂಡು ನನರಿ ಮನುಬುಟಿಯೇ ಆಯಗೆ ಸುರುತ ಮನು ಲಕ್ಕನೆ ಬಣ್ಣ ಉಂಡು ಅಂದಾಗಿ ಸೂರ್ಯ ಸಾವರಣಿ ಎಂದು ಬುದರ್ದಿಯೇ ನನದ ಮನ್ವಂತರದ ಮನು ಆಯಿ ಬೊಕ್ಕ ಶನಿ ಬುಟ್ಟಿ ಬೊಕ್ಕೊರ್ತಿ ಪೊಣ್ಣು ಮಗಳು ಬುಟ್ಟಿಯಳು ಆಳೆಗೆ ತಪತಿ ಇಂದು ಬುದರು ಈತು ಜೋಕುಳಡ್ದ ಶನಿದೇವರು ಪುಟ್ಟನಾಗ ಪ್ರಪಂಚ ನಿರೀಕ್ಷೆ ಮಲ್ಪಂದೊಂಜಿ ಘಟನೆ ದಾನ ಕೆಣ್ಣಗ ಶನಿದೇವರು ಪುಟ್ಟಿ ಸಾತಿಗೆ ಕಣ್ಣು ಜತ್ತದು ತೂಯಿನಿ ಸೂರ್ಯಮಂಡಳತ್ತನ ಸೂರ್ಯದೇವರೇನು ಅಮ್ಮರೆಂದು ಏರು ಅನ್ನಂದು ಆಂಡ ದೃಷ್ಟಿಬೂರಿನ ಓ ಕೆಣ್ಣಗ ಪುಟನಗತ್ತಿನ ಶಾಂತ ದೃಷ್ಟಿಯತ್ತ ವಕ್ರ ದೃಷ್ಟಿ ಆ ವಕ್ರ ದೃಷ್ಟಿ ಸೂರ್ಯನ ಬಿತ್ತುಬೂರಿನ ಪರಿಣಾಮ ಸೂರ್ಯದೇವರಿಗೆ ಕುಷ್ಠರೋಗ ಪ್ರಾಪ್ತಿಯ ಮಾತ್ರತ್ತು ಇಡೀ ಬಜಿ ಸೂರ್ಯಗೆ ಬೂರಿನತ್ತು ವಕ್ರ ದೃಷ್ಟಿ ಇಡೀ ರಥಕ್ಕೆ ಬೂರಿನೆಟಾತ್ರ ಆ ರಥೊಡಿತ್ತಿನಂಚನ 7 ಕುದುರೆಳಗೆ ಕಣ್ಣು ತೋಜ ಅಂದೆ ಬಂಡು ಅಯ್ಯೋ ಕಣ್ಣು ತೋಜ ಅಂದನ ಕುದುರೆಳು ದುಂಬುಬಾರೆ ಸಾಧ್ಯಜ್ಜಿದೆ ರಥ ಮಧ್ಯಪತೊಟೆ ಉಂತುದು ಬೋಂಡು ಶಿವನೇ ಅರುಣೆ ಐತ ಸಾರಥಿ ಆ ರಥನು ದಾನಾತ್ರಿಂಡೊಂದು ತೀಯರೆಗೆ ಸಾಧ್ಯಜ್ಜಿ ದಾಯಕೆಣ್ಣಗಾಗ ಸೊಂಟೊರ್ದು ತಿರ್ತು ಭಾಗನೇ ಇಜ್ಜಿ ಹೆಳವೆ ಆಯೆ ಪುಟನಗನೆ ಹೆಳವೆ ಆಯೆ ಅಂಚಾದ ದಿನ ಒಡ್ಡ ದುಂಬೆ ಮೊಟ್ಟೆ ಒಡೆತಳು ಅಪ್ಪೆ ಅಂಚಾದ ಅಪ್ಪೆಗೆ ಅರುಣೆ ಶಾಪ ಕೊರಿಯೆಗೆ
ಅಂಚೆತ್ತಿನ ಅರುಣೆ ಸೊಂಟೊರ್ದುರ್ತಿತ್ತು ಭಾಗ ಇಜ್ಜಾಂದಿನಟಾತ್ರ ಕುಲ್ತಿನಂಚಿನಾಗ ಲಕ್ಕರೆಗೆ ಸಾಧ್ಯ ಜಂದೆ ಉಂತಿನ ರತನ ದುಂಬುಕನೆರೆಗೆ ಸಾಧ್ಯ ಇಜ್ಜಿ ರವಿಯ ಸಾರಥಿ ಕಾಲು ಹೆಳವನಾದವು ನೋಡು ಹೆಳವೆ ಆಯ್ನಟಾತ್ರ ರತನ ದುಂಬುಕೊಣರೆ ಸಾಧ್ಯ ಜಂದೆ ಕುದುರೆಳೆಗೆ ಕಣ್ಣು ತೋಜಂದೆ ಸೂರ್ಯನ ರಥ ಮಧ್ಯಪ ತೊಟೆ ತಟಸ್ಥವಾದವು ಓಹೋ ಸುಮೇರು ಪರ್ವತಕ್ಕೆ ಸುತ್ತು ಬರ್ಪನ ಸೂರ್ಯನ ರಥ ಯಾವ ಕಾಲಗುಲ ಉಂತರೆ ಬಲ್ಲಿ ಬಲ್ಲಿ ನಂಗೆ ಪ್ರಪಂಚಡು ದಾನ ಗಣನೆ ಮಲ್ಪಡ ಅಂಡಲ ನಂಗೆ ಸೂರ್ಯ ಆಧಾರ ಕಾಲಮಾನ ಸೂರ್ಯನ ಆಧಾರವಾದ ದೀವೊಂದು ನಮ್ಮ ಗಣನೆ ಮಲ್ಪುನ ಸೂರ್ಯ ಉದಯಾಂಡ ಮಾತ್ರ ನಂಗೆ ದಿನ ಆರಂಭ ಆಪುನ ಅಂಚಾದು ಸೂರ್ಯನ ದಿನಮಣಿ ಎಂದು ಬನ್ಪುನ ಖಂಡಿತ ಅತ ಆ ಸೂರ್ಯ ಉದಯಾಯ್ಜಾಂಡ ದಿನ ವ್ಯತ್ಯಾಸವಾಪುಂಡು ವಾರ ವ್ಯತ್ಯಾಸವಾಪುಂಡು ಪಕ್ಷ ವ್ಯತ್ಯಾಸವಾಪುಂಡು ಮಾಸ ವ್ಯತ್ಯಾಸವಾಪುಂಡು ಋತುಗಳು ವ್ಯತ್ಯಾಸವಾಪುಂಡು ವತ್ಸರ ವ್ಯತ್ಯಾಸವಾಪುಂಡು ಅತ ಸೂರ್ಯನ ಗಣನವಾದ ಮಲ್ಪುನ ವತ್ಸರಗು ಸಂವತ್ಸರ ಅಂದು ಬನ್ಪುನು ಚಂದ್ರನ ಆಧಾರವಾದ ದೀವೊಂದು ಮಲ್ಪನೆಕ ಅನುವತ್ಸರ ಅಂದು ಬನ್ಪುನು ರಡ್ಡೆನ್ನ ಸೇರ್ಸಾದ ಸರಾಸರಿಗೆ ಮಲ್ಪನೆಕ ವತ್ಸರ ಅಂದು ಬನ್ಪುನು ನನ ಇಡಾ ವತ್ಸರ ಪರಿವತ್ಸರಳು ಅಂತ ಬೇತ ಲೆಕ್ಕಾಚಾರ ಉಂಡು ಅಂಡ ಸರಿಯಾಯನ ವತ್ಸರವೋ ಕೆಣ್ಣಗ ಸಂವತ್ಸರ ಸೂರ್ಯನ ಆಧಾರವಾದ ದೀವೊಂದು ಮಲ್ಪುನು ಆ ಸೂರ್ಯನ ರಥ ಉಂತುನಾಂಡ ಮಾಂತಲ ವ್ಯತ್ಯಾಸವಾದ ಬೋಬುಂಡು ನೆಕ್ ಕಾರಣದಾನೆ ಕೆಣ್ಣಗ ಶನಿನ ವಕ್ರದೃಷ್ಟಿ ದೇವತೆಳು ಕಂಗಾಲಾದು ಬೋಯೇರಿ ಮಾಂತ ಋಷಿಮುನಿಕಳು ಮಾಂತ ತೀರಿ ನೆನೆಂಚ ಸಮ ಮಲ್ಪುನು ಕಡೆಕ್ ದೇವತೆಳೇ ಶನಿನ ಪ್ರಾರ್ಥನೆ ಮಲ್ತೊಂಡಿರಿ ವಕ್ರ ದೃಷ್ಟಿ ಪೋಂಡು ಶಾಂತ ದೃಷ್ಟಿ ಪೂರ್ಣಗೋ ಆ ಕುದುರೆಳೆಗೆ ಕಣ್ಣು ತೋಜಿಂಡು ಅರುಣಗ್ ಸಾರಥ್ಯ ಮಲ್ಪರಂಡು ಸೂರ್ಯದೇವರನ ರಥ ಯಥಾ ಪ್ರಕಾರವಾದ ದುಂಬುಗೊಂಡು ಯಾನಿ ಕಥೆನ ದಾಯ ಪಂಡೆ ಒಂಜಿ ಸೂರ್ಯನ ರಥನ ಮುಂತಾವರೆಗೆ ಸಾಮಾನ್ಯರ್ನ ಕಲೆಗೆ ಸಾಧ್ಯ ಇಜ್ಜಿ ಸೂರ್ಯ ಒಂಜಿ ಬಜಿ ಗ್ರಹಣ ನಕ್ಷತ್ರನಾತ್ ಅಂಚಿತ್ತಿನ ಸೂರ್ಯನ ಋಷಿಮುನಿಕಳ್ನಕಳ್ಮ ಅಂತ ವರ್ಣನೆ ಮಲ್ಪೇರಿ ಗಾಯತ್ರಿ ಮಂತ್ರದ ಅಧಿದೇವತೆ ಋಷಿಕಳ್ನಕಳ್ ಬಣ್ಪೇರಿಗೆ ನಿನ್ನ ಕಿರಣನ ಒಂದಾಲಯಂಕ ನಾರಾಯಣನು ತುವೋಡು ನಾರಾಯಣ ಸವಿತ್ರ ಮಂಡಲ ಮಧ್ಯವರ್ತಿ ನಾರಾಯಣ ಸರಸಿಜಾಸನ ಹನ್ನಿವಿಷ್ಟ ಸವಿತ್ರ ಮಂಡಲದ ಮಧ್ಯೊಡಿಪ್ಪುನ ನಾರಾಯಣನು ತುವೋಡು ಅಂಚಿತ್ತಿನ ನಾರಾಯಣನ ರಥನ ಮುಂತಾವರೆಗೆ ಸಾಮಾನ್ಯರ್ನ ಕಲೆಗೆ ಸಾಧ್ಯವುಂಡೋ ವಿಕ್ರಮಾದಿತ್ಯ ಪ್ರಪಂಚಡೊಂಜಿ ಪಜಿರ್ದ ಕಡ್ಡಿ ಪಂದೊಡಾಂಡಲೈಕ್ ದೇವರನ ಆನರ್ತಿ ಬೋಡು ಅಂಚಿತ್ತಿನ ಸೂರ್ಯನ ರಥನ ಉಂತಾವುಡಾಂಡ ಪುಟ್ಟಿ ಸಾತ್ಗೆ ಶನಿ ಏರು ಶನಿ ಏತ್ ತಾನು ಏತ್ ಎಂಚಿನ ಪನ್ಪುನೆನು ಶನಿದೇವರು ಪುಟ್ಟಾನಗನೆ ತೋಜಾಯನನು ಒಂಜೊಂಜಿ ಮಹಾನ್ ಚೇತನ ಮಹಾನ್ ಶಕ್ತಿ ಆಂಚಿತ್ತಿನ ಶನಿ ಉಪ್ಪುನಗ ಈ ಹೆಣ್ಮಗ್ರಹನು ಪೂಜೆ ಮಲ್ಪಡು ಪನ್ಪುನವನಂಕ್ ಸಮಾಂದು ತೋಜುನಜ್ಜಿ ಅಂಚಾಂದು ವರ್ಮಗ್ರಹಲ ಪೂಜೆಗೆ ಇತ್ತನವು ಆಂಡ ಅನಿವಾರ್ಯವಾದ ಒಂಜಿ ಬಡಬಗ ಮಾಂತೆನ್ನ ಪಡೆತೊಂಡ್ರಗಿ ಶನಿನು ಒರಿಯನು ಪೂಜೆ ಮಲ್ತಂಡ ಯಾವೊಂದು ಯಾನು ಪನ್ಪುನೆರ್ದಿಲ್ಲ ಯಾನು ಪಣೊಳಿ ಆಂಡ ಪ್ರಪಂಚಗು ಮಾನ್ಯಾವಡ ಕೊಂಜಿ ರಾಜಮುದ್ರೆ ಬೂರ್ವರ್ಚು ಖಂಡಿತ ನಿನ್ನ ಬಾಡಿದ ಪಣ ವಿಕ್ರಮ ಶನಿ ಶ್ರೇಷ್ಠ ಗ್ರಹ ಉಂಟಲೇ I am ಪಂಡಿತರೇ ವಿಕ್ರಮ ಶನಿನ ಬಗ್ಗೆ ಸವಿಸ್ತಾರಾದ ಪಂಡರು ಈರ್ನ ವ್ಯಾಖ್ಯಾನದ ಪ್ರಕಾರ ಕಲಿಯುಗದ ಆರಾಧ್ಯ ಮೂರ್ತಿ ಶನಿ ಪಂಪಿನ ಆ ಒಂಜಿ ಭಾವನೆಯನ್ನು ಬಿಂಬಿಸಯಾರು ಸಂದೇಹನೇ ಸ್ವಾಮಿ ಉದ್ದೇಶದಾದ ಚಕ್ರಾಧಿಪತಿಯಾದ ಧರ್ಮಪೀಠಗಳಿಗುದೊಂದು ಎನ್ನ ಸತ್ಸಂಕಲ್ಪದಾದ ಬಡವೇರ್ನ ಜೀವನೋಡು ಬರ್ಪಿನ ದುರಿತ ನಿವಾರಣೆಗೊಂಜಿ ಶಾಶ್ವತವಾಯಿನ ಪರಿಹಾರ ಶಂಕೊಡ್ದು ಬತ್ತುಂಡ ತೀರ್ಥ ನಿಕಲ್ನ ಬಾಡಿದ ಬತ್ತುಂಡ ಲೋಕಮಾನ್ಯ ಪನ್ಪಿನ ವಿಷಯ ಅಂಡ ಈರು ಬಂಡರು ಶನಿ ಏರು ಎಂಚ ಏತು ಸೂರ್ಯದೇವರು ಛಾಯಾದೇವಿ ಸೂರ್ಯದೇವರನ ಪಾತ್ರ ಛಾಯಾದೇವಿ ನಕ್ಷತ್ರ ಐಟ್ ಜಾಹಿರ್ಮಾನೋಗು ಬತ್ತಿನ ಶನಿ ಜನ್ಮಜಾತಾದ ವೈದಿನಂಚಿನ ಕೋಪ ದೃಷ್ಟಿ ಶಾಂತ ದೃಷ್ಟಿ ಪಂಪಿನ ರಡ್ಡು ಪ್ರಬಲಾಸ್ತ್ರ ಧಾರಣೆ ಮಲ್ತೊಂದು ಈ ಪ್ರಪಂಚೋಗು ಜಾಹಿರ್ಮಾನೋಗು ಬತ್ತಿ ಅಂಡ
ಪುಟಿ ಬೆಟ್ಟಿಗೆ ಈ ಶನಿ ದಾದಮಲ್ತೆ ಪುಟ್ಟಾಯನ ಅಮ್ಮಗೆ ಕಷ್ಟ ಗೊರಿಯೇ ಛೇ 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 ಪುಟ್ಟಾಯನ ಅಮ್ಮಗೆ ಕಷ್ಟ ಗೊರಿಯೇ ಪಿತೃ ದೇವೋಭವ ಮಾತೃ ದೇವೋಭವ ಆಚಾರ್ಯ ದೇವೋಭವ ಪಂಪಿನ ತತ್ವ ಸಿದ್ಧಾಂತೋಲೇನು ಎಂಕಲ್ಲ ಮೇಯ್ ಮನಸ್ಸುಡು ನಿಕ್ಷೇಪ ಮಲ್ದಿನಂಚಿನ ಪ್ರಾಚಾರ್ಯರ್ನ ಕುಲ್ಲಿಕುಲು ಓಲ್ಲಾದಾಂತಿನ ಖಗೋಳ ಶಾಸ್ತ್ರಾಧ್ಯಯನ ನಮ್ಮ ಉಜ್ಜನಾಪುರೊಟ್ಟುಂಡು ವೇದ ಪಾಠ ಶಾಲೆ ವೇದ ಪಾಠಕರಾದ ಬ್ರಾಹ್ಮಣರೇ ನಿಕುಲು ತೆರಿನಾಥ ಬೇತ ಏರ್ಲಾ ತೆರಿಯರ ಸಾಧ್ಯಜ್ಜಿ ಪುಟ್ಟನ ಅಮ್ಮಗೆ ಕಷ್ಟ ಕೊರಿನ ಈ ಶನಿ ಪೂಜೆಗೆ ಯೋಗ್ಯ ಎಂದು ನಿಕುಲೆ ಪಣ್ಪರ ಪನ್ನಗ ನೆಗ್ಗೆಯಾನು ದಾನ ಬನೋಡು ಕಾಲದ ಗತಿಯ ಕಾಲದ ಕೈವಾಡನ ದಾಯಗಿಂಚಾಂಡು ಇಜ್ಜಂಡ ಸೂರ್ಯನಾರಾಯಣ ದೇವರಿ ಏರು 6 ಮುಡ ಹಿಡಿದು ಮೂಡೊಂದು ಬನ್ನಗ ಈ ಪ್ರಪಂಚದ ಬುದ್ಧಿಜೀವಿಲು ಗಾಯತ್ರಿ ಮಂತ್ರ ಪ್ರಣೀತವಾಯಿನ ಅರ್ಘ್ಯ ಜಲನು ಅರೆಗೆ ಸಮರ್ಪಣೆ ಮಲ್ಪುವೆರು ಸೂರ್ಯ ರಥ ಗಗನ ಮಧ್ಯೋಡು ನಿರಾತಂಕ ನಿರರ್ಗಳಾದ ಸಂಚಾರ ಮಲ್ಪೊಡು ಒಂಜಿ ವೇಳೆ ಸೂರ್ಯ ರಥ ಗಗನ ಮಧ್ಯೋಡು ತಟಸ್ಥಾಂಡ ಈ ಲೋಕದ ಗತಿ ಮತಿ ಸ್ಥಿತಿ ದಾನೆ ಅದು ಪೋವು ಛೇ ಛೇ ಪುಟ್ಟನ ಅಮ್ಮಗ ಕಷ್ಟ ಕೊರ್ನ್ಯಾಯಿ ಕೋಪದೃಷ್ಟಿ ಶಾಂತದೃಷ್ಟಿ ಪಂಪಿನ ರಡ್ಡು ಪ್ರಬಲಾಸ್ತ್ರ 4 ನಾರಾಯಣ ದೇವರ ಇಮಡ ನಿಕ್ಷೇಪ ಮಲ್ದಿನಿ ದಾಯಗ್ ಪ್ರಪಂಚದ ತಿನ್ನೋನು ತಿದ್ಯರೆ ಅಂಚಿನ ಶನಿ ಪುಟಿ ಪೆಟ್ಟಿಗೆ ಪುಟ್ಟಾಯನ ಅಮ್ಮಗ ಕಷ್ಟ ಕೊರ್ಪಿನ ಮೂಲಕ ಲೋಕೋಗೊಂಜಿ ಪಾಠನು ಕಲ್ಪಯನ ಇಮಲು ಪೂಜೆ ಮಲ್ಪೊಡ ಇರ್ನ ಪಾತ್ರಗ ತಿರಸ್ಕಾರ ಚಕ್ರೇಶ್ವರ್ಯಾಧ್ಯಾನ ಬಣಂದಿಲ್ಲ ಪುಟ್ಟಾಯನ ಅಮ್ಮಗೆ ಕಷ್ಟ ಕೊರಿನ ಈ ಶನಿ ಅಪುತ್ರೆ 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 ಇಂಥ ವಿಕ್ರಮರಾಯನ ಶನಿ ದೇವರ ಆದ ಚಮತ್ಕಾರವನ್ನು ಪೇಳು ಬೀಳ್ತಾರೆ ಶನಿದೇವ ಅಂತರಿಕ್ಷದಿ ಹೋಗಲು ರಾಮನೋತ್ತಮನೊಡನೆ ವಿಕ್ರಮ ಮಾಡಿದ ಮಾತು ಲೋಕಡು ಪೋರಿಗೆಯನ್ನು ಪಂಪನೈತೆಂಡ ಮಾತ್ರನೇ ಜನಕುಲಗೆ ಭಕ್ತಿಯನ್ನು ಪಂಪನವು ಪುಟ್ಟರಿಗೆ ಸಾಧ್ಯ ಆಪುಂಡು ಅಂಚ ಭಯ ಇತ್ತು ನಾವು ಭಕ್ತಿ ಉಂಡು ಒಂದು ಪಂಪನ ಪಾತ್ರ ಸತ್ಯ ಆ ಪ್ರಕಾರವಾದ ಲೋಕದ ಒಂದೇ ಶಬ್ದಡು ಭಕ್ತಿಡು ಉಪ್ಪಡುಂಡ ಅಂಡ ಐಕ್ಯದಾನ ಅಗತ್ಯ ಅನ್ನಕೇಂಡ ಅಲ್ಪ ಪೋಡಿಗೆ ಎಂದು ಪಂಪನವು ಓಡು ಉಂಡು ಬಲ್ತುನಾರು 4 ನಾರಾಯಣ ದೇವರನ ಸಂಕಲ್ಪ ದಾನಗೆ ಲೋಕಡು ಈ ಭೂಮಿಡಿತ್ತಿನ ಮಂದಗಿ ಭಕ್ತಿ ಶಬ್ದನ್ನು ಪಂಪನವು ಪುಟ್ಟಡುಂಡ ಐಕ್ಯ ಒಂಜಿ ಕಾರಕ ಶಕ್ತಿಯ ಅಗತ್ಯ ಉಂಡು ಆ ಕಾಲುಡು ಆರ್ನ ಸಂಕಲ್ಪ ಪ್ರಕಾರವಾದ ಲೋಕಡು ಒಂಜಿ ಪ್ರಬಲವಾಯಿನ ಶಕ್ತಿನ ಉಜ್ಜ ಉದಿಪನಾವಡು ಇನ್ನೊಂದು ಗಿರೆಪುನಗನೇ ಆ ಒಂದು ಮತ್ತೊಂದು ಲೋಕದ ವ್ಯವಸ್ಥೆ ಎಂಚ ಛಾಯಾದೇವಿನ ಒಂಜಿ ಕ್ಷೇತ್ರ ಸೂರ್ಯದೇವರನ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಯೋಗ್ಯತೆಡು ಆ ನಾರಾಯಣ ದೇವರನ ಒಂಜಿ ಪಾತ್ರ ದಾನಗೆ ನಾರಾಯಣ ದೇವರೆಂದು ಬಂದ ಸೂರ್ಯಮಂಡಲಡೆ ಇತ್ತಿನಾರೆತ್ತ ಸದಾ ಸವಿತ್ರ ಮಂಡಲ ಮಧ್ಯವರ್ತಿ ನಾರಾಯಣ ಸರಸಿಜಾನನ ಸನ್ನಿವಿಷ್ಟ ಕೇಯೂರವಾನ್ ಮಕಲ ಕುಂಡಲವಾನ್ ಕಿರೀಟಿ ಹಾರಿ ಹಿರಣ್ಯಯ ವಪು ಧೃತಶಂಕ ಚಕ್ರ ಅಂದು ಪನ್ಪುನ ಒಂದೆಂದಾಂಡ ಸೂರ್ಯಾಂತರ್ಗತವಾಯಿನಂಚಿತ್ತಿನ ಸೂರ್ಯನಾರಾಯಣ ದೇವರನ ಸಂಕಲ್ಪ ಅಂದೆಂದಾಂಡ ಸೂರ್ಯದೇವರಣೈನಿಕಾನಗ ಧ್ಯೇಯವಾದಿದಿ ಒಂದು ಅಂಚಿತ್ತಿನ ಶಕ್ತಿದ ಉಜ್ಜ ಉದಿಪನಾವಡೊಂದು ಪಂಪಿನಂಚಿತ್ತಿನ ಪೊರ್ತು ತುಷ್ಟು ಪ್ರಜಾಪತಿ ಪನ್ಪುನಂಚಿತ್ತಿನ ಮಾಮಲ್ಲವಾಯಿನ ತುಗಾರ್ತದ ಪುರ್ಪನು ತರತಮಿತ್ತು ಪಾಡ್ಪಾವನ್ನಂಚಿತ್ತಿನ ಆ ಮಾಮಲ್ಲವಾಯಿನ ದೇವಶಿಲ್ಪಿ ವಿಶ್ವಕರ್ಮರು ಆ ವಿಶ್ವಕರ್ಮರ್ನ ಮಗಳಾಯಿನಂಚಿತ್ತಿನ ಸಂಜ್ಞಾದೇವಿ ಸೂರ್ಯದೇವರಿಗೆ ಬಡದಿಯಾದ ಬತ್ತನಂಚಿತ್ತಿನ ಪೊರ್ತು ದಾನ ಮಲ್ಪನು ಆರ್ನವಾಯಿನಂಚಿತ್ತಿನ ಉರಿವೆಚ್ಚನು ತಡೆಯರ ತೀರನ್ನಂಚಿನ ಪೊರ್ತುಡು ದಾನವಂತರಿಗೆ
ಆರ್ನನೇ ఆయన చెప్తున్న ప్రతిరూప ఆ నీవేళు ఆ ఛాయ అత్తందాండ సవరున్నాను పనుపును చెప్తున్న పుదరుడ ಒಂಜಿ ಶಕ್ತಿನ ಉಚ್ಚಬದಿ ಪನವಂತದು ಆರು ಪಿರಪೋರಿಗೆ ಆ ಪುರ್ತುಡು ಆ ದುಂಬುದ ಒಂಜಿ ಸಂಜ್ಞಾದೇವಿಂದ ಪಂಪನಾರಳ ಪುಟ್ಟೊಂದು ಬತ್ತನ చెప్తున్న ಮೂಜಿ ಜೋಕುಲು ಬೇತನ ಇತ್ತೇರುನಾಂಡಲ వా వైవస్వతే యమేందు పంపిన జోకులు ఇత్తరున్నాండల అవిడితో బొక్క పిరవత్తనం చిత్తన ఈ ఛాయ ಎಂದು పనుపునం చిత్తన శక్తికి పిరమూవరు జోకులు ఉద్యవుదిపనాయరి ఆ పుర్తుడు సావరిని శని తపతిని పనుపున ఎంకల్ల మూవర్న ఉద్యవుదిపనాండ లోకడు దానಗೆ ಜನకులకు ಒಂಜಿ ಭಯಾಂದ ಪನುಪುನವು ಪುಟ್ಟರುನ್ನಾಂಡ ಐಕ ಪ್ರೇರಕವಾಯಿನ ಚಿತ್ತನ ವ್ಯವಹಾರನೇ ಮಲ್ತೊಂದವತ್ತೆ ಎನ್ನ ರೂಪನೇ ಕಪ್ಪು ಎನ್ನ ವ್ಯವಹಾರನೇ ಕ್ರೂರ ಅಂಚಂದ ಸದಾಕಾಲ ಕ್ರೂರ ದೃಷ್ಟಿನೇದಿ ಒಂದು ವತ್ತನಾನತ್ತೆ ಲೋಕದ ಮಂದೆ ಶಬ್ದವತ್ತಿಡುಪ್ಪಡುಂದಾಂಡ ಅಕಲೇನು ಗಾಣಗು ಕೊರ್ನಂಚಿತ್ತನ ಒಂಜಿ ವಾ ಎಣ್ಮೆದ ಪುಂಟ ಉಂಡ ಅತ್ತ ತಾರಾಯ್ದ ಪುಂಟ ಉಂಡ ಆನಮುನೆ ಅಕಲೇನು ಒಂಜಿ ಪುಂಟುಲೆತ್ತದು ಅಕಲ್ನ ಜೀವನಡು ಸತ್ಯದರ್ಶನ ಅಂದು ಪನ್ಪುಣವನು ಮಲ್ಪಾಯಿನ ಅಡೆಗೆ ಎನ್ನವಾಯಿನವು ಪಿರಬೂರ್ಣವು ಎನ್ನ ಶಾಂತ ದೃಷ್ಟಿ ಕ್ರೂರಾಬಕ್ಕ ಶಾಂತ ಅಂದು ಪನ್ಪುಣ ರಬ್ದು ದೃಷ್ಟಿ ಚಮತ್ಕಾರನ ಪಡೆವನ್ನ ಇನಿಕಾನಗ ಗ್ರಹಮಂಡಲಡು ವರಿಯಾದು ಶನೀನ ಪನ್ಪುಣ ಪುದರಡು ಎನ್ನವಾಯಿನ ಚಿತ್ತನ ಸಂಚಾರಣ ಮಲ್ತೊಂದುಪ್ಪುನ ಚಿತ್ತನ ಪೊರ್ತು ಕಕ್ಕೆನು ಕೊಲ್ಲೊಂದು ಆ ಮೂಲಕವಾದ ಮಂದಚರೆಯಾದು ದೇವಾನುದೇವತಲೆನೇ ಬುಡಂದೆ ರಾಶಿಗ್ರಹಣ ಅಂದು ಪಲ್ಪುಣೆನು ಮಲ್ಪಾವೊಂದು ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿರಾಶಿಲಡೆ ಸಂಚಾರ ಮಲ್ತೊಂದು ಇನಿ ಕಾನಗ ಭೂಮಿಡಿತ್ತಿನ ಮುಂದೆನೆ ಧರ್ಮ ಕಜ್ಜಗುಂದು ಯಾನ ದುಂಬು ಮಲ್ತೊಂದು ಪೋಪುನ ಪೊರ್ತು ಏರ್ದು ಸಾಗೊಂದುಲ್ಲ ಬಾನ ಸಾದಿಡೆ ದಾದ ಕೇಳೊಂದುಂಡು ಕಳವಳಗೊಂಡೆದ್ದು ಜನರು ಎಲ್ಲ ನಿಂತರು ಲೋಕದ ಸಾಮಾನ್ಯ ಮಂದಗಂದೊಂದಾಂಡ ಇನಿ ಕಾನಕ ಕೇಣಿಯರಿಗೆ ಕೆಬಿವೋಡು ಆಂಡ ಮಾಮಲ್ಲವಾಯಿನ ಅಚಿಂತ್ಯವಾಯಿನ ಶಕ್ತಿನ ಪಡೆವಣ್ಣ ದೇವತೆಲಾಯಿನ ಎಂಕ್ಲೆಗೆ ಕೇಣಿಯರ ಕೆಬಿಬೊಡ್ಚಿ ಆಂಡಲ ಕೇಣೊಂದುಂಡತ್ತ ಎನ್ನ ಕೆಬಿಕ್ ದಾನೆ ಶನಿನಿಂದೆ ಅಪಗಂಡ ಒಲ್ಪಡ್ದು ವಾಲೋ ಕೊರ್ದುಂದು ಪಂಡದು ಕೆಬಿ ಕೊರ್ದು ಕೇನ್ನಗ ಈ ಸ್ವರ ಕೇಂದ್ರದ ಬರೊಂದುಪ್ಪು ನಾವು ಮಾಮಲ್ಲವಾಯಿನ ಪುಣ್ಯಭೂಮಿ ಆಯಿನ ಚಿತ್ತನ ಭೂಲೋ ಕೊಡ್ದು ಓಲೊಂದು ಸೂಕ್ಷ್ಮ ದೃಷ್ಟಿಡು ತೋನಿಂದ ಅಂಡ ಪುಣ್ಯಭೂಮಿ ಆಯಿನ ಚಿತ್ತನ ಈ ಜಂಬೂ ದ್ವೀಪ ಭರತ ವರ್ಷ ಅಂಚಿತ್ತನಲ್ಪ ಉಜ್ಜಲಾಪುರ ಅಂದು ಪನ್ಪುನ ಉರುಡು ಇನಿಕಾನಗ ವಿಕ್ರಮಾದಿತ್ಯ ಎಂದು ಪನ್ಪುನ ಧರ್ಮನಿಷ್ಠೆ ಆಯಿನ ಚಿತ್ತನ ಒಂಜಿ ರಾಜೆ ಎನ್ನವಾಯಿನ ನಿಂದೆನು ಮಲ್ತೊಂದಿಲ್ಲ ಎಂದು ಪನ್ಪುನವು ಸ್ಪಷ್ಟ ಏರು ಲೋಕೊಡು ಎಡ್ಡ ಸಾದಿಡ ಪೋಪುಲ ಕನರಮಾನ್ಯಕ್ಕೆ ನಿರ್ದೇಶನ ಕೊರಡ ಅಂಚಿತ್ತನ ಒಂಜಿ ರಾಜೇ ಇನಿ ಕಾನಗಂಚಿತ್ತನ ಬೆರ್ಚಾಂದನ ಕಜ್ಜ ಮಲ್ಪ ಎಂದಾಂಡ ಬುಡೋಲಿಯಾ ಬುಡಿಯರವಲ್ಲಿ ಅಂಚಾಯಿನಿರ್ದಾದೆ ಏರೋನ್ನಂಚಿತ್ತನ ಈ ಕಕ್ಕೆ ಕ್ರೂರವಾಯಿನ ಎನ್ನ ರೂಪ ಂದೇನೆ ಪತೊಂದು ಎನ್ನವಾಯಿನ ಸುದ್ರೂಪದ ಈ ಹೊರಟು ಇನಿ ಕಾನಗ ಎನ್ನ ಬಲತ ಕಾರಣವುಲ ಇದು ವಿಕ್ರಮಣ ಆಸ್ಥಾನಗೂ ಕರ್ಬದ ರಥ ಕಕ್ಕೇನು ಕಟದು ಕಲಿಬುರುಷಿ ಭಾನುಮಂಡಲ ಬಿಡಿಯರು ಭೂಮಂಡಲಗು ಜತ್ಯರು ಅಲೇ ಆನೆ ಬಾಕಿಲ್ ದಾಂಟಿಯರು ದತ್ತಕಾರು ಉರಿಯರು ದೇವರೇ ಭಕ್ತಿ ಬೊಕ್ಕ ಧರ್ಮ ಪೀಠೋಡು ಕುದನ್ನ ಸರಿಯತ್ತೆ ಬೈದಿನ ದೇವರೇನು ಎತ್ಕೊನೋಡು ಬಲೆ ಮಾತೆಲ್ಲ ಬಲೆ ದೇವರೇನು ಎತ್ಕೊಂಡ ದೇವರ ವಿಕ್ರಮ ತರತಕ್ಕಾಯ ಬೆರಿಬಕ್ಕಾಯ ಸೋರೈತೆ ಸಲ್ಮನ ಸಂದಾಯ ನಿಕ್ಕ ದತ್ತ ಕಾರಣ ನಿನ್ನ ತರಣೆ ನಿನ್ನ ನಮಸ್ಕಾರವು ಎನ್ನ ತಿರಸ್ಕಾರ ಇಷ್ಟೊಂದು ಗರ್ವವೇ ನಿನ್ನ ಗರ್ವವನ್ನು ನಾನು ನೋಡ ಬಿಡಿಸುವೆ ವಿಕ್ರಮ
ನಿನ್ನ ತರಕಿಡೆ ಮುಟ್ಟದ ಗರ್ವಡರ್ದು ಪೋಣಯ ದೇವರ ಮಾಮಲ್ಲವಾಯಿನ ಜ್ಞಾನಿಂದ ಪನ್ಪುಡು ಲೋಕಡು 4 ಮಂದಿ ನಿನ್ನ ತರಕು ಪುಗಾರ್ತವ ಪುರ್ಪುಣು ಬಿರ್ಕದಿರಂದಾಂಡ ಈ ಪೊರ್ತುಡ ಗರ್ವಂದು ಪನ್ಪುಣವು ನಿನ್ನ ತರಕು ಆಡರ್ದು ಪೋಣ ಅಯ್ಯೋ ತೆರಿನ ಹೆಚ್ಚಾಂಡಲ ಇಂಚ ಆಪುಣ ಅಂದು ಒಂಜಿ ಗಾದದ ಪಾತ್ರ ಉಂಡು ಅಲ್ಪಗ ಐಶ್ವರ್ಯ ಬತ್ತನಂದ ನಡಿರ್ಲುಗಾಯ ಪೋದು ಈ ಕಾಲಕ್ಕೆ ತಿಂಗಳ ಒಲ್ಪುಗಾಯ ಕೊಡೆ ಬತ್ತಿಗೆ ಅಂಚ ಅದು ಪೋಣತ್ತಯ್ಯ ನಿನ್ನ ಗಾದೆ ಅಯ್ಯೋ ಲೋಕಮಾನ ಈ ದೇವರಿಂಪಿನಾರಿ ಲೋಕನುದಿಯ ಬೆಂದಿನ ಕಾಲುಡು ದೇವರ್ನ ಉಡಲ ಗುಂಡದ 4 ತುಂಟಂತ ಕೊಡಿಕಿಡಿಂದ ಪಂಪನ ಹೊರಟ್ಟದು ಈ ಭೂಮಿಗೆ ಬೂರುಂಡಿಗೆ ಭೂಮಿಡಪ್ಪ ಲೆಪ್ಪ ಅವನ ಪೆರುಪಣ್ಣನ ತಿರುವಂಜಡಿ ಕಿರುವೇನೆಂದು ಪಂಪನವು ಪುಟ್ಟುದು ತುಗಲು ನೆತ್ತರು ಕರ್ಲ ಮಾಸದ ಮುದ್ದೆ ಈ ಭೂಮಿಗೆ ಬೂರುಂಡಿಗೆ ಇಂಚ ವಿಲಯಂಗಾನುಡ್ದು ಪಿದಯಂಗಾನವು ಬೂರ್ನಂಚಿತ್ತನ ಕರ್ಲ ಮಾಸದ ಮುದ್ದೆ ಇಂಥ ಸೂರ್ಯನಾರಾಯಣ ದೇವರ್ನ ಬೆಪ್ಪು ಸಿಕ್ಕಕ್ಕೆ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದು ಎಲು ಕಲೆ ಬುಳೆದು ನರಮಾನ್ಯವರು ಆಪುಂಡಿಗೆ ಅಂಚಿತ್ತನ ನರಮಾನ್ಯವರುಟ್ಟು ಪುಟ್ಟು ನಂಚಿತ್ತನ ಈ ಮಾಮಲ್ಲರಾಯಿನ ಬಿರ್ದಿಡಿನಿ ಕಾಣಗ ಲೋಕೊಡು ವಿಕ್ರಮಾದಿತ್ಯ ಎಂದು ಪಂಪನ ಪುದರ್ನ ಪಡೆ ಉನ್ನಾಯಿ ಬುಚ್ಚಾಂದನ ಕಜ್ಜಗು ಜಪ್ತಾನ ಎನ್ನ ವಾಯಿನ ಚಿತ್ತನ ನಿಂದನ ಬರ್ತಾನ ರಾ ಬೆರಣ ಒಂದೇ ಎನ್ನ ಬಗ್ಗೆ ಎಡ್ಡೆ ಪಾತೆರಳು ಪಂಡೇರ ಐನಿ ತಿರಸ್ಕಾರ ವಲ್ತಾನ ಎನ್ನ ಅಪುತ್ರ ಎಂದು ಪಂಡದ ನೆರಿಯನ ದಾನಯ ನಿನ್ನ ಈ ಒಂದು ಗೇಣದ ಆ ನಿನ್ನ ಬಿದ್ದೆಗೆ ತಾಯಗಿಂಚಿತ್ತನ ಮಬ್ಬು ಕವಿನು ನೆಂಕರ್ತ ಆಪುಜಿ ಗೇಣದ ದಿಟ್ಟಿಡು ತುಯ್ಯನ್ನ ಎಂದ ವರ್ಮ ಗ್ರಹಗಿರಡೆ 2 ಹೆಜ್ಜೆಯ ಲೋಪ ಸೂರ್ಯದೇವರಡ ಲೋಪ ತೋಜಂಬ ಅಂಚಿತ್ತನ ಚಂದ್ರನ ಲೋಪ ತೋಜ್ಜ ಕುಜನ ಲೋಪ ತೋಜ್ಜ ಅಪಗ ಎನ್ನ ವ್ಯಕ್ತಿ ಈ ಒಂಜಿ ಉದ್ದೇಶಪೂರ್ವಕವಾಯಿನ ಪೂರ್ವಾಗ್ರಹನು ದೂರು ಇಂಚಿತ್ತಿನ ಬುರ್ಚಾಂದ್ರ ಪಾತ್ರ ಫಂಡಂದ ನೀನ ಆಟೆಗೆ ಬಿಡುವೆಂದು ಆಲೋಚನೆ ಮಲ್ತಾನ ಆದ ಅಲ್ಪ ಗೊತ್ತುಂಡ ಎನ್ನುತ್ತ ಶನಿದೇವ ಹೇಳಿ ಹೊರಟಾನು ಲೋಕಡು ಮಲ್ಲ ಚಕ್ರವರ್ತಿ ಸ್ಥಾನಂದ ಪಂಪುನವು ನಿನ್ನ ಒಂದೊಂದಾಂಡ ನಿನ್ನನು ತೂದು ಲೋಕದ ಮಂದೆ ಆದರ್ಶ ಅಂದ ಗಿರೆತ್ತಿದು ಆ ಸಾದಿಡು ಪೋಪುಲ ಕಾವುಡು ಆಂಡ ನಿನ್ನನು ಒಂಜಿ ವೇಳೆ ತೂದು ಪಜ್ಜದಿಯರನ್ನ ಲೋಕದ ಮಂದೆ ಲೋಕದ ವ್ಯವಸ್ಥನೆ ಅಲ್ಲೋಲ ಕಲ್ಲೋಲ ಅದು ಪೋವು ಅಂಚಾದು ಏಪೈ ತಪ್ಪು ಮಲ್ತಾನ ಉಪ್ಪು ತಿಂದುನಾಯೇ ಆ ವಾಕರ್ ತಪ್ಪು ಮಂತನಾಯೆ ಉಪ್ಪು ತಿಂದುನಾಯೆ ತಪ್ಪು ಮಲ್ಪೆ ಅಂದಂದಾಂಡಲ ಇನಿಕಾನಗ ತರೆಕ್ಕು ಮೈತನ ನೀರವು ಕಾರಿಗೆ ಬರುಡತ್ತ ಈ ಮಲ್ತನ ಈ ದ್ರೋಹ ಈ ಮಲ್ತನ ಈ ಅಪರಾಧ ನೆಕ್ ಸರಿಯಾಯಿನಂಚಿತ್ತನ ಶಿಕ್ಷೆ ಎಂದು ಪಂಪನವು ನಿಕ್ಕ ಆದೇ ತೀರೋಡು ಅಂಚಾದ ಪಂಡೊಂದಲ್ಲೇ ಏಪ ಶನಿ ನಿಂದೆ ಎಂದು ಪಂಪುಣೆ ನೀ ಮಲ್ತಾನ ಈ ಕಾರು ನೋಡ್ದಾದು ಶನಿದಾನೆಂದು ಪಂಪುಣೆ ನಿಕ್ಕ ತೋಜಾದ ಕೊರಡಾಯಿನ ಅಗತ್ಯಾಯಿನಿ ಎಂಕೊಂಡು ಅಂಚಾದ ಪಂಪುನೇನು ಸ್ಪಷ್ಟವಾದ ಕೇಂಡೋಲ್ಲ ಕನ್ಯಾ ರಾಶಿ ಅವಕ್ಕಿಯಾನ ಪ್ರವೇಶ ಮಲ್ಪೆ ನಿನ್ನ ರಾಶಿದ ಪೂರ್ವ ರಾಶಿ ಅತ್ತವು ನಿನ್ನ ರಾಶಿ ತುಲಾ ರಾಶಿ ಅಂದತ್ತ ಅಪಗಾಂಡ ಕನ್ಯಾ ತುಲಾ ವೃಶ್ಚಿಕ ಈ 3 ರಾಶಿಡೆಯನ್ನ ಸಂಚಾರಂದ ಪಂಪನ ಉಂಡು ವಿಕ್ರಮ ಎಂಚ ಬರ್ಪೆ ಗೊತ್ತುಂಡ ಒಂಜೊಂಜಿ ರಾಶಿಡಿ ರಡ್ಡರೆ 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 ಏಳರೆ ಗಳಿಗತ್ತು ಏಳರೆ ದಿನತ್ತು ವಾರತ್ತು ತಿಂಗಳತ್ತು ವರ್ಷ ವಿಕ್ರಮ ವರ್ಷ 7 ವರ್ಷ ನಿನ್ನ ರಾಶಿಡು ಎನ್ನ ಸಂಚಾರಂದು ಪಂಪುನವು ಬರ್ಪುಡು ಆ ಪೊರ್ತುಗಾನಗ ವಾಯತ್ತರವಾಯಿನ ನಿನ್ನ ಪೀಠ ಉಂಡ ಆ ಸಿಂಗದನೆಂದು ಪಂಪುನವು ನಿಕ್ಕ ಇಚ್ಚಂದೆ ಬೋಪುಡು ವಿಕ್ರಮ ಇಚ್ಚಂದೆ ಬೋಪುಡು 32 ಸಜೀವ ಒಂಬೆಳೆನ ಏರೋಣಂಚಿತ್ತನ ಮಯೂರ ಸಿಂಗದನೆ ನಿಕ್ಕುಂಡತ್ತ ಆ ಸಿಂಗದನೆನು ತಪ್ಪಾವೆ ಆತ್ಮ ಮಾತ್ರ ಎತ್ತು ನೀನನು ದೇಶಾವರ ಮಲ್ಪೆ ಸ್ಥಾನ ಭ್ರಷ್ಟ ರೂಪ ಭ್ರಂಶ ಅಧಿಕಾರ ಭ್ರಂಶ ನಾನು ಮಾತಾ ನಿನ್ನ ಜೀವನ ಒದಗಾದು ಕೊರ್ಪೆ ಆತ ಮಾತ್ರ ಎತ್ತಿಯ
ಪುಂಡಿ ನುಪ್ಪುನು ಸಾರ ಮಂದೆಗೆ ಪಟ್ಟು ನಂಚಿನ ಯೋಗ್ಯತೆ ಇತ್ತನ ಏತ್ತೈ ನಿನ್ನ ಕೈಕ ಒಂಜಿ ಪುಂಡಿ ನುಪ್ಪು ತಿಕ್ಕಂದ ಲೆಕ್ಕ ಮಲ್ಪೆ ಒಂಜೊಂಜಿ ನುಪ್ಪುಗುಲ ಏತು ಬಿಲೆ ಉಂಡು ಪನ್ಪುನೇನು ನಿಕ್ಕ ತೋಜಾದು ಕೊರ್ಪೆ ಆತ ಮಾತ್ರ ಎತ್ತು ಕಳುವರೆಗೆ ನಿನ್ನ ಆಸ್ಥಾನುಡು ಶಿಕ್ಷಾ ಕೊರ್ಪುಣ ಅಂಚಿತ್ತನ ಶಿಕ್ಷಣಾಧಿಕಾರಿ ಎತ್ತೈ ಅಂಚಿತ್ತನ ನಿಕ್ಕೆ ಕಳುವನ್ನು ಪನ್ಪುಣ ಪುದಾರನು ಕನಪಾವನೆತ್ತ ಹುಟ್ಟು ನಿಕ್ಕ ಕೈ ಚಂದ ಲೆಕ್ಕ ಮಲ್ಪೆ ನಿಕ್ಕ ಕಾರಿ ಚಂದ ಲೆಕ್ಕ ಮಲ್ಪೆ ನೀನನ್ನು ನಟ್ಟು ಪರದೇಸಿ ಮಂತದು ಬೋರು ಗುಡ್ಡೆಗೆ ಬೂರು ಲೆಕ್ಕ ಮಲ್ಪೆ ಅಂಚಾದ ಪಣನ್ನುಲ್ಲೆ ನಿಕ್ಕ ಆಯನ ಬಲ ಉಪ್ಪು ಮೇನ ಬಲ ಉಪ್ಪು ದೈವ ಬಲಂದು ಪನ್ಪುಣ ಪರಿಪೂರ್ಣವಾದುಂಡು ಪನ್ಪುಣ ಅಹಂಕಾರ ನಿಕ್ಕುಪ್ಪು ಮಹಾಕಾಳೇಶ್ವರನ ದಯ ನಿಕ್ಕೊಂಡು ಬೇತಾಳ ಪರಿಗ್ರಹಣ ಮಲ್ತೊನ್ನಾಯಿ ಅಂಚಿತ್ತನ ಒಂಜಿ ನಂಬಿಕೆ ನಿಕ್ಕ ಇತ್ತನೆ ನಾಂಡ ಐನೆ ಬುಡ್ಲಾ ಬಾಯ ಗೊತ್ತುಂಡ ವಾ ಒಂಜಿ ಪುಣ್ಣಮೆದ ರಾತ್ರೆಡು ಚಂದ್ರದೇವರ ಒಂಜಿ ಬೊಲ್ಪು ಮೂರ್ನಡೆಗೆ ವಾ ಒಂಜಿ ಬೊಳ್ಳಿದ ಬೊಲ್ಪುಲ ತೋಜಂದು ಶನಿದೇವರು ರಾಶಿ ಪ್ರವೇಶ ಮಲ್ತು ನಡೆಗೆ ನಿಕ್ಕು ವಾ ಕಾರಣಗುಳ ವಾ ದೇವರ್ನ ದಯಂದು ಪನ್ಪುಣಗುಲ ತಿಕ್ಕಂದು ಅಂಚಾದ ಪಂಡೊಂದುಲ್ಲೆ ಶಿಕ್ಷೆ ಅನುಭವಿ ಪಡು ಬರ್ಬರಿನ ರಾಶಿಗೆ ನಿಮ್ಮ ಮಗಿಮೆ ತೆರೆಯಂದ ದೇವರೇ ಮನ್ನಿಸು ಅಪರಾಧವನ್ನು ಅಂದು ದೇವರೇ ನಿಮ್ಮಯ ಮೋಹದ ಕಂದನಲ್ಲವೇ ಕ್ಷಮಿಸು ಮನ್ನಿಸು ಆದೇನು ಅಪರಾಧವನ್ನು ಕ್ಷಮಿಸು ಶನಿದೇವ ಸೂರ್ಯ ಸುಪುತ್ರ ಏನವೋ ಶನಿದೇವರ ದಾನೆ ಭಾನುಮಂಡಲ ಬುಡಿಯರು ಭೂಮಂಡಲಗು ಜತ್ತರು ಸಭಾಸ್ಥಾನ ಪ್ರವೇಶ ಮಲ್ತರು ತುಯಿ ಪೆಟ್ಟಿಗೆ ಪಟ್ಟದ ಮಣೆನು ಬುಡಿಯ ಪಾರು ಬತ್ತೆ ರಡ್ಡು ಕೈಟ್ಲ ಪಾದೋನು ಅರಂಟು ಪದದು ತರೆನು ಪಾದೋಗು ತಾಂಟಾಯ ದೇವರ ಕೈದಿರ್ತದ ಅನುಗ್ರಹ ಮಲ್ಪರು ಬಂದು ಗ್ರಹಿತೆ ಅಂಡ ದತ್ತ ಕಾರಣ ಎಲ್ಲ ತರೆನು ದಂಕಿಯರು ದೇವರ ತರೆನು ದಂಕಿಯರು ದೇವರ ಕಣ್ಣರತ್ತದಿರಿನ ತುಯ್ಯ ಕಣ್ಣರತ್ತದು ತುಯ್ಯ ಈರ್ನ ದಿವ್ಯವಾಯನ ಭವ್ಯವಾಯನ ಓಜಸ್ಸು ತೇಜಸ್ಸು ಎನ್ನ ಈ ಚರ್ಮ ಚಕ್ಷುನು ಪ್ರವೇಶ ಮಲ್ತಿ ಪೆಟ್ಟಿಗೆ ಎನ್ನ ಉಡಲ್ದ ಉಲ ಇತ್ತಿನ ಅಜ್ಞಾನ ಪರಿಹಾರ ಅದು ಪೋಂಡು ದೇವರೇ ಪುಟ್ಟನ ಅಮ್ಮಗ ಕಷ್ಟ ಕೊರಿನ್ಯಾಯ ಲೋಕೋಗು ದೇವರಾಯರ ಸಾಧ್ಯ ಉಂಡ ಪನ್ಪಿನ ಸಾಮಾನ್ಯ ನೀತಿನ ಕೈಕ್ ದೆತ್ತುಂಡೆ ದೇವರೇ ಅನಂತ ಅಪರಾಧ ಅದು ಪೋಂಡು ಈರ್ನ ಮೋಕ್ಯದ ಮಗೆಯತ್ತೆ ದೇವರ ಈರಿ ತಾಂಕದಿನ ಯಾನತ್ತೆ ಈರ್ನ ಅನುಗ್ರಹ ರಕ್ಷಣೆ ಇಜ್ಜಿಡ ಈ ಪೊರ್ತುಗು ಯಾನ್ ಇಂಚಿನ ಸ್ಥಿತಿಗೆ ಏರಿಯರೆ ಸಾಧ್ಯತ್ತಂಡ ದೇವರ ಕ್ಷಣಕಾಲ ಆಯ್ನ ತಪ್ಪುನು ಒಪ್ಪೊಂದು ಉಡಲಗು ಪಾಡೊಂದು ಭಕ್ತಾಭಿಷ್ಟ ಫಲಪ್ರದಾಯಕ್ಕೆ ಕ್ಷಮಾ ಗುಣ ವಾರಿದಿ ಆಯ್ನ ಈರು ಕ್ಷಮೆಗೊರ್ಲೆ ದೇವರ ವಿಕ್ರಮ ದೇವರೇ ತೆರಿಲಾ ತೆರಿಯಂದನಾವರಿ ತೂಂಟಂದ ತೂಕು ಕೈಪಾಡಿ ಎಂದಾಂಡ ಆ ತೂವಾಯನ ಪತ್ತಾವಂದೇ ಬಿಡ್ಪುಣಯ ಖಂಡಿತ ಈ ಕೈಪಾಡ್ನೆ ತೂಂಟಂದ ತೂಕು ಅಯ್ಯೋ ಅಂಚಾದ ಈ ಕಾಲಗು ಈ ಕ್ಷಮೆ ಕೇಂಡಂದಾಂಡ ನಿಕ್ಕ ಕ್ಷಮೆ ಕೊರ್ಪುಣಂಚಿನ ಸ್ಥಿತಿ ಯಾನಿಜ್ಜಿ ಅಯ್ಯೋ ನವೇವ ಚರಿತಂ ಚರೇತ್ ದೇವತೆಲು ವಾ ಸಾದಿಡು ಪೋಪೆರ ಸಾದಿಡು ಭೂಮಿಡುತ್ತಿನ ಒಂದೇ ಪೋಯರೆ ಸಾಧ್ಯ ಆಪುಜಿ ಕಂಗಗಳ ತಾರೆಗಳ ಒಂಜೇ ತಲೆ ಮನ್ಪರೆ ಪೋಯತ್ತೈ ಆಲೋಚನೆ ಮಲ್ತದೇನು ನಿಂದೆ ಮಲ್ತ ಈ ಕಾಲುಡು ಕೇವಲ ವಾಚಿಕವಾದಿ ಎಂಕ ಕ್ಷಮೆ ಕೊರ್ಲೇಂದು ಈ ಕೇಂಡಂದಾಂಡ ಐನು ಕ್ಷಮೆ ಕೊರ್ಪುಣಯೇ ಆನಪ್ತೆ ಗೊತ್ತುಂಡ ಮೋನೆ ತೂಪುನಾರು ದೇವರತ್ತವು ನರಮಾನ್ಯರು ಮಾತ್ರ ಮೋನೆ ತೂಪುನಿ ದೇವರ ಯಾಪಲ ತೂಪುನಿ ಮನಸ್ಸನು ಇನಿಕಾನಗ ಎನ್ನ ಮಿತ್ತಿತ್ತಿನ ಪೋಟಿಗಡಿ ಈ ಕೈ ಮುಗಿದು ಕ್ಷಮೆ ಕೊರ್ಲ ಅಂದ ಕೇಂಡಂದಾಂಡಲ ಒಂದು ಬಾಯಿಡ್ದು ಬತ್ತನ ಪಾತೆರ ಏಪಲ ಕ್ಷಮಾಗುಣಂದು ಬಂತು ನಾವು ದೇವರಿಗೆ ಯಾಪ ಬರ್ಪುಣು ಗೊತ್ತುಂಡ ಕಾನ ವಾಚ ಮನಸ ಒರಿ ಐನ ಅಂದೊಂದು ಒತ್ತೊಂಡಿಡವಾಪ್ತರೆ ಅಂಚಾದ ಅನುಭವಿ ಪೊಡಿ 7 ವರ್ಷ ನಿನ್ನ ಪರ್ಂದಾವೆ ನಿನ್ನ ಪುಚ್ಚ
ವಂಚಾವೆ ಐಕಿ ತಿಕ್ಕೋಡೆ ಎನ್ನ ಪತ್ತಗ ತಿಕ್ಕದು ಎನ್ನ ವಾಯಿನಂಚಿತ್ತನ ಈ ಒಂಜಿ ಕ್ರೂರ ಸಂಚಾರುಡು ಈ ಬಂಗೊಲನು ಅನುಭವಿ ಪಂದೆ ನಿಕ್ಕ ಕ್ಷಮೆಂದು ಪನ್ಪು ನೀನು ಕೊರಿಯರೆ ಸಾಧ್ಯ ಅಜ್ಜಿ ಸೂತ್ರಾಗಿನ ಬುಳೆನಿಕಲು ಸೂತ್ರಯಾಡು ಸೂತ್ರಾಡೆತದು ಬಡೆತು ಬರ್ಪುಣಂಚಿತ್ತನ ಬಿತ್ತು ಮುಲ್ಯಂದು ಲೆಕ್ಕ ಈ ಕಾಲಗಾನಗ ಮಾದಾಯಿಯರು ಬರೆ ಬರ್ಪಾವುನಂಚಿತ್ತನ ಯೋಗ್ಯತೆ ಎಂಕು ಉತ್ತನಿಂದಾಂಡಲ ಕ್ರೂರ ದೃಷ್ಟಿನ ಬಿಡ್ದು ಎನ್ನ ಶಾಂತ ದೃಷ್ಟಿಯಿಂದ ಪನ್ಪು ನಾವು ನಿಕ್ಕು ತಿಕ್ಕೊಡುಂದಾಂಡ ಎನ್ನ ಉಡಲ್ಗಿ ಕ್ಷಮೆಕ್ಕೆ ಯೋಗ್ಯ ಎಂದಾವಡು ಆ ಕಾಲಗು ಯಾನು ಕ್ಷಮೆನು ಕೊರುವೆ ಆನಿ ಮುಟ್ಟಗು ನಿಕ್ಕ ಕಷ್ಟ ತಪ್ಪಂದು ವಿಕ್ರಮ ಪಿರವರ ಕಣ್ಣೆ ಬಿಡ್ದು ತೂಲ ಜೋಗದ ಹೊರಟು ನಿನ್ನ ಆಸ್ಥಾನುಡುಂತು ನಾಯ ಕ್ರೂರ ದೃಷ್ಟಿದ ಶನಿ ಪ್ರಪತ್ತಿ ಭಾವಡು ನಿಕ್ಕು ತುವಡುಂದಾಂಡ ಕಷ್ಟಲೇನು ಪೂರ ಎದುರಿಸಾದು ಕಾಯೇನ ವಾಚಾ ಮನಸ ಅಂದುಂದಾವಡು ಕಾಯದ ಇವರು ಜೋಗದವರು ನೇನು ಬುಡಿಯೆ ಮಾಯಗು ಸಂಧ್ಯೆ ಮಾಯಗು ಸಂಧ್ಯೆ ಬಲು ಪರಾಕ್ರಮಿ ಶನಿಯು ಶನಿ ಸುಮ್ಮನಿರದೆ ನಾವು ಆಡೇ ಬಲು ಕಷ್ಟವನು ಕೊಡುವನು ಅವನು ಅಯ್ಯೋ ದೇವರ ಓ ಬ್ರಾಹ್ಮಣೋತ್ತಮರೇ ಶನಿ ಪುರುಷನ ಮಹಿಮೆ ತಿಳಿಯದು ಅರಿಯದು ಅರಿಯದು ಏನಗೆ ತಿಳಿಯದು ತಿಳಿಯದು ಅರಿಯದು ಅರಿಯದು ಏನಗೆ ತಿಳಿಯದು ತಿಳಿಯದು ಬಲು ಪರಾಕ್ರಮಿ ಶನಿಯೋ ಸೆಟ್ಟು ಸೇರಿದಿನ ಬೆರಳರ ಊಯನ್ನ ಮೋಹಕ್ಯದ ಪ್ರಜೆಕ್ಕಲ ಕಣ್ಣೀರು ಜಬುಡ ಒಂದುಲ್ಲರೆ ನಿಗಲ ಮೋಹಕ್ಯದ ಅರಸು ವಿಕ್ರಮಾದಿತ್ಯನ ಜೀವನೋಡು ಇಂಚಿನ ಒಂಜಿ ದಿನ ಬರೋಂದು ಏರಾಂಡಲ ಗ್ರೈತಿನ ಉಂಡೆ ಕೋಡ ಮುಟ್ಟ ಸತ್ಯಾತ್ಮೆ ಧರ್ಮಾತ್ಮೆ ಅದು ರಾಜ್ಯ ಭಾರ ಮಲ್ದಿನ ಯಾನು ಸಮಸ್ತ ದೇವಾನು ದೇವತೆಲೇನು ರಾತ್ರಿ ಪಗಲು ಸುಗಿತಂದು ಬೈದಿನ ವಿಕ್ರಮಾದಿತ್ಯ ಎನ್ನ ನಾಲ ಹಿಡಿದು ಧರ್ಮ ಪೀಠೋಡು ಕುದೊಂದು ದೇವನಿಂದ ಅವಳ ಕಲಿಯುಗದ ಅವತಾರ ಮೂರ್ತಿ ಮಕರ ಕುಂಭಾಧಿಪತಿ ನಿಗ್ರಹಾನುಗ್ರಹ ಸಮರ್ಥೆ ಅಣುರೇಣು ತೃಣಕಾಷ್ಟೋಡು ಚೇತನ ಸ್ವರೂಪಿ ಶನಿದೇವರನ ನಿಂದನೆಯನ್ನ ಈ ನಾಲ ಹಿಡಿದು ಅದು ಪೋಡಪ್ಪ ಬಲಭಾಷೆ ಪಾಡಿಯರು ಸೊರ್ಕಿನ ನಿನನು ಸಿರ್ಕಾವೆ 7 ವರ್ಷ ರಾಷ್ಟ್ರ ಸಂಚಾರ ಮಲ್ಪುವೆ ದೇಶಾಂತರ ಗಿಡಪ್ಪುವೆ ಉಣಿಯರೆ ಉಣ್ಪುಜ್ಜಿ ಪರಿಯರ ನೀರಜ್ಜಿ ಉಂತರ ನಿಲೆಜ್ಜಿ ಜೀವಗು ಬಿಲೆಜ್ಜಿ ಕೈಗಾರು ಗಡ್ಪವೇರು ಖಂಡಿತ ಮಲ್ಪುವೇರು ಖಂಡಿತ ಮಲ್ಪುವೇರು ದಾಯ ಬಲು ಪರಾಕ್ರಮಿ ಶನಿ ಮೇರು ಸಾಮಾನ್ಯ ಶಕ್ತಿ ಅತ್ತು ಯುಗ ಯುಗಟ್ಟು ಎರೆನ್ನ ಬುಡ್ತುಜರು ದೇವಾನು ದೇವತೆಲೇನು ಬಿಡ್ತುಜೇರು ಋಷಿ ಮುನಿಕ್ಕಲ್ ನಗಲೇನು ಬಿಡ್ತುಜೇರು ರಾಜ ಮಹಾರಾಜರ ನಗಲೇನು ಬಿಡ್ತುಜೇರು ಏನನ್ನು ಬಿಡುಪೇರ ಖಂಡಿತ ಬಿಡುಪುಜೇರು 7 ವರ್ಷ 6 ಪಂತಿನ ಸಮಸ್ತ ಕಷ್ಟವಲ್ಲ ಕೊರ್ಪೆರು ಒಂದು ಸತ್ಯ ಅಂಚೊಂಡ ದೇವರು ಮುನಿ ಒಕ್ಕ ಈ ಪ್ರಪಂಚೋಡಿ ಅಂಕ ಬದುಕ್ಯರ ಅವಕಾಶ ಉಂಡೆ ಪೋಲೆ ಪೋಲೆ ಕಣ್ಣೀರು ಜಬುಡಾಡೆ ಪೋಲೆ ಸಭಾ ವಿಸರ್ಜನೆ ಮಲ್ಪುವೆ ಶುಭ ವಿಸರ್ಜನೆ ಮಲ್ಪುವೆ ದಾಯಗಾಂಡಿಂಚ ದಾಯಗಾಂಡು ವಿಕ್ರಮಾದಿತ್ಯನ ಜೀವನೋಡು ಇಂಚ ದಾಯಗಾಂಡು ಪೂರ್ವಾರ್ಜಿತ ಕರ್ಮಶೇಷ ಪುಟೊಂದು ಬಣ್ಣಗಯಾನು ನಟೊಂದು ವೈದಿನ ಒಂದೇನು ಅನುಭವಿತದೆ ತೀರೋಳು ಹಣೆಟ್ಟು ಬರೆತ್ತಿನೇನು ಇರೆಟ್ಟು ಪೂಜಿಂಡ ಮಾಜಿದು ಪೋಯರಂಡ ಅಂಚಾಳಿ ಅನ್ನ ಗತಿ ಅಯ್ಯೋ ಅಯ್ಯೋ ಪೋಲೆ ಪೋಲೆ ಯಾನೋಡೆ ಪೋಕ್ಯ ಉಣಿಯರೆ ಬೋಂಡ ನುಪ್ಪುದ ರಾಶಿಡು ಶನಿದೇವರು ಎಲ್ಲ ಬರಡ ಉಣಿಯರೆ ಬೋಂಡ ನೀರಿಡು ಶನಿದೇವರು ಬರಡ ಮಲಿನ ವಸ್ತ್ರ ಕುರೆ ಕುಂಟು ತರೆ ಬಿರ್ಕಿಲ್ ಪಾಡು ಉಗುರಗ್ಗೊಂಡ ಅರೆ ಮರಲ ಬುದ್ಧಿ ಮಂದವಾಗಿ ಹೋಯಿತು ಆಚಾರಹೀನೆ ವಿಚಾರಹೀನೆ ಉಡಬೋಕೆ ಉಡಬೋಂಡಲ ಶನಿದೇವರು ಉಡಬೋಂಡಲ ಅಲ್ಲೇ
ಅವಳೊಂಜಿ ಕತ್ತಲೆದ ಕೋಣೆ ಅರಮನೆದ ಮೂಲೆಡೊಂಜಿ ಕತ್ತಲೆದ ಕೋಣೆ ಕೈ ಬೀದಿನಲ್ಲೆತ್ತೊಂದುಂಡು ಬಲ ಕತ್ತಲೆದ ಕೋಣೆಯನ್ನು ಪ್ರವೇಶ ಮಲ್ತ ಕತ್ತಲೆ ಶನಿದೇವ ಶನಿದೇವ ಶನಿ ಒಯ್ತು ಕುಲ್ಲುಕೆ ಇಡತಡ್ಯಾಡು ಅರೆ ಮರಳ ಲೆಕ್ಕ ತರೆ ಬಿರಿಕೆಲ್ ಪಾಡೊಂದು ಉಗುರು ಅಜ್ಜ ಕೂತೋನ್ವೆ ತುಕ್ಕ ದೇವರದಿ ಲೆಕ್ಕ ಆಗ್ಬಿಟ್ಟು ಕೂತೋನ್ವೆ. ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ ಒಂದು ಮಾಸವನ್ನು ಹೀಗೆ ಕಳೆಯಲು ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ ಒಂದು ಮಾಸವನು ಅನ್ನ ನೀರು ಆಹಾರ ನಿದ್ರೆಗಳಿಲ್ಲದೆ ಹೀಗೆ ಕಳೆಯಲು ನಂತರ ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವನ ಪೂಜೆ ಹೀಗೆ ಮಾಡೆಂದು ಪೇಳುತ್ತಿದ್ದರೆಂದೇನೆ. ಇಂತೆಂದು ವಿಕ್ರಮರಾಯನು ದೇವನೊಲಿದರೆ ಕೊರಡು ಕೊನರುವುದು ಬರಡು ಎನ್ನುವುದು ಅಂಡ ದೇವರು ಮುನಿಂಡದಾನ ಪುಂಡು ಪನ್ಪುನಕ್ಕೆ ವಿಕ್ರಮೇ ಸಾಕ್ಷಿ ದೇವರು ಮುನಿಯರಾಯ ತಪ್ಪು ಮಲ್ತೆ ವಿಕ್ರಮಾದಿತ್ಯ ದೇವರನ್ನೇ ನಿಂದನೆ ಮಲ್ಪರ ನಂಕ ಅಧಿಕಾರ ಇಜ್ಜಿ ದೇವರನ್ನಕಲೇನು ಋಷಿವನಿಕಳ್ನಕಲು ಮಾಂತ ಮಲ್ಪುನ ದಾನ ಉಂಡು ಪ್ರಪಂಚಗೂ ಮಾನ್ಯವು ಐತಮಿತ್ತು ಸವಾರಿ ಪ್ರಶ್ನೆ ಮಲ್ಪರೆಗೆ ಜವನೇ ಕೃಷ್ಣದೇವರು ಪಂಡಿರು ಉದ್ದಬಗು ಜ್ಞಾನಿಗಳು ಪಣ್ಯವು ಸತ್ಯ ವಿಕ್ರಮಾದಿತ್ಯ ಜ್ಞಾನಿಯಾದ ದಾಯ ಮೌಢ್ಯತೆ ಒತ್ತುಂಡಾಗಿ ಬಹುಶಃ ಕಾಲಾದಿ ತಪ್ಪು ಒಂದು ಗೊತ್ತಾಯನ ವಿಕ್ರಮಾದಿತ್ಯಗೆ ಸಿಂಹಾಸನ ಮಿತಾರ್ಯ ಮನಸ್ಸಿಜ್ಜಂದ ಅಂತಃಪುರ ಸೇರಿನಾಯೆ ಒಂದು ಮಾಸವನ್ನು ಕಳೆಯಲು ಒಂಜಿ ತಿಂಗಳಾಂಡಲಾಪದೆ ಬರ್ಪುನಜ್ಜೆ ವಿಕ್ರಮಗೆ ಬುದ್ಧಿಮಂದವಾಗಿ ಹೋಯಿತು ಬನ್ಪುನಂಚಿನ ಪ್ರಚಾರ ಎಂಕಲ್ನ ಅಗ್ರಹಾರ ಮುಟ್ಟಲಾಪತಿ ಎತ್ತುಂಡು ನೆಕ್ಕ ದಾದಾಂಡ ಒಂಜಿ ವ್ಯವಸ್ಥೆ ಅವಡು ಪನ್ಪುನ ನೆಲೆಟು ಬ್ರಾಹ್ಮಣ ಸಮೂಹನಲ್ಲೆತ್ತೊಂದು ಬರ್ತದೆ ವಿಕ್ರಮನ ಅಂತಃಪುರಕ್ಕೆ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಪುರೋಹಿತರು ದಾನ ಭಕ್ತರಪ್ಪ ಎಂಕಲೆಗೆ ಬೋಡಾದು ನಿನ್ನ ಕೈತಡೆ ಬರ್ಪುನ ಅವಶ್ಯಕತೆ ಇಜ್ಜಿ ಉಜ್ಜಯಿನಡಿ ಎಂಕಲೆಗೆ ಮಾಂತಗಡೆಕಲ ಮುಕ್ತ ಪ್ರವೇಶ ಅಥವಾ ನಿಕ್ಕ ಬೋಡಾದೆ ಬತ್ತ ದಾನ ವಿಕ್ರಮ ಸಿಂಹಾಸನ ಬಿಡ್ದು ಅಂತಃಪುರ ಸೇರಿಯಾಗ ದಾನ ಕಾರಣ ಅಂದ ನಿಕ್ಕಿಯಾನು ಪನಡು ಇಜ್ಜಿ ಒಂದು ಮಾಂತ ಶನಿ ಪ್ರಭಾವ ಅಂಚಾಂದ ಇಂದೊಂಜಿ ವಾಸ್ಯಾಬಂಧನ ರೋಗ ಹತ್ತು ವಿಕ್ರಮ ಅಯ್ಯೋ ತಪ್ಪು ಮಲ್ತಾ ನೆಕ್ಕೊಂಜು ಪ್ರಾಯಶ್ಚಿತ್ತ ಉಂಡು ಅಂದೆ ಪದ ಖುಷಿಯೇ ನೆಲಬಿಹುದು ನೆಲನು ದಂಟದು ಬುಂಡ ನಮನು ನೆಲನೇ ಪತ್ತದ ಲಕ್ಕಬನು ಖಂಡಿತ ಯಾವ ದೇವರನ್ನ ನಿಂದ ಮಲ್ತನ ದೇವರನ್ನೇ ಪೂಜೆ ಮಲ್ಪೋಡು ಅವನು ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಪೇಳ್ದರು ದೊರೆಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಪೇಳ್ದರು ದೊರೆಗೆ ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸೈ ಈಗ ಮುದದಿ ಕುಂಭದ ಮೇಲೆ ಇರಿಸಯ್ಯ ಬೇಗ ಪೃಥ್ವಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡು ಈ ರೀತಿ ಶೋಭಾಚಾರದಿಂದ ಮಾಡಯ್ಯ ಶನಿ ಪೂಜೆ ಕಷ್ಟ ಭಾರತ ತೆರದಿ ಶನಿದೇವ ಕಾವಾಯ್ ಕೂಷ್ಟಮ ಫಲದಾನ ನೀಟಾಗಿ ಕೊಡಿಸಯ್ಯ ಕ್ರಮವಾಗಿ ಮಾಡಯ್ಯ ಶನಿ ಪೂಜೆ ಬೇಗ ದೇವಿ ಸಂಜಪ ಸಹಸ್ರ ಸಾವಧಾನದಿ ಈಗ ಕೊಡುದಾನ ಧರ್ಮಗಳ ಸಡಗರದಿ ಬೇಗ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ
ವಿಕ್ರಮಾದಿತ್ಯ ಪುರೋಹಿತರ தேவரீனுக்கு கஷ்டகொற்பேந்து பண்டுது போயிரு பண்டுது சர்வஸ்வன்னா கಳೆ வந்த அந்த ಅನಾಥಬಾತ ಗುದ್ದಾಂದಾಂಡು ಅಡೇ ಜೀವನ ಮುಗಿಪುನಜ್ಜಿ ಐ ಕೊಂಜಿ ವ್ಯವಸ್ಥೆ ಬೋಡು ಎಂಚನ ತಪ್ಪು ಮಲ್ತನೆಕ್ ಒಂಜಿ ಪ್ರಾಯಶ್ಚಿತ್ತ ಮಲ್ತುನಡು ಅವು ಬುದ್ಧಿವಂತನ ಲಕ್ಷಣ ದಾದ ಮಲ್ಪೊಲಿ ಯಾವ ದೇವರನ್ನು ನಿಂದನ ಮಲ್ತನ ದೇವರನ್ನೇ ಪೂಜೆ ಮಲ್ಪಡು ಪೂಜನ ದೇವರನ್ನು ಪೂಜೆ ಮಲ್ಪರೆಗೂ ಒಂಜಿ ಮಾಧ್ಯಮ ಬೋಡು ಪ್ರಪಂಚಡು ದೇವರಿಜ್ಜ ಅಂದನ ಜಾಗೆ ಇಜ್ಜಿ ಪನ್ಪುನೇನು 5 ವರ್ಷದ ಬಾಲೆ ಪ್ರಹ್ಲಾದೇನಂಕ್ ತೋಜಾದ್ ಗೊರ್ತೆ ಸರ್ವಾಂತರ್ಯಾಮಿ ಅಂಚಾಂದ್ ಗಾಳಿಗೆ ಪೂಜೆ ಮಲ್ಪರೆ ಆಪನಜ್ಜಿ ಆ ಪೂಜೆ ಒಂಜಿ ಪ್ರತಿಮೆನ ಸ್ವಸ್ತಿಗೆನ ಕಲಶನ ಮಂಡಲನ ಬೋಡು ದೇವರು ಪನ್ಪುನ ಒಂಜಿ ಪ್ರತೀಕ ಅಂದನ್ ಒಂಜಿ ಪ್ರತಿಮೆ ದೇವರ ಆಪನಜ್ಜಿ ದೇವರು ಪ್ರತಿಮೆ ಆಪನಜ್ಜಿ ಪ್ರತಿಮೆಡು ದೇವರನ್ ತೂಪುನ ಆತೆ ಅಂದನ್ ಆತ ಅಂದನ್ ಅಣ್ಣ ದೇವರನ್ನು ಶನಿದೇವರಿಗೆ ಪೂಜೆ ಮಲ್ಪರೆಗೆ ಕಲಶ ಪೂಜೆ ಹೌದಾ ಏಕೆ ಎಣ್ಣಗ ಕಲಶ ಪೂಜೆಗೆ ಒಂಜಿ ಪ್ರಾಧಾನ್ಯತೆ ಉಂಟು ಅಂದೆ ಒಂಜಿ ಕಲಶ ಬಂಡೈಟು ಮೂಜಿಮೂರ್ತಿಳು ಆವಾಸವಾದಿಪ್ಪುವೆರು ಕಲಶಸ್ಯ ಮುಖೇ ವಿಷ್ಣು ಕಂಠೆ ರುದ್ರ ಸಮಾಶ್ರಿತಃ ಮೂಲೆ ತತ್ರಸ್ಥಿತ ಬ್ರಹ್ಮ ಮಧ್ಯೆ ಮಾತೃಗಣ ಸ್ಮೃತ ಅಂದು ಒಲ್ಪ ಮೂಜಿಮೂರ್ತಿಳುಳ್ಳೇರು ಐಕಪಾಡುನ ನೀರ್ಗಮ ಅಂತ ನದಿಕುಳ್ನ ಸಾನ್ನಿಧ್ಯಳು ಸೇರುಂಡು ಒಂದು ಅಂಚಾದ ಕಲಶದ ತೀರ್ಥ ನಿನ್ನ ಜೀವನದ ಪಾಪನಾಶ ಮಲ್ಪುಂಡು ನಿನ್ನನು ದೇವರನ್ನು ನಿಂದನ ಮಲ್ತನ ಪಾಪ ನಿನ್ನನ್ನು ಬಾಧಿಪುನು ಆ ಪಾಪ ಪರಿಹಾರವರೆಗೆ ಕಲಶದ ತೀರ್ಥವು ಅಂಚಾದ ಕಲಶ ಪೂಜೆ ಮಲ್ಪೋಡು ಐಕ ಧೂಪ ದೀಪಾದಿ ಪಂಚೋಪಚಾರ ಪೂಜೆಳು ನನ್ನ ಷೋಡಶೋಪಚಾರ ಪೂಜೆಳು ನನ್ನ ಕಲಶವು ಒಂದು ಕೆಣ್ಣಗ ಮಣ್ಣದ ಕಲಶವು ನಂಕ್ ಬಂಗಾರದ ಕಲಶಲ ಮಲ್ಪೋಳಿ ಅಂಡ ನಮ್ಮ ಮಲ್ಪುನಗ ಪ್ರಪಂಚಗೂ ಇಂಚಲ ಮಲ್ಪೋಳಿ ಇಂದು ತೋಜಾದು ಗೊರ್ಪುನವು ಎಡ್ಡೆ ಚಕ್ರವರ್ತಿಯ ತೈ ಅಂಚಾದ ಮಣ್ಣು ಬನ್ಪುನವು ಪಂಚಭೂತಾತ್ಮಕವಾದ ಐಕ್ಯವಾಯಿನ ಮಾಂತ ದೇವರಗಲ ಪ್ರೀತಿ ಆತನು ಒಂದು ಅಂಚಾದು ಮಣ್ಣದ ಕಲಶ ಮೃತ್ತಿಗೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ಕಪ್ಪಾಯಿನ ಶನಿದೇವರಗೆ ಕಪ್ಪಾಯಿನ ಕರ್ಬದ ಲೋಹ ವಿಶೇಷ ಅಂಚಾದ ಐಟೇ ಶನಿನ ಪ್ರತಿಮೆ ಮಲ್ತದು ಮಣ್ಣದ ಕಲಶಡು ಪ್ರತಿಷ್ಠಾಪನೆ ಮಲ್ತದು ಪೂಜೆ ಮಲ್ಪೋಡು ನನ್ನ ಮಂತ್ರಾಧೀನ ಅಂತು ದೈವತ ದೇವರ ಮಂತ್ರಗೂ ಅಧೀನವಾದುಳ್ಳಿರು ದೇವರನ್ನ ಪೂಜೆಗೆ ಏತು ಮಂತ್ರ ಬನ್ಪುನವು ನಿಯಮದ ಲೈಜ್ಜಿ ಅಂಡ ದೋಷ ಪರಿಹಾರಗೂ ನಿಯಮ ಉಂಟು ಈ ದೇವರನ್ನು ನಿಂದನ ಮಲ್ತನ ದೋಷದ ಪರಿಹಾರಗೂ ತೇಬಿಸ ಜಪ ಸಹಸ್ರ 23,000 23 ಶನಿದೇವರನ ಪ್ರೀತಿದ ಸಂಖ್ಯೆ 23 ಯಾರದು ಅಂಡ ಈ ಚಕ್ರವರ್ತಿದೆ ಗೊತ್ತಿತ್ತದೇ ದೇವರ ನಿಂದನ ಮಲ್ತನು ಅಂಚಾದ ಕಡಮೆಡ ಆಪುನಜ್ಜಿ 23,000 ಜಪ ಮಲ್ಪವಡವು ಅಂಚಮ ಅಂತ ಮಲ್ತದು ಶ್ರದ್ಧಾ ಭಕ್ತಿಡು ಪೂಜೆ ಮಲ್ಪುಲು ಐಟ ಬಿರೋಡು ದಾನ ಧರ್ಮಾದಿಳು ಪೂಜೆ ಪನ್ಪುನವು ದೇವರ್ನರುಣ ದಾನ ಪನ್ಪುನವು ಬ್ರಹ್ಮರುಣ ಕೂಷ್ಣಮ ಫಲದ ದಾನ ಬಜ್ಜೈ ದಾನ ಮಲ್ಪೊಡಿಗೆ ನೀಟಾಗಿ ಕೊಡಿ ಸಯ್ಯ ಎಡ್ಡೆ ಮನಸ್ಸುಡು ದಾನ ಮಲ್ಪೊಡು ಉಂದಿಪ್ಪುನ ಅಂಚಾದು ಶ್ರದ್ಧಾ ಭಕ್ತಿಡು ದಾನ ಧರ್ಮಾದಿಳೆನ್ನುವ ಅಂತ ಮಲ್ತದು ಪೂಜೆ ಮಲ್ತಾಂಡು ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯ್ದು ಪೂಜೆ ಮಲ್ಪೋನ ಪುರೋಹಿತರ ಪೂಜೆ ಮಲ್ತುಂಡ ಕಷ್ಟ ಪರಿಹಾರ ಆಪುಂಡು ಓ ಶಾಸ್ತ್ರೀಯ ಬಾಯ್ನು ಪುರೋಹಿತರ್ನ ಪಾತ್ರ ಆಪುಂಡೆ ಆಗದು ಆಗದಗದು ಈಗ ಕೇಳಿರೈ ಬ್ರಾಹ್ಮಣರಿರ ಸಾಂಗತಿಂ ಶನಿ ಪೂಜೆ ಮಾಡೋದೇ ಇಲ್ಲ ಸಾಂಗತಿಂ ಶನಿ ಪೂಜೆ ಮಾಡೋದೇ ಇಲ್ಲ ಸುಮ್ಮನೆ ಮಾಡುವುದೇಕೆ ನಮ್ಮನ್ನು ಬಿಡುವುದಿಲ್ಲ ಸುಮ್ಮನೆ ಮಾಡುವುದೇಕೆ ನಮ್ಮನ್ನು ಬಿಡುವುದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದ ಅಂದಪ್ಪ ಸುಮ್ಮನೆ ಮಾಡುವುದಕ್ಕೆ ನಮ್ಮನ್ನು ಬಿಡುವುದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದ ಆಗದಾಗದು ಈಗ ಕೇಳಿರೈ ಬ್ರಾಹ್ಮಣರಿರಾಯ್ ಆಗದು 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 ಆಗದು
ಆಗದು ಪುರೋಹಿತರ ಚಕ್ರವರ್ತಿ ಶನಿ ಪೂಜೆ ಮಲ್ತುಂಡ ಬರ್ಪಿ ಕಷ್ಟ ಪರಿಹಾರ ಪುಂಡು ಓ ಬೆರಳೇರ್ನ ಪಾತ್ಯರ ಸ್ವಾಮಿ ಹಾ ಒಂಜಿ ಪುರ್ತುತ್ತುಂಡು ಎಂಚ ನಮ್ಮ ಈ ಉಜ್ಜನ ಪುರಟ್ಟು ಹಾ ನಿಕುಲು ಕಿನ್ಕನ ಬಿರೆಳ್ದು ಜಪ್ಪ ಇನ್ನೇನು ಯಾನು ತರಟ್ಟು ತುಂಬೊಂದು ಏತು ಯಾಗ ಯಜ್ಞಾದಿಲೇನು ಮಲ್ತ ವಿಪ್ರವಾಕ್ಯೋ ಜನಾರ್ದನ ಅಂದು ತಿಳಿದ ಅತ್ತ ನಿತ್ಯ ನಿರಂತರ ದೈವಿಕ ಕಾರ್ಯಕ್ರಮಲು ಸಮಸ್ತ ದೇವೇರ್ನ ಕಲೆನು ಪ್ರಸನ್ನ ಮಲ್ದಿನ ಕುಲ್ನಮ್ಮ ಆಂಡ ಇನಿಯನ್ನ ಉಡಲ್ ಪನ್ಪುಡು ನಿಕುಲು ಪನ್ಪಿನ ಶನಿದೇವರನ ಪೂಜೆ ಆಗದು ಈಗ ಇತ್ತ ದುಮ್ಮಲ್ದ ನನ್ನ ಮಲ್ಪೆರೊಪ್ಪು ಇತ್ತ ಪೂಜಿದಾಯಗ್ ಏನಂತೂಲೆ ಯಾನು ಎಂಚ ಇತ್ತಿನೇ ಎಂಚೊಲ್ಲೆ ಅಯ್ಯೋ ಆಚಾರಹೀನೆ ವಿಚಾರಹೀನೆ ನಿತ್ಯ ಬ್ರಾಹ್ಮಿ ಮೂರ್ತೋಡು ಲಗದು ನಿತ್ಯ ನೈಮಿತ್ತಿಕೋಲೇನು ಮಲ್ತದು ಗ್ರಾಮ ದೇವರು ಕುಲದೇವರು ದೇಶದ ದೇವರಿಗೆ ಕೈ ಮುಗಿದು ಧರ್ಮಪೀಠೋಗು ಏರೊಂದುತ್ತಿನ ಯಾನು ಬಂಜಿದ ಬಡವಗು ಉಣ್ಪುಜಿ ಮೇಯ್ತ ಕುರಕ್ಕು ಮೀ ಪುಜಿ ಕುರೆಗುಂಟು ತರ ಬಿರ್ಕಲು ಉಗಿರ ಅಗ್ಗೆಂದು ಅರೆ ಮರ್ಲ ಲೆಕ್ಕ ಇಡದೊಡ್ಡಿ ಹುಡುಕುದೊಂದಿನ ಯಾನ ಆ ಪೂಜೆಯನ್ನು ಮಲ್ಪರೆ ಸಾಧ್ಯನಾ ಖಂಡಿತ ಸಾಧ್ಯಜ್ಜಿ ಸಾಂಗದಿಂ ಪೂಜೆಯನ್ನು ಮಾಡುವುದೇ ಇಲ್ಲ ಸುಮ್ಮನೆ ಮಾಡುವುದು ಯಾಕೆ ನಮ್ಮನು ಬಿಡುವವನಲ್ಲ ದಾಯ ಬಂಡೆ ಆ ದೇವರೇನು ಪೂಜೆ ಮಲ್ಪಡು ಪ್ರಸನ್ನ ಮಲ್ಪಡು ಒಂದು ನಿಕುಲ್ ಪನ್ಪರ ಆ ದೇವರೇ ಎನ್ನ ಎದುರುತ್ತೀರಿ ಕಾರು ಅಡ್ಡ ಬುರಿಯ ತರೆನು ಪಾದೋಗು ತಾಂಟಾಯ ರಡ್ಡು ಕಡ್ಲ ಪಾದೋನು ಅರಂಟು ಪತಿಯ ಕಣ್ಣೀರ್ಡು ಪಾದೋನು ತೊಯ್ತೆ ಉಡಲು ಬಗಿತ್ತದು ನಟಿಯೇ ದೇವರೇ ಅನಂತ ಅಪರಾಧ ಅನುಕ್ಷಮೆ ಕೊರ್ಲೆ ದೇವರೇ ಬಂಡೆ ಅದಗ ದೇವರು ಪಂತೇರಿ ವಿಕ್ರಮ ಇತ್ತಜ್ಜಿ 7 ವರ್ಷದ ಅಂತ್ಯಕಾಲೋಡು ನಿನ್ನ ನಾಲಾಯ್ದು ಎನ್ನ ಬಗ್ಗೆ ವಾಪಾತರ ಬರ್ಪುಡು ಅದಗ ಬರ್ಪೆ ನಿನ್ನನ್ನು ಒರ್ಪಡ ಕರ್ಪಡ ಪಂಪಿನ ತೀರ್ಮಾನ ಅದಗ ಕೊರ್ಪೆ ಈ ಮಧ್ಯೋಡು ವಾ ದೇವರ್ಲ ನಿನ್ನ ಸಕಾಯಿಗೆ ಬರೆಯರು ಎನ್ನ ಪಾಸ್ ನಿನ್ನ ನಾಲಿಡು ಉಪ್ಪು ನಟ ಏರ್ಲ ಒದಗಯರು ಅಂತೇರಿ ಕುಡಂಜಿ ಪಾತೆರ ಬಂತೇರಿ ಎನ್ನ ಮಹಾತ್ಮೆಯ ತೋರುವೆ ದೇವರು ಮಹಾತ್ಮೆ ಅಂತ ಜಪ್ಪಾರೆ ಬಿದ್ದಾಡ್ದೇರಿ ಅಂಚಂಡ ದೇವ ಕಾರ್ಯೋಗ್ಯಾನ ಅಡ್ಯಾಯರೆ ಸಾಧ್ಯ ಉಂಡೆ ದೇವ ಕಾರ್ಯೋಗ್ಯಾನು ಸಹಕಾರಿ ಆವಡತ್ತೆ ಅಂಚಾದುಪ್ಪುನಗ ಇತ್ತೆ ಪೂಜೆ ಮಲ್ತುಂಡ ದೇವರು ಒಲಿವೆರ ಖಂಡಿತ ಒಲಿವುಜೇರಿ ಪೂಜೆ ಮಲ್ಪರೆ ಆನ್ ಸತ್ಪಾತ್ರೆ ಅತ್ತಿ ಆಂಡ ಇಂಚನೆ ಕತ್ತಲೆದ ಕೋಣೆ ಅಡುಕುದನ್ನ ಎನ್ನ ಈ ಕಾಯೋನೆ ಮಹಾಮಂಟಪ ಮಲ್ತೆ ಎಲ್ಲ ಈ ಕಾಯೋನೆ ಮಹಾಮಂಟಪ ಮಲ್ದೆ ಆ ಮಂಟಪದ ಮಧ್ಯೋಡು ಶನಿದೇವರನ ಕಲ್ಪನಾ ಪ್ರತಿಮೆಯನ್ನು ಪ್ರತಿಷ್ಠೆ ಮಲ್ತೆ ರಾತ್ರಿ ಪಗಲು ಕಣ್ಣೀರದ ಅಭಿಷೇಕ ಅರ್ಪಣೆ ಮಲ್ಪುವೆ 7 ವರ್ಷ 6 ಕೊರ್ಪಿನ ಸಮಸ್ತ ಕಷ್ಟಲಾವು ಕಷ್ಟತ್ತು ಆ ದೇವೋತ್ತಮನ ಪೂಜಾ ಸಾಮಗ್ರಿ ಪಂಡು ತರ ಕೊರ್ಪೆ ಅವನ ಮನಸ್ಸಿಗೆ ಪ್ರೀತಿ ಬಂದಂತೆ ಮಾಡಲಿ ಆರ್ನ ಮನಸ್ಸಿಗೆ ಎಂಚ ತೋಜುಂಡ ಅಂಚ ಮಲ್ಪಡು ಆಂಡ ಭವರೋಗ ವೈದ್ಯನ ದಯೆಯೊಂದು ಇರಲಿ ನನ್ನ ಎಂಕ ಅಪ್ಪೆಮ್ಮೆ ಆರೆ ಇತ್ಯ ಪೂಜೆ ಬಡ್ಚಿ ಅರೆ ನಂಬಿಯೇ ಉಡಲ ಮಧ್ಯೋಡು ಪ್ರತಿಷ್ಠೆ ಮಲ್ತ ಇತ್ಯ ಪೂಜೆ ಬಡ್ಚಿ ಕಳವಳ ಮಲ್ಪಡೆ ಪೋಲೆ ನಿಕಲು ಪೋಲೆ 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 ವಿಕ್ರಮಾದಿತ್ಯ ದುಃಖ ಮಲ್ಪಡ ಸಾಮಾನ್ಯವಾಯಿನ ಪಾತೆರ ಪನ್ಪುನುಂಡು ಜನಕುಳು ಮಲ್ಪಾಂದನನ್ನು ಮಲ್ತುಂಡ ಆವಾಂದನ ಆಪುನು ಅಂಡ ಸತ್ಯ ಹೋಗುತ್ತುಂಡು ಋಷಿಮುನಿಕುಲ್ನ ಪಣ್ಯ ಪ್ರಪಂಚಡು ಎವು ಆವಡು ಅವ್ವೇ ಆಪುನು ಆವಾಂದನ ಆಪುನಜ್ಜಿ ಅಂಚಾದೆ ಪಂಡೆರ್ಗೆ ದಂಡಕಾರನುಂಡೆತ್ತಿನ ಋಷಿಕುಳು ರಾಮದೇವರಿ ಕಾಡಿಗೆ ಬತ್ತನಮೇ ಸಮಾನ ರಾಮದೇವರನ್ನು ಕಾಡಿಗೆ ಪಣ್ಣ ಪೋರ ಪಣ್ಣಗ ಆ ದಶರಥೆ ಕೈಕೆನ ಮೋನೆ ತೋಜಾವರ ಬಲ್ಲಿ ಇಂದು ಪಂಡೆ ಅಲ್ಲ ಬರತೆ ಅಪ್ಪನ ತರಕಡ್ಪರೆಗೆ ಪೋಯಿ ಅಂದಲ್ ಅಯೋಧ್ಯದ ಕುಳು ಒರಿಲ ದಿಕ್ಕೆಲು ಬತ್ತಾದ ಜೇರು ಅಗ್ನಿ ಪ್ರತಿಷ್ಠಾತ ಜೇ ದಶರಥನ ಪಕ್ತಾರೆಗೆ ಅಯೋಧ್ಯದ ಅಗ್ನಿ ಇತ್ತು ಜಾಂಡ್ಗೆ ಅಂಡ ಋಷಿಮುನಿಕಲ್ ನಕಲು ಪಂಡೇರು ಸಮ ಕೈಕಾದೇವಿ ಕೈಕಾ ಮಾತೆ ಆಳು ಎಂಕಲ್ನ ಯಜ್ಞ ರಕ್ಷಣೆ ಮಲ್ಪಾಯಿನಾಳು ಎಂಕಲಿನ ರಕ್ಷಣೆ ಮಲ್ಪಾಯಿನಾಳು ಎಂಕಲಿಗೆ ರಾಮದರ್ಶನ ಮಲ್ಪಾಯಿನಾಳು ಕೈಕಾದೇವಿ ಅಪಂಡ ಯವು ಸಮ ರಾಮದೇವಿರು ಕಾಡಿಗೆ ಪೋಯಿನಮೇ ಸಮ ಅಥವಾ
ಅಂಚಾದ ಪ್ರಪಂಚಡಿಯವು ನಡಪುಡು ಅವೇ ನಡಪುನು ನಡಪಾಂದನ ನಡಪುನಜ್ಜಿ ನುನಿಕ್ಕಿ ಶಿಕ್ಷೆ ಅಂದು ಎನ್ನಡ ವಿಕ್ರಮಾದಿತ್ಯ ಈ ದೇವರನ್ನ ನಿಂದನೆ ಮಲ್ತನ ನಿನ್ನ ಸಂಕಲ್ಪತ್ತವು ದೇವರನ್ನ ಸಂಕಲ್ಪಾದಿಪ್ಪು 7 ವರ್ಷ ಕಾಲ ನಿಕ್ಕು ಕೊರಿನ ಕಷ್ಟ ದೇವರು ಕಷ್ಟ ಕೊಂಡಲ ಶಿಕ್ಷೆವು ಶಿಕ್ಷಣಾವಡು ಶನಿದೇವರು ದ್ವೇಷ ಬಂದ ಇಪ್ಪಡು ಎಂದು ನಿಕ್ಕ ಆಶೀರ್ವಾದ ಮಲ್ಪೋ ಬರ್ಪ ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ ಘನವಾದ ಅಶ್ವವನ್ನು ಶನಿರಾಜ ತಾರೆ ಬೇಕಾದ ಬೇಪಾರಿ ಜನರೆಲ್ಲ ಕೂಡಲು ವಿಕ್ರಮರಾಯತನು ಅಲ್ಲಿಗೆ ಬರಲು ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ या नबी रसूल सलाम वालेकुम। अरे बात करो ना, क्या आगे पीछे देख रहे हैं? अरे ನಮ್ದುಕ್ಕೆ ಭಾಷೆ ನಿಮ್ದುಕ್ಕೆ ಬರುವುದಿಲ್ಲ ಇಲ್ಲ ಹಾಗಾದ್ರೆ ನಿಮ್ದುಕ್ಕೆ ಕಂದೋಡಿ ಮೇಲೆ ನಾನು ಬೋಲ್ತದೆ ಕನ್ನಡ ಕನ್ನಡ ಮೇಲೆ ಬೋಲ್ತದೆ ನಮ್ದುಕ್ಕೆ ಭಾಷೆ ನಿಮ್ದುಕ್ಕೆ ಯಾಕೆ ಬರುವುದಿಲ್ಲ ನೀವು ಜನ ಯಾರು ಉಂಟು ನೀವು ಜನ ಹಿಂದೂ ಉಂಟು ನಾವು ಜನ ಯಾರು ಉಂಟು ನಾವು ಜನ ಮುಸಲ್ಮಾನ್ ಉಂಟು ನೀವು ಹಿಂದೆ ನಾವು ಮುಂದೆ ಯಾಕೆ ಬಂತು ನಿಮಗೆ ಗೊತ್ತುಂಟಾ ನೀವೇನ್ ಮಾಡ್ತದೆ ಮುಂದಿನಿಂದ ಹಿಂದೆ ಹಿಂದೆ ಬರೀತಾ ಹೋಗ್ತದೆ ಅದಕ್ಕೆ ಜನ ನೀವು ಹಿಂದೂಗಳೇ ಆಯ್ತು ನಾವು ಹಿಂದಿನಿಂದ ಮುಂದೆ ಮುಂದೆ ಬರೀತಾ ಬರ್ತದೆ ಅದಕ್ಕೆ ಜನ ನಾವು ಮುಸಲ್ಮಾನ್ ಆಯ್ತು ಮತ್ತೆ ನಿಮ್ದುಕ್ಕೆ ನಮ್ದುಕ್ಕೆ ವ್ಯವಹಾರದಲ್ಲಿ ತುಂಬಾ ವ್ಯತ್ಯಾಸ ಉಂಟು ನಿಮ್ದುಕ್ಕೆ ದೇವರುಂಟು 25-30 ಸಾವಿರ 33 ಕೋಟಿ ದೇವರುಂಟು ಇಸರನ್ನ ಉಂಟು ಹಡಮಂತ ಉಂಟು ಪಂಜುರ್ಲಿ ಉಂಟು ಬೊಬ್ಬರಿ ಉಂಟು ಕೊಡಮಂತ ಉಂಟು ಮರಳು ಚಿಕ್ಕು ಉಂಟು ವಿಷ್ಣು ದೇವರುಂಟು ಹೀಗೆ ಬೇರೆ ಬೇರೆ ದೇವರುಂಟು ನೀವು ನಿಮ್ಮ ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗ್ತದೆ 2 ಕೈಯನ್ನು ಹೀಗೆ ಹಿಡಿದು ದೇವರ ನಮಗೆ ಸುಖ ಕೊಡು ಅಂತ ಬೋಲ್ತದೆ ಸುಖ ಕೊಡು ಅಂತ ಬೋಲ್ತದೆ ನೀವು ಕೈ ಹೀಗೆ ಹಿಡಿಯುವಾಗ ದೇವರು ಕೊಡ್ತದೆ ಅದು ಕೈಯೊಳಗೆ ಬೀಳುವುದಿಲ್ಲ ಕೆಳಗೆ ಬಿದ್ದಿಲ್ಲ ಗಾಡಿ ಹೋಗ್ತದೆ ಮತ್ತೆ ನಿಮ್ದಕ್ಕೆ ದೇವರಿಗೆ ಒಂದಕ್ಕೂ ಸ್ವಯ ಬುದ್ಧಿ ಇಲ್ಲ ನಿಮ್ದಕ್ಕೆ ದೇವರಿಗೆ ಕೂತ್ಕೊಳ್ಳಿಕ್ಕೆ ವಾಹನದ ವ್ಯವಸ್ಥೆ ಉಂಟಾ ಇಲಿಯ ಮೇಲೆ ಕೂತ ದೇವರುಂಟು ಹುಲಿಯ ಮೇಲೆ ಕೂತ ದೇವರುಂಟು ಕತ್ತೆ ಮೇಲೆ ಕೂತ ದೇವರುಂಟು ಕುದುರೆ ಮೇಲೆ ಕೂತ ದೇವರುಂಟು ಒಂಟೆ ಮೇಲೆ ಕೂತ ದೇವರುಂಟು ಕಾಗೆ ಮೇಲೆ ಕೂತ ದೇವರುಂಟು ನವಿಲಿನ ಮೇಲೆ ಕೂತ ದೇವರುಂಟು ಕೋಳಿ ಮೇಲೆ ಕೂತ ದೇವರುಂಟು ಓಂತಿಯ ಮೇಲೆ ಕೂತ ದೇವರುಂಟು ಅರಣೆಯ ಮೇಲೆ ಕೂತ ದೇವರುಂಟು ಒಂಟೆ ಮೇಲೆ ಉಂಟು ಹೀಗೆ ಬೇರೆ ಬೇರೆ ವಾಹನದಲ್ಲಿ ಕೂತ್ಕೊಂಡು ಹೋಗ್ತದೆ ನಮ್ದಕ್ಕೆ ದೇವರುಂಟು 25-30 ಸಾವಿರ ದೇವರಿಲ್ಲ ನಾವು ದೇವರಿಗೆ ನಮಗೆ ದೇವರು ಒಬ್ಬನೇ ಇರುವುದು ಅದೇ ಅಲ್ಲಾಹು ಅಂತ ನಾವು ಕರೀತೇವೆ ದೇವರು ಉಂಟಾ ಕೇಳಿದ್ರೆ ಉಂಟು ಇಲ್ಲ ಕೇಳಿದ್ರೆ ಇಲ್ಲ ನಿಮಗೆ ಮೂರ್ತಿ ಪೂಜೆ ಮಾಡುವುದಿಲ್ಲ ಮೂರ್ತಿ ಪೂಜೆ ಮಾಡುವುದಿಲ್ಲ ಎಲ್ಲಿ ನಾವು ಅಲ್ಲನನ್ನು ನಿರಾಕಾರವಾಗಿ ಕಾಣ್ತೇವೋ ಅದೇ ನಮಗೆ ದೇವರು ಅಂತ ಕಾಣ್ತದೆ ಹಾಗಾಗಿ ನಾವು ಪ್ರಕೃತಿಯ ಆರಾಧಕರಾದ್ದರಿಂದ ನಮ್ಮ ಮನೆಗಳಿಗೂ ನಾವು ಹಸಿರು ಬಣ್ಣವನ್ನೇ ಕೊಡುದು ನೋಡಿ ನಿಮ್ದಾಕೆ ಒಬ್ಬೊಬ್ಬರಿಗೆ ಜಾತಕ ನೋಡಿ ಒಂದೊಂದು ಬಣ್ಣ ಅಂತೆ ಮಲಗೋ ಕೋಣೆಗೆ ಒಂದು ಬಣ್ಣ ಹೊರಗಿನ ಕೋಣೆಗೆ ಒಂದು ಬಣ್ಣ ಆಮೇಲೆ ಆಚೆ ಹೋಗುವುದಕ್ಕೆ ಒಂದು ಕೋಣೆಗೆ ಬಣ್ಣ ಎಲ್ಲ ಬೇರೆ ಬೇರೆ ಬಣ್ಣ ನಮ್ಮದು ಯಾವ ಕೋಣೆಗೂ ಎಲ್ಲಿ ಹೋದರೂ ಒಂದೇ ಬಣ್ಣ ಯಾಕಂತೇಳಿ ನಾವು ಪ್ರಕೃತಿಯನ್ನು ಆರಾಧಿಸುವವರು ಅದರಲ್ಲೇ ದೇವರನ್ನು ಕಾಣುವವರು ಎಂಬ ಅರ್ಥ ನಿಮಗೆ 25-30 ಸಾವಿರ ಮಂತ್ರಗಳಿಲ್ಲ ಮಂತ್ರಗಳಿಲ್ಲ ನಾವು 4 ವಾಕ್ಯಗಳಿಂದ ಮಾತ್ರ ಅಲ್ಲನನ್ನು ನಾವು ಪ್ರಾರ್ಥಿಸ್ತೇವೆ ದೇವರಿದ್ದ ಮುಂಭಾಗದಲ್ಲಿ ಹೋಗ್ತೇವೆ ನಾವು ಮೊಣಕಾಲನ್ನು ಊರ್ತೇವೆ ಯಾಕೆ ಮೊಣಕಾಲು ಅಂತ ಹೇಳಿದ್ರೆ ವಜ್ರಾಸನ ದೇಹಕ್ಕೆ ಅದೂ ಒಳ್ಳೆಯದು ಮತ್ತೆ ನಿಮಗೆ ಹೀಗೆ ಮಾಡಿಕೊಂಡು ಕೂತ್ಕೊಳ್ಳೋದಿಲ್ಲ ವಜ್ರಾಸನದಲ್ಲಿ ಕೂತ್ಕೊಂಡು ದೇವರನ್ನು ನಾವು ಆರಾಧಿಸ್ತೇವೆ ದೇಹಕ್ಕೂ ಒಳ್ಳೆಯದು ಮನಸ್ಸಿಗೂ ಸೌಖ್ಯ ಸಿಗ್ತದೆ ಹಾಗೆ ಅಂಗಾಂಗಗಳಿಗೂ ವ್ಯಾಯಾಮ ಸಿಗ್ತದೆ ಎನ್ನುವ ಕಾರಣಕ್ಕಾಗಿ ನಾವು ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗಿ 2 ಕೈಯನ್ನು ಹೀಗಿಡ್ತೇವೆ ಹಯ್ಯಾರ ಅಕ್ಬರ್ ಇಲ್ಲೇನು ಅಪಾಯ ಇಲ್ಲ ತೊಂದರೆ ಇಲ್ಲ ಅದು ಆಚೆ ಹೋದ್ರೆ ಮಾತ್ರ ಅಂದ್ರೆ ಏನು ಅದರರ್ಥ ನಾವೆಲ್ಲರೂ ನಮಾಜಿನ ಕಡೆಗೆ ಹೋಗುವ ಎಂಬ ಅರ್ಥವನ್ನು ಕೊಡ್ತದೆ ಹಯ್ಯಾರ ಅಕ್ಬರ್ ಅಂದ್ರೆ ನಾವೆಲ್ಲರೂ ವಿಜಯದತ್ತ ಸಾಗೋಣ ಎಂಬ ಅರ್ಥವನ್ನು ಕೊಡ್ತದೆ ಅಲ್ಲಾಹು ಅಕ್ಬರ್ ಅಕ್ಬರ್ ಈ ಪ್ರಪಂಚದಲ್ಲಿ ಅತ್ಯಂತ ಮಹಾನನು ಅಲ್ಲಾಹು ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ ಲಾಹಿ ಇಲ್ಲಲ್ಲಾ ಅಕ್ಬರ್ ಈ ಪ್ರಪಂಚದಲ್ಲಿ ಕರುಣಾಮಯಿಯು ದಯಾಮಯಿಯಾದಂಥ ಅಲ್ಲಾಹು ನಮ್ಮ ಜಾತಿಯವರಿಗೆ ಪೂಜೆಗೆ ಅರ್ಹ ದೇವರು ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ ನೀವು ಯಾವತ್ತಾದರೂ ಪುರಾಣ ಓದಿದ್ದೀರಾ ಕುರಾನ್ ಓದಲಿಲ್ವಾ ನಿಮಗೆ ಪುರಾಣ ಓದಲಿಕ್ಕೆ ಪುರುಸೊತ್ತಿಲ್ಲ ಮತ್ತು ಕುರಾನ್ ಇರುವುದು ಹೇಗೆ ದಿವಸಕ್ಕೆ 3 ಕಾರ್ಯಕ್ರಮಕ್ಕೆ ಹೋದರೆ ಮತ್ತೆ ನೀವೆಲ್ಲಿ ಪುರಾಣ ಓದುವುದು ನಿಮಗೆ ಒಂದು 25 ಪುರಾಣಗಳೆಲ್ಲ ಇಲ್ಲ ನಮ್ಮದು ಒಂದೇ ಇರುವುದು ಆ ಕುರಾನನ್ನು ಓದಿದಾಗ ಕುರಾನಲ್ಲಿ ಏನು ಬರೆದಿರ್ತದೋ ಅದರ ಹಾಗೆ ನಾವು ನಡೆಯುವುದು ಕುರಾನನ್ನು ಬಿಟ್ಟು ಬೇರೆ ಯಾವುದನ್ನು ಮಾಡುವುದಿಲ್ಲ ಎಂಬ ಅರ್ಥದಿಂದ ಒಂದೇ ನಮಗೆ ದೇವರು ಒಂದೇ ಪುಸ್ತಕ ಹಾಗಾಗಿ ನಮಗೂ ತುಂಬ ವ್ಯತ್ಯಾಸ ಉಂಟು
ನೀವು ನಿಮ್ಮ ನೋಡಿ ನಾವು ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗ್ತದೆ, ಎರಡು ಕೈಯನ್ನು ಹಿಡಿದು ಅಲ್ಲಾಹ್ ಹತ್ರ ಹೀಗೆ ಬಿಡ್ತದೆ, ಅಲ್ಲ ऊपर से नीचे आता है हम लोग को हाथ भर के देते हैं जिंदगी में हम लोग को उद्धार होता है, ಅಲ್ಲ ಕೊಡುವಾಗ ಕೈಯೊಳಗೆ ಬೀಳ್ತದೆ. ಹಾಗಾಗಿ ನಾವು ನೇರ ಮನೆಗೆ ಹಿಡ್ಕೊಂಡು ಹೋಗ್ತದೆ. ಮತ್ತೆ ನೋಡಿ ನಿಮ್ಮಲ್ಲಿ ಎಷ್ಟು ಸಂಪಾದನೆ ಮಾಡಿದ್ರು ತುಂಬ ಉಳಿದಿಲ್ಲ. ಯಾಕೆ? ನಿಮಗೆ ನೋಡಿ 33,000 ಕೋಟಿ ದೇವತೆಗಳುಂಟು ಅಲ್ವಾ? ಒಂದೊಂದು ದೇವರು ಒಬ್ಬೊಬ್ಬ ಬಡವನಿಗೆ ಒಂದೊಂದು ರೌಪ್ಯವನ್ನು ಕೊಟ್ಟರು ಒಬ್ಬೊಬ್ಬ 33 ಕೋಟಿಯ ದನಿ ಆಗ್ತಾನೆ. ಹಾಗಂತೇಳಿ ನಿಮ್ಮಲ್ಲಿ ಬಡವರೇ ಇರುವುದು ಬಿಟ್ಟರೆ ಬೇರೆ ಯಾರು ಇಲ್ಲ. ನಮ್ಗೆ ಅಲ್ಲಾಹು ಒಬ್ಬನೇ ಇರುವುದು, ನಮ್ಮಲ್ಲಿ ಇರುವವರೆಲ್ಲ ಕೋಟ್ಯಾಧಿಪತಿಗಳೇ. ಯಾಕೆ ಗೊತ್ತುಂಟಾ? ನೋಡಿ ನಿಮ್ದು ಹಬ್ಬ ಮಾಡ್ತದೆ, ಪ್ರತಿ ಜಾತ್ರೆ ಮಾಡ್ತದೆ, ಹಬ್ಬ ಮಾಡ್ತದೆ, ತೇರು ಮಾಡ್ತದೆ, ಅದಕ್ಕೆ ಎಷ್ಟು ಖರ್ಚು ಮಾಡ್ತದೆ, ಪುರುಸೋತಿಲ್ಲದೆ ಖರ್ಚು ಮಾಡ್ತದೆ. ನಮ್ಮದು ಹಾಗಲ್ಲ. ಹಬ್ಬ ಮಾಡುವಾಗ 1 ತಿಂಗಳು ನಾವು ಉಪವಾಸ ಇರ್ತೇವೆ, ಒಂದೇ ಹೊತ್ತಿನಲ್ಲಿ ಊಟವನ್ನು ಮಾಡ್ತದೆ. ಆವತ್ತು ನಮ್ಮದು ಹಬ್ಬದ ದಿವಸ ಕೊನೆ ದಿವಸ ನಾವು ಬಿರಿ ಬಿರಿಯಾದ ಅನ್ನವನ್ನು ಮಾಂಸಕ್ಕೆ ಮಿಶ್ರಣ ಮಾಡಿ ಕೊಡ್ತೇವೆ. ಒಂದೇ ತುಂಡು ಹೆಚ್ಚು ಹಾಕುವುದಿಲ್ಲ ನಾವು, ಯಾಕಂದರೆ ತಿಂದು ಹಾಳು ಮಾಡಬಾರ್ದು ಅಂತೇಳಿ. ನಿಮ್ಮ 25 ಬಗೆಯ ಪದಾರ್ಥ ಹ್ಯಾಂಗ್ ಮಾಡಿದೆ ನೆಕ್ಕಿ ನೆಕ್ಕಿ ಚೂರು ಚೂರು ಬಿಟ್ಟು ಮತ್ತೆಲ್ಲ ಕಸದ ರೊಟ್ಟಿಗೆ ಹೋಗುದು ಅನ್ನ ಸಂತರ್ಪಣೆ ಮಾಡುವಾಗ. ನಮ್ದು ಹಾಗಲ್ಲ. ಒಬ್ಬನಿಗೆ 1 ತುಂಡು ಮಾಂಸ ತುಂಡನ್ನು ಹಾಕಿ ಹೊಟ್ಟೆ ತುಂಬ ಅನ್ನ ತಿಂದು ಯಾವುದೇ ಕಾರಣಕ್ಕೆ ಅದು ಹಾಳಾಗಬಾರ್ದು ಅನ್ನೋ ಕಾರಣಕ್ಕಾಗಿ ನಾವು ಇಷ್ಟು ವ್ಯವಹಾರ ಮಾಡ್ತೇವೆ. ಹಾಗಾಗಿ ನಮ್ಮಲ್ಲೆಲ್ಲ ಶ್ರೀಮಂತರ ಅನಾವಶ್ಯಕ ಖರ್ಚುಗಳಾಗುವುದಿಲ್ಲ. ನೀವು ಖರ್ಚು ಮಾಡಲಿಕ್ಕೆ ಪುರ್ಸೊತ್ತಿಲ್ಲ. ಹಾಗಾಗಿ ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬ ವ್ಯತ್ಯಾಸ ಅಂತ ಹೇಳಿದೆವು. ಮತ್ತೆ ನೋಡಿ ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬ ವ್ಯತ್ಯಾಸ ಅಂತ ಹೇಳಿದ್ರೆ, ನಿಮ್ದಕ್ಕೆ ನೋಡಿ ಮಕ್ಕಳೆಲ್ಲ ಇರ್ತಾರೆ. ಮಕ್ಕಳು ಚುರುಕಾಗಬೇಕಂತೇಳಿ ಏನು ಮಾಡ್ತಾರೆ, ದೊಡ್ಡ ದೊಡ್ಡ ದನವನ್ನು ತಂದು ದಪ್ಪ ದಪ್ಪದ ಹಾಲನ್ನು ಮಕ್ಕಳಿಗೆ ಕುಡಿಸ್ತಾರೆ. ಆ ದಪ್ಪ ಹಾಲನ್ನು ಕುಡಿದಂಥ ಮಕ್ಕಳ ಮಂಡೆಯು ಬಡ್ಡಾಗಿರ್ತದೆ. ಈ ತಾಯಂದ್ರೆ ಬೆಳಿಗ್ಗೆ ಏಳ್ಪುಟ್ಟ ಮಾಮು ಕೊಡ್ತೇನೆ ಅಂತೇಳಿ ಮಾಡ್ಕೊಂಡು ಹೇಳ್ತದೆ. ನಮ್ಮದು ಹಾಗಲ್ಲ. ಬೆಳಿಗ್ಗೆ ಹೊತ್ತಿನಲ್ಲಿ ಪ್ರಾರ್ಥನಾ ಆಗುವಂಥ ಸಂದರ್ಭದಲ್ಲಿ ನಮ್ಮ ಮಕ್ಕಳೆಲ್ಲರೂ ಬೇಗ ಹೇಳ್ತಾರೆ. ಆ ಬೆಳಗಿನ ಜಾವದಲ್ಲಿ ಪ್ರತಿಯೊಂದಕ್ಕೆ ಆರೋಗ್ಯಕ್ಕೆ ಒಳ್ಳೆಯದು ಎನ್ನುವ ಕಾರಣಕ್ಕಾಗಿ ಹೇಳ್ತಾರೆ. ಎದ್ದು ನಮಾಜ್ ಆಗುವಾಗ ಅಷ್ಟು ಮಕ್ಕಳು ತಯಾರಾಗ್ತಾರೆ. ನಮ್ಮ ಮಕ್ಕಳು ಅಷ್ಟು ಚುರುಕಾಗುವುದಕ್ಕೆ ಕಾರಣ ಏನು? ನಮ್ಮ ಮಕ್ಕಳಿಗೆ ಯಾವುದೇ ಕಾರಣಕ್ಕೆ ತಾಯಿಯಂದಿರ ಹಾಲನ್ನು ಕೊಡುವುದಿಲ್ಲ. ತಾಯಿಯಂದಿರ ಸೌಂದರ್ಯ ಹಾಳಾಗ್ತದೆ, ಅದಕ್ಕೆ ಕೊಡುವುದಿಲ್ಲ. ನಮ್ಮ ಮಕ್ಕಳು ಚುರುಕಾಗಲಿಕ್ಕೆ ಕಾರಣ ನಾವು ಆಡಿನ ಹಾಲನ್ನೇ ಕೊಡುವುದು. ಆಡಿನ ಹಾಲನ್ನು ಕುಡಿದಂಥ ಮಕ್ಕಳು ಅಷ್ಟು ಚುರುಕಿರ್ತಾರೆ. ನೋಡಿ ಆಡು ನೋಡಿ ಎಷ್ಟು ಚುರುಕು ಅಂತ ಹೇಳಿದ್ರೆ, ಯಾರ್ದು ಗೋಡೆ ಮಾಡಬೇಕಾದ್ರೆ ಬೀಳಲಿ, ಇದು ಆಡು ಗೋಡೆ ಮೇಲೆ ಹತ್ತಿ ಏನು ತಿನ್ಲಿಕ್ಕೆ ಸಿಗದಿದ್ರೆ ಪಕ್ಕ ಸಿಗಾದ್ರೂ ಬಾಯಿ ಆಗ್ತದೆ. ನಮ್ಮ ಮಕ್ಕಳು ಅಷ್ಟು ಚುರುಕು. ಎಷ್ಟು ದೊಡ್ಡ ವಾಹನಕ್ಕೆ ಸಣ್ಣ ಮಕ್ಕಳು ಹತ್ತಿ ವ್ಯವಹಾರವನ್ನು ಮಗಿಸಿ ಅವನು ಪಿರ್ರ ಮಾಡುವ ಮೊದಲೇ ಪುಟಕ್ಕೆ ಹಾರಿಕೊಂಡು ಬರ್ತಾರೆ. ಯಾಕಂದ್ರೆ ನಮ್ಮ ಮಕ್ಕಳು ಅಷ್ಟು ಚುರುಕಿರ್ತಾರೆ. ನಿಮ್ಮ ದನ ಅಂಬ ಅನ್ನೋದು ಬಿಟ್ಟರೆ ಬೇರೆ ಏನಾದರೂ ಹೇಳ್ತದ? ಒಂದಿಷ್ಟು ಸಗಣಿಯನ್ನು ಕೊಡ್ತದೆ, ಒಂದಿಷ್ಟು ಹುಲ್ಲು ತಿಂತದೆ. ನಮ್ಮ ಪ್ರಾಣಿ ಹಾಗಲ್ಲ. ನಾವು ಆಡನ್ನು ಸಾಕ್ತೇವೆ. ಆಡು ಸೊಪ್ಪು ತಿನ್ನುವಾಗ ಒಂದು ಯಜಮಾನ ಹೆಸರು ಹೇಳಿಕೊಂಡು ತಿಂತದೆ. ನೀವು ಆಡಿನ ಬಾಯಿಗೆ ಒಂದು ಸೊಪ್ಪು ಕೊಡಿ, ಅದು ತಿಂತ ಯಜಮಾನ ಹೆಸರು ಹೇಳ್ತದೆ. ಕೇಳಿದ್ದೀರಾ ನೀವು? ತಿಂತ ಮಮ್ಮರೇ ಅಂತ ಹೇಳ್ಕೊಂಡು ತಿಂತದೆ. ಅದು ತಿಂತ ಇಬ್ರಾಯಿ ಅಂತ ಹೇಳ್ಕೊಂಡು ತಿಂತದೆ. ಅಂದರೆ ನಾವು ಸಾಕಿದಂಥ ಆಡು ಯಜಮಾನ ನೆನಪಿಟ್ಟುಕೊಂಡು ಸಹ ತಿಂತದೆ ಅಂತ ಹೇಳಿದ್ರು ನಾನು. ಈಗ ಮೊನ್ನೆ ನೋಡಿದ್ದೀರಾ? ಆಡು ದನ ಒಂದು ಎಮ್ಮೆ ಒಂದು ಮರದ ಬುಡದಲ್ಲಿ ಇತ್ತು. ಆ ಎಮ್ಮೆ ತಲೆ ಮೇಲೆ ಆಡು ಹತ್ತಿ ಆ ಮತ್ತೊಂದು ಮರಕ್ಕೆ ಕಾಲನ್ನು ಕೊಟ್ಟು ಸೊಪ್ಪನ್ನು ತಿಂತಿತ್ತು. ನೋಡಿದ್ದೀರಾ ನೀವು? ಅದು ನೋಡಬೇಕು ನೀವು. ಅದು ನಮ್ಮ ಜಾತಿಯಲ್ಲಿ ಮಾತ್ರ. ನಮ್ಮ ಮಕ್ಕಳು ಹಾಗೆ ಅಷ್ಟು ಚುರುಕಾಗಿರ್ತಾರೆ. ಹಾಗಾಗಿ ನಮ್ಮ ಮಕ್ಕಳು ಚುರುಕಾಗುವುದಕ್ಕೆ ಕಾರಣ ಆಡಿನ ಹಾಲನ್ನೇ ಹೆಚ್ಚಾಗಿ ಕೊಡ್ತೇವೆ. ಮತ್ತು ನಿಮ್ದಕ್ಕೆ ನಮ್ದಕ್ಕೆ ವ್ಯವಹಾರದಲ್ಲಿ ತುಂಬ ವ್ಯತ್ಯಾಸ ಉಂಟು. ನಿಮ್ದಕ್ಕೆ ನೋಡಿ ಎಲ್ಲ ಬೇರೆ ಬೇರೆ ಕಾರ್ಯಕ್ರಮ ಆಗ್ತದೆ. ಆಟ ಆಗ್ತದೆ, ಕೋಲ ಆಗ್ತದೆ, ತಾಲಮದ್ದಳಿ ಆಗ್ತದೆ, ಜಾತ್ರೆ ಆಗ್ತದೆ, ರಥೋತ್ಸವ ಆಗ್ತದೆ. ಅಲ್ಲಿ ನಿಮ್ಮ ಚಂದದ ಹೆಣ್ಣು ಮಕ್ಕಳೆಲ್ಲ ಬರ್ತಾರೆ. ಚಂದದ ಹೆಣ್ಣು ಮಕ್ಕಳು ಕಾರ್ಯಕ್ರಮವನ್ನು ಮುಗಿಸಿಕೊಂಡು ಹೋಗುವಾಗ ನಿಮ್ಮ ಗಂಡು ಮಕ್ಕಳು ಹಿಂದಿಂದ ತಮಾಷೆ ಮಾಡ್ತದೆ. ಮತ್ತೆ ನಿಮ್ಮ ಗಂಡು ಮಕ್ಕಳು ಹೇಗೆ ಉದ್ಧಾರ ಆಗುದು? ಅಲ್ಲ, ತಮಾಷೆ ಮಾಡ್ಲಿಕ್ಕೂ ಕಾರಣ ಉಂಟು. ನೋಡಿ ನಮ್ದು ನೋಡಿ ಹರಿಕಥಾ ಪ್ರಸಂಗ ಆಗ್ತದೆ, ಮತ ಪ್ರವಚನ ಆಗ್ತದೆ, ಹಬ್ರ್ ರಸೂಲ್ ಕಾರ್ಯಕ್ರಮ ಆಗ್ತದೆ, ಇಸ್ಲಾಂ ಧರ್ಮದ ಬೇರೆ ಬೇರೆ ಕಾರ್ಯಕ್ರಮ ಆಗುವಾಗ ನಮ್ಮ ಹೆಣ್ಣು ಮಕ್ಕಳನ್ನು ನಾವು ಹೇಗೆ ಕರ್ಕೊಂಡು ಬರ್ತೇವೆ? ಹೆಣ್ಣು ಮಕ್ಕಳನ್ನು ಮುಸ್ಕ್ ಹಾಕೊಂಡು ಕರ್ಕೊಂಡ್ ಬರ್ತೇವೆ. ಮುಸ್ಕ್ ಹಾಕೊಂಡು ಕರ್ಕೊಂಡ್ ಬರ್ತದೆ. ಯಾಕೆ? ನಮ್ಮ ಹೆಣ್ಣು ಮಕ್ಕಳನ್ನು ಯಾರು ನೋಡಬಾರ್ದು. ಹೆಣ್ಣು ಮಕ್ಕಳನ್ನು ಯಾರು ನೋಡಬಾರ್ದು. ಹೆಣ್ಣು ಮಕ್ಕಳು ಮಾತ್ರ ಒಳಗಿಂದೊಳಗೆ ಎಲ್ಲರನ್ನೂ ನೋಡ್ತದೆ. ಅದಕ್ಕೆ ನಡಿಲಿಕ್ಕೆ ದಾರಿ ಬೇಡವಾ? ನಮ್ಮ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ಪ್ರಪಂಚದಲ್ಲಿ ದೇವರು ಇದ್ದ ಹಾಗೆ, ಗರ್ಭಗುಡಿಯೊಳಗೆ ದೇವರು ಇದ್ದ ಹಾಗೆ. ದೇವರು ಎಲ್ಲರನ್ನೂ ನೋಡ್ತಾರೆ. ದೇವರು ಹೀಗೆ ಅಂತೇಳಿ ಒಳಗೆ ಹೋಗಿ ನೋಡಿದವರಿದ್ದಾರ? ಹಾಗೆ ನಮ್ಮ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ದೇವರು ಇದ್ದ ಹಾಗೆ. ಹಾಗೆ ನಿಮ್ದಕ್ಕೆ ನಮ್ದಕ್ಕೆ ವ್ಯತ್ಯಾಸ ಅಂತ ಹೇಳುದು ನಾನು ಹಾಗೆ. ಮತ್ತೆ ನೋಡಿ ನಿಮ್ದಕ್ಕೆ 25,000 ಎಲ್ಲ ದೇವಸ್ಥಾನ ಉಂಟು, ಮಠ ಎಲ್ಲ ಉಂಟು. ಎಲ್ಲ ಸೋಮಿಲ್ಗಳು ಇರ್ತಾರೆ ಅಲ್ಲಿ. ಸೋಮಿಲ್ಲು ಸ್ವಾಮಿಗಳು. ಆ ಸ್ವಾಮಿಗಳು ಒಂದು ವೇಳೆ ನಿಮ್ಮ ಮಂದಿರಕ್ಕೆ ಬರಬೇಕಾದ್ರೆ ಒಂದೇ ಬಣ್ಣದ 25 ಹೆಣ್ಣು ಮಕ್ಕಳು ಸೀರೆ ಉಟ್ಟುಕೊಂಡು ಒಂದು ಯಾವುದೋ ಚೊಂಬಲ್ಲಿ ನೀರು ಇಟ್ಕೊಂಡು ಬಂದರೆ ಮಾತ್ರ ಹೆಣ್ಣು ಮಕ್ಕಳು ಬಂದರೆ ಮಾತ್ರ ನಿಮ್ಮ ಸೋಮಿಲ್ಲಿಗೆ ಬರಲಿಕ್ಕೆ ಮನಸ್ಸಾಗುದು. ಪೂರ್ಣಕುಂಭ ಸ್ವಾಗತ. ಎಂತ ಪೂರ್ಣಕುಂಭ ಸ್ವಾಗತ? ಬೊಜ್ಜವ
ನಮ್ದಕ್ಕೆ ಹಾಗಲ್ಲ. ನಮ್ದಕ್ಕೆ ಯಾರೂ ಮಠದಲ್ಲಿ ಯಾವ ಮಠವಿಲ್ಲ, ಯಾವ ಸೋಮಿಲ್ಲೂ ಇಲ್ಲ. ಕುರಾನನ್ನು ಯಾರು ಹೆಚ್ಚು ಅಭ್ಯಾಸ ಮಾಡಿರ್ತಾರೋ ಅವರನ್ನೇ ಖಲೀಫರನ್ನಾಗಿ ನಾವು ನೇಮಿಸಿದು. ಆ ಖಲೀಫರ್ ನಮಗೆ ಯಾವ ಉಪದೇಶ ಮಾಡ್ತಾರೋ ಅದರಂತೆ ನಮ್ಮ ಧರ್ಮ ನಡೆಯುವುದು, ನಮ್ಮ ಧರ್ಮದ ಜನಗಳಲ್ಲಿ ನಡೆಯುವುದು. ನಿಮ್ಮ ಹಾಗೆ ನಿಮಗೂ ನಮಗೂ ತುಂಬ ವ್ಯತ್ಯಾಸ ಅಂತ ಹೇಳಿದ ಹಾಗೆ. ಮತ್ತೆ ನೋಡಿ, ನಿಮ್ದಕ್ಕೆ ಹಬ್ಬ ದಿವಸ, ನಿಮ್ದಕ್ಕೆ ಗಣಪತಿ ಉಂಟು. ಗಣಪತಿ ಹಬ್ಬ ದಿವಸ ಚಂದ್ರನನ್ನು ನೋಡಿದರೆ ವರ್ಷ ಇಡೀ ಮಗ ಲಗಾಡಿ ಹೋದ. ನಮ್ದು ಹಾಗಲ್ಲ. ಹಬ್ಬ ದಿವಸ ಚಂದ್ರೋದಯ ಆದರೆ ವರ್ಷ ಇಡೀ ಅವನು ಶ್ರೀಮಂತನಾಗ್ತಾನೆ, ಸಜ್ಜನನಾಗಿ ಸಂಸ್ಕೃತನಾಗಿ ಬದುಕ್ತಾನೆ ಅಂತ ಹೇಳಿ ಒಂದು ಉಲ್ಲೇಖ ಉಂಟು. ಹಾಗಾಗಿ ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬ ವ್ಯತ್ಯಾಸ. ಮತ್ತೆ ನಿಮ್ದಕ್ಕೆ ನೋಡಿ, ಯಾವುದೇ ಕಷ್ಟ ಕಾಲಕ್ಕೆ ನಿಮ್ಮ 25-30 ಸಾವಿರ ದೇವರು ಉಪಕಾರಿ ಮಾಡಲಿಕ್ಕೆ ಬರುವುದೇ ಇಲ್ಲ. ಅದೇ ಉಪಕಾರ ಮಾಡಲಿಕ್ಕೆ ಬರುವುದಿಲ್ಲ. ಅದಕ್ಕೆ ಒಂದು ಉದಾಹರಣೆ ಕೊಡ್ತೇನೆ. ಒಂದು ದಿವಸ ಒಂದು ಕ್ರೈಸ್ತ ಧರ್ಮದವರು, ಒಂದು ಹಿಂದೂ ಧರ್ಮದವರು, ಮತ್ತೊಂದು ಇಸ್ಲಾಂ ಧರ್ಮದವರು ದೋಣಿಯಲ್ಲಿ ಹೋಗ್ತಾ ಇದ್ರು ಹೊಳೆಯನ್ನು ದಾಟಲಿಕ್ಕೆ. ಆಗ ಜೋರಾಗಿ ಮಳೆ ಬರಲಿಕ್ಕೆ ಪ್ರಾರಂಭ ಆಯಿತು, ಗಾಳಿ ಬೀಸ್ತಾ ಇತ್ತು. ಅದಕ್ಕೆ ದೋಣಿ ನಡೆಸೋ ಹೇಳಿದ, ನೋಡಿ ಈಗ ಮಳೆ ಬಂದು ದೋಣಿ ಮುಳುಗುವ ಸ್ಥಿತಿ ಉಂಟು, ಈಜಲಿಕ್ಕೆ ಗೊತ್ತಿದ್ದವರು ನಿಮ್ಮ ದೇವರನ್ನು ಆರಾಧನೆ ನೆನಪು ಮಾಡಿಕೊಂಡು ನೀವು ಬದುಕಿಕೊಳ್ಳಿ ಅಂತ ಹೇಳಿದ. ತಕ್ಷಣ ನಮ್ಮ ಜಾತಿಯವ ಏನು ಮಾಡ್ದ, ಅಲ್ಲಾಹು ಅಕ್ಬರ್ ಅಲ್ಲಾ ಅಂದ. ತಕ್ಷಣ ಅಲ್ಲ ಉಪ್ಪರ್ से आया, उनको हाथ पकड़ के रैया ऊपर लेके गया. ನಮ್ಮ ದೇವರು ಅಷ್ಟು ಬೇಗ ಸ್ಪಂದಿಸ್ತಾರೆ. ಆಮೇಲೆ ಕ್ರೈಸ್ತ ಧರ್ಮದವ್ರು ಕರೆದ, ಏ ಜೇಜು ಆಮ್ಕಾರ್ ಪುತ್ರ ಸೋವೇನ್, ಏ ಜೇಜು ಅವ್ ತುಕ ಆಪ್ ಹೋಯ್ತಾ ಹೋಗಿಯೇ, ಏ ಜೇಜು ಅವ್ ತುಕ ಆಪ್ ಹೋಯ್ತಾ, ಅದು ಅಲ್ಲಿ ಹೋಗಿ ನೀವು ದ್ವಾರದಿಂದ ಎಡದ ಬದಿಗೆ ಹೋಗಿ ಸಿಗ್ತದೆ ಅಲ್ಲಿ. ಏ ಜೇಜು ಅವ್ ತುಕ ಆಪ್ ಹೋಯ್ತಾ ಅಲ್ಲ, ಏ ಜೇಜು ಅವ್ ತುಕ ಆಪ್ ಹೋಯ್ತಾ ಹೋಗಿಯೇ ದೌನಿ ಅಂತ ಕರೆದ. ಏ ಜೇಜು ಅಮ್ಕಾರ್ ಪುತ್ರ ಸೋವೇನ್ ಅಂದ. ತೋವೆ ಅಲ್ಲ, ಸಾಂಬಾರು. ಹೀಗಂತ ಏನು ಗೊತ್ತಾಯ್ತಾ ನಿಮಗೆ? ಅದಕ್ಕೊಂದು ಕತೆ ಉಂಟು. ಯಾರು ವಿಮರ್ಶೆ ಮಾಡೋದು ಬೇಡ. ಹುಡುಗ ಹಾಗೆ ಮಾತಾಡಿದಾನೆ, ಹೀಗೆ ಮಾತಾಡಿದ ಅಂತೇಳಿ ಇಲ್ಲಿ ಮಾತ್ರ ಕೇಳಬೇಕು, ಬಿಡಬೇಕು. ಮತ್ತೆ ಹುಡುಗ ಅಲ್ಲದೆ ನಾನು ಮುದುಕನಾಗೆ ಕಾಣ್ತೇನಾ? ನೀವು ಹುಡುಗನಾಗಿದ್ರು ಮುದುಕನಾಗೆ ಕಾಣ್ತೀನಿ, ನಾನು ಮುದುಕನಾದ್ರೂ ಹುಡುಗನಾಗೆ ಕಾಣ್ತೀನಿ. ಅದಕ್ಕೆ ಶರೀರ ಸಣ್ಣದಾಗಿ ಇಟ್ಕೊಂಡು ಒಳ್ಳೆ ವ್ಯಾಯಾಮ ಮಾಡಬೇಕು. ಏನೆಲ್ಲ ತಗೊಂಡು ಬೊಜ್ಜು ಬೆಳೆಸೋದಲ್ಲ, ಬಿಟ್ಟು ಏನು ಮಾಡ. ಏ ಜೇಜು ಅಮ್ಕಾರ್ ಪುತ್ರ ಸೋವೇನಂದ. ಇದಕ್ಕೊಂದು ಕತೆ ಉಂಟು. ಒಂದು ದಿವಸ ಗುರುಗಳು ಒಂದು ದೊಡ್ಡ ಮಂಗನನ್ನು ಸಾಕಿದ್ದರು. ಆ ಮಂಗನು ಗುರುಗಳಿಲ್ಲದ ಸಮಯದಲ್ಲಿ ದೊಡ್ಡ ಮರವೇರಿ ಕುಳಿತನು. ಸಂಜೆ ಆದರೂ ಗುರುಗಳು ಬರಲೇ ಇಲ್ಲ. ಕೆಲಸಗಾರೆಲ್ಲ ಮಂಗನಿಗೆ ಹಣ್ಣು ಹಂಪಲು ತಂದಿಟ್ಟರು, ಬಾ ಅಂತ ಕರೆದ್ರು, ಮಂಗನು ಬರಲೇ ಇಲ್ಲ. ಕೊನೆಗೆ ಗುರುಗಳಿಗೆ ಸಂದೇಶವಾಯಿತು, ನೀವು ಸಾಕಿದಂಥ ಮಂಗನು ಮರದ ಮೇಲೆ ಕುಳಿತಿರುವನು, ಅವನು ಬರುವುದಿಲ್ಲ ಅಂತೇಳಿ. ತಕ್ಷಣ ಗುರುಗಳು ಬಂದರು, ಮರದ ಬುಡದಲ್ಲಿ ನಿಂತರು. ಏ ಜೇಜು ಅಮ್ಕಾರ್ ಪುತ್ರ ಸೋವೇನಂದ್ರು. ತಕ್ಷಣ ಮಂಗ ಕೆಳಗಿಳಿದು ಬಂದ. ಉಳಿದ ಕೆಲಸಗಾರರಿಗೆಲ್ಲ ಆಶ್ಚರ್ಯ ಆಯಿತು, ನಾವು ಹಣ್ಣು ಹಂಪಲು ತಂದಿಟ್ಟರು ಮಂಗ ಬರಲಿಲ್ಲ, ನೀವು ಖಾಲಿ ಈ ಸೂಚನೆಯನ್ನು ಕೊಟ್ಟಾಗ ಮಂಗ ಕೆಳಗಿಳಿದು ಬಂದಲ್ಲ, ಯಾಕೆ ಅಂತೇಳಿ. ಗುರುಗಳು ಹೇಳಿದರು, ಪವಿತ್ರವಾದಂಥ ಸಂದೇಶವನ್ನು ನಾನು ಮಂಗನಿಗೆ ಮುಟ್ಟಿಸಿದ್ದೇನೆ, ಅವನು ಅರ್ಥ ಮಾಡಿಕೊಂಡು ಕೆಳಗಿಳಿದು ಬಂದನು ಅಂದರು. ಹಾಗಾದ್ರೆ ನೀವು ಮುಟ್ಟಿಸಿದ ಸಂದೇಶ ಯಾವುದು ಅಂತ ಉಳಿದವರು ಕೇಳಿದರು. ಗುರುಗಳು ಬೇರೆ ಏನು ಹೇಳಿಲ್ಲ, ನೀನು ಕೆಳಗಿಳಿದು ಬಾ, ಇಲ್ಲದೆ ಮರವನ್ನೇ ಕಡಿತೇನೆ ಅಂದ್ರು. ಅದು ಮಂಗನಿಗೆ ಅರ್ಥ ಆಯ್ತು, ಕೆಳಗಿಳಿದು ಬಂದ. ಆಮೇಲೆ ತಕ್ಷಣ ಅಲ್ಲಿ ಯೇಸುದೇವ ಬಂದ, ಇವನ ಕೈಲಿ ಒಂದು ಶಿಲುಬೆಯನ್ನು ಕೊಟ್ಟ, ರೈಯ ಉಪ್ಪರ್ಲಿಕ್ಕೆ ಗಾಯ. ಆಮೇಲೆ ನಿಮ್ಮ ಹಿಂದೂ ಧರ್ಮದವರು ಕರೆದ, ಹನುಮಂತರನ್ನು ಕರೆದ, ಈಶ್ವರನ್ನು ಕರೆದ, ಪಂಜುರ್ಲಿ ಕರೆದ, ಬೊಬ್ಬರಿಯನ್ನು ಕರೆದ, ಮರಳು ಚಿಕ್ಕು ಕರೆದ, ಆಮೇಲೆ ದರ್ಗಾ ಪರಮೇಶ್ವರಿಯನ್ನು ಕರೆದ. ದುರ್ಗಾ ಪರಮೇಶ್ವರಿ, ನಿಮ್ದು ದುರ್ಗಾ ನಮ್ದು ದರ್ಗಾ. ಆಮೇಲೆ ಈ ವಿಷ್ಣು ದೇವರನ್ನು ಕರೆದ, ವಿಷ್ಣು ದೇವರನ್ನು ಕರೆದ. ಯಾರು ಬರಲಿಲ್ಲ. 8 ಮಣ ದೇವರನ್ನು ಕರೆದ. ಅದೆಂತದ್ದು 8 ಮಣ? ಮೂರ್ನಾಮದ್ದು. ಅದು ವೆಂಕಟ್ರಮಣ. 8 ಮಣ ಅಲ್ಲ, 8 ಮಣ ದೇವ್ರನ್ನ ಕರೆದು ಯಾರು ಬರಲಿಲ್ಲ. ಕೊನೆಗೆ ನಿಮ್ಮ ಗಣಪತಿ ದೇವರು ಬಂದ. ಗಣಪತಿ ದೇವರು ಬಂದು ನೋಡುವಾಗ ನಿಮ್ಮ ಜನ ನೀರಲ್ಲಿ ಮುಳುಗುತ್ತಾ ಉಂಟು, ಹಿಂದೂ ಧರ್ಮದ ಜನ. ಅವನನ್ನು ಮುಳುಗುವುದನ್ನು ನೋಡಿ ಗಣಪತಿ ದೇವರ ಮೇಲಿಂದ ಕುಣಿಲಿಕ್ಕೆ ಶುರು ಮಾಡಿದ್ರು. ಅದೇ ಕೇಳಿದ್ರು. ಆಗ ಮುಳುಗುತ್ತಿರುವಂಥ ಜನ ಕೇಳಿದ, ನಮ್ಮ ದೇವರಾಗಿ ನಾನು ನೀರಲ್ಲಿ ಮುಳುಗುವಾಗ ನೀನು ಮೇಲೆ ಕುಣಿತಾ ಇದೆಯಲ್ಲ, ಅದು ಯಾಕೆ ಅಂತ. ಆಗ ನಿಮ್ಮ ಗಣಪತಿ ಕೊಟ್ಟ ಉತ್ತರ ಗೊತ್ತುಂಟಾ? ಪಾಪಿ ಮಕ್ಕಳೇ, ಭೂಲೋಕದಲ್ಲಿ ಚೌತಿ ಅಂತೇಳಿ ಒಂದು ಕಟ್ಟೆಯಲ್ಲಿ ನನ್ನನ್ನು ಕೂರಿಸಿ 3 ದಿವಸದ ನಂತರ ಒಂದು ವಾಹನದಲ್ಲಿ ನನ್ನನ್ನು ಹೊತ್ಕೊಂಡೋಗಿ ಇಟ್ಟು ಡಂಕ್ ಟಕ್ ಬಾರಿಸ್ತಾ ಹೊತ್ಕೊಂಡೋಗಿ ನನ್ನನ್ನು ನೀರಿಗೆ ದೂಡಿ ಹಾಕಿ ನೀವು ಮೇಲಿಂದ ಕುಣಿದಿಲ್ವಾ, ಅದಕ್ಕೆ ಈಗ ನೀನು ನೀರಲ್ಲಿ ಮುಳುಗುವಾಗ ನಾನು ಕುಣಿತಾ ಇದ್ದೇನೆ ಅಂದ. ನಿಮ್ಮ ದೇವರಿಗೂ ನಮ್ಮ ದೇವರಿಗೆ ವ್ಯತ್ಯಾಸ ಹಾಗೆ. ಹಾಗಾಗಿ ದೇವರೇ ಇಲ್ಲ, ತಾನೇ ಸರ್ವಶ್ರೇಷ್ಠ ಅಂದ್ಕೊಂಡು ದುರಂಕಾರದಿಂದ ಮೆರೀತಿರುವಂಥ ಒಬ್ಬ ವ್ಯಕ್ತಿ ಇದ್ದಾನೆ, ಅವನ್ನೇ ಹಿಡಿಬೇಕೆನ್ನೋ ಉದ್ದೇಶದಿಂದ ಹೀಗಾಗಿ ನಾನು ಬಂದಿದ್ದೇನೆ. ನೇರವಾಗಿ ಅಲ್ಲಿಗೆ ಹೋಗ್ತೇನೆ ನೋಡು. ಯಾ ನಬಿ ರಸೂಲ್ ಸಲಾಮ್ ಅಲೈಕುಂ. ಗೋಡಾ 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 ಪಿದಾಡಿದ ಬಾರಿ ಮಲ್ಲ ಬೊಬ್ಬೆ ಗೋಡ ಏರ ಕುದುರೆ ವ್ಯಾಪಾರಿ ವೈದ್ಯ ಪಾತಿರೋಡ ವೈ ಸಲಾಮ್ ಅಲೈಕುಂ. ನಮಸ್ಕಾರ. ಸಲಾಮ್ ಅಲೈಕುಂ. ನಮಸ್ಕಾರ. ನಿಮ್ದಕ್ಕೆ ಮೆಣಸ್ಕಾರ. ಮೆಣಸತ್ತು ನಮಸ್.
ಅದೇ. ನಮಸ್ಕಾರ. ಅದೇ ನಿಮ್ದಕ್ಕೆ ಹೀಗೆ ಕೊಡುದು, ನಮ್ದಕ್ಕೆ ಹೀಗೆ ಕೊಡುದು. ಉಪ್ಪಡಪ್ಪ. ನೀವೇನ್ ಮಾಡ್ತದೆ, ಸಿಕ್ಕಿದೆಯಲ್ಲ ಮಗನೇ ನಿನ್ನ ಮಂಡೆಗೆ ಹೊಡಿತೀನಿ ಅಂತ ಹೇಳುದು. ನಾವು ಹಾಗಲ್ಲ, ಹೃದಯದಿಂದ ನಿಮಗೆ ಅವಕಾಶ ಮಾಡಿಕೊಡ್ತೇವೆ ಬಾ ಅಂತ. ಸಲಾಮ್ ಅಲೈಕುಂ. ಹೃದಯದಿಂದ ಉಡಲ್ ದಿಂಜುದು ಆಶೀರ್ವಾದ ಅಚ್ಚಾ. ಇತ್ತೆ ಕುದುರೆ ವ್ಯಾಪಾರಿ ಜಿ ಹಾ, ಎಂಗಲ್ಲ ಹೃದಯ ವೇಷ ಬೇತ್ತೆ, ಜಿ ಹಾ, ಭಾಷೆ ಬೇತ್ತೆ, जी हाँ वाउरांड महाराज मैं अरब देश से आया हूँ. अरबी देश उड़दवत्ता जी हाँ. पुदर दादांड अमीर अब्दुल कादर सैयद मोहम्मद रसूल यकबल जब्बर समो. ಇನ್ನ ಸಂತಾನ ನಕ್ಷೆಗೆನ್ಯತ್ಯ ಅದು ನಿಮಗೆ ಮಾತ್ರ ಪಡಿತರದ ಚೀಟಿ ಅಕ್ಕಿ ತರಲಿಕ್ಕೆ, ನಮಗೆ ಬೇಡ. ಆತ ಉದ್ದ ಎಂಚಿ ಬುದರಿ ನಮ್ಮ ಅಜ್ಜನ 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 ಹೆಸರು. ಏತ್ ಅಜ್ಜಲ್ಲಿ ಅಂಚ ತುಂಬಾ ಅಜ್ಜ ಉಂಟು. ದೊಡ್ಡ ಅಜ್ಜನಿಗೆ 16 ಮದುವೆ ಆಗಿತ್ತು. 14 ಮದುವೆ. 16 ಮದುವೆ ಆಗಿ 98 ಒಂದೇ ಮನೆಯಲ್ಲಿ ಮಕ್ಕಳಿತ್ತು. ಸ್ವಲ್ಪ ರಡ್ಡು ಬಾಕಿ ಅಂಡು ಆದ್ರೂ ನಾವು ಅಲ್ಪಸಂಖ್ಯಾತರ ಒಂದು ನಿರೀಕ್ಷೆಯಲ್ಲಿ ಇತ್ತು. ಕೊನೆ ಹೆಂಡತಿ ಪುನಃ ಗರ್ಭಿಣಿ ಇತ್ತು. ನಮ್ಮ ಅಜ್ಜನಿಗೆ ತಲೆ ಬಿಸಿ ಆಯ್ತು. ಇನ್ನು ಹುಟ್ಟುವ ಮಗುವಿಗೆ ಹೆಸರಿಡುವುದು ಯಾವುದು ಅಂತೇಳಿ ಒಂದೇ ಮನೆಯಲ್ಲಿ ಅಷ್ಟು ಮಕ್ಕಳಿಗೆ ಹೆಸರಿಡುವುದು ಎಲ್ಲಿಂದ? ನಮ್ಮ ಅಜ್ಜ ತಲೆ ಬಿಸಿಯಲ್ಲಿ ಹೀಗೆ ಅಂಗಳದಲ್ಲಿ ಸಂಜೆ ಹೊತ್ತಿನಲ್ಲಿ ಬೋಳು ಮಂಡೆಗೆ ಕೈ ಹಾಕೊಂಡು ಹೀಗೆ ತಿರುಗುವಾಗ ಒಂದು ಕೂದಲು ಸಿಕ್ತು. ಒಂಜು ಕುಜಲ್. ನಮ್ದು ನಮ್ಮ ಭಾಷೆಯಲ್ಲಿ ಹೇಳುದು ಏಕ್ ಬಾಲ್ ಅಂತ ಹೇಳುದು. ಏಕ್ ಬಾಲ್ ಬಾಲ್. ಆ ಹುಟ್ಟುವ ಮಗುವಿಗೆ ಏಕ್ ಬಾಲ್ ಅಂತ ಹೆಸರಿಟ್ಟಿತ್ತು. ಕುಜಲ್ ಒಂಜಿತ್ತು ನೆಟ್ಟು ಏಕಬಾಲ್. ಕುಜಲಿಂದ ಹೆಸರಿಟ್ಟದ್ದಲ್ಲ. ಹಾಗೆ ನಿಮ್ಮ ಜಾತಿಯಲ್ಲಿ ಹೆಸರಿಡ್ಲಿಕ್ಕೆ ಬೇರೆ ಬೇರೆ ಇಲ್ವಾ? ಆದಿತ್ಯವಾರ ಹುಟ್ಟಿದವನಿಗೆ ಐತಪ್ಪ ಅಂತ ಕರೀದಿಲ್ವಾ? ಸೋಮವಾರ ಹುಟ್ಟಿದವನಿಗೆ ಸೋಮಶೇಖರ್ ಅಂತ ಇಲ್ವಾ? ಮಂಗಳವಾರ ಹುಟ್ಟಿದವನಿಗೆ ಅಂಗಾರಪ್ಪ ಅಂತ ಇಲ್ವಾ? ಗುರುವಾರ ಹುಟ್ಟಿದವನಿಗೆ ಗುರುವಪ್ಪ ಅಂತ ಇಲ್ವಾ? ಶುಕ್ರವಾರ ಹುಟ್ಟಿದವನಿಗೆ ತುಕ್ರಪ್ಪ ಅಂತ ಇಲ್ವಾ? ಶನಿವಾರ ಹುಟ್ಟಿದವನಿಗೆ ಚನಿಯಪ್ಪ ಅಂತ ಇಲ್ವಾ? ಹಾಗೆ ನಮ್ಮ ಜಾತಿಯಲ್ಲಿ ಉಂಟು. ಹುಟ್ಟುವಾಗ ಮಗು ಕಪ್ಪಿದ್ರೆ ಅವನನ್ನು ಕರೀಂ ಖಾನ್ ಅಂತ ಹೆಸರಿಡುದು. ಕರೀಂ ಖಾನ್. ಕರೀಂ ಖಾನ್. ಆ ಮಗುವಿನ ತಲೆಯಲ್ಲಿ ತುಂಬಾ ಕೂದಲಿದ್ರೆ ನೂರುಲ್ಲಾ ಖಾನ್ ಅಂತ ಹಿಡುದು. ನೂರುಲ್ಲಾ. ಹೌದು. ಆ ಮಗು ಹುಟ್ಟುವಾಗ ನಡಕ್ತಾ ಇದ್ರೆ ಶೇಖ್ ಅಬ್ದುಲ್ಲಾ ಅಂತ ಹಿಡುದು. ಶೇಖ್. ಆ ಮಗು ಹುಟ್ಟುವಾಗ ಒಂಚೂರು ನಗಾಡ್ತಾ ಇದ್ರೆ ಹಸನ್ ಹಬ್ಬ ಅಂತ ಹಿಡುದು. ಆ ಮಗು ಹೆಚ್ಚು ನಗಾಡ್ತಾ ಇದ್ರೆ ಇಸ್ಮಾಯಿಲ್ ಅಂತ ಹಿಡುದು. ಆ ಮಗು ಬಾಯಲ್ಲಿ ದೊಲ್ಲೆ ಅರಿತಿದ್ರೆ ಅರೀಫ್ ಅರೀಫ್ ಅಂತ ಹಿಡುದು. ನಿಮ್ಮ ಜಾತಿಯಲ್ಲಿ ಉಂಟು, ನಮ್ಮ ಜಾತಿಯಲ್ಲಿ ಬೇರೆ ಬೇರೆ ಹೆಸರುಗಳು. ನಿನ್ನವು ಗೊತ್ತಾ ಜಂಕ್ ನಿಘಂಟು ಜಬ್ಬರ್ ಸಮೋ ಅಂತ. ಜಬ್ಬರ್ ಸಮೋ ಅಂತ ಈ ಊರಲ್ಲಿ ಒಬ್ಬ ಇದ್ದಾನೆ, ಅವನ ಮುಂದೆ ನನ್ನ ನಿಲ್ಲಿಸುದು ಬೇಡ. ಈ ಬೇತೆ ಅವು ಉದ್ದ ಈ ಕುದ್ಯ ನಾ ವ್ಯಾಪಾರಿ ಯಾನ್ ದೇವತ್ತಿನಿ ಕ್ಯೂ ಯಾನ್ ಏರು कौन कौन ಮಹಾರಾಜ ವಿಕ್ರಮಾದಿತ್ಯ. ಇದರ್ಕ ಮೊರಜ ಮೊರಜ ಮಹಾರಾಜ. ಮಹಾರಾಜನಿಗೆ ಏನ್ ಕೆಲಸ ಇಲ್ಲಿ? ಚಕ್ರವರ್ತಿ ರಾಜ್ಯಭಾರ ಮಲ್ಪುನು. ಭಾರವಾದ ಚಕ್ರವನ್ನು ಎತ್ತಿ ಇಡುದ ಅಂಚತ್ಯ. ರಾಜ್ಯಭಾರ ಮಲ್ಪುನ ಆಳ್ವಿಕೆ ಮಲ್ಪುನು, ಪ್ರಜೆಕ್ಲಿನ ರಕ್ಷಣೆ ಮಲ್ಪುನು. ಚಕ್ರವರ್ತಿ. ಚಕ್ರವರ್ತಿ ಆಲೂಗಡ್ಡೆ ಮಾರುದ ಆಳ್ವಿಕೆ. ಇತ್ತೆ ಅಂಬತ್ತಿನಿ ಈಗ ಒಂದು ಬೇರೆ ಮಲ್ಪರೆ ಹೊರ ತೂವಲ್ಲಿ ಎತ್ತ ಕುದುರೆಯಲ್ಲಿ ಅದಕ್ಕೆ ಎಷ್ಟು ಅಂತ ನೀವು ಕೇಳುದ? ಹತ್ತಿಯ ಇನ್ನ ವಾನವಿಂದ ಬೇರ ಮಾರೆ ಕುದುರೆದ ಬೇರೆ ಬಂಪ ಒಂಜಿ ಕುದುರೆ ಅನ್ಪತ್ತ ಒಂದು ನಟ ತೋಜಪ್ಪ ಒಂದು. ಅರೆ ಕ್ಯಾ ಬಾತ್ ಕರ್ತಾ ಮಾರೆ, ತುಮ್ಗೆ ಇತ್ನ ಅಕ್ಕಲ್ ನೈ ಕ್ಯಾ? ನಾನು ಬರುವಾಗ ಒಂದು ಕುದುರೆ ಇಟ್ಕೊಂಡು ಬಂತ. ನಾನು ಬರುವಾಗ 97 ಕುದುರೆ ಇಟ್ಕೊಂಡು ಬಂತು. 7 ಅರೆ ಇಂಜಿನ ಒಂದು ಹೊಟ್ಟೆಯಲ್ಲಿ ಅರ್ಧ ಗರ್ಭಿಣಿ. ನನಬ ನೋಡ್ಚಿ ಗೊತ್ತಾಣೆ ಪೂರ ಗೊತ್ತಾಣ ಗರ್ಭಿಣಿ. ಹಾಗೆ ಅದೆಲ್ಲ ಬೇಚಿಕೆ ಹೋಗ ಅದ್ರ ಹೆಸರುಗತ್ತೆಯಿಂದ ಕುದುರೆಗೆ ಹುಟ್ಟಿದ್ದು. ನೋಡ್ಲಿಕ್ಕೆ ಚಂದ ಇತ್ತು, ಒಳ್ಳೆ ಓಡುವ ಕುದುರೆ ಅಲ್ಲ ಇದು, ಒಳ್ಳೆ ಓಡುವ ಕುದುರೆ. ಹಾಗಾಗಿ ಇದನ್ನು ಬೇರೆ ಯಾರು ತಗೊಳ್ಳಿಕ್ಕೆ ಸಾಧ್ಯ ಇಲ್ಲ, ನಿನ್ನನ್ನೇ ಹಿಡಿಬೇಕೆನ್ನೋ ನೋಟ ಇಟ್ಟುಕೊಂಡು ಇಲ್ಲಿವರೆಗೆ ಬಂತು. ಗೋಡ ಬೇರೋಡು ಬತ್ತೋಡು ಯಾನ್ಲ ದುಯ್ಯವೇನು ಅಚ್ಚಾ ಅವು ಏನಂದು ತೂಕೊಂಡು ಎಂಕ ಉನ್ನಾಂಡು ಅಚ್ಚಾ ಆಯ್ತಾ ಬಿಲ್ಲ ಬಂದುಕ. ಅರೆ ಕ್ಯಾ ಮಹಾರಾಜ್ ಕ್ಯಾ ಬಾತ್ ಕರ್ತೆ ದಾದಯ ಸವಾರಿಯ ಮಾಡದೆ ತುರಗದ ಕ್ರಯ ಕೇಳೆ, ಸವಾರಿಯ ಮಾಡದೆ ತುರಗದ ಕ್ರಯ ಕೇಳೆ, ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ, ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ, ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ, ಸವಾರಿಯ ಮಾಡದೆ ತುರಗದ ಕ್ರಯ ಕೇಳೆ.
ನಿನ್ನ ಇಲ್ಲಿಗೆ ಬರುವಾಗ ನಿನ್ನ ಬಗ್ಗೆ ನಾನು ಬಹಳಷ್ಟು ವಿಷಯ ಕೇಳಿತು. ಆ ನಿನಗೊಂದು ಜೋರು ಹುಚ್ಚುಂಟಂತೆ. ಹುಚ್ಚುನ್ನಗ ಯಾವ ಊರಿಗೆ ಹೋದ್ರು ಯಾವ ಕುದುರೆಯನ್ನು ನೋಡಿದ್ರು ತನಗೆ ಬೇಕು. ಅಶ್ವಮೋಹಿ. ಅದೇ ಆ. ನಿನ್ನ ಲಯದಲ್ಲಿ 60,000 ಕುದುರೆ ಉಂಟು ಅಂತ ಲಯತ್ಯ ಅಶ್ವಲಾಯವು. ಇಷ್ಟು ಕುದುರೆಯನ್ನು ಸಾಕಿದಂತ ನೀನು, ಆ. ಇಷ್ಟು ಕುದುರೆ ಜೊತೆಯಲ್ಲಿ ಸವಾರಿ ಮಾಡಿದಂತ ನೀನು, ಆ. ಈ ಕುದುರೆಯನ್ನು ನೋಡಿದ ತಕ್ಷಣ ಆ. ಈ ಕುದುರೆ ಓಡ್ತದೋ ಇಲ್ವೋ, ಆ. ತಾನು ಹೇಳಿದ ಹಾಗೆ ಕೇಳ್ತದೋ ಇಲ್ವೋ, ಆ. ತನ್ನ ನಿಯಂತ್ರಣಕ್ಕೆ ಬರ್ತದೋ ಇಲ್ವೋ ಅಂತೇಳಿ ಆ. ಕುದುರೆಯನ್ನು ಹತ್ತಿ ಕೂತು ಪರೀಕ್ಷೆ ಮಾಡದೆ ಆ. ಅದರ ಬೆಲೆ ಎಷ್ಟು ಅಂತ ಕೇಳಿದ್ರೆ ನಾನು ಹೇಳಲಿಕ್ಕೆ ಆಗ್ತದಾ? ಮತ್ತೆ ಸಾಹೇಬರು ಬಂದ್ರು ಮೋಸ ಮಾಡಿ ಹೋದ್ರು ಅಂತ ಹೇಳಿದ ಅಪವಾದ ಬರಬಾರ್ದಲ್ಲ. ಅವು ಬರ್ರವಲ್ಲಿ. ಹಾ, ಹಾಗಾಗಿ ನಿನಗೆ ಕುದುರೆ ಬೇಕಿದ್ರೆ ಆ. ಈ ಕುದುರೆ ಮೇಲೆ ಕೂತು ಆ. ಒಮ್ಮೆ ಸವಾರಿ ಮಾಡಿ ನೋಡು. ಕುದುರದ ಮಿತ್ತು ಕುಲ್ದು ಸವಾರಿ ಮಲ್ತು ಓಡು ಹಾ. ಬೊಕ್ಕ ಬಿಲ ಬನ್ಪ ಅಚ್ಚಾ ಈ ಪಾಂತಿರ ಅನುವತ್ತೊಂಡೆ ಆಹಾ. ಸವಾರಿ ಮಲ್ಪೋಡ ಕೊರಬಾರ್ ಕೋಲಿಂಚಿ ಈಗ ಏರಿಯ ಕುದುರೆ ಏನ ಬೇಡಲಿ ಶನಿಯಮಾಗಿ ಮೇಯ ಘನ ಪರಾಕ್ರಮವುಳ್ಳ ಕುದುರೆ. ಮನಗೆ ಹರುಷವಾಗುವಂದರಿ ಚಲಿಸುತ್ತಿಗುದ ಸುಖದ ಕೊನೆಯೊಳು ದುಃಖ ಬರುವುದು, ದುಃಖದ ಮೊದಲೇ ಸುಖವು ಸಿಗೋದು, ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು, ಸುಖದ ಕೊನೆಯಳು ದುಃಖ ಬರುವುದು, ದುಃಖದ ಮೊದಲೇ ಸುಖವು ಸಿಗೋದು, ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು. ಏನ ಬೇಡಲಿ ಶನಿಯ ಮಹಿಮೆಯ, ಏನ ಬೇಡಲಿ ಕಾರವಾನೆ ಬನ್ಪಿನ ಪಾತ್ರ ಸರಿ ಸವಾರಿ ಮಲ್ಪುಲೆ ಮಹಾರಾಜ. ಸವಾರಿ ಮಲ್ಪಡೊಂದು ಕುದುರೆದ ಕೈತಲ್ ಬರ್ಪೇನೆ ಪರಮಾಶ್ಚರ್ಯ. ಕುದುರೆ ಬೆರಿ ಬಗ್ಗಾದ ಕೊರೊಂದುಂಡು ಬಲ ಏರು ಪಂಡಿತು ಸಂತೋಷೋಡು ಏರಿಯೇ ಅಲೆ ಕುದುರೆ ಏನನು ತುಂಬೊಂದು ಪೋಪಿನ ಪೊರ್ಲುಗು ಯಾನು ಮರಳೊಂದುಲ್ಲೆ ಚಾ ಘನಪರಾಕ್ರಮವುಳ್ಳ ಕುದುರೆ. ಮೇಯ್ ಮನಕ್ಕೂ ಸಂತೋಷ ಕೊರೊಂದು ಪೆಜ್ಜದ ಮಿತ್ತೆ ಪೆಜ್ಜೆ ಪಾಡೊಂದು ಏನನ್ನು ತುಂಬೊಂದು ಪೋವೊಂದುಂಡು ಒಂದು ವಾದೇವೆರ್ನ ಮಹಿಮೆ. ಒಂಜಿ ತಿಂಗಳೊಡ್ದುಂಚಿ ಓಲ ಬೊಡ್ಚಿಂದು ಕತ್ತಲೆದ ಕೋಣೆಡು ಕಷ್ಟದ ಕಡಲ್ದು ಮೂರ್ಕುದಿತ್ತಿನ ಯಾನು ಕುದುರೆದ ಮೇ ಸ್ಪರ್ಶ ಮಲ್ತಿ ಬೆಟ್ಟಿಗೆ ಎನ್ನ ಉಡಲ್ಡುಲ ಮನಸ್ಸುಡ್ಲ ಇತ್ತಿನ ಸಮಸ್ತ ದುಃಖ ನಿವಾರಣೆ ಅವನ್ನುಂಡು. ಕ್ಷಣೊಡ್ದು ಕ್ಷಣ ಉಲ್ಲಾಸ ಏರೊಂದುಂಡು. ಎನ್ನ ಜನವಾಣಿಲು ಪೂರತು ಒಂದುಲ್ಲೆರು ಎಂಗಲ್ಲ ಅರಸುಲ್ಲ ಮೋಣೇಡು ಐಸ್ರ. ಸುಖದ ಕೊನೆಯಳು ದುಃಖ, ದುಃಖದ ಮೊದಲೇ ಸುಖ. ಈ ಸುಖ ದುಃಖ ಬನ್ಪಿನ ಎದಾಗ ಎಂಚ ಬರ್ಪುಣಂದು ನಂಕ ತೆರಿಯರೆ ಸಾಧ್ಯ ಜವ್ ದೇವರನ ಚಿತ್ತ. ಏನನೇ ಆಡು ಇಂಚಿನ ಒಂಜಿ ಕುದುರೆ ನಡತ್ತುಂಡೆ ಹೆಂಗೆ ಕೇಪಲ ದುಃಖ ಬರಿಯರೆ ಜುನ್ನೇನು ಬಿಟ್ಟಿಯರೆ ಬಲ್ಲಿ ವೈ ಕುದುರಾವು ಓ ಕುದುರಾವು ಹಾ, ಬಿಲವಣ್ಣು ಹಾಗಾದ್ರೆ ಬೆಲೆ ಹೇಳ್ಬೇಕು. ಅಂದಂದು ಈ ಕುದುರೆ ಮೇಲೆ ಕೂತು ನಿನ್ನ ಆತ್ಮಕ್ಕೆ ಶಾಂತಿ ಸಿಗ್ತಾ? ಆತ್ಮಗತ್ಯ ಮನಸ್ಸಿಗೆ ಶಾಂತಿ. ಹಾಗಾದ್ರೆ ಜೀವ ಇದ್ದ ನಿನಗೆ ಆತ್ಮ ಇಲ್ಲ? ಆತ್ಮಲ ಉಂಡು ಹಾ. ಅಣ್ಣ ಮನಸ್ಸಿಗೆ ಶಾಂತಿ. ಅಚ್ಚಾ, ಹಾ. ಹಾಗಾದ್ರೆ ಇದು ನಿನಗೆ ಬೇಕು ಅಂತ ಆಯ್ತು, ಅಂದ. ನಿನ್ನ ಅದೃಷ್ಟದ ಕುದುರೆ ಅಂತ ಆಯ್ತು. ಅಂದ. ಹಾಗಾದ್ರೆ ಹೇಳ್ತದೆ ಹಾ. ಅಬಲ ಗೋಡೆ ಕಸು ಖೋಲೋತು ಅರ್ಬ ಸಬಾ ಅಬಗಮ ಹುಸ್ಕುದಿಲೆ ಜಾ कर अब हम उस खुद ले जा कर अब हम उस खुद ले जा कर अब लकड़ी का सुल अब लकड़ी का सुल अब लकड़ी का सुल कोलम अर्प साबा अब गम उसको ले जाकर
अब गम उसको दिल ले जाकर, अब गम उसको दिल ले जाके खोलो तो अब गम उसको दिल ले जाकर, अब गम उसको दिल ले जाकर, अब गम उसको दिल ले जाकर सलले वो मगराज उसको बोलिए लाख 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 सलले वो मगराज उसको बोलिए लाख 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 सलले वो मगराज उसको बोलिए होएगा सुनो राजा घोड़ा अब लगोड़ी का खोलो तू ये क्लक होएगा होएगा क्लक होएगा होएगा क्लक होएगा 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 ये क्लक होएगा ये क्लक होएगा ये क्लक होएगा ಮಹಾರಾಜ್ ಹಾ ಹಾಗಾದ್ರೆ ನೋಡೋದಕ್ಕೆ ಬರೀ ಸಪೂರ ಇದ್ದಂತಹ ಕುದುರೆಯು ಹಾ ನೀನು ಕೂತ್ಕೊಂಡಾಗ ಹಾ ಅದು ಓಡುವ ವೇಗವನ್ನು ನೋಡಿಕೊಂಡು ಆ. ಈ ಕುದುರೆ ನಿನಗೆ ಬೇಕೇ ಬೇಕು ಅನ್ನೋ ಹಠವನ್ನು ನೀನು ಹಿಡಿದಿದ್ದಿ. ಅಂದಂದು ನಿನ್ನ ಲಯದಲ್ಲಿ ತುಂಬಾ ಕುದುರೆಗಳಿದ್ದರೂ ಅದಕ್ಕಿಂತಲೂ ವಿಶೇಷವಾದ ವಿಭಿನ್ನವಾದ ವೈಶಿಷ್ಟ್ಯವಾದಂತಹ ಈ ಕುದುರೆಯನ್ನು ಕಂಡು ಆ. ನಿನಗೆ ಬೇಕು ಎನ್ನುವ ಆಸೆ ಹೆಚ್ಚಾಗ್ತಾ ಉಂಟು. ಅಂದಂದು ಈ ಕುದುರೆಯ ವ್ಯವಹಾರ ನಿನಗೂ ನನಗೂ ಹೊಸದಾಗಿ ನಡೆಯುವುದಲ್ಲ, ಮಗ ಬಹಳ ಹಿಂದಿಂದಲೂ ನಡೀತಾ ಇತ್ತು. ನಾನು ಹಾಗಾಗಿ ರಾಜ ಮಹಾರಾಜರುಗಳಲ್ಲಿ ನಿನಗೆ ಈ ಕುದುರೆ ಮೇಲೆ ಅಷ್ಟು ವ್ಯಾಮೋಹ ಹುಟ್ಟುವುದಕ್ಕೆ ಕಾರಣ ಉಂಟು. ಆ, ನಿಮ್ದಲ್ಲಿ ಒಬ್ಬ ನೆಲದ ಚಕ್ರವರ್ತಿ ಮಹಾರಾಜ ಇದ್ದಲ್ಲ, ಏನ ನೆಲದ ಚಕ್ರವರ್ತಿ ಹಾ ನಳ ಮಹಾರಾಜ ನೆಲ ಮಹಾರಾಜ, ಹಾ. ಅವನ ಹೆಂಡತಿ ದಮಯಂತಿಗೆ ಪುನಕ್ಕೆ ಸ್ವಯಂವರ ಆಯ್ತಲ್ಲ. ಛೇ ದಮಯಂತಿ ಪುನರ್ ಸ್ವಯಂವರ ಮಾರಾಯ ಪುನಕ್ ಸ್ವಯಂವರ ಎಂಚಿನ ನಿಮ್ಮ ಜನಗಳೇ ಹೇಳುವುದಲ್ಲ, ದಮಯಂತಿ ಪುನಃ ಸ್ವಯಂವರ ಪುನಃ ಸ್ವಯಂವರ. ಪುನಃ ಸ್ವಯಂವರ ಅದು ನಿಮ್ದಿಲ್ಲಿ ಇರ್ಬೋದು, ನಾನು ಕೇಳಿದ ಹಾಗೆ ದಮಯಂತಿ ಪುನಃ ಸ್ವಯಂವರ ಅಂತ ಹೇಳಿ. ಮಿಕ್ಕ ಪುರ್ಸೊತ್ತೊಂಡು ಕೇಳರೆ ಅದು ನಿಮ್ಮ ಜನಗಳು ತಪ್ಪು ಮಾಡುದು, ನಾವು ಹೊಣೆ ಅಲ್ಲ ಅದಕ್ಕೆ. ಅಂದ. ನಿಮ್ಮ ಜನಗಳು ಬರುವುದು ವ್ಯತ್ಯಾಸ ಮಾಡುದು. ಎಂಚಿನ ಓ ಅಲ್ಲಿ ಬರೆದಾಕಿದ್ದಾರೆ, ಅಡಿಗೆ ಕೋಣೆಗೆ ಪ್ರವೇಶ ಇಲ್ಲ, ಅಡಿಗೆ ಕೋಣೆಗೆ ಮತ್ತೆ ಮೇಲ್ಕೋಣೆಗೆ ಪ್ರವೇಶ ಉಂಟಾ? ಅಡಿಗೆ ಅವು ಅಡುಗೆ ಅದು ಬರದವ್ರ ಹತ್ರ ಹೋಗಿ ಹೇಳುದು, ನನಗೆ ಯಾಕೆ ಜೋರು ಮಾಡ್ತದೆ. ಮತ್ತೆ ಅವು ಅಲ್ಲಿ ನಾನು ಕೇಳಿದೆ, ಇವತ್ತೆಲ್ಲ ಬಾರಿ ಗಲಾಟೆ ಎಲ್ಲ ಆಗ್ತಿತ್ತು ಏನು ಅಂತೇಳಿ. ಇವತ್ತು ಮಾರುಕಟ್ಟೆಯಲ್ಲಿ ಮಹಾಬ್ರಾಹ್ಮಣ, ಮೀನು ಮಾರುಕಟ್ಟೆಯಲ್ಲಿ ಮಹಾಬ್ರಾಹ್ಮಣ ಅಂತೆ. ಮಾರುಕಟ್ಟೆ ಬಳಿಯಲ್ಲಿ ಮೀನು ಮಾರುಕಟ್ಟೆಯಲ್ಲಿ ಜಾಗ ಅವು ತ್ವಜಪಾದಿನಾತೆ ಇದು ಮೀನು ಮಾರುವಲ್ಲಿ ಮೀನು ಮಹಾಬ್ರಾಹ್ಮಣ ಮಾರ್ನ ಯಾಕೆ? ಮೀನು ಮಾರ್ನೈಟ ಬೇರೆ ನೆತ್ತು ಆಮೇಲೆ ಜಾಗವು. ಅಲ್ಲಿ ಶರಾಬು ಮಾರುಕಟ್ಟೆ ಹತ್ರ ರಾತ್ರಿ 10ಕ್ಕೆ ಕುರುಕ್ಷೇತ್ರ ಅಂತ ಅವು ಮತ್ತೆ ಜಾಗನ್ ತ್ವಜಪಾದಿನಿಯ ಸಾರ್ವಜನಿಕ ಮೈದಾನದಲ್ಲಿ ದ್ರೌಪದಿ ಸಂಪೂರ್ಣ ವಸ್ತ್ರಾಪಹಾರ. ಅಂದು ಅವ್ರಿಗೆ ಮಾರಾಯ ಬೇರೆ ಜಾಗ ಸಿಗ್ಲಿಲ್ವಾ? ಜಾಗ ತ್ವಜಪಾದಿನಿ ಮಾರಾಯ ಅವು ಜಾಗ ಹಾಗಾಗಿ ನಿಮ್ಮ ಜನಗಳೇ ತಪ್ಪು ಬರೀದು ಬಿಟ್ರೆ ನಾನು ತಪ್ಪು ಹೇಳಿಲ್ಲ. ತೆರಿವು ನಾಡಪ್ಪು ಹಾ. ಅದೇ ನೀನು ಹೇಳಿದಾಗೆ ದಮಯಂತಿಗೆ ಪುನರ್ ಸ್ವಯಂವರ. ಹಾ. ಎಲ್ಲ ಊರಿಗೆ ಒಂದೊಂದು ಓಲೆಗಳು ಹೋಗಿ ಕೊನೆಗೆ ಅಯೋಧ್ಯೆಗೂ ಒಂದು ಓಲೆ ಹೋಯ್ತಲ್ಲ. ಅಯೋಧ್ಯ ಓ ಅಯೋಧ್ಯ, ಅನ್ನ. ಅಲ್ಲಿ ಒಬ್ಬ ಉರ್ದುಪರ್ಣ ಮಹಾರಾಜ ಇದ್ದಲ್ಲ, ಋತುಪರ್ಣೆಯ ಅವನ ಜೊತೆಯಲ್ಲಿ ನಮ್ಮ ಜಾತಿಯ ಒಬ್ಬ ಇದ್ದಲ್ಲ, ನಿಖಲ ಜಾತಿ ಹಾ. ಏರು ಬಾವು ಕಾಕ. ಬಾವು ಕಾಕೆ ಒಂಜಿ ಕಾಯ ಹೆಚ್ಚ ಸೇರಿ ನೆಂಚವು ಬಾವು ಕಾಕ, ಬಾಹುಕೆ ಬಾವು ಕಾಕ ಅಲ್ವಾ? ಬಾಹುಕೆಯ ಹಾ. ಅವ ಒಂದು ಕುದುರೆಯನ್ನು ಕೊಡ್ಲಿಲ್ವಾ? ಹಾ. ಅದೇ ಜಾತಿಯ ಕುದುರೆ ಇದು. ಉಂದ ನೋಡ್ಲಿಕ್ಕೆ ಸಪುರ ಇದ್ರು ಬಹಳ ವೇಗವಾಗಿ ಓಡ್ತದೆ. ಅಂದ ಹಾ. ಈ ಕುದುರೆ ಮಾತ್ರ ಇಲ್ಲಿದ್ದಲ್ಲ, ಬಗ ಇದು ಮೇಲ್ಲೋಕದ್ದು. ಸ್ವರ್ಗದ ಹಾ. ಅಲ್ಲಿ ತೆಂಚ ಬತ್ತುಂಡವು 3 ಲೋಕದಲ್ಲಿ ಒಡೆ ಮಾರುವ ಒಬ್ಬ ದಯೇಂದ್ರ ಇದ್ದಲ್ಲ. ಒಡತ್ಯವು ಹಾ. 3 ಲೋಕದ ಒಡೆಯ ದೇವೇಂದ್ರೇ. ಅವನ ಹತ್ರ ಒಂದು ಉಚ್ಚ ಹೋಯ್ತ ಕುದುರೆ ಇತ್ತಲ್ಲ. ಉಚ್ಚೈಶ್ರವಸು ಕುದುರೆ. ಆ ಕುದುರೆಯ ಮೇಲೆ ಕೂತ್ಕೊಂಡು ಹಾ. ದೇವಲೋಕದಿಂದ ದಯೇಂದ್ರ ಒಮ್ಮೆ ಬ್ಲಾಕ್ಗೆ ಬಂತು.
ಬ್ಲಾಕ್ ಹ. ಏತ್ ನಂಬರ್ ಬ್ಲಾಕ್ ಇದು ಭೂಲೋಕ ಭೂಲೋಕ ಭೂಲೋಕಕ್ಕೆ ಬಂತು. ಹ. ಭೂಲೋಕಕ್ಕೆ ಬರುವಾಗ ನಾವು ಅರಬ್ಬಿ ದೇಶದ ಹತ್ರ ಬರುವಾಗ ಹ. ನಮ್ಮ ಅರಬ್ಬಿ ದೇಶದ ಚಂದವನ್ನು ನೋಡಿ ಅವ ತಿರುಗಾಡ್ಲಿಕ್ಕೆ ಹೋಯ್ತು. ಈ ಕುದುರೆ ಇಲ್ಲೇ ಬಾಕಿ ಆಯ್ತು. ದೇವಲೋಕದ ಕುದುರೆಯನ್ನು ನೋಡಿಕೊಂಡು ಹ. ನಮ್ಮ ಅರಬ್ಬು ದೇಶದ ಒಂದು ಹೆಣ್ಣು ಕುದುರೆಗೆ ಮೊಹಬತ್ ಹೋಗಯ. ಏನ ಮೊಹಬತ್ ಹೋಗಯ, ಏನ ಪ್ಯಾರ್ ಹೋಗಯ, ಅವು ಪೂರ್ತಿ ಹೋಗಯ. ನಿಕ್ಕದ ದೊಲ್ಲೆ ಜಪ್ಪು ನಾವು ಪುರುತಿ ಪ್ರೀತಿಗೆ ಹಾಗೆ ಅದು ದೊಲ್ಲೆ ಜಪ್ಪು ಹೊರವಚ್ಚಂದುಕ ಪ್ರೀತಿ ಹೋಗಯ. ಹ. ಆ ಪ್ರೀತಿಯಿಂದ ಹುಟ್ಟಿದ ಕುದುರೆ ಇದು. ಆಹಾ. ಈ ಕುದುರೆಯ ಬೆಲೆ ಹ. ಕಮ್ಸೆ ಕಮ್ 1 ಲಾಖ ರೌಪ್ಯ, 1 ಲಕ್ಷ ಬೆಳ್ಳಿಯ ನಾಣ್ಯ. 1 ಲಾಖ ರೌಪ್ಯ, 1 ಲಾಖ್ ರೌಪ್ಯ. ಈ ಕುದುರೆಗೆ ಹ, 1 ಲಕ್ಷ ಹ, ದಾನೆಯ ಹ. ಗೊಬ್ಬು ಮಲ್ಪು ಅನ್ನಟೆ ಕ್ಯಾ ಹೋಗಯ? ಜೋಕಲಟ್ಟಿಗೆ ಮಲ್ಪು ಅನ್ನ ಅರೆ ಇಷ್ಟ ಇದ್ರೆ ತಕೋ, ನಿನ್ನಾಗೆ ಒಂದೇ ಸುಯ್ ಕೆಲ್ಸ ಸುಯ್ ಅಲ್ಲ. ಸುಯ್ ಸುಯ್ ಪಣಂಗು ತೆಂಜಿನ ಜೋಕಲೇನ್ ಗೊಬ್ಬ ಅವನ ಅರೆ ನಿಮ್ದಕ್ಕೆ ಒಂದೇ ಕೆಲಸ ಅಲ್ಲ, ನನಗೆ ಬೇರೆ ಕೆಲ್ಸ ಉಂಟು. 1 ಲಕ್ಷನಯ ಈ 1 ಲಕ್ಷ ಅಂತ ಹೇಳಲಿಕ್ಕೆ ಹ. ಈ ಕುದುರೆಗೆ ಒಂದು ಮಹಿಮೆ ಉಂಟು. ಏನು ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ನಿನಗೆ ಗೊತ್ತಿಲ್ಲ ನಾ ಬೇಡುವೆಂದೀಗ, ನಿನಗೆ ಗೊತ್ತಿಲ್ಲ ನಾ ಬೇಡುವೆಂದೀಗ. ಒಂದು ಬೆಟ್ಟನ್ನು ಹೊಡೆಯೇ, ಒಂದು ಬೆಟ್ಟನ್ನು ಹೊಡೆಯೇ, ಒಂದು ಬೆಟ್ಟನ್ನು ಹೊಡೆಯೇ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ. ಇದರ ಸಾಮರ್ಥ್ಯವು ಹೀಗೆಂದು ಪೀಳೆ. ಏನಯ್ಯ ಏನಯ್ಯ? ಏನಯ್ಯ ರಾಜೇಂದ್ರ, ಮಹಾರಾಜ್, ಆ ಈ ಕುದುರೆಗೆ 1 ಲಕ್ಷ ಅಂತ ಹೇಳಲಿಕ್ಕೆ ಕಾರಣ ಉಂಟು. ದಾನೆ ಇದು ನಿಮಗೆ ಭೂಲೋಕದ ಕುದುರೆ ಅಲ್ಲ ಅಂತ ನಾನು ಮೊದಲೇ ಹೇಳಿದ್ದೇನೆ. ಆಹಾ. ಎಲ್ಲಾ ಕುದುರೆಯಾಗಿ ಇದು ಓಡುವುದಲ್ಲ. ಈ ಕುದುರೆಗೆ ಒಂದು ವಿಶೇಷವಾದಂತ ಮಹಿಮೆ ಉಂಟು. ಎಂಚಿನು ಈ ಕುದುರೆ ಮೇಲೆ ನೀನು ಹೋಗಿ ಕೂರ್ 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 ಕೂರ್, ಊರ್ಬಂಡ ಕುಲ್ಲು ಅದೇ ಕುಲ್ಲು. ಹಾ. ಈ ಕುದುರೆಗೆ ಒಂದು ಪೆಟ್ಟು ಕೊಡಿ. ಆ ಈ ಕುದುರೆ ಉಂಟಲ್ಲ, ಹಾ. ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ. ಹೌದದ ಮೇಲೆನ್ನ ಇಂಚನ ಇದು ಮೇಲೆ. ಮೇಲೆ ಹಾ, ಅಯ್ಯ ಅಯ್ಯ ಹಾ. ಈ ಓಲ್ಲ ಮಾರಾಯ ಕ್ಯಾ ಹೋಗಯ? ಮೇಲೆನ್ನ ಇಂಚ ಅಲ್ಲ, ಇದು ಮೇಲೆ. ಇಂಚವು ನಮ್ಮ ಪ್ರಾರ್ಥನಾ ಮಂದಿರದಲ್ಲಿ ಬಾಂಗ್ ಕೊಡುವ ಮುಕ್ರಿ ಹಾಕ ಇಲ್ವಾ? ಹಾಗೆ ನಿಮ್ಮಲ್ಲಿ ಒಂದು ಬಾಂಗ್ ಕೊಡುವ ಬಾಂಗವಂತ ಅಂತ ಇಲ್ವಾ? ಭಾಗವತ ಹ. ಆ. ಆ ಬಾಂಗು ಅಂತ ಹೇಳ್ತಾ ಇತ್ತು ನಾನು ಬರುವಾಗ. ಹ. ಆಕಾಶವೇ ಬೀಳಲಿ ಮೇಲೆ, ಹೀಗೆ ತೋರಿಸ್ತಾ ಇತ್ತು. ಆಕಾಶವೇ ಬೀಳಲಿ ಭೂಮಿಯ ಮೇಲೆ. ಭೂಮಿಯ ಮೇಲೆ ಅಂತ ಹೇಳುವಾಗ ಅದರ ಬಾಯಲ್ಲಿ ಎಲೆ ಅಡಿಕೆ ತುಪುಳ್ಕ ನುಂಗಿ ಹೋಯ್ತು. ಇದನ್ನು ತೋರಿಸ್ತಾ ಇತ್ತು. ಹಾ. ಆಗ ಬೇಡ, ಈ ಕುದುರೆಗೆ ಹೊಡಿ, ಒಂದು ಪೆಟ್ಟು ಹೊಡಿ. ಹ. ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ, ಹ. ಎಷ್ಟು ಕೆಳಗೆ ಬೇಕಾದ್ರೂ ಹೋಗ್ತದೆ. ಈ ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ಹೌದದ ಪಿರ ಹೊಡೆದು ಬಿದ್ದಾಡ್ಲಿ ನಿನ್ನ ಬಂಜಿ ಓತುಂಡಿಯ ಬಂಜಿಡಿಜ್ಜಿ ಅದು ಕುದುರೆ ಅವಲಕ್ಕಿಲ್ಲ ಆಡು ತಿಂತ ಅಂತ ಹೇಳಿ. ಹೌದದ ಪಿರ ಹೊಡೆದು ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ವಾಯುವೇಗ ಹ. ಅಷ್ಟು ವೇಗವಾಗಿ ಹೋಗುವಂತ ಕುದುರೆಗೆ ಹ. 1 ಲಕ್ಷ ಕೊಡುದು ನೀನು ಕಮ್ಮಿ ಆಗ್ತದೆ. ಬೇಕಾದ್ರೆ ತಕೋ, ಮೀ ಕಿಸ್ಕು ಜುಲುಮ್ ನೈ ಕರ್ರ ದುಸರ ಗಾಂವ್ಕು ಜಾನೆ ಕಾಯ, ನಿನಗೆ ಒಂದೇ ಕೆಲಸ ಅಲ್ಲ. ಹ. ಬೇಕಾದ್ರೆ ತಕೋ, ಇಲ್ಲದ್ರೆ ಹೋಗ್ತದೆ. ಒಂದು ಬೆಟ್ಟನ್ನು ಹೊಡೆ ಹಾರುವುದು ಗಗನ ಗಗನಕ್ಕೆ. ಕೊರವಾರ ಗೋಲಂಚಿ ಈಗ. ಯಾರಿಗೆ ಕುದುರೆ ಕೊರಳ ಬೆಟ್ಟನು ಬೀಳೆ, ಕೊರಳ ಬೆಟ್ಟನು ಬೀಳೆ, ದಾರಿ ಬಂಡೆಯು ಬಿಟ್ಟೆ, ಗಗನಕ್ಕೆ ಗಾಕಾರದಂತೆ. ತಿಕ್ಯ ವಿಕ್ರಮಾದಿತ್ಯ ತಿಕ್ಯ, ನೀನನ್ನು ಪತ್ತೋಡು ಪಂಪಿನ ಉದ್ದೇಶಡೆ ಶನಿದೇವರಾಯನ ಯಾನು ಕುದುರೆ ಮಾರನ ಕಾರವಾರನ ವೇಷಡು ಬತ್ತದು. ಬೇತೆ ಬೇತೆ ನಮ್ಮುಡಿಡ ಪಾತ್ಯರ್ನಲ್ಲ ಯಾನು ಏರೊಂದು ತೆರೆಯೋಣ ಶಕ್ತಿ ನಿಕ್ಕಿಜ್ಜಂದೆ ಪೋಂಡು. ಕಾರಣ ನಿನ್ನ ತರೆಕ್ಕ ಅಡರ್ದಿನ ಸಂಪತ್ತಿದ ದುರಂಕಾರನೇ ಕಾರಣವಾದುಂಡು.
ದೇವೇರು ಮನಸ್ಸು ಮಲ್ತಿರಡ ಏರ್ನ ಇಲ್ಲವಾಕಿಲಿಗೆ ವಾ ಪೊರ್ತುಡು ವಾ ರೂಪಡು ಎಂಚ ಬರ್ಪೇರಿಂದ ಬಂಡದು ದೇವೇರ್ನ ನಿಲೆ ತೆರಿನಕುಲು ಈ ಪ್ರಪಂಚಡು ಏರ್ಲಜ್ಜಿ ಅಂಚಿತ್ತಿನಲ್ಪ ಸಾವಿರ ಕೋಟಿ ಕೋಟಿ ಜನಕ್ಕುಲು ದೇವರಿನ ಆರಾಧನೆ ಮಲ್ಪೊಡೈನ ನಿನ್ನ ಕ್ಷೇತ್ರಡು ಶನಿದೇವರೈನ ಇರನ್ನು ನಿಂದನೆ ಮಲ್ತನ ಬುಡು ಪೂಜಿ ನೀನನ್ನು ಪತ್ತೊಂಡು ಬಂಡದೆ ಕಾತು ನಿತ್ಯ ಕುದುರೆ ಮಾರನ ವೇಷೊಡಿ ಅನ್ನಬತ್ತೆ ದಿಂಜಿನ ಸಭೆಟಿಯನ್ನು ನಿಂದನೆ ಮಲ್ತತ್ತ ವಿಕ್ರಮಾದಿತ್ಯ ಇನ್ನಿಡಿದು ಬಕ್ಕ ನಿನ್ನ ಅವಸ್ಥೆ ನಿನ್ನ ಸ್ಥಿತಿಗತಿ ದಾದಾಪುಣ ತೂಲ ಶನಿದೇವರು ಬಂಡ ದಾದಂದು ಲೋಕವು ದಜಿಪವನ ಉದ್ದೇಶವೇ ಈ ರೂಪೋಡಿ ಅನುವೈದಿನೇ 33 ಕೋಟಿ ದೇವತೆಯನ್ನು ಬಿಡ್ತೀನಿ ಎತ್ತು ಮೂಜಿ ಮೂರ್ತಿಲೇನು ಬಿಡ್ತೀನಿ ಎತ್ತು ಕಲ್ಲು ಮರನು ಬಿಡ್ತೀನಿ ಎತ್ತು ಗುಡ್ಡೆ ಬಯಲನ್ನು ಬಿಡ್ತೀನಿ ಎತ್ತು ಅಜ ನಳ ನೌಷ ಹರಿಶ್ಚಂದ್ರಾದಿನ ಬಿಡ್ತೀನಿ ಎತ್ತು ಸಾಮಾನ್ಯ ಎಕ್ಕಚ್ಚಿತ ನರಮಾನಿ ನೀನನ್ನು ಬುಡ್ಪೆಂದನ್ಯನ ಇನ್ನಿಡಿದು ಬಕ್ಕ ನಿನ್ನ ಸ್ಥಿತಿ ದಾದಂತ ತೆರೆಯನು ಶನಿದೇವರು ಮನಸ್ಸು ಮಲ್ತೆರಡ ನಿನ್ನ ಸ್ಥಿತಿ ಕೊಡಿಜಾಲ್ಡಿತ್ತಿನ ಕೋರೈದ ಮಿತ ತಾರೈ ಊರ್ಲೆಕ್ಕ ನಿನ್ನ ಬದುಕು ಪೊಡಿ ಪೊಡಿ ಆಪಿನೆಂದು ಉಪೇನು ಶನಿದೇವರನ್ನ ದುಷ್ಟ ಆ ಶಕ್ತಿ ಬೂರ್ನಾಡ ತೂಕು ಬೂರ್ನ ಕರ್ಪೂರದ ಲಕ ಕರಿಂಚಿದೆ ನರಿಂಚಿದೆ ಬರಲ್ದು ಒಪ್ಪಿನ ಸ್ಥಿತಿ ನೀ ಅನುಭವಿಸೋಡು ಬುಡುಪೂಜಿ ವಿಕ್ರಮಾದಿತ್ಯ ಬುಡುಪೂಜಿ ಶನಿದೇವರಿನ ಏರು ಶ್ರದ್ಧಾ ಭಕ್ತಿಯ ಆರಾಧನೆ ಮಲ್ಪೇರ ಅಕಲ್ನ ಬದುಕು ಪನ್ನಂಡ ಹೊಸ ಇಲ್ಲಡು ಪೇರೆಂಚ ನಮ್ಮ ಉರ್ಕರ್ಪವನ ಅಂಚನೆಯನ ಸಂಪತ್ತನು ಆಯುಷ್ಯನು ಆರೋಗ್ಯನು ಉರ್ಕರ್ಪಾದು ಗೊರ್ಪಿನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡು ಶನಿದೇವರೇ ನೀರು ಶ್ರದ್ಧಾಭಕ್ತಿ ಆರಾಧನೆ ಮಲ್ತೊಂದು ಬರ್ಪೇರ ಅಕಲ್ನ ಬದುಕು ಪಂಡ ಹೊಸಲ್ಲ ಇಲ್ಲದೆ ಇದ್ರು ನಮ್ಮ ಪೂತ ತೋಟಿನಿಂಚ ರಕ್ಷಣೆ ಮಲ್ತೊಂದು ಬರ್ಪನ ಅಂಚನೆ ಪೋಯಿನಲ್ಪ ಬತ್ತಿನಲ್ಪ ಉಣ್ಪಿ ತಿನ್ಪಿ ತಿನಸಿಡು ಸೇರ್ದು ಮೇರ್ದಿತ್ತದು ಆಯನ ಕುಟುಂಬನ ಆಯುಷ್ಯನ ಉದ್ಧಾರ ಮಲ್ಪನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡು ಒಂದು ಪಂಪಿನೇನು ಲೋಕಗೂ ತಜಿಪಾದು ಗೊರ್ಪಿನ ಉದ್ದೇಶನೇ ಎನ್ನಾದುಂಡು ದಾನೆ ನುಪ್ಪುಗು ಬಂಗಾರದ ಪೊಡಿಬಾರದು ಉಂಟೆ ಪಂಪಿನ ಆ ಪೆರ್ಮೆ ನಿಕ್ಕಿತ್ತಿನಾನ ಇನ್ನಿಡಿದು ಬಕ್ಕ ಒಂಜಿ ಪುಂಡಿ ನುಪ್ಪುಗಳ ಗತಿ ಇಜ್ಜಂದೆ ಪಲ್ಲಡ್ಗುಲ್ದು ಪರಂಟ್ ಪತ್ತುನ ಬಡವುದ ಬಾಜಲಿಗೆ ಬಡವು ಬಡದು ಹೊರ ಕೊರಂಟು ಜುಂಬುದು ಗೊರ್ಪೆ ಅಂತ ಪಂಪಿನ ಸ್ಥಿತಿ ನಿಕ್ಕ ಮಲ್ತುಜಿಂದ ಯಾನು ಶನಿದೇವರತ್ತು ಪಂಪಿನ ನೆನಪುವುದಿಲ್ಲ ಆನಿ ದೇವೇಂದ್ರನ ಎದುರುಗುಲ್ದು ನ್ಯಾಯ ತೀರ್ಮಾನ ಮಲ್ತೆ ಪಂಪಿನ ನಾಲೈದ ಶಕ್ತಿನೇ ನಡೆಯುತ್ತಿನಾಡ ಇನ್ನಿಡಿದು ಬಕ್ಕ ನಿನ್ನ ವಾಕ್ಶಕ್ತಿನೇ ಒಯ್ತುದಪ್ಪೆ ಪಂಡಿನ ಪಾತ್ರ ಸುಳ್ಳುಂದು ಲೋಕ ಮಲ್ತೊಯ್ಯಪವೇನು ಶನಿದೇವರನ ಮಹಿಮೆ ಎಂದು ಶನಿದೇವರನ ಮಹಿಮೆ ಈ ಪ್ರಪಂಚದ ಮಾತೆರೆಗಳ ಒಂದು ಎಚ್ಚರಿಕೆದ ಪಾತ್ರ ವಿಷ್ಣುಮೂರ್ತಿನ ಅನುಗ್ರಹಡು ಮಾತೆರೆಗಳ ರೊಡೊಡ್ಡು ಬನ್ಸೆ ಬತ್ತುಂಡು ಒಂದು ಚಾ ಬತ್ತುಂಡು ನಾನು ತಿಂದು ಪೋಕಂದು ಪಂಡದ ಅರ್ಧೊಡ್ದು ಯಾರನ್ನ ಲಕ್ಕದು ಪೋಯರಡ ಆಯನು ಬಿಡುವೆ ನಿಕಲ ಇಲ್ಲದ ತಡ್ಡಿ ಆನು ಕಾತುಕೊಳ್ಳುವೆ ಈ ಜಾಗಡಿ ಹೆಂಗ್ ಕೊರಿಯಾಗ ಮಾತ್ರ ಅರ್ಧೊರ್ದು ಲಕ್ಕದು ಪೋಯರ ಅಧಿಕಾರ ಒಪ್ಪುನು ಬೇತೇರೆಗಳ ನಿಕುಲ್ ಪನ್ನ ಏನೋ ಉಪಗಣ್ಣ ಗಣಕುಲ್ ನಿಕುಲ್ಪುರ ಸುತ್ತು ತಿರುಗುನ ಗ್ರಹಕುಲ್ ನಿಕುಲ್ ಏತ್ ಪೊರ್ತುಗಳ ಲಕ್ಕದು ಬೋಲಿ ನನ್ನ ಪೋಪಿ ನೋಡಿ ಬೇಜನ್ನು ಕುಲ್ಲಾದು ಬೋಡು ಅರ್ಧೊರ್ದು ಬೋಂಡ ಪಿರಾಡು ಬರ್ಪೆ ಆಂಡ ಭಾರಿ ತುರ್ತ ಇತ್ತನ ಕೆಲೆಗೆ ಒಂದು ಎಚ್ಚರಿಕೆದ ಪಾತೆರ ನೀಲಾಂಜನ ಸಮಾವಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯ ಮಾರ್ತಾಂಡ ಸಂಭೂತಂ ತುಂ ನಮಾಮಿ ಶನೇಶ್ವರನ್ನು ಪಂಡದು 7 ಸರ್ತಿ ಪಂಡದು ಬಾಯ್ಪಟವಲ್ ಬಿಡು ಪೊಕ್ಕಡತ್ತು ಪಂಡದು ಏರು ಹೋಪೆರ ಅಕಲಿಗೆ ದಾಳ ತೊಂದರೆ ಒಂದಿಲ್ಲಕ ತರಟಿ ತಿಂಡು ಪುಗಿಲೆ ಜಪಡಾದು ಕಣ್ಣು ಬರ್ಪಿನ ಕಣ್ಣ ಸೀಮೆಡೆ ರಟ್ಟಾದು ಇಸೈತಂಡು 7 ಕಡಪರ ರಾಜ್ಯಬಾರ್ದು ಅಮೃತ ಕೈಗೊಡೋದು ಗೊರ್ಪಿನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡುದು ಮಣಿಪಿನ ತೊಯಪಾದು ಗೊರ್ಪೇನು ಇಂದು ಶನಿಗ್ರಹತ ಮಹಿಮೆ ಶನಿಗ್ರಹಿತ ಮಹಿಮೆ ವಿಕ್ರಮನು ಇಳಿದು ತಾನು ಸುತ್ತಮುತ್ತ ತಿರುಗಿ ನೋಡಿ ಹರಿಯುವಂತ ನದಿಯು ಇಲ್ಲವೂ ಬಂದಿರುವಂತ ತುರಗವಿಲ್ಲವೂ ಅಡವಿ ಗಿಡ ಮರಕಲ್ಲುಗಳಿಲ್ಲವೂ ಓ ಶಂಭುಲಿಂಗ ನಿನ್ನ ಮಾಯ ನೀನೆ ಬಲ್ಲೆ ದೀನನಾಥ ಕಾಯ ತಂದೆ ವಿಕ್ರಮನು ಇಳಿದು ತಾನು ಕುದುರೆದ ಬೆರಿಕೆ ಏರದು ಒಂಜಿ ಪೆಟ್ಟು ಕೊರಿಯ ಕುದುರೆ ಎನನು ತುಂಬೊಂದು ಭೂಮಿನ ಬಂಡು ಗಾಳಿಡು ತೇಳ್ಡು ಅಂತರಿಕ್ಷ ಮಾರ್ಗೋಗು ಏರುಂಡು ಸಮಸ್ತ ಊರ್ಧ್ವ ಲೋಕಲೋಕನೇ ತಿರುಗುಂಡು ಕ್ಷಣೋಡ್ದು ಕ್ಷಣ ವೇಗವರ್ಧನೆ ಅಂಡು ನಿಯಂತ್ರಣಗೂ ಕಣಿಯರೆ ಹರಸಾಸ ಮಲ್ತೆಯನ್ನ ನಿಯಂತ್ರಣಗೂ ಕುದುರೆ ತಿಕ್ಕೊಂದುಜ್ಜಿ ಸೋತು ಪೋಯೆ ಆಂಡಲ ಕ್ಷತ್ರಿಯನ ಯಾನು ಪೆದಂಬು ಪೆಟ್ಟುಕೊರ್ದು ಕುದುರೆನು ಭೂಮಿಗೆ ಜಪಡಾಯೆ ಭೂಮಿಗೆ ಬತ್ತಿ ಎತ್ತುಂಡು ತೀರ್ಥ ಜತ್ತ ತೂಪೆನ ಒಂದು ಓ ಜಾಗಂದು ಹೆಂಗೆ ಗೊತ್ತಾ ಒಂದು ಉಜ್ಜಿಯನ್ನ ಉಜ್ಜಯಿನಿ ವಾ ಮೇಟುಂಡು ಗೊತ್ತಾ ಉಜ್ಜಿ
ಬಲುಭಯಂಕರವಾಯನ ಕಾಡು. ಬಡವ ಒಂದುಂಡು ಉಣಿಯರೆ ಉಂಪು ಪರಿಯರೆ ನೀರು ಓಲ್ ತಿಕ್ಕು ಮರಕ್ಕುಳಿಡು ಪರ್ದು ತೋಜೊಂದುಂಡು ಬರಿಟೊಂದು ತುದೆ ಬರತ್ತೊಂದುಂಡು. ಏರೊಂದು ಬೈದಿನ ಕುದುರೆಯನ್ನು ಮರ ಕಟ್ಟುಪಾಡಿಯ ತುದೆ ಬರಿಕ್ ಪಾರು ಬತ್ತೆ. ರಡ್ಡು ಕೈಟ್ಲ ನೀರ್ನು ಪರ್ಪೆ ಪಂದು ನೀರ್ನು ಬಾಯಿ ದಡೆ ಕಂದೆನೆ ತುದೆನೆ ಮಾಯ್ಕಾಂಡು ಪಿರ ತಿರ್ಗಿ ತೂಪೆನ ಕಾಡು ಮಾಯ್ಕಾಂಡು. ಶಿವನೇ ಒಂದೆಂಚಿ ಮಾಯಾಲೋಕೋಗಿ ಅನ್ ಬತ್ತಿ ಅಂಡೆ ನೋಡೊಂದು ಕುದುರೆ ಉಂಡು. ಮಹಿಮಾನ್ವಿತ ಕುದುರೆ ಕ್ಷಣಾರ್ಧೋಡು ಉಜ್ಜಯಿನಿನ್ನು ಸೇರೊಲ್ಲಿ. ಕುದುರೆ ಕಟುಪಾಡ್ದಿ ನಡೆ ಬತ್ತೂಪೆನ ಕುದುರೆಲ ಮಾಯ್ಕ. ಶಂಭೋ ಶಂಕರ ಒಂದೆಂಚಿನ ವಿಚಿತ್ರ ದಾಯ ಮಾಯ್ಕ ಹೊಂದುಂಡು ಬಾಡವು ಬಾಜಲು. ಅಯ್ಯೋ ದೇವರೇ, ಕುದುರೆ ಮಾಯ್ಕಾಯಿನ ಜಾಗಿಡ್ದೊಂಜಿ ಕಕ್ಕೆ ಬಾನೋಗು ಪಾರೊಂದುಂಡು ಅದ ತೆರಿಯನ್ ನಿನ್ನ ಮಾಯೆ. ಶನಿದೇವರೇ ಇರ್ನ ಮಾಯೆ. ರಾಜ ಸಬೆಟ್ಟು ಭಾಷೆ ಮಾಡಿದರು ದೇಶಾಂತರ ಗಿಡಪುವೆ ಬಂದು ಕಾರವಾನ ವೇಷಧಾರಿ ಆದ ಬತ್ತರು ಈರ್ನ ವಾಹನ ಕಕ್ಕೆಯನ್ನು ಕುದುರೆ ಮಲ್ತರು. ಎನ್ನ ಮನಸ್ಸನ್ನು ಮರಳು ಮಲ್ತರು. ಏನನ್ನು ಕುದುರೆಯನ್ನು ಏರಾಯರು, ಏನನ್ನು ಪಾರಾಯರು, ಏನನ್ನು ಬೂರಾಯರು. ದೇವರ ಕೋಟಿ ಕೋಟಿ ಜನಕ್ಕುಲೆಗು ನುಪ್ಪು ನೀರು ಕೊರಂದುತ್ತಿನ ಎಂಗಿನಿ ಕಾಡ ತಪ್ಪುಗಳ ತೋಡ ನೀರುಗಳ ಗದಿದ ಅಂತಿನ ಸ್ಥಿತಿ ಕಂತು ಪಾಡಿಯರು. ದೇವರ ಮೂನಿಂಡ ಓಲುತ್ತಿನ ಅಯ್ಯೋ ದೇವರೇ ಕತ್ತಲೆ ಅದು ಬೋಂಡು ದುಂಪೇರೆ ಸಾಧ್ಯಜ್ಜಿ ದೇವರನ್ನ ಧ್ಯಾನ ಮಲ್ತೊಂದು ಮರತ್ತ ಬೇರೆಗೆ ತರೆಂದಿದು ಅಡೇಗೆ ಜೊತ್ತೆ ಅಲ್ಲೇ ಹುಲ್ಲೆ ಹಂಡು ದಿಡ್ಕಲಕ್ಕದ ಕುಲ್ಲೆ ಎಲ್ಲ ತರೆಟ್ಟಿದ್ದಿನ ಕಿರೀಟ ಮಾಯ್ಕ ಅಂಗಂಗುಡುತ್ತಿನ ಬಂಗಾರಲು ಮಾಯ್ಕ ರಾಜ ಪೋಷಾಕ್ ಮಾಯ್ಕ ಒಡೆ ಬೋಂಡು ಏರು ಕೊಣೇರು ದಾಯ ಕೊಣೇರು ಎಂಚೆ ಕೊಣೇರು ಅನ್ಪಿನಯ್ಯ ನಡುಟೊಂಜಿ ಒರ್ಕೊಂಟು ಮಾತ್ರ ಉಂಡು. ಅಯ್ಯೋ ಎನ್ನ ಗತಿ ಹೇ ಮೇಯರ್ ಬಡಿ ಕುಂಟುಜ್ಜಿ ಲೆತ್ತಗೆ ಅನ್ನ ಜನಜ್ಜಿ ಬಡವಗು ನುಪ್ಪುಜ್ಜಿ ನೀರಜ್ಜಿ ನಿಲಜ್ಜಿ ಬಿಲಜ್ಜಿ. ಶಿವನೇ ಕಣ್ಣಿಡು ಕಣ್ಣೀರು ಜತ್ತೊಂದುಂಡು. ಛೇ ಪೋಡಿಯರ ಬಲ್ಲಿ ನರಮಾಣಿ ಕೊರ್ತಿನ ಕಷ್ಟತ್ತು ದೇವರು ಕೊರ್ತಿನ ಕಷ್ಟ. ಎನ್ನ ಬಲಿದಾನ ಆಡು ಎನ್ನ ಪ್ರಾಣನೇ ಪಾಡು ಕಣ್ಣೀರು ಒಚ್ಚೊಂಡೆ ಲಕದುಂತಿಯೇ ಎಂಚ ಶೂರ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂಗ ನಗರಕ್ಕೆ ಅಂದಪ್ಪ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂಗ ನಾಮ ನಗರಿಗೆ ತಾಮಲಿಂಗಾಯ ನಾಮ ನಗರಿಗೆ ಬರುತ್ತ ದಾರಿಲಿ ಮೆಲ್ಲನೆ ವ್ಯಸನದಿಂದ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ ಅಚ್ಯುತ ಅನಂತ ಅನಂತ ಕೇಶವ ಮಾಧವ ಮಾಧವ ಮಧುಸೂದನ ಮಧುಸೂದನ ಮುರಾರಿ ದಾಮೋದರ ದಾಮೋದರ ಗರುಡ ವಾಹನ ಋಷಿಕೇಶ ಕ್ಷೀರಾರ್ಣವ ಶಯನ ನಾರಾಯಣ ನೀರಜ
ಗಜದಳ ನಯನ ಹರಿಯ ಭಜನೆಗೆ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಮರೆಯದೆ ಗುರು ಮಂತ್ರ ಜಪಿಸುತ್ತ ರಾಯ ಬಂದ ವಿಕ್ರಮ ಶೂರ ವಿಕ್ರಮ ಎದ್ದು ದೊರಕನು ತಾಮಲಿಂದ ನಾಮ ನಗರಿಗೆ ವಿಕ್ರಮ ಶೂರ ವಿಕ್ರಮ ಅಖಂಡ ಭರತ ಖಂಡದ ಚಕ್ರಾಧಿಪತಿ ದಿನನಿತ್ಯದ ಕೋಟಿ ಕೋಟಿ ಜನಗಳಿಗೆ ನುಪ್ಪು ನೀರು ಕೊರ್ತಿನ ವಿಕ್ರಮಾದಿತ್ಯ ಜೀವಂತ ಸ್ವರ್ಗಾರೋಹಣ ಮಲ್ತದು 32 ಸಜೀವ ಗೊಂಬೆ ನುಪ್ಪುನ ದೇವಪೀಠವನ್ನು ಏರ್ನ ಸೌಭಾಗ್ಯವಂತೆ ಕಾಳಿಕಾ ದೇವಿನ ಅನುಗ್ರಹ ವಿಶೇಷೋಡು 1000 ವರ್ಷದ ಆಯುಷ್ಯವನ್ನು ಪಡೆತ್ತೊಂದಿನ ವಿಕ್ರಮಾದಿತ್ಯೇ ಶನಿದೇವರನ ದುರಾಗ್ರಹೋಡ್ದಾತ್ರ ಇನಿ ಕಾಡ ತಪ್ಪುಗಳ ತೋಡ ನೀರುಗಳ ಗತಿದ ಅಂತೆ ಮೇಯರ್ ಬಡಿ ಕುಂಟುದ ಅಂತ ಬೀದಿ ಬಿಕಾರಿ ಲೆಕ್ಕ ಕಡಕಣ್ಣುಡು ಕೊಡೆ ನೀರು ಜಪುಡ ಒಂದು ಮರತ ಬೇರುಡು ಕುದೊಂದು ಪೊರ್ತುದೆಪ್ಪುನ ಸರಿಯತ್ತು ಶೂರ ವಿಕ್ರಮ ಅದೇ ಅನು ಲಖದುಂತಿಯ ದೇವರು ಕೊರ್ತಿನ ಕಷ್ಟ ತರೆಗೊರ್ಪೆಯ ಬಂಡದು ಲಖದುಂತಿಯ ನಡತ್ತೆ ಏತು ದೇಶ ಏತು ಗ್ರಾಮ ಏತು ಕೇರಿ ಏತು ಓಣಿ ನಡತ್ತೆ ಓಲು ಪೊಂಡಲ ನರಮಾಣಿ ಪಾತಿರುಜೇರಿ ನರಮಾಣಿ ಲೆತ್ತಿಗೇಣುಜೇರು ಪೋಡ್ಗೆ ಒಂದುಂಡು ಪೋಡಿಂಡ ಕೆಲಸ ಒಂದು ಐಕಾತ್ರ 4-5 ನಾರಾಯಣ ದೇವರನ ಭಜನೆ ಮಲ್ತೊಂಡೆ ಧೈರ್ಯ ಬತ್ತುಂಡು ಗುರುಮಂತ್ರ ಧಾರಣೆ ಮಲ್ತೊಂಡೆ ದುಮ್ಮು ಪೋಯ ದುಂಪೊಂಡ ತಾಮಲಿಂದಾಪುರ ತಿಕ್ಕುಣಿಗೆ ಒಂದೆನ್ನ ಸಾಮಂತ ಉಪ್ಪುನ ಊರು ಚಂದ್ರಶೇನಿ ಯಾನು ಬೈದಿನ ವಿಚಾರ ಗೊತ್ತಾಂಡ ಬಹುಮರ್ಯಾದಿಡಿಯನ ಲೆತ್ತಂಪೋಪೆಯನ್ನ ಕಷ್ಟಪೂರ ಮೂಲ ಪರಿಹಾರ ಆಪುಂಡು ಪಂಪಿನ ಆ ಒಂಜಿ ನೆಲೆಟ್ಟು ಕಾಮಪಿತನ ಭಜನೆ ಮಾಡುತ್ತ ಕ್ಷೇಮದಿಂದಲಿ ಬಂದು ಸೇರಿದ ನೇಮದಿಂದ ಕ್ಷೇಮೋಡು ಬತ್ತು ಸೇರಿ ಅಂದು ಪಣೊಂದುಲ್ಯರಿ ಏತೊಂಜಿ ಪೊರ್ಲುಡು ಕ್ಷೇಮ ಎಂಜಿನ ಉಣ್ಯರೆ ಉಣ್ಪುಜ್ಜಿ ನೀರಿಜ್ಜಿ ಲೆತ್ತಗೆನ್ನ ನರಮಣಿ ಕ್ಷೇಮಗೆ ಕ್ಷೇಮ ಅಂದಪ್ಪ ಕ್ಷೇಮನಿ ದಾಯೆ ನೇಮಯರ್ನ ನೇಮದಿಂದಲೇ ಬಂದು ಸೇರಿದ ಶನಿದೇವರನ ನೇಮ ವಿಕ್ರಮಾದಿತ್ಯ ಈ ಪೊರ್ತುಡು ಈ ಸ್ಥಿತಿಟು ಇಂಚಿನ ಜಾಗೆಗೆ ಬತ್ತು ಎತ್ತೊಡೊಂದು ಶನಿದೇವರನ ನೇಮ ಇತ್ತುಂಡ ಅವೇನು ಮೀರಿಯರೆ ಯಾನೇರು ಆಯ್ನೆಟ್ಟಾತ್ರ ಅರೆನೇ ಧ್ಯಾನ ಮಲ್ತಂದು ದುಮ್ಮು ಪೋಪೆ ತಾಮಲಿಂದಾಪುರತ ರಾಜಬೀದಿ ಪುಂಡು ಜನಕುಲು ದತ್ತ ಬಲತ್ತುಡು ಬರೊಂದುಲ್ಲೆರು ಏರ್ಲ ಪಾತಿರುಜ್ಜಿರ ಅಕುಲಕುಲೆ ಪಾತಿರುವೆರು ಕಾಮರೂಪದ ಪುರುಷ ಇವನಾರು ಎನ್ನುತ್ತಾ ಬೊಳ್ಳಿ ಬಂಗಾರದ ಅಂಗಡಿಲು ಒಂಜಿ ಮಲ್ಲ ಅಂಗಡಿ ಬೊಳ್ಳಿ ಬಂಗಾರಡಿ ಅನ್ನ ಬಡವ ಮಾಜುಂಡು ಅತ್ತಪ್ಪ ಅಂಗಡಿದ ಎದುರುಡೊಂಜಿ ಮರ ಐಕೊಂಜಿ ಕಟ್ಟೆ ಮರತ ನಿರೇಲುಂಡು ಕೈಕಾರು ಬಚ್ಚಿದು ಪೋಂಡು ಪಣೀತು ಪೊರ್ತು ಕಟ್ಟೆಡು ಕುಲ್ದು ಆಯಾಸ ಪರಿಮಾರ್ಜನೆ ಮಲ್ತೊಂದು ಬೊಕ್ಕ ದಿಂಪೋಪೆ ದೇವರದಿ ಲೆಕ್ಕಡು ಸ್ವಾಮಿ ಬಾರಿ ವರ್ತಕನೊಬ್ಬ ವೈಶ್ಯನೆಂಬವನು ಬರುವಂತ ವಿಕ್ರಮನ ದೂರರಿ ಕಂಡು ಮೆಲ್ಲನೆ ರಾಯ ಅಂಗಡಿಯ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾನು ಕುಳಿತು ಬಾರಿ ವರ್ತಕನೊಬ್ಬ ನಮಸ್ಕಾರ ಭಾಗವತರೆ. ನಮಸ್ಕಾರ. ಇತ್ತೆನ್ನ ಪರಿಚಯ ಹೇಳಿರಿ ತಾಮಲಿಂದ ನಗರೋಡು ಬಾರಿ ಮಲ್ಲ ಬೇರದೆ ಯಾನ್ ಮಲ್ದಿನತ್ತು ಎನ್ನ ಅಮ್ಮೇರ್ ನಮ್ಮೇರ್ ನಾಕುಲು ಎಂಕೋರಿ ಅಮ್ಮೇರ್ ಬೊಕ್ಕ ಎನ್ನ ಅಮ್ಮೇರ್ ನಮ್ಮೇರ್ ಪುಳಿ ತಮರಾಡ್ದು ಬುಡ್ದಿನ
ಪರಂಪರದ ಅಂಗಡಿ ಅಣ್ಣ ಅಂಚ ಬ್ರಹ್ಮದೇವರು 4 ವರ್ಣ ಷಷ್ಠಿ ಮಲ್ತಿಯರಿಗೆ ಬ್ರಾಹ್ಮಣರು ವೈಶ್ಯರು ಶೂದ್ರರು ಕ್ಷತ್ರಿಯರು ಅವೇ ಜಾಗ್ರ ಷಷ್ಠಿ ಮಲ್ತಿರ್ತುಲೆ ಬ್ರಾಹ್ಮಣರೇನು ಮಂಡ್ಯಡು ಕ್ಷತ್ರಿಯರೇನು ಭುಜೋಡ್ದು ಶೂದ್ರರೇನು ಪಾದೋಡು ಎಂಕುಲು ಬೇರೆದಕ್ಕೂ ಬ್ರಹ್ಮದೇವರನ್ನ ಬಂಜಿ ಬಿಡತ್ತಿದ್ದೇವೆ ಇದ್ದೀನಿ ಆಯ್ಕೆ ಅರ್ಥ ಉಂಟು ಒಂಜಿ ಬೇರೆದೇ ಬಂಡ ಒಂಜಿ ಊರಿಗೂ ಬಂಜಿತ್ತಿ ಲೆಕ್ಕ ಒಂಜಿ ಊರುಡು ಬೇರೆದೇ ಸಮಾಜ್ಯನ ಆ ಊರು ಬೊಲ್ಲೋಡು ಬೋಣುಂದೇ ಅರ್ಥ ಬೊಕ್ಕ ಬ್ರಹ್ಮದೇವರು 4 ವರ್ಣಗೂ 4 ಬಣ್ಣ ಕೊಡ್ತೇರು ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ ಅರೇನು ಅಂತ ನರ್ವಲ್ ಬಾರ್ದು ಬೊಲ್ದು ಮಲ್ಪೀರು ಈರ್ಲೊಂಜಿ ಮನಸ್ಸು ಬೊಲ್ದು ಬೋಡು ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ ಕ್ಷತ್ರಿಯರಿಗೆ ಕೆಂಪು ಬಣ್ಣ ಶೂದ್ರರಿಗೆ ಕಪ್ಪು ಬಣ್ಣ ಎಂಕಲೆ ಬೇರೆದ ಕಲೆ ಮಂಜೋಲ್ ಬಣ್ಣ ಮಂಜೋಲ್ ಬಣ್ಣ ಕಣ್ಣು ಕಟ್ಟುಂದು ಈ ಬೇರೆಲ್ಲ ಕಣ್ಣು ಕಟ್ಟತ್ತ ಈ ಮಂಜೋಲ್ ಬಣ್ಣವನ್ನು ಒಯ್ಕ ತಿರ್ಗ ಅರಲಾಪುಂಡು ಜಾಲಗ ಸರ್ಪೆ ಬತ್ತಂಡ ಕುರ್ ನೀರು ಮಲ್ತು ತೇಪ ಅರಲಾಪುಂಡು ಅಂಚಂಡ ಬಾಕಿ ಬಣ್ಣವನ್ನು ಒಯ್ಕ ತಿರ್ಗ ಅರಲಾಪುಜಿ ಬೇರೆ ಬಂಡ ಸುಲಭತ್ತಿ ಒಟ್ಟಾರೆ ಬಿರ್ಸಾದಿಗೆ ಬೋಡು ಗಲ್ಲೆಡ್ಗುದೊಂದು ಕೆಪ್ಪಟ್ರಾಯದ ಲೆಕ್ಕ ಮೊಣೆ ಬಾಪಾದುಗುಂಡ ಬೇರೆ ಆಪುಜಿ ಆಯ್ನ ಆತ ತೆಲ್ಪೋಡು ತೆಲ್ಕೆಗೆ ಗಿರಾಕಿಲು ಬತ್ತೆಡ್ಡ ಬತ್ತೇರು ಇಜಿನೊಂದು ತೆಲ್ಕೆ ನಷ್ಟ ಅವು ಎದಾಲ ತೆಲ್ಪರ ಅಲ್ಲಿ ಮರಲೆಂದು ಬಣ್ವೇರು ಜನ ತೂದು ಗಿರಾಕಿ ತೂದು ತೆಲ್ಪೋಡು ಐಕ್ ಬೇರೆ ಬಿರ್ಸಾದಿಗೆ ಬಣ್ಣಗೆ ಕೊಂಚ ಕತೆ ನೆನಪಾಂಡು ಇತ್ತದ ಕಾಲೋಡು ಹತ್ತು ಸತ್ಯದ ಕಾಲೋಡೋರಿ ಕಣಕ್ ದರ್ಪಣೆ ದೇವೇರೇನು ಮಂಗೆ ಮಲ್ದೆಗೆ ಅಮ್ಮಂಟ ಬಿರ್ಸಾದಿಗೆ ಸತ್ಯದ ಕಾಲೋಡು ಆ ಕಣಕ್ ದರ್ಪರೆ ಪೋನಾಗ ಕಣಕ್ ದರ್ಪಣಾಗ ಕುಡಾರಿಗೂ ಎಲು ಊರ್ನು ಕತೆಟ್ಟು ಬುರ್ತೀನಿ ನನ್ನ ನಾಡೋಂ ಬೋರ್ಚೀರು ಅಯ್ಯೋ ದೇವರೆಂಡೆ ದೇವೇರಪ್ಪ ಪ್ರತ್ಯಕ್ಷ ಸತ್ಯದ ಕಾಲೋಡು ದೇವರೆಗಳ ಪುರ್ಸೊತ್ತುಂಡು ಇತ್ತದ ಕಾಲೋಡು ದೇವಸ್ಥಾನಗ ಐವ ಸುತ್ತು ಬಲ್ಲೆ ದಂಬೆಕಲ್ಲು ಮಂಡೆ ತಾಂಟಾಲೆ ದೇವೇರು ಬರ್ಪೇರ ಮಾತೆರ್ಲ ನಟ್ಟುನಾರೇನೆ ಸ್ವಾಮಿ ದೇವರೇ ಇಂಕು ಸುಖ ಕೊರ್ಲಿ ಬರಿತಿಲ್ಲದಾಗಿ ತಿಡಿಲಾಕಾಡ ಆಯಾಳ ಒಂದು ಮೇಡ್ಡೇಪೆನ್ ಅಂಚೆ ನಟ್ಟುನವೇನಿ ಸತ್ಯದ ಕಾಲೋಡು ಪುರ್ಸೊತ್ತುಂಡು ರಪ್ಪ ಪ್ರತ್ಯಕ್ಷ ದಾದ ಅಂದಿಗೆ ಎಂಡೇರು ಎನ್ನೊಂಜು ಕುಡಾರಿಗೂ ಎಲು ಊರ್ದು ದೆತು ಕೊರ್ತು ಒಡ್ಡ ಮನದಂದ ಬಂಜಿದ ಪಡಿ ಕಾಂಡಲ ಪೋತ್ವೇನೆ ಅಂದು ಬೊಬ್ಬೆ ಬಾಡಿಯಗೆ ದೇವರೆಗಳು ಒಂಜು ಕೂಸಲ್ಲ ಹಾಕೊಂಡು ಸತ್ಯದ ಕಾಲೋಡ್ಲ ಸುಳ್ಳುದಾಕಲು ಉಪ್ಪೇರ ಒಮ್ಮೆ ಪರೀಕ್ಷೆ ಮಾಡ್ಬೋಡು ಬಂಡೇರು ಗುಯೆಲ್ದು ಒಂಜಿ ಬಂಗಾರದ ಕುಡಾರಿನ ಕಂತೋ ಜಪೇರು ಉಂದು ನಿನ್ನ ಕುಡಾರಿಯ ಅದ ದಾದಾಣ್ವೆ ಮಾತೇರ್ಲಿ ಇರ್ಲೆಕ್ಕನೆ ಅಂಗಲಪ್ಪದ ಕುಲೆಪ್ಪುನ ಬಂಗಾರದಾಡು ವಜ್ರದಾಡು ಸತ್ಯದ ಕುಲ್ ಸತ್ಯನೇ ಬಂಪಿ ನಾವೇ ಬೆ ಹತ್ತುಂಡೆ ಬೊಳ್ಳಿದೇನು ಕಂತ ತೊಜಪೇರು ಬೊಳ್ಳು ಬಂಗಾರದೇನ 10 ಮಂತಿನೇ ಬೊಳ್ಳಿದೇನ ಅಂದು ಬಣ್ವೇನು ಕಡೆ ಕಾಯನ ಕರ್ಬದ ಕುಡಾರಿನೇ ಕಂತೋ ಜಪೇರು ಅದಕ್ಕಾರ ಅಂಟಾರೆ ಬೈ ಕೊರ್ಲಿ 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 ದೇವರೆಗಳ ಖುಷಿ ಹಣ್ಣು ಬೇ ಪಾಪದೇ ಎಡ್ಡಂತಿದೆ ಎಂದು ಬಂಡೇರು ಬ್ಯಾಗ್ ಕರ್ಬದೇನು ಬಂಗಾರದೇನು ಬೊಳ್ಳಿದೇನು ಮೂಜೆನ್ಲ ಕೊರಿಯರ್ಗೆ ಕೊನೋ ಎಡ್ಡೆ ಅಲ್ಲ ಅಂದು ಬಂಡೇರ್ಗೆ ಕತೆ ಮುಗಿಂಡು ಓ ಕತೆ ಮುಗಿಂಡು ಕತೆ ಪನ್ಪಿನಿ ಹಣ್ಣು ಮುಗಿ ಪುನೀರ ಈರೋಲ್ಲ ಬೇತಗಡ್ಡಿಟ್ಟು ಉಯ್ಸೊಂದಡ್ಡ ಪೋಪಟ್ಟ ಪೋಲೆ ಮರ ಪೊಕ್ಕಡೆ ಎನ್ನ ಮಂಡೆ ತಿನ್ನೋಡ್ತಿ ಕತೆ ನನಲ ಉಂಡು ನನ್ನ ಪೋರೇನು ಬುಡೋಡತ್ತ ಕತೆ ನನಲೊಂಡಿ ಅವೇ ಕಣಕ್ ದರ್ಪಣೆನ ಬುಡೇದಿ ಒಂಜಿ ವರ್ಷ ಹೊರತು ಬೊಕ್ಕ ಹಾಕಲಿಲ್ಲದ ಪರ್ಪಿನ ಗುಯಲು ಊರಿಯೊಲ್ಗೆ ಗುಯಲು ಊರ್ನ ಸಿಮಣೆ ಹಾಪಿನ ಬೊಕ್ಕ ಸೀಕೆ ಹಾಪಿನ ಅಂಡ ದೆತ್ತುಗೊರ್ಪಿನ ಊರಿನಿ ಗಂಟುಲ್ಲೆಂದು ಗೊತ್ತುಂಡು ಅಯ್ಯೋ ದೇವೇರ ಪ್ರತ್ಯಕ್ಷ ದಾದಂದಿಗೆ ಎಂಡೇರು ದಾಲಜ್ಜಿ ಆನೆಯನ್ನ ಕುಡಾರಿ ಬುರ್ಜಿನಿ ಇನಿಯನ್ನ ಸ್ವಂತ ಬುಡೇದಿ ಬುರ್ಜಿನಿ ಇಂಡೆಗೆ ಬ್ಯಾನಿನಿಲಾ ಪರೀಕ್ಷೆ ಮಾಡ್ಬೋಡು ಬಂಡೇರು ಗುಯಲುರ್ದು ಒಂಜಿ ಪೊರ್ಲುದ ಪೊಣ್ಣನ್ ಕಂತೋ ಜಪೈರ್ಗೆ ಉನ್ನು ನಿನ್ನ ಬುಡೇದ್ಯಾ ಅದ ದಾದ ಅಣ್ವೆ ಮರಲು ಅತ್ತೋಡು ಅಂದುಂಡೆ ಸತ್ಯದ ಕಾಲ ಸತ್ಯದ ಕಾಲ ಅಂದ್ರೆ ಇರೇ ಗೊತ್ತುಂಡ ಆಯ ಗೊತ್ತುಂಡು ದೇವರೇ ಗೊತ್ತುಂಡವಣಿ ಆಯ್ತು ಈರ್ಕೇನ್ ಲೆಕ್ಕನೆ ದೇವರ್ಲ ಕೇಂಡ್ಯಾರ ಅಂದ ಮಾರ ಆನಿ ಸತ್ಯ ಬಂಡ ಇನಿದ ಸುಳ್ಳು ಬಂಡ ಐಕು ದೇವೇಡ ಬಂಡ್ಪೆಗೆ ಅಂದು ನನ್ನ 2-3 ಕಂತೋ ಜಪವಾರು ಕಡೆಕೆನ್ನ ಬುಡಿ ದಡೆನಾ ಅಲಾಪುಂಡು ಖುಷಿ ಟೋಲೆ ನೋಟು ದೇರಿ ಎಡ್ಡೆ ಆಣಿಂಚಿನ ಕೊಣೋ ದಪರೆ ಕಟ್ಟುನ ಐಕ್ಯಾನ್ ಸುರುಟೆ ಅಂದು ಬನ್ನಿ ಅವು ಬಿಸಾದಿಗೆ ಸತ್ಯಡೊಂದು ಸುಳ್ಳಾತಿ ಬೇರೆ ಲಂಚನೆ ಇದು ದೇವಸ್ಥಾನ ಹೋಗಬರ ದಿನೋಲ್ಲ ಭಕ್ತಿ ಬೋಡು ದಿನೋಲ ಕೈ ಮುಗ್ಗ್ಯಾರನ ಅತ್ತು ಜೋಡು ಬಾಗಪರ್ನ
ಓರಿ ಪೊಸತ್ತು ಜೋಡು ಬಾಡೊಂದು ದೇವಸ್ಥಾನ ಪೋಯೆಗೆ ಪೋದ್ ಜೋಡುನು ಪಿದಾಯ್ತಿ ಉಲೈ ಪೋದ್ ದೇವೆಡ್ಡ ಕೈ ಮುಗಿಣೆ ಜನ ಸ್ವಾಮಿ ದೇವರನ್ನ ಕುಟುಂಬ ಸಂಸಾರ ಗೆಡ್ಡ ಕೊರ್ಲೆ ಬುಡೆದ್ ಜೋಗಲೆ ಗೆಡ್ಡ ಕೊರ್ಲೆ ನಟ ದಿನ ತುಂಬಿ ಸ್ವಾಮಿ ದೇವರ ರಡ್ಡು ಪಿದಾಯ್ತಿ ತೇರ್ಲ ಕೊಣಂದಿ ಲೆಕ್ಕ ತೂಲೆ ದೇವರ ಜೋಡು ಕಾಪುನಾರ ಆಡಂಬರದ ಭಕ್ತಿಯವು ಮಾತೇರ್ ಪೋಪೆರಂದು ಪೋಪಿನಿ ಎನ್ನಲ ಕತೆ ಅಂಚೆನೆ ಯಾನ್ ದುಡ್ಡು ಕೊರ್ದಿ ಎನ್ನ ಓವು ವಹಿವಾಟಲ ಅಜ್ಜಿ ಎನ್ನ ಹೂ ಧರ್ಮ ಕಾಪು ನಾವು ಮಾಲ್ಪುನೆ ದೇಹಕ್ ದುಡ್ಡು ಕೊರ್ದು ನಮ್ಮ ಪುದರ್ಗೆ ಎನ್ನತ್ತವು ಇತ ಎನ್ನ ಅಮ್ಮೇರು ಎನ್ನದ್ದು ಲಗಾಡಿದೆತ್ತಿನಿ ಎನ್ನ ಅಮ್ಮೇರು ಅರೆ ದುಡ್ಡು ಬರ್ಚಿ ಪುದರ್ ಬೋಡು ತಿಗಿನ ಹೊರಡವಂತಿಗೆ ಭಜನೆ ಮಂಗಳದಾಕುಲು ಪೂರಾ ಕಟ್ಟೋಣ ಹಾಕುಲು ಎಂಕಲ್ ಇಲ್ಲಾಡಿ ಅಮ್ಮೇರು ದುಡ್ಡು ಕೊರ್ಪೆರತ್ತ ಕಟ್ಟೋಣ ಹಾಕುಲ್ಲ ಬರ್ಪಿನಿ ಇರ್ನ ಪುದರ್ನ ಬೊಲ್ದಾಕ್ಷರಡು ಕಪ್ಪುದ ಫಲ ಇಡು ಬರಪ್ಪ ಅಮ್ಮೇರು ಒಂಜಿ ಪುದರ್ ಫಲ ಇಡು ಬೂರುನೊಂದು ಕೊರಿಯರು ಕಟ್ಟೋಣ ಒಕ್ಕೆಲ್ಲ ಅದು ಮೂತಿಂಗೊಲ್ದಪ್ಪಗೆ ಅಮ್ಮೇರು ಫಲ ಏನು ಆಡೋ ಓಪಿನಿ ಫಲ ಉಂಡು ಫಲ ಇದಕ್ಕೆ ಎಲ್ಬೋದಾದ್ರೆ ಬೊಕ್ಕ ಪುದರ್ದ ಅದೇ ಕಣ್ಣ ದುಡ್ಡು ಓ ಸನ್ಮಾನ ಅವು ಎನ್ನ ಅಮ್ಮೇರು ಇರಾ ಗಂಟಲ್ದ ಲಗಾಡಿದೆತ್ತಿನ ಆರೆ ಯಕ್ಷಗಾನ ಕಲಾವಿದರ ನಕಲೆ ಸನ್ಮಾನ ಯಕ್ಷಗಾನ ಕಲಾವಿದರ ನಕಲಿಗೆ ಸನ್ಮಾನ ಮಲ್ಕೊಡೆ ಐದು ಭಾಗವತರ ನಕಲಿಗೆ ಸನ್ಮಾನ ಭಾಗವತರ್ಲ ಕಲಾವಿದನೆ ಯಕ್ಷಗಾನ ಕಲಾವಿದರ ನಕಲೆ ಸನ್ಮಾನ ಮಲ್ಪುಣ್ಲ ಒಂಜೆ ಪುಚ್ಚೆ ಪೇರ್ ಬರ್ಪಣ್ಲ ಅವು ಎಂಚೆ ಯಾನ್ ತೂತೆತ್ತಿ ಒಂಜಿ ಕಲಾವಿದನ ಎಡ್ಡ ಕಲಾವಿದ ಮಧ್ಯಾಹ್ನಗೂ ಒಣಸುಲೆ ತೊಂಬೋಲೆ ಸಮ ಉಂಡೇರು ಏರ್ಲೆ ತೊಂಬೋತೆ ವಾ ಇಲ್ಲಾಡು ಉಂತೆ ಅಂದ ಆ ಜನ ಗೊತ್ತು ದುಮ್ಮನೆ ಅಂದ ನಿದ್ರೆ ಉಂಡತ್ತೆ ಕಣ್ಣು ಕೂರ್ದೆ ಉಂಪಿನ್ ಬೊಕ್ಕ ಅವೇ ಬೈಯಾಗ ಆಟದಡೆ ಬೋದು ಯಾಸಪಾಡ್ನಾಗ ಆ ಜನ ಎದುರ್ಬೋದು ಅಂತಲ್ಲ ಮಣಿಪಾಡಿಗೆ ಇರೇನು ಓಲೋ ತೂತಿ ಲೆಕ್ಕೊಂಡು ಅವೇ ನೀರಿಗೂ ಹೋಮದೀಪಿನಿ ಅಂಡ ಇರೆಗೊಂಜಿ ಸನ್ಮಾನ ಮಲ್ಪುಗಪ್ಪ ಎಲ್ಲ ಅಂಜಿ ಸೋಮವಾರದಾನಿ ತಾರೆ ಕಮ್ಮಿ ಒಂಬಲಿ ಇರ್ನ ಕುಟುಂಬ ಸಂಸಾರ ಬುಡೆ ಜೋಕ್ಲೇನ್ ಪೂರ ಪಂಡ್ಲೆ ಅಕುಲ್ ಪೂರ ಸಭೆ ಸೇರೋಡತ್ತಿ ಬೊಕ್ಕ ಯಾನೀರೆ ಸಾಲ ಕೊರ್ಪಿನ ಅತ್ತ ಸಭೆ ಸೇರೋಡು ಸೀರೆ ಬುಡೆ ಜೋಕ್ಲೇನ್ ಪಂಡ್ಲೆ ಇರೆಗೊಂಜಿ ಬೊಳ್ಳಿದ ಗದೆಲ ಬೊಕ್ಕೊಂಜಿ ಯಕ್ಷ ನಿಧಿಲ ಕೊರ್ಪೆ ಅಂಡ ಪೋನಾಗ ಪಿರ ಕೊರ್ದು ಬೋಡು ಬೊಕ್ಕ ಎನ್ನಗು ಇಲ್ಲಿ ಗುಂಡ ಅಂತಾರ ಮಲ್ತಿ ಈರೆಡ್ಡಾಪಿನ ಕೊರಿ ಅಂದು ಬನೋಡ್ಚಿ ಆಂಡಂದು ಬಂಡ್ಲೆ ಬೊಕ್ಕ ತಣ್ಣಾತಿಗೆ ಅವು ಬೋಪುಣಿದೆ ಅಂಚ ಇದೇ ಬಂಗಾರದ ಅಂಗಡಿ ಪಾತೇರ್ ಮಸ್ತ್ ಬರ್ತಾನೆ ಅಂಗಡಿದ ಅಂಚಿ ಬರ್ಪ ಅಲ್ಲೇ ಉಂದೇ ನಮ್ಮ ಅಂಗಡಿ ಬೀಗದ ಅಂಗಡಿ ಅತ್ತಿ ಬಂಗಾರದ ಅಂಗಡಿ ಬೀಗ ಎಣ್ಪಂಡು 80 ಬೀಗ ಕಿರಂಗಿದ ಅಂಗಡಿ ಬೀಗ ಬಾರ್ಜಿರ್ಲ ಕಲ್ವೆ ಲಕ್ಕ ಬೋಂಡ ಮಣದಂಡ ರಡ್ಡು ಗೋಣಿ ಹೆಚ್ಚ ಬಾಡೋಲಿ ಬಂಗಾರದ ಅಂಗಡಿ ಕಲ್ವೇರು ಬಗ್ಗೆ ಬೊಕ್ಕ ಪಕ್ಕಾಸಿಗೆ ಬಲ್ದೇತೋ ನೋಡು ಐಕಿ ಎಣ್ಪ ಬೀಗ ಬಾಡ್ದೀನಿ 80 ಬೀಗ ದಯ ಬಾಡ್ದೀನಿ ಕಲ್ವೆ ಬೀಗ ತುದೇ ಪಿರಪುಡು ನೆನೆ ಅಪ ದಾರ್ಪುಣು ನೆಟ್ಟು ಸಮತ ಒಂಜೆ ಬಾಕಿ ಬರೋ ಒಯ್ ಪುನಃ ಬಾರ್ಪುಣು ದಯ ಈರ್ ಹೋಗುವರ ಈರೆ ಬೊರ್ಚಾಯನ ಬಕ್ಕಾಗೇನು ಬಾಗಿಲ್ ದೆತ್ತಿಲ್ಲ ಕಾಂಡ್ ದೇವರೇ ಗೊಂಜಿ ಕೈ ಮುಗಿಗ ಓಲ್ಲೆರಿಂದ ಎಂಕಲ ಗೊತ್ತು ಜಾಮ್ಯರ್ ಮುಗಿ ಒಂದಿತ್ತಿನೇಕ ಮುಗಿಯು ನ್ಯಾನ್ ಅವು ಕಪ್ಪಾತನಂದ ಅವು ಕಪ್ಪಾತಿನಿ ಭಾಗವತರ ಅವು ಕಪ್ಪಾತಿನಂದ ಕಪ್ಪಾತಿನ ಅಂಗಡಿ ತೂಲ ಬೂರ್ಜಿ ತೆಡಿಲ್ಲ ಹಾಕುಜಿ ಅವು ಎನ್ನ ಅಮ್ಮೇರೆ ಮಾರ್ಲಿ ಅವು ಇರೇನ್ ತೂನಗರೆ ಅಂದಾಜ ಯಾನ್ ತು ಇರೆ ಮರ್ಲೇರ್ಲೆ ಕತೋಜು ಲಕ ಮೂಪಿನ ಮರ್ಲತ್ತಾರೆ ಊದುಬತ್ತಿ ಬೊತ್ತಾವನ ಮರ್ಲಿ ಕಟ್ಟು ಊದುಬತ್ತಿ ಬೊತ್ತಾವನು ದೇವರನ್ನ ಮೂಸುಂಡು ತಡಿದೀಪಿನಿ ದೇವರ ದಂಬು ಕಟ್ಟದು ಆ ಕಂಡಿಡು ಬಲ್ತಿರ್ದೇರಂದು ಅವ ಅಂಚೆನೆ ಕಪ್ಪಾತಿನೋ ದಿನಕ್ಕೂ 10 ಕಟ್ಟು ಊದುಬತ್ತಿ ಭಾಗವತಾರೆ 10 ಕಟ್ಟು ಎನ್ನ ಅಮ್ಮೇರು ಬೊತ್ತಾವನು ಅಲ್ಲ ಇರೆಗೆ ಇತ್ತು ಬೇಜಾರನಾಗ ಮಗೇನೆ ಎಂಕಿ ಎತ್ತು ಬೇಜಾರವು ಒಂಜಿ ಬಂಗಾರದ ಅಂಗಡಿ ಬೇರೆ ಬರೋಡ್ಡ ಈ ಆತು ಊದ್ಬತ್ತಿ ಬೊತ್ತಾಂಡ ಏತು ಬೇರೆ ಬರೋಡಿ 10 ಕಟ್ಟು ಬೊತ್ತಾವ ಯಾನ್ಲ ಬೊತ್ತಾವ ಅಮ್ಮೇರ್ ಲೆಕ್ಕ ತುಂಟಂದಿ ಪೂಜಾನ್ ಹೆಂಗ್ ಒಂಜಿ ಕಟ್ಟು ಊದ್ಬತ್ತಿ ವರ್ಷೋ ಒಂಜಿ ಕಟ್ಟು ಊದ್ಬತ್ತಿ ವರ್ಷೋ ಬೊತ್ತಾವನ ಕ್ರಮ ಸುರುಟ್ ಒಂಜಿ ಕಟ್ಟಿರ್ದು ಒಂಜಿ ಊದ್ಬತ್ತಿನ ಒಯ್ಪೊಟ್ಟು ಚಪಣಿ ಇಟ್ಟು ಮುರ್ಕವ ಪಕ್ಕ ಪೊತ್ತು ಜಾವ್ ಪೊತ್ತವಡು ಮೂಸು ತಿರ್ಗಾವಡು ರಪ್ಪ ತೆಕ್ಕವಡು ತಿರ್ತೀವಡು ಮನದಾಣಿಗೆ ಆಪು ಜಾವ್ ಈ ಕುರ್ರೆ ಅಂದು ದೇವರು ಬತ್ತಪ ನಡಿ ಯಾನ್ ಇರುವ ಕಟ್ಟು ಬತ್ತಾವೆ ಇತ್ತನ್ನ ಅಮ್ಮೇರು ಬೊತ್ತಾನಾಗಲ್ಲ ಹೆಂಗೆ ದಂಬು ಕಟ್ಟು ಬಂತಾರ ಯಾನ್ ಬೊತ್ತಾನಾಗಲ್ದ ಕುರ್ರ ಕಟ್ಟು ಅಂದಿಗೆ ಎಂದಿಜೇರು ಇತ್ತೆ ಭಟ್ರ ನಗುಲೇರು ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ದಕ್ಕುನು ಏನು ಸುವರ್ಣ ಪುಷ್ಪನೆ ದಕ್ಕುನತ ನೀರು ಒಣಸಗಾನ ಡೋ ದಕ್ಕುನು ಅಂದಾಜ ಸುರು ಅನ ಬೋಡು ಒಂಜನೇ ಅಧ್ಯಾಯ ಅದ ನಿಘಂಟು ದಕ್ಕುನು ಅಂದಾಜ ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ದಕ್ಕುನ್ ಕೇಬಲ್ ದಬೋನು
ವಾ ಬಟ್ರನಕುಲ್ಲ ಬಂಗಾರದ ಪೂದ ಕುಜರ ಮನಸ್ಸಿದ್ದಲ್ಲಿ ಮಹಾದೇವ ಯಾನ್ ಏರೇ ಬಂಡ ಅಲ್ಲಿ ಒರಿ ಮಾಲೋ ಮತ್ತೆ ನಮ್ಮ ಅಂಗಡ್ದು ಜಗಲ್ದ ಕಟ್ಟೆಡು ಕುದೋಂಡೆ ರಡ್ಡು ಕೈಟ್ ತರಗಿರ್ಮೊಂದುಲ್ಲೆ ಕುರ್ರೆಟ್ಟು ಮುರುಕು ಬೋತೆ ಕಣ್ಣು ಕುಬುಲ್ದ ಕಣ್ಣದಲ್ಲ ಕಣ್ಣು ಬೆ ನರಮಾಣ್ಯತ್ ನಂಕದಾದವಡೆ ಎನ್ನ ಕುಟುಂಬದ ಏನಿ ಪಿರೋಡ್ದು ಪೊರ್ಂಜಿಯೋಲ್ ನಾಕೋಲು ಜಲಜಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗುಣಕ್ಕ ವನಿತಕ್ಕ ಪುರ ಎನ್ನ ಗುರ್ತದ ಕೊಲೆ ಬತ್ತಿನ ಎನ್ನ ಅಂಗಡ್ದುಲೆ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಶ್ಚಯ ಪೊಸ ಮದ್ಮಲೆ ಜಪ್ಪುಡ್ದು ಕೊರ್ರೆ ಇಲ್ಲೋ ಕೇಳು ತೊಡಮಣ್ಣೆ ಬಾಯಿಕೆ ನೆತ್ತಿ ಬೊತ್ತಲ್ಲ ಸೊಂಟಪಟ್ಟಿ ಕಾರ್ದಗೆಜ್ಜೆ ಕೈತಕಾಜಿ ಕೊರ್ಲೆ ಸೇರ್ಟಿಲ್ಲ ಇಚ್ಚಿನ ಬೆರಕೆದಲ ಕಾಲಿ ಇರ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡ್ಪೋಯನ್ ಈ ರೆಂಚಿನ ಏಲಂಬಾಡ್ನಿ ಯಾನ್ ಎನ್ನ ಜನ ಅಂದ್ ಬಂಡ್ಪ ಇರ್ ಬೊಬ್ಬೆ ಬಾಡ್ದು ಅನ್ಪ ಗುರ್ತಜ್ಜೇರೆ ಇತ್ತದ ಕಾಲೋಡು ನರಮಂಡ್ಲಕುಲು ಗೋಡೆಗೆ ಬಿಣ್ಣು ಈರೆನ್ನ ಪಗೆನಾರ ಎಂಕಿ ವಿಚಿತ್ರ ಏನಿ ಯಾನ್ ಯಾರನ್ನ ಅಮ್ಮೇರ್ನೊಟ್ಟಿಗೆ ಈತ ಅಂಗಡಿ ಈತು ವರ್ಷ ಬೈದೆ ಯಾನ್ ಅಂಗಡಿ ಮಲ್ತಿ ಈತು ವರ್ಷ ಅಣ್ಣ ಎನ್ನ ಜುವಮಾನೋಡು ಈತು ಬೇರೆ ಹತ್ತಿನ ಗೊತ್ತುಜ್ಜಿ ಯಾನ್ ಏರ್ನ ಲಕ್ಷಣ ನಿನ್ನ ಭಾಗವತಾರೆ ಎಂಕ್ ಗೊತ್ತಾಂಡು ಇನಿ ಕಾಡೆ ಇರು ಕಟ್ಟಪುನಿ ತಲ್ಪ ಬನ್ನಗ ಸುರು ಎನ್ನ ಮೋನೆ ತುಯಿನಿ ದೆತ್ತೊನ್ಲೆ ಈತು ಬೇರೆ ಈರೆಂಕ್ ಒಂಜಿ ವಾರೋರ್ ಜಿಂಚಿ ತಿಕ್ಕುವಾರು ಎಡ್ಡೆ ಬೇರತ್ತು ಬೋನ್ಯ ಒಂದಿಲ್ಲಡೆ ಹೋತಾನೆ ಇರ್ನ ಮೋನೆಡ್ಲತ್ತು ಎನ್ನ ಮೋನೆಡ್ಲತ್ತವ ಕಟ್ಟೆಡುಗುಲ್ ದಿನ ಏನನೇ ಲಕ್ಷಣ ಕಟ್ಟೆಡುಗುಲ್ನಾಗಾತು ಬೇರೆ ಅಂಡ ಎಲ್ಲ ಗಲ್ಲೆಡುಗುಲ್ ಎಡೆಯತ್ ಬೇರೆ ಒಂದು ನಮ್ಮ ಲೆಕ್ಕ ಪಾಡ್ ನಾವು ಇತ್ಯ ಪಾತೆರೊಂದು ಇತ್ತಿ ಲೆಕ್ಕನೆ ಎನ್ನ ಮಂಡೆ ಇಲ್ಲಡೆ ಬೋಯ್ನಿ ಅಕಲ್ ಚಕ್ರ ಹಾ ಎಂಕ್ ಮದ್ಮೆ ಆತಡಿ ಅಂದ ಈರೇನು ಅಂದ ಬನ್ನಿ ಯಾನ್ ಎಂಕ್ ಮದ್ಮೆ ಆತ್ಮೀನಿ ಮೇರ ಅಂದ ಸೇಮೆ ದಡ್ಡೆ ಹೊತ್ತೊಂದು ಲೇರ್ ಅವು ಆತದಾನಿ ವಿಚಿತ್ರ ಇರೆಗೆ ಯಾನ್ ಮದ್ಮೆ ಆತ ಅಂದ್ ಮನ್ನಾಗ ಇರೆಗಾತನ ಇರೆಗಾರ ಪುರ್ಸೋತೋಲು ದಿನೋಕ್ ಏಲೇಲ್ ಗಡೆಟ್ಟು ವಯಸ್ಸೋಣವಾರು ಕಾಂಡ ಇಲ್ಲಿ ಬುಡಿ ಅಡ್ಡ ಪೋಪಿನ ಮಣದಾಣಿ ಕಾಂಡೇನೆ ಹಿರೇ ಕೊರ್ಪಿನ ಪೊಣ್ಣು ತುಂಡ ಕಲ್ಲು ಕಟ್ಟು ನೀರು ಬಾಡಿರ ಈ ಸತ್ಯಂಡಲ ಒಂಜಿ ಆಲೆ ಮಾರೆ ಯಾನ್ಲ ಆಯ್ನೆ ಆಪು ಜಂದೆತ್ತೆ ఒక అమ్మేరు జీజి నలుతు లక్క పండారు అందమే మధ్యమేళ ఇజిండ సైతుండలేనని ఏమే పిరగడప్పుడు వేండారు ఒక పోయిన మీరు బర్పినే పుడిచింది మధ్యమే అయినా ఏత్తు లక్షణే ಎನ್ನ ಗುರ್ಕಾರ್ಜಿ ಒಂಜಿ ಇಲ್ಲಡೆ ಪೊಗ್ಗುದೋಲು ಧನಲಕ್ಷ್ಮಿ ಪೊಗ್ಗುದೆ ಲೆಕ್ಕಣಿ ದಾಲಾ ದಾಂಚಿನ ಈತ ಅನುಕೂಲ ಕಾರಣ ಎನ್ನ ಗುರ್ಕಾರ್ಜಿ ಕೆಲವರು ನಿರಕಾರ ಇಟ್ಟು ದಾಲಾ ದಾಂಚಿನಕುಲು ಮದ್ಮೆ ಆಯ್ಬೇಕು ಎಡ್ಡೆ ಹಚ್ಚಿನಕುಲು ಇಜ್ಜಾರ ಗುರ್ಕಾರ್ಜಿನ ಲಕ್ಷಣ ಎಂಕಲ್ನೆಟ್ಟು ಕ್ರಮ ಹೊಸ ಮದ್ಮಾಲು ತಡ್ಡಾಡ ಅರ್ಧ ಸೇರಿ ದಂಟರ್ದು ಬರೋಡು ಎನ್ನ ಗುರ್ಕಾರ್ಜಿ ಅರ್ಧ ಸೇರಿ ದಂಟರ್ದು ಉಲಾಯ್ ಪೊಗ್ಗುದೋಲು ಒಂಜಿ ತಿಂಗಳದಲ್ಲ ಒಂಜಿ ಸೇರ್ ಹರಿ ಹೊರ್ದೋಲು ಅವು ಎನ್ನ ಅಮ್ಮೇರು ದಮ್ಮುಗಟ್ಟು ಸೈತೀನಿ ಕೆರ್ಪಿನಕ್ಕೆ ಸೈಪಿನ ಎಡ್ಡತ್ತ ಮೊನ್ನ ಲಕ್ಷಣ ಒಂಜಿ 6 ಪೋಯ್ದೊಡ್ಡಿಯರು ಅಂಡೆನ್ನ ಗುರ್ಕಾರ್ಜಿಲ ಹೆಚ್ಚ ಸಮಯ ಉಂಟು ಜೋಲು ಒಂಜಿ ಪುಂಡು ಬಾಲೇನು ಪೆದ್ದುಡು ಪಾಟ್ನಿ ಅಲ್ಲ ಪೋಯ್ದೊಡ್ನಿ ಅಪ್ಪೆಲ್ಲಡಗತ್ತು ದೇವೇರು ಕೊನೆಯಿನಿ ದಾದಾ ಮಲ್ಪುಂಡು ಪಣಿ ದೇವೇರು ಬ್ರಹ್ಮದೇವೇರು ನಮ್ಮ ಆನೆಟ್ಟು ಏತ್ ಬರೀತಾರೆ ಆತೆ ಬದುಕುನು ಬೊಕ್ಕ ದಾಲ ಏರು ಹೆಚ್ಚಿ ಕಮ್ಮಿ ಮಲ್ತಂಡಲ್ಲ ದಾಲ ಮಲ್ಪರ್ಲ ಆಪುಜಿ ಅಂಡ ಪೊಣ್ಣು ಬಾಲ್ಯಗೆ ಅಂದಲ್ಲ ಕಮ್ಮಿ ಮಲ್ಜಿ ಆಲೋಲಿಕ ಅಂದ ಪುದರ್ದಿತೆ ಎನ್ನ ಮಗಳು ಗುರುಮಠೊಟ್ಲು ಬಾರಿ ಹುಷಾರ್ ಕಲ್ಪುನೆಟ್ ಭರತನಾಟ್ಯ ಕೂಚಿಪುಡಿ ಬೊಕ್ಕೊಂಜು ಈರಿಲ್ಲಡೆ ಬತಂಬುಲೆ ಅವತ್ತಿ ಭರತನಾಟ್ಯದ ಭಂಗಿಲು ಬಾರಿ ಹುಷಾರ್ ಮರಣಿ ಗುರುಕುಲ ತಿಕ್ಕಿನವಳು ಬಂಡೇರು ಇರ್ನ ಮಗಳು ಗುರುಮಠೊಟ್ಟು ಬಾರಿ ಕಲ್ಪುನೆಟ್ ಬಾರಿ ಹುಷಾರ್ ಬೊಕ್ಕ ಅಪ್ಪೆಮ್ಮಗ ಸಂಪಾದನೆ ದೊಡ್ಡ ಬದುಕತ್ತು ಜೋಕುಲು ಬುದಾರ್ಗ ಅಂತ ಹೇಳ್ದ ಜೋಕುಲು ಎನ್ನ ಮಗಳನ್ನ ಮುಟ್ಟು ಬಾರಿ ವಿಶ್ವಾಸ ಎಂಕ್ ಇತ್ತೆನ್ನ ಮಗಳೇ 14 ವರ್ಷ ಅಂಟ ಪುಣ್ಣು ಜೋಕಲೆ ದಾದವಾಡು ಇರ್ಡೆಂಜಿನಗೇನು ಮದುವೆ ಅವಡು ಕೆಲವು ಕೋಡಿ ಪೊದ್ದುತುವರೆ ಪೋಯ ನನ್ನ ಮಗಲೇ ಮಧ್ಯಾಹ್ನದ ಪೊರ್ತಿಗೆ ಪೋಪಿನ ಒಣಸೊಂಜವುಲಾಪುಣತ್ತೆ ಕೈ ಹೇಳಿ ಕಳಿಸ್ತೇವೆ ಬರ್ತೇವೆ ಇಂಚನೆ ಕುಲತ್ತಂಡ ಗೋತ್ರತ್ತಂಡ ಆಣು ಸಮಾಜ ದೊಡ್ಡುಜ್ಜಿ ಪೂರ ಸಮತ್ತಂಡ ಆನ ಮಂಡ ಸಮಾಜಿ ಮರಣಂಜಿ ಪೊದುಗಡ್ತು ನೀ ಅವ ಆನಂದ ಬಂಡ ಏನ್ ಲೆಕ್ಕನೆ ಮಾಳಿಗೆ ದಯನ ಇಲ್ಲ ಜನ ಮಿಜಿ ಕೆಲಸ ಗೊಂಜಿ ಕೈ ಕೊಂಜಿ ಕಾರು ಗೊಂಜಿ ಬೇಲೆ ಜನ ವಾ ಅಪ್ಪೆಮ್ಮೆಲೆ ಎನ್ನು ತನ್ನ ಮಗಲು ಎಡ್ಡೆ ಕೋಡಿಗೆ ಪೋದು ಸೇರೋಡೊಂದು
ಯಾನ್ಲ ಈ ಇಲ್ಲಗೆ ಸೇರೋಡುಂದಿ ಅನ್ನೊಂದು ಆ ಇಲ್ಲಡೆ ಪೋಯ ಮಧ್ಯಾಹ್ನದ ಒಣಸಾಂಡು ತೂಕ ಕಷ್ಟ ಪಾತಿರ್ನಾಗ ಪೊನ್ನನ ಅಮ್ಮೆ ಬಂಡು ಇರ್ನ ಮಗಲು ಎನ್ನ ಮಗನ ಆಯೋಳ್ಡ ಈ ಇಲ್ಲದ ಮಲ್ಲ ಕಲೆ ಬಿದ್ದ ತರ್ಕೊಳ್ಳಿ ಇರ್ನ ಮಗಲ್ನ ಕೈಟ್ ಅಗರ್ಭ ಶ್ರೀಮಂತಿಯರು ಎನಿ ಲೆಕ್ಕನ ಆನಂದ್ ಯಾನ್ಲ ಪಿದಡೊಂದು ಎನ್ನ ನಗ ಎಂಕ್ಲು ಒಂಜಿ ಅಂಗಾಲಪ್ಪು ಸುರುವಾಂಡ್ ಆ ಒಂಜಿ ಮಲ್ಲ ತರ್ಕೊಲ್ದ ಕಲೆಂಬಿ ತುಡ್ಡು ಗಾಂದ್ ಅಡ್ಡ ಕೇಂಡಾನ್ ಗುರ್ಕಾರ್ಲೇಡ ಆ ನನ್ನ ಅಮ್ಮಡ ಕೇಂಡೆ ಆ ಕಲೆಂಬಿದ ತರ್ಕೊಲ್ ಒಂಜಿ ತೋಜಾಲೆ ಐಕ ಆ ಜನ ದೆತ್ತಿ ಬನ್ನಿ ಅವು ಕಲೆಂಬಿದ ತರ್ಕೊಲತ್ತಿ ಅವು ಎನ್ನ ಮಗಕ್ಕೆ ಮಗುರ್ನ ಸೀಕೊಂಡು ಅದಗದಗ ಕೈಟು ಬರ್ರೆ ಯಾಣೆಂಚಿನ ಎನ್ನ ಮಗಲ ಏಪ ಮಗುರು ಎಂದು ಕಾತುಕೊಳ್ಳೋಡ ಪೊದು ಕಟಪ್ಪಂಡವು ನನ್ನ ದೇವೇರೇ ಕೊರಡು ದೇವೇರು ಕೊರಂಡ ಕಡೆ ಮುಟ್ಟ ನರಮಣಿ ಕೊರಂಡ ಕಂಡ ಮುಟ್ಟಲ ಬಾರ್ಪುಜಿಂದಿ ಎನ್ನದೆ ಬೆನ್ ಲೆತ್ತು ಪಾತೇರ್ ಗತ ನೀವ್ಯಾರು ಪೇಳಿರೈ ಎಲ್ಲಿಂದ ಬಂದಿರೈ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟೋ ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗೋದು ಎನ್ನುತ್ತ ವಿಕ್ರಮನ ಕೇಳಲು ಅಂದು ನೀವ್ಯಾರು ಹೇಳಿರೈ ಜವಣ ಎನಡನೆ ಪಾತಿರ್ನಿ ಅಂದಪ್ಪ ನಿನ್ನಂತೂ ನಗ ಈ ಊರಿಗೂ ಪೊಸತ್ತು ಮೋಣೆ ಯಾನಿ ತೋರ್ದಿನಂತೂ ತುಜಿ ಇತ್ತೆರಡ ನಿನ್ನ ಅಪ್ಪೆಮ್ಮನ ಪುದಾರ್ ಇತ್ತಂಡ ನಿನ್ನ ಪುದಾರ್ ನಿನ್ನ ಜಾತಿ ನಿನ್ನ ಕುಲ ಏತ್ ಕಲ್ದ ಇಡೆದಯ ಬೈಜಿನಿ ಪನೋಲ್ಯ ಗಲ್ಲಡು ಕುಲೊಂದಿತ್ತೀನಿ ಹೀರೆ ಅತ್ತೆ ಯಾನಿ ಯಾನಿ ಎನ್ನ ಪೊಲಬುಕೇನೊಂದುಲ್ಲ ಅತ್ತೆ ನಮ್ಮ ದೇಶವು ಈತುಲ ದೂರ ಉಂಡ ಮಾರ ಅಂದ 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 ನಮ್ಮ ಕುಲದ ವಿವರ ನಮ್ಮ ದೇಶವು ಎಂಚ ಬೈದನ ಮಾರ ಇಡೆಗಿ ನಮ್ಮ ಕುಲದ ವಿವರ ಸನುಮತದಿ ಪೇಳುವೆನು ಕೇಳಯ್ಯ ಈಗ ನಮ್ಮ ದೇಶವು ದೂರ ನಮ್ಮ ಕುಲದ ವಿವರ ಸನುಮತದಿ ಪೇಳುವೆನು ಕೇಳಯ್ಯ ಈಗ ಕ್ಷತ್ರಿಯರ ಕುಲ ನಮ್ಮದು ಕ್ಷತ್ರಿಯರ ಕುಲ ನಮ್ಮದು ಈ ತನಕ ಇದ್ದು ಮತ್ತೆ ಮುಂದಕ್ಕೆ ನಾವು ಒಪ್ಪುದೆಂದೆನಲು ನಮ್ಮ ದೇಶವು ದೂರ ಸ್ವಾಮಿ ಓ ಎನ್ನ ಪೊಲಬುಕೇನೊಂದು ಲರೀರ್ ಅಂದಪ್ಪ ಸಾದಿರೆ ಬೋಪಿನಂಚಿನ ಮಸ್ತು ಜನ ಏನನ್ನು ತೂತೇರು ಒರಿಯಲ ಏನಡ ಲೆತ್ತದ ಪಾತಿರ್ದಿನ ಕುಲಿಜ್ಜಿ ಹೆಜ್ಜಿ ಈರು ಬತ್ತದು ಎನ್ನ ಪುರಪುಕೇನೊಂದು ಉಳ್ಳರು ಯಾನ ಈ ಊರ್ದಾಯತ್ತು ಎನ್ನ ಊರು ಭಾರೀ ದೂರ ದೂರ ಬಂಡ ಊರಿಗೆ ಪುದರೆ ಹೆಜ್ಜ ಉಜ್ಜನಾಪುರ ಅಂಚ ಪನ್ಪಿನಿಂದ ಅಂಡ ಓ ಸರ್ಕೆಡ್ ಪನ್ಪಿನಿಂದ ಅಂಡ ಯಾನು ಪೋಯಿನನೇ ಎನ್ನ ಊರು ಬೋಯಿನ ಊರು ಬತ್ತಿನ ದೇಶ ಯಾನು ಪೋಯಿನನೇ ಎನ್ನ ಊರಾಯಿ ನಿರ್ದಾತ್ರ ಮಾತಾ ಊರ್ಲ ಎನ್ನನೆ
ಎನ್ನನೆ ನಿಘಂಟು ಪುಟ್ಟುದಿನ ಊರುಂದುಜ್ಜ ಅವೇ ಪುಟ್ಟಿದಿನ ಊರು ಉಜ್ಜನಾಪುರ. ಉಜ್ಜನಾಪುರ ಎನ್ನ ಅಮ್ಮೆ ಬೆರಣೆ ಅಮ್ಮೇರ್ ಬ್ರಾಣೆ ಅಪ್ಪೆ ರಡ್ಡು ಜನ ಬ್ರಾಹ್ಮಣೆ ಆಯಿ ಬೊಕ್ಕ ಕ್ಷತ್ರಿಯೇ ಬಂಡದು ಜಾತಿ ಕೇಂದ್ರತ್ತೆ ಅಂದಪ್ಪ ಕ್ಷತ್ರಿಯ ಕನ್ನಿಕೆಯನ್ನ ಅಪ್ಪೆ ಊರು ಬುಡೋಡ ಅಂಡ್ ಎಂಚವು ಗೆರಚಾರ ಸಮಯ ಗಿರಾಚಾರ ಸಮಾಧಾನ ಪೂರ ಊರೇ ಉಡುಪಿನ ಮಾರ ಏನಂತೂ ಬುಡ್ಪಾಂಡ್ ಅಂಚ ಅಲ್ಪರ್ದಿಡೆ ಮುಟ ಬತ್ತೆ ಪೊಲಪುಕೆ ಎನ್ನ ಗೊರ ಮಿತ್ತು ತೂಯೇನು ಅಂದೆ ಅಲೆ ಬಾನದೇವೇರು ತೋಜುವೇರು ಅಂದೆ ಎನ್ನ ಪುದರ್ ಲವ್ವೆ ಸೂರ್ಯ ಅತ್ತ ಸೂರ್ಯನ ಪುದರ್ ಈರು ಬೋಡಿತ್ತಿನೇ ನನ್ನ ವಿಭಾಕರೇ ಪಂಡದು ಲೆಪ್ಪುಲೆ ಸೂರ್ಯಗೆ ಮಸ್ತ್ ಪುದರ್ ಉಂಡು ಅಂದಪ್ಪ ಆದಿತ್ಯ ಬಂಡದುಂಡು ಉಂಡು ಭಾಸ್ಕರೇ ಬಂಡದುಂಡು ಉಂಡು ಅಂಚ ಏನ ನೀರು ವಿಭಾಕರೇ ಬಂಡದು ಲೆಪ್ಪೋಲಿ ಒಂದು ಎದುರ್ದ ಇರ್ನನೆ ಅಂಗಡಿ ಅತ್ತಿ ಎದುರ್ದತ್ತೆ ಎನ್ನ ಮೂಲ್ಪಣೆ ಮುಂದೆ ಮುಂದೆ ಅಂಗಡಿ ಅತ್ತ ಯಾನ ಕಟ್ಟೆಡು ಕುಲ್ಲು ಎದುರ್ದೇನೆ ಎನ್ನ ಅಂಗಡಿ ಅತ್ತವೇ ಗಲ್ಲೆಡು ಅವು ನಮ್ಮನೆ ಅತ್ತೆ ನಮ್ಮನೆ ಮಂಡ ಆಯ್ತಾರ್ತೇನೆ ಅತ್ತ ಅವು ನಮ್ಮ ಅಂಗಡಿ ಅತ್ತೆ ಎನ್ನ ಅಂಗಡಿ ಅತ್ತವೇನಕೇನು ಅವು ನಮ್ಮ ಅಂಗಡಿ ಅತ್ತೆ ಅಂಗಡಿ ನಿನ್ನ ಅತ್ತ ಮಾರ ಎನ್ನನೆ ಯಾನು ಎನ್ನಂದು ಬಂಡಿಜಿ ನಮ್ಮ ಅಂದು ಬಂಡಿ ಸಿ ಅಂಚಾಪಿಜೋ ಅವು ಎಂಕೆಲ್ನ ಊರ್ದ ಒಂಜಿ ಕ್ರಮ ಈ ಊರು ಅಂಚಜ್ಜಿ ಪೂರ ಎನ್ನನೆ ಎನ್ನ ಎನ್ನ ಅಂದು ಪನ್ಪಿ ಅವ ಇರ್ನನೆ ಉಪ್ಪಡು ಅಪಗಾಂಡ ಈ ಕಟ್ಟೆಲ್ನ ಇರ್ನನೆ ಎಂದು ಬನ್ನು ಅವು ಏನಿಲ್ಲ ಕುಲ್ಲೋಳಿ ತೊಂದ್ರೆ ಬತ್ತಿನ ಕುಲ್ಲೋಳಿ ಲಕ್ಕರೆ ಅನ್ಪಿಜಂಗಳು ಅತ್ತ ಏನನಿತ್ತ ಲಕ್ಕಾದ ಇರು ಕೇಂಡರು ಪೊಲಬು ಯಾನ್ ಪೋಡೆ ದೂರ ಬರ್ಪಿನೆಲ್ಲ ಕುಚಿ ಕುಲ್ಲುನೆಲ್ಲ ಕುಚಿ ಪೋಪಿನೆಲ್ಲ ಕುಚಿ ಏನ ಇತ್ತಂಡ ಈತು ಪಾತೇರಿಯಾ ಆತೇನ ನಮ್ಮ ಓ ಯಾನ ಬಾಗಿಲು ಬಾರ್ದು ಸುರು ನಿನ್ನ ಮೋನೆಂತು ಇನಿ ಜಗಲ್ದು ಕುಲ್ದಿನ ಮೋನೆ ತೂಪೆ ಬಂಜಿ ತೂಪೆ ಬಂಜಿ ಪಾಲೆ ಕಟ್ಟಬೋತುಂಡು ಬಂಜಿ ಓ ಬೆರಿ ಓ ಉಂದೆ ಅಂದ ಜಾಪೂಜಿ ಏನಲ್ಲ ಕೊಡುವಣ ಅಂದದಲ್ಲ ಏಳೆರಡು ಮಧ್ಯೆ ನಾವು ಅಂತ ಕೇಂದುಂಡ್ರೆ ನಿಕ್ಕಲ ಪುಲ್ಚಾಟ್ ಬಿಡು ಪೂಜಿ ಅಂದಂದ ಪುಲ್ಚಾಟ್ ಬಂಡ ಒಂಜಿ ಒಂದೊಂದು ಲೆತೊಂಬ ಬೆನಗುಲು ಲೆಟ್ಟ ಬರೋಲ್ಯೋ ಲೆಪ್ಪು ನಂಚಿನ ಪುಣ್ಯಾದಿಗೇರು ಏರುಲ್ಲೆರಪ್ಪ ಈ ಊರುಡು ತೂದೇ ಲೆಕ್ಕ ಬಾರ್ದೆ ನಿನ್ನ ನಿಂಚನೆ ಬುಡ್ರೆ ಬಲ್ಲಿ ಓ ಓ ಇಲ್ಲಡೆ ಲೆತೊಂಬೋದು ರಡ್ಡು ಪಾಡೋಡು ಒಂದು ಬಾರ್ ಪಡವಲ್ಲ ಇತ್ತೆ ಒಂದು ಬಜಿ ಒಂಜಿರ್ನ ಕಟ್ಟೆಡು ಕುಲ್ಲಿನೆಕ್ಕೆ ಈತು ಹುಡುಗಿಯರನೆ ಎಂಕ್ ಓ ಇಲ್ಲಡೆ ಲೆತೊಂಬೋದು ರಡ್ಡು ಕೊರ್ಪೆ ಬಂಡರು ಬೆರಿದು ಬೆರಿ ಕತ್ತಪ್ಪ ಬೊಕ್ಕ ಬಂಜಿಗೆ ಬಂಜಿಗ ಬೊಕ್ಕ ಬೇರೆದಕ್ಕಲು ಎಲ್ಲ ಪೆಟ್ಟು ಮಲ್ಪನ ತೂತಾನೆ ನಂಗಡ್ಡೆ ದುಡ್ಡೆ ಲಡ ಸುರು ಬಾಕಿಲ್ ಬಾರ್ದು ಇಲ್ಲಡೆ ಬಲ್ಪುಣೆ ಬೇರೆದಕ್ಕಲು ಎಲ್ಲ ಪೆಟ್ಟು ಗೋಪಿಜಾರ್ ನಿಟ್ಟೂರತ್ತವು ಇತ್ತೇನ ಲೆಪ್ಪು ನೀರು ಇಲ್ಲಡೆ ಬರೋಡು ಸ್ವಾಮಿ ಸ್ವಾಮಿ ಓ ಯಾನ ಮೂಲು ಜೊತೆ ಒಂದು ಪುನಗ ಕೆಲವು ಜೋಕುಲು ಅಂಚಿಂಚಿ ಪೋನಾಗ ಅಲ್ಲ ತೂಲಗೆ ನಂದಿ ಶೆಟ್ಟಿ ಬಣ್ಣದ ಅಂಗಡಿ ದಂಚಿ ತೋಜ ಒಂದಿತ್ತೆ ಕಡಕೋರಂದಿನ ಹಾಕೋಲು ಯಾನ್ ಏರಿಯಾಗೆಲ್ಲ ಕಡಕೋರ ನಂದಿ ಶೆಟ್ಟಿ ಬಂಡ ಈರೇನ ಬೊಕೇರಿ ಅತ್ತ ಬೇಜಾರು ಮಲ್ ಪೋರ್ಚಿ ಇಜ್ಜ ನಾರಾಯಣ ಹೆಜ್ಜೆ ಅಂಕವು ಅತ್ತ ತಕುಲು ಅವೊಂಜಿ ಪಿಟ್ಟಾಸಿ ನಂದಿ ಶೆಟ್ಟಿಂದು ಅಂದ ಪನೊಂದು ಅವು ಜನ ಬೇತಮಿನಿ ಉಂಡ ಅವು ಕೆಲವರೆಂಕು ಸಾಪಿನಂಡು ಕಡಕೊರಂಜಿನ ಹಾಕಲು ಅರ್ನಂಗಡಿಗೆ ಪಗೆಲಿಗೆ ತೆಡಿಲ ಕಡು ಮಂಚಿನ ಹಾಕಲು ಒಲ್ಲೇರು ಬೊಕ್ಕ ಏರು ಸಾಪಿವೇರು ಹಾಕುಲೇ ಹಾಳಾಪಿನ್ಸುವ ಯಾನಿ ಅಡ್ಡೇನೆ ಆತೀನಿ ಅಂದಲ್ಲ ಹಾಳಾತಿಜಿ ಓ ಇತ್ತ ಅಂಚಂಡ ಅವು ಪಿಟ್ಟಾಸಿ ನಂದಿಸಿ ಅತತಿ ಪಂಡಿನಿ ನಾನು ಈರೇನಾ ಅಂದ ಯಾವ ಅವು ಯಾನಿ ಎಂಕದೆಲ್ಲ ಬೇಜಾರಿಜ್ಜಾಯ್ತು ಮಡೆ ಕೈಟ್ ಕಕ್ಕೆನು ದೇರ್ನಾರತ್ತು ದಯ ದೇರೋಡು ಕೈಟ್ ಕುಡುಪುನಗ ನುಪ್ಪು ತಾಲು ಜಾ ಬಂಜಿದೆಲ್ಲ ಬೋಪು ಜಾವು ಐಕ್ಯಾನ್ ಮಡಗೈಟ್ ದೇರ್ನೆ ಅಜ್ಜಿ ಕುಡುಪುನಗ ನುಪ್ಪು ತೀರ್ತು ಬರುಜ ಅತ್ತು ಪೋನಗ ಪೊಂಜೋಲು ಪಾತೆರೆಂದು ಬೋಪಿನಿ ಏಕರೆ ಹೋಯ್ತು ಯಾನ್ ಮಡೆ ಕೈಟ್ ಕಕ್ಕೆಲ್ಲ ಏಗಿಡಪೈ ಅವು ಸಮ ಅವು ಈರೇನಾ ಅವು ಯಾನೆ ಅಂಚಿನ ಈರೆ ಏನನ್ನ ಇಲ್ಲಡಲೆ ಪುನ ದಾನಿ ಬರೋಡಪ್ಪ ತೂನಗ ಪೊಸತ್ತು ಮೋನೆ ಅತ್ತ ನಿನ್ನೊಂಜಿಲ್ಲೆ ತುಂಬೋಕ ಅಂದೆಂಕೋ ಅಂಜಿ ಆಸೆ ಅಂಡ್ ನಾನ ಬರ್ಪುಜಿಂದ ಪನೊಚ್ಚಿ ಮಾರ ಲೆಪ್ಪುನ ಕುಲುಪುನಗ ಬರ್ಪುಜಿಯಿಂದ ಪನುವೇನ ಅವೆ ನಮ್ಮ ಇಲ್ಲಡೆ ಪೋಯ ನಮ್ಮ ಇಲ್ಲಡೆ ಓ ಎನ್ನ ಅಭ್ಯಾಸವಲ್ಲ ಎಣ್ಣನೆ ಅಭ್ಯಾಸಲ ಉಭ್ಯಾಸಲ ಹೊರಕ್ಕೆ ಪೋಪಿನ ಒತ್ತು ಹೊರರಿ ಪೋಪು ಜಾವ್ ಅಂಚೆ ಅದು ಎಣ್ಣೆ ಇಲ್ಲಡೆ ಬರೋಡು ಪಾತೆರು ಬಣ್ಣಾಗ ಇಲ್ಲು ಬತ್ತಿನೇನೆ ಗೊತ್ತಾಪು ಜಲ ಅವೇ ನಮ್ಮ ಎಣ್ಣ ಇಲ್ಲವು ಓ ಅಲ್ಲ ಅವೇ ಇಲ್ಲ ಅತ್ ನಮ್ಮ ಅಂದ ಪಂಡ ಇರೇ ಬೇಜಾರವು ಈ ಪಂಡ ಮಾರ ಅವು ನಿಕ್ಕ ಆಪುಜಿನ್ಕ ಅತ್ ಇರೆಗೆ ಆಪುಜಿಂದ ಇರ್ನನೆ ಎಣ್ಣನೆ ಎಣ್ಣನೆ ಒಂದು ಅರಂತರದ ಲೆಕ್ಕ ಉಂಡು ಅಂದಪ್ಪ
ಅವು ಜನ ಕಮ್ಮಿ ಹಣ ಜರ್ಪುನು ಜನ ಹೆಚ್ಚು ಹಣಗ ಸೇರವ ನಾತಿ ಅವು ನಮ್ಮ ಇಲ್ಲಿ ತೂ ಈ ಸಾತಿಗೆ ಬಂಜಿ ಜಿಂಜುಜಿ ಅಂಜ ನೋಡತ್ತ ಅಂದ ಅಂಜಂಡ ಉಣ್ಪಿನ ಅಂಚನೆ ಉಣ್ಯರೆ ಆಪುಂಡೆ ಮೀ ಅಂದೆ ಉಣೊಲಿಯಾ ಜೋರು ಬಡಂಡ ಉಂದುಲ ಮೀ ಒಲಿ ದಲ ಎರ್ಲ ಅಂಡ ಎಂಕ ಅಭ್ಯಾಸ ಇಜ್ಜಿ ಅಂಜಿಕ್ ಬೆಚ್ಚಣ ಯಾನಂಚ ತೋಜುವೇನ ನೀರು ಬೆಚ್ಚನಾಗೆ ನೀರು ಎಂಕ ಚಪ್ಪೆ ನೀರೇ ಅಂಚಂಡ ಓಲ ಗುಯಲ್ಲುಂಡು ಕೊಡಪಣಲುಂಡು ಬಲ್ಲುಲಂಡು ದೇತೋನು ಓ ಗುಯಲುಂಡು ಕೊಡಪಣಲುಂಡು ಬಲ್ಲುಲಂಡು ದೇತೋನು ಈ ಬಲ್ಲು ದೆತ್ತೊಂದು ಮಂಡ ಅರ್ಥ ಬೇತೆ ಆಪುಂಡ ಇಟ್ಟು ಎಂಜವು ಬಲ್ಲು ದೆತ್ತೊಂದು ಮಂಡ ಅವು ಜತ್ತು ಮೀಪಿನ ನೀರು ಹತ್ತು ದೆತ್ತು ಮೀಪಿನ ನೀರು ಓಹೋ ಅಂಚ ಜತ್ತು ದಾಂಡ ಜತ್ತದ ಮೀವಲಿ ದೆತ್ತು ದಾಂಡ ದೆತ್ತದ ಮೀವು ದೆತ್ತದ ಮೀವಲಿ ಪಂಡಿ ಲೆಕ್ಕನೆ ಮೀದು ಬತ್ತೆ ದೇವರನ ಕೋಣೆ ಒಲ್ಲು ದೇವರನ ಕೋಣೆ ಒಂಜಿ ಕೈ ಮುಗಿವೆ ಆತಿ ಕೈ ಮುಗಿದು ಬತ್ತೆ ನಾನು ಉಂಡ್ರೆ ಗುಲ್ಲು ದೇವಬಾರದ ಕೊಡಿ ತುಂಡೀರೆ ಹೌದಾ ಈ ದೇವಬಾರನೇ ಅವಳು ನಮ್ಮ ಬಾಕಿ ರೇಟ್ ಉಂಡ ಆತ ಒಂದುಜ್ಜಿ ಫಲಜ್ಜಿ ದೇವಬಾರದ ರೇಟೇ ನೋಡು ಇತ್ತೆ ಬಾರದ ತೋಟ ಬಂಡಲ ನಂಗೆ ದೇವಬಾರದ ಇರದೆ ಪರ್ತಿ ಕುಜ್ಜಿ ಚಿಪ್ಪುಡು ಚೀರಾಪುಂಡು ಗಾಳಿಗ್ಲತ್ತು ಬರ್ಸೋಗಲತ್ತವು ಬೊಕ್ಕ ಐಟ ಅಶ್ವಿನಿ ದೇವತೆ ನಕುಲು ಬತ್ತು ಕುಲ್ಲುನ್ಗೆ ಆಯ್ತು ಓ ಅಂಚಾದವು ಚಿಪ್ಪುಡು ಚೀರಾಪಿನ ಚಿಪ್ಪುಡು ಚೀರಾಪಿನ ಒಂದು ಭರಿದಿಜಿ ಒಂದು ಹಾಕಲು ಕುಲ್ಲೋಡು ತುಂಬುರಾಡು ತುಂಡದೇ ಇದ್ದಾನೆ ನೈಟ್ ಬೊಕ್ಕ ಕುಲ್ಲೋಡು ಕ್ರಮ ತಪ್ಪು ನಾರಿರತ್ ಇಜ್ಜಪ್ಪ ಅಲ್ಲೇ ರಡ್ಡು ತುಂಡುದೇ ಇದೆ ಅಂದ ಬಂಡಾರ್ದು ಬಾರದೆ ಇರೆ ಒಂಜೆ ತುಂಡುನು ಇಲ್ಲದುಲೆ ಕೊನೆ ಬರ್ರೆ ಬಲ್ಲೆ ಇಲ್ಲದ ಯಜಮಾನ್ರಾಯನ ಈರ್ ಎನ್ನೊಟ್ಟಿಗೆ ಈರೆಟ್ಟು ಕುಳ್ಳು ಜರೀರೆಗೆ ಬಟ್ಟಲುಂಡು ಬೈದಿನ ಬಿನ್ನೆ ಒರಿಯೇ ಆಂಡಲ್ಲ ಅಲ್ಲೇ ರಡ್ಡು ತುಂಡು ಬತ್ತೊಂದು ವೈದ್ಯರಿ ಕುಲ್ಲಿ ಒಣಸುಡು ದಾಕ್ಷಿಣ ಪರಜ್ಜಿ ಅವು ದಾಕ್ಷಿಣ್ಯ ಒಣಸುಡು ಏರು ದಾಕ್ಷಿಣ ಮಲ್ಪೇಣ ಉಂಡಿ ಇಲ್ಲ ತುಪ್ಪೆ ತೂದೀಪೆಂದು ಅರ್ಥ ಅಂಚನೆ ಉಣ್ಪಿನಾಯೇ ಮಾತ್ರ ದಾಕ್ಷಿಣ್ಯ ಮಲ್ಪಂದೆ ಕುಲ್ಲುಂಡ ಯಾವುಜಿ ಬಲಸುನಾಯಗಳ ದಾಕ್ಷಿಣ ಪರವೆಲ್ಲ ಅತ್ತವಿನ್ನು ಯಾನ್ ಬಂದ್ರೆ ಅಪ್ಪುಜಿ ಅವು ಹೆಂಗೆ ದಾಕ್ಷಿಣ ಇಜ್ಜಪ್ಪ ಅಂಡ ನೀನಿ ಈ ಬೈದಿನ ಬಾರಿ ಅಲ್ಲ ಲಕ್ಷಣ ಒಂಜೇ ತರಕಾರಿಡು ವರ್ಂಬ ಬಗೆತ ಕೈಪು ಒಂಜೇ ತರಕಾರಿ ವರ್ಂಬ ಬಗೆತ ಕೈಪು ವಾ ಕಾಯಿ ಕಜಿಪೋವು ಅವು ನಡೋಂ ಪೋಂಡಲ ಹೊರ ತಿಕ್ಕುಜಿ ಗಂಡಕಾಯಿ ಬಪ್ಪಂಗಾಯಿ ಗಂಡಕಾಯಿ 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 ಅವು ಬಂಡ ಯಾನ್ ಕ್ರಯ ಕೊರ್ದು ಯಾನ್ ಅಂಗಡಿ ತರಕಾರಿಗೆ ಅಂತ ಕೈಪ್ ಮಲ್ಪೂಜಿ ಇಲ್ಲಾಡು ಹೂವು ಅಂಡ ಇಟ್ಟು ಮಲ್ಪುಣಿ ಯಾನ್ ಒಂದೊಂದು ಊರೇ ಕೊಟ್ಟಿದ್ದಿನ ತಾಯಿ ತಿಕ್ಕಣಿ ಗಂಡಕಾಯ್ದ ನನ್ನ ಪೆತ್ತೊಲ್ ತಿನ್ಪ ಬಂಡ ಇಲ್ಲ ಎದೂರ್ಕಂತ ನಾಡಿಯೇ ಗೊಬ್ಬರ ನೀರು ಬೂರ್ಂಡು ಗಂಡಕಾಯ್ದ ಮರ ಸೋರ್ಕೊಂಡು ಪಾತುಂಡು ಈ ಲೋ ಕೊಡತ್ತು ಯಾನು ದೇವರೆಗಳ ದೈವಗಳ ಪೋಡಿನು ಕಮ್ಮಿ ನರಮಣ್ಣ ಕಣ್ಣುಗಳ ನಾಲಾಗಲ ಬಾರಿ ಪೋಡಿನು ನನನೆಕ್ ಕಣ್ಣು ಬೂರುನು ಬಂಡೆ ಒಂಜಿ ಕುಂಟಿ ಮೈಪು ಗಟ್ಟಿಯೇ ಐತೊಟ್ಟಿಗೆ ಒಂಜಿ ಮುಟ್ಟುಲ್ಲ ಕಟ್ಟುದೋಡು ಮುಟ್ಟೆ ಅಂಡ ಪೊಸತ್ತು ಅಂಚಾದ ನನ್ನ ಎಂಕ್ ವಿದಾಯ ಬೋಡಂಡ ఒక ಗಂಡು ಕಾಯ್ದ ಮರಕ್ಕೆ ಮೀತಾರೋಡು ಅಂತ ತಾರೆದ್ದು ಕಟ್ಟಗ ಅಂದಿ ನುಂತೆ ಮೈಸೂಡಿ ಕಟ್ಟದ 4 ದಿನ ತೂಪೆ ಗಂಡು ಕಾಯ್ದ ಮರ ಮಾಗಿರ್ದು ಯಾನ್ಲೆ ನಮ್ಮ ಮಗಲ್ಲ ಗೆಣಪು 350 ಗಂಡುಕಾಯಿ 350 ಆಯ್ತಾ ಪೋಕಲ್ಲಗೆ ಬರ್ತದಿ ನಾವು ಬಾಲೆ ಬಂಡೋಲ ಅಮ್ಮೇರ ನೀರಗರೆಗೆ ಪೂರ ಪಟ್ಟಲಿ ದಾಯಗೆ ನಮ್ಮ ಹಾಲ್ ಮಾಲ್ಪುಣ್ ಬಂಡೆಲ್ಲ ಎಂಕ್ ನೀರಗರೆಟ್ ಒರಿಯಾಡಲ್ಲ ಸಮಾಜ ದಾಯಕ ಸಮಾತಂಡ ಸಾಲೋ ಬರ್ಪೇರೆ ನಾಯ್ಕ ಮಾತಾಡಲ್ಲ ನಿಷ್ಠೂರ ಅವೆಡ್ಡೇನು ಐಕ್ ಗಂಡಕಾಯ್ದಕ ಇನ್ನು ಬೂರ್ದು ವರ್ಂಬ ದಿನ ಆತನು ವರ್ಂಬ ದಿನ ಒಂಜೆದ್ದು ಶುರುವಾತಿನ ವರ್ಂಬೋಗುಂತದು ಕೊಚ್ಚುನೆ ಕೊರ್ರೆ ಎಂಕದಲ್ಲ ಅಂದುಜಿದೆ ಅಂಚ ಕೂಡ ಇಂಜಿ ಬಗೆ ಹೆಚ್ಚೈನಿ ಗಂಡಕಾಯ್ದನೆ ಪಾಯಸ ಕೂಡ ಪಾಯಸಲಾಪುಂಡ ಎನ್ನ ಮಗಲ್ ಬಂಡೋಳು ಅಮ್ಮೇರೆ 15 ಗಂಡಕಾಯಿ ಕುರಿದಿ ಲೆಕ್ಕಂಡು ಕೊಣೋ ದಕ್ಕಲೆ ಅಂತ ಪುಡ ಹಿಡ್ದು ಇವಳು ನಾನು ಒಂದು ದಕ್ವೆ ಅಂದ್ ಬಂದು ಗಂಡಕಾಯಿನ ತೆರ್ಪೆ ಬಿರೇಲು ಆಯ್ಕೊಂಡು ನಕ್ವೆ ತೀಪೆಂಡು ಕೂಡ ಅಡೇಗೆ ಪಿರಗಂತದ ಮಗಲ್ಡ ಬಂಡೆ ಪೂಜೆಂಕದ ಪಾಯಸ ಅಲ್ಪೊಂದು ಇನ್ನು ಗಂಡಕಾಯ್ದಾನೆ ಪಾಯಸ ಕೂಡ ಇತ್ತೆ ಕಜಿಪು ಪೂರ ಗಂಡಕಾಯ್ದಾನೆ ಒಂದು ಇರೆತ್ತ ಕೊಡಿಕಿದಾದ ಬಾಡ್ನಿ ಉಪ್ಪಾಡು ಉಪ್ಪಡ ರಡ್ಡು ಬಗೆ ಉಪ್ಪಾಡುಂಡು ಅತ್ತ ತುಂದುಲ ಗಂಡಕಾಯ್ದಾನ ಒಂಜಿ ಗಂಡಕಾಯ್ದಾನೆ ಬೊಕ್ಕೊಂಜಿ ಮುಡಿ ಹೋಗುದ ಮುಡಿ ಕುಕ್ಕ ಐಟು ತೋಜು ನೆಜ್ಜಿ ಮುಡಿ ಕೆಲರ್ನಿಲ್ಲಾಡು ಉಪ್ಪಾಡಬಾರ್ದು ಮೂತಿಗೊಲ್ದ ಪಗ ಬರೊಂದ ಬಾಯ್ದೆ ಪುನಗ ಟ್ವಿಂಟಿ ಬಿನ್ಯಾರ ನಕುಲ್ ಮಿತ್ ಬತ್ಯಾರ ಕೈ ಲಕ್ಷಣ ಸಮಾಜಡು ಉಪ್ಪಾಡು ಎಲ್ದಿಂತಲ್ಲ ಅಲ್ಲ ಒಂದು ಕೈ ಲಕ್ಷಣ ಸಮ ಉಂಡು ಉಪ್ಪಾಡು ಇನ್ನಿಕ್ 4 ವರ್ಷ ಆಪುಂಡು ಎತೆ 4 ವರ್ಷ ದಾಲ ಪೂರ ಸತ್ವಲ ಬರೊಂದಲ್ಲ ಉಂಡು
ಪಾಡ್ನಾಗ ಮುಡಿಗು ಕಾಯ್ದು ಬೊಕ್ಕ ಗಾಡಿಗೂ ಕಾಯ್ದು ಬೊಕ್ಕ ಇಡಿಗೂ ಕಾಯ್ದು ಬೊಕ್ಕ ಕರೆಂಟ್ ಚೂಲಿ ಕರೆಂಟ್ ಬೊಂಡು ಕರೆಂಟ್ ನನ್ನ 4 ದಿನ ದೀಪುಂಡ ಬರೋಣ್ಯಗರ ಅವನು ಅವೇನು ತಿಂದಿನ ಎನ್ನ ಬಂಜಿಗರ ಬಂದತ್ತಿ ದಾಲಾಪುಜಿ ಉಪ್ಪಾಡಿ ಎಡ್ಡೆಣ್ಣು ನಮ್ಮ ಕುಪ್ಪಿ ತಿನ್ಪಾಣ ಒಂಚೂರು ನಕ್ಕನಾಗ ಆಕಲ್ ಜಾಕರೋಗ ನಾಟಣ್ಣ ಒಂಜಿಗೊಳ್ಳೆ ಪುಸ್ಕವಲ ಪೂಜ ಓಡ್ತೀನಿ ಆತು ನೋಡು ಬಲಸಿಯರ್ ಉಂಡೆ ಇತ್ತೆ ಅಲೇನು ಕೊರ್ಪಾರ ಅಲ್ಲ ಚೊಂಬುಡೆ ಇರೇನು ಗುರಿಕೆ ಬಾಡೋಡ ಏನೇನು ಗುರಿಕೆ ಬಾಡೋದೆ ಮಡೇರೇನ ಅತ್ತ ಇರೇನು ಮಡೇರೆ ಅಂದ ಮಡೇರೆ ದೆಪ್ಪೋಡ ಮಡೇರೇನಿ ಈ ದೆತ್ತಡ ಉಣ್ಣೆ ದೆತ್ತಡ ಬಳಸಿನ ಫಲಜ್ಜಿ ಮಡೇರೇನು ಬಳಸಿನ ಏನೇ ದೆಪ್ಪೋಡು ಅಂಚಾದ ಈ ಅಡಿಗೆ ಕೈದೆಕೊನು ಅರಿವಾನೋಡು ಬಚ್ಚಿರೆ ಪೂಲುಂಡು ಸುಣ್ಣು ಅಂತ ಕಮ್ಮಿ ಉಂಡು ಸುಣ್ಣ ಇಜ್ಜಂದ್ರೆ ಬಚ್ಚಿರೆ ತಿಂಡ್ರೆ ಸುಣ್ಣ ಗೋಡೆಡು ಉಂಡು ಉಬ್ಬಿ ನೀರು ಅದು ಕಿರೆಪು ಯಾನ್ ಇತ್ತೆ ಬರ್ಪೆ ಎಂಡ ಪಣಂದೆ ಪೋಯ್ತಿಡ್ರೆ ಅಲ್ಲಿ ಅಂಚನೆ ಯಾನ್ ಕುಲ್ಲೋಡು ಬನ್ಪಿನತ್ತೆ ಯಾನ್ ಉಂತೋಡು ಬನ್ಪಿನತ್ತೆ ಈ ಉಂತೋಡು ಎಂಡ ಪಣಂದೆ ಪೋಯ್ತಿಡ್ರೆ ಅಲ್ಲಿ ಕಾತೊಂದು ಭಾಗವತಾರೆ ಜವನಾವಿ ಅನ್ನ ಮಗಲಿ ಇರಾ ಗಂಟಲ್ದೆ ಅಂದು ಮೂಜೇರ್ ಸೇರತ್ತೊಂತಿ ಬಾಕಿ ತಗಲೇನಂಡ ಕೈಟ್ ಬತ್ತಲಾಕದೋಡು ದಡ್ಕ ಉಂತದು ಮಡೇರೆ ಓಲ್ ದಕ್ಕುನ್ಗೇನ್ವಿ ಅಂಚದು ಈ ಜವಣೆ ಅವು ಉನ್ಪಿನ ಕ್ರಮಳ ಅಂಚೆನೆ ಒಂಜಿ ಐನು ಬಿರೆಲ್ಲ ನಾಲಾಯಿ ಕೊಲ್ಪುಂಡು ಐಕು ಉಣ್ಪಿನಿ ಮನ್ಪಿನಿ ಕೆಲವೇರು ಉಣ್ಪಿನತ್ತಪ್ಪ ಕಂಡು ಬರಿ ಮಣ್ಣು ದೀಪಿನಿ ಇಂಚ ಗುಲ್ಲೆಗಟ್ಟಿಯರು ತಲ್ಲೆಯರು ಅರ್ಧ ಪಿದಾಯಿ ಮಂಡೇಡು ಕೆಬಿಟ್ಟು ಪೂರ ನುಪ್ಪಿ ಐಕ ಅರಂಟುಂಡು ಮನ್ಪಿನಿ ಒಂಜಿ ಲೇಸು ಪೊಳ್ಳೆಯರು ಇರೆ ಬತ್ತುಂಡು ನೀರು ಬತ್ತುಂಡು ಉಪ್ಪಡು ಬತ್ತುಂಡು ಆಜಾದಿನ ಬತ್ತುಂಡು ಗಸಿ ಬತ್ತುಂಡು ಪೂರಾ ಬತ್ತುಂಡು ನುಪ್ಪು ಬಣ್ಣಗ ಒಂದು ಐನಲಜ್ಜಿ ಮುಗಿತಾತನು ಬೊಕ ನುಪ್ಪು ಬಣ್ಣ ಎಲ್ಲ ಮಂಡೆ ಬೆಚ್ಚ ನೆಕ್ಕದಲ್ಲ ಬೂರ್ದುಂಡ ಜೋಡು ಬೊಕ ಬರಿಟು ಕುಲ್ದಿನ ಬೂರ್ದುಂಡಿ ಯಾರು ಊರುಕ್ಕು ತಿಂತೇರು ಬೊಕ ಈ ನುಪ್ಪುಣು ಗುಲ್ಲೆಗಟ್ಟಿ ಬತ್ತಿನ ಸಾರಿಗೆ ಕೈ ಬತ್ತಿ ಆ ಗುಲ್ಲೆನ್ ದೆತ್ತು ದಕ್ಕಿ ಅವು ಪಿರೋದಾಯನ ಬಾಯ ಬೂರ್ನಲ ಬೂರ್ದು ಮೆನ ಬಾಯ ಬೂರ್ನ ಐಕ ಅರಂಟುಣು ಉಣ್ಪಿನ ಕ್ರಮ ಮೆಂತುದು ಎನ್ನ ಮಗಲಿ ಪಂಚಿನ ಜವಣಿ ಸತ್ಯ ಪನೊಡೆ ಭಾಗವತರ ಯಾನು ಒಂಜಿ ಜನೋಣಿ ಯಾನು ಇಲ್ಲಡೆಲೆ ತುಂಬುವಂಥದ್ದು ನುಪ್ಪಾಡ್ತೀನಿ ಎನ್ನ ಸುರುಂದು ಏರ ಗಲ್ಲೆಡು ಕುಲ್ದಿನ ఆయన పుడుతుకొందు నూకు లెక్క ఆయన కొను నుప్పాడు ఇది నేను లెత మర్పిన అంటే నా మగలే గుర్తొచ్చింది మగలు బలసుదోలు పోతోలు ఈ విషయం మగళ్ళ లెత్త పంపాను నీల ముద్దినయ
ಕಳೆಯುಳ್ಳ ಪುರುಷ ನೋಡಿ ಬತ್ತೇಗಳೆಯುಳ್ಳ ಪುರುಷ ನೋಡಿ ಬಾಲ ಜೈರೋ ಮಣಿಯೇ ಅಮ್ಮ ನೀಲ ಮುತ್ತಿನ ಮಣಿಯೇ ಅಪ್ಪೋ ದಾದೆ ಬಲ ಇಲ್ಲೋರ್ ಬಡಿ ನಿನ್ನಲ್ಲೆಪ್ಪೆ ಇಲ್ಲಡಿ ಇಜ್ಜ ಇರ್ಪೋತು ಜರ ಇಲ್ಲ ಕಾಪುನ ಅಮ್ಮೆ ಪೋಪು ಜಂದೆ ಅತಿರ ಅಂಗಡಿ ಪೋತು ಜರ ಅಂದೆ ಅಂಗಡಿ ಪೊರೆ ವಾ ಬೇರಂತ ಮಗ ವಾ ಬೇರಂತ ಬೇರಂತ ನಿನ್ನ ಅಜ್ಜ ಬೇರ ಬೇರ ಅಂದೆ ಒಂತೆ ಪೊರ್ತು ಕುಲ್ದುವಡೆ ಎಂಕಲ ಗಿರಾಕಿ ಬೈದು ಇರೆಗೆ ತಂದು ಮಸ್ತ್ ಬೇರೆ ಆತಂಡಿ ಬಾರಿ ಬೇರ ಮಗ ಅಪ್ಪಾಜಿ ಓ ಈ ಲೆಪ್ಪುನಗೆ ಅನ್ ಇಲ್ಲಡಿ ಇಚ್ಚಾಂಡಿ ಏ ಪಲ ಬೈದಿನ ಬಿನ್ನಗೆ ಒನಸು ಬಲಸೆ ಐದು ಬಕ್ಕೆ ಇರು ಒನಸು ಬರ್ಪಾರೆ ಇಡೀರು ಬತ್ತಿ ಜರತ್ತೆ ಬರ್ರೆ ಇಲ್ಲಡಿ ಜಂಕ್ ಬಡ ಪುಂಡು ಇಲ್ಲೋರ್ ಬಡಿ ನಾಡುವೆ ಈ ಐಕ್ಯ ಬೊಬ್ಬೆ ಬಾಡ್ನಿ ಆಲೋಲೋ ಆಲೋಲೋ ಯಾನ್ ರಂಗು ಮಾಲಿಪೋದಿತ್ತೆ ಅಪ್ಪಾಜಿ ಏಳು ಮಾಲಿಗೆದ ದೇವ್ ಮಗ ರಂಗು ಮಾಡದ ಗೋಡೆಡೆ ಸುತ್ತ ಮಾತ ಚಿತ್ರಳಿ ಮಾತ ಬುಡ್ಪಾದಂಡೆ ಅಂದೆ ಐಟು ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಂಡಪ್ಪಾಜಿ ಓ ಚಿತ್ರ ಮಗ ಮದುಮೆದ ಚಿತ್ರ ಏರ್ನೊಟ್ಟುಗು ಪುರಾಣದ ಕಥೆ ಕೆಳೆಡೆ ಸೀತಾದೇವಿನ ಮದುಮೆದ ಚಿತ್ರ ಸೀತಾದೇವಿಯರ್ನ ಮದ್ಮೆದ ಚಿತ್ರ ಅಪ್ಪಾಜಿ ಓ ಸೀತಾದೇವಿನ ಅಪ್ಪಾಜಿ ಜನಕ ಮಹಾರಾಜರೇ ಒಂಜಿ ಪಂತದಿ ಏರುತ್ತುಲೆ ಪಣದಿ ಏರು ಶಿವಧನಸ್ಸಿನ ದೆರ್ತಿನಾಗಿ ತನ್ನ ಮಗಳಿನ ಮದ್ನ ಮಲ್ತಿ ಕೊರ್ಪೆ ಪಂಡದೆ ಅಪ್ಪಾಜಿ ಮಸ್ತ್ ರಾಜಕುಮಾರ ಮತ್ತ ಬರ್ಪೇರಿ ಹೇರಿಗ್ಲ ದರ್ಪರ ಅಪ್ಪುಜ ಅಪ್ಪಾಜಿ ರಾಜಕುಮಾರರ ತೋರಿ ರಕ್ಕ ಸೆಲವೇ ಇದೆ ಏರಿ ಇರುವ ಮಂಡ್ಯದೆ ರಾವಣಿ ಎತ್ತು ಮಂಡೆ ಇರುವ ಇನ್ನ ಮಂಡೆ ಬಕ 10 ಮಂಡೆ ಇರುವ ಕೈ ಯಾಂತೂನಾಗಿರುವ ಅತನು ಅಲ್ಲ ದುನ್ನಾಪುಣ ಎತ್ತಿದ ಬೈದೇನೆ ಆಯ್ಗ್ಲ ದರ್ಪರ ಅಪ್ಪುಜಿ ಆತುಜಿ ಮಗ ಕಡೇಕ್ ರಾಮದೇವರು ಬರ್ಪೇರಪ್ಪಾಜಿ ನಮ್ಮ ದೇವಿಯರು ಬರ್ಪೇರು ಬತ್ತದು ರಾಮದೇವರು ಬರ್ತದೆ ಈ ಶಿವಧನ ಸಿರುದಿರ್ಪುಣಿ ಆತ ಪೊಡ್ತಾನಗ ಸೀತಾದೇವಿ ಮಾಲಿನ ಕಂತದಿ ಇದ್ದೆ ಪಡುವಿರ ಬಕ್ಕ ಪಾಡುವಿರ ಕಾತೆಟ್ಟು ಪಾಡ್ದವ್ರು ರಡ್ಡು ಯುಗ ಪಿರಾಜ ಆಡ್ದನು ಅವು ತ್ರೇತಾಯುಗ ಒಟ್ಟು ಪಾಡ್ದಿನ ಐದು ಬೊಕ್ಕ ದ್ವಾಪರ ಒಂದು ಕಾಲಿ ಅತ್ತೆ ಆಂಡ ಚಿತ್ರೋಡು ಮಾತ್ರ ಇತ್ತೆ ಪಾಡ್ಲೆಕ್ಕನೆ ಉಂಡು ಮಗ ಅಪ್ಪಾಜಿ ಈ ರಂಜಿ ಕೆಲಸ ಮಲ್ಪಡು ಯಾದೆ ಮಗ ನಮ್ಮ ರಂಗುಮಾಲಡು ಗೋಡಿಡುತ್ತಿನ ಚಿತ್ರ ನೋಡುತ್ತೆ ಆ ಪೂರ ತಿಪ್ಪಡು ಮಾಲ ಪಣ್ಣ ಚಿತ್ರನಿ ಬುಡ್ಪಾಡು ಎಂಕತ್ತುವರೆ ಮಸ್ತಿ ಖುಷಿ ಆಪುಂಡು ಈ ಒಂಜೆಂತೂದು ಬೈದ ಬಿಟ್ಟಲು ಉಂಡ ನಮ್ಮೊಂದ ಮಾಲದ ಚಿತ್ರ ಉಂಡು ಬ್ರಹ್ಮದೇವರು ಶಾರದೆಗೂ ಮಾಲೆ ಪಾಡ್ನ ವಿಷ್ಣುದೇವರು ಲಕ್ಷ್ಮಿಗೂ ಮಾಲೆ ಪಾಡ್ನ ಈಶ್ವರ ದೇವರು ಪಾರ್ವತಿಗೆ ಮಾಲೆ ಪಾಡ್ನ ಗುಣಸುಂದರಿ ಪಾಪಣ್ಣಗ ಮಾಲೆ ಪಾಡ್ನ ನಾಳೆ ದಮಯಂತಿಗೆ ಮಾಲೆ ಪಾಡ್ನ ಒಂತೆ ದುಂಪು ನಿನ್ನ ಅಪ್ಪೆ ಜ್ಞಾನ ಮಾಲೆ ಪಾಡ್ನ ಪೂರ ಇತ್ತು ನಾವು ನಾನೇನ ಬೋರ್ ಮಂಡ್ಯಡ್ಗೆ ತಾವಡು ಅಪ್ಪಾಜಿ ಓ ಅಮ್ಮನ ಸುದ್ದಿದ ಎಪ್ಪುಡ್ಚಿ ಎಂಕ ದುಃಖ ಬರ್ಪುಂಡು ಒಲೆ ಯಾಂದಲ್ಲ ನೀನು ಕೀರ್ತಿನ ಹತ್ತು ಮಾರೈದಿ ಅಂಚತ್ತು ಓ ಎಂಕರ ನೀ ಎನ್ನುಂಡು ಅಪ್ಪಾಜಿ ಎನ್ನು ಜಾ ಎಂಕಲ ಎನ್ನು ಮಾರೈದೆ ಯಾನು ಪುರ್ಸೊದ್ದಂತೆ ಓರಿದ್ದೀನಿ ನಾನು ಅಲ್ನೊಟ್ಟಿಗೆ ಪೋಪಿನ ಅಲ್ನೊಟ್ಟು ಮರಣಿ ಆಟಿದ ಅಮಾವಾಸದಾನಿ ಕಾನೊಟ್ಟು ಬೈದವಲ್ಲ ಅಲ್ಲಿ ಗೊತ್ತುಂಡ ಎನ್ನಮ್ಮ ನಿನ್ನ ಅಮ್ಮ ಮತ್ತೆ ಎನ್ನ ಬುಡೇದಿ ಐದು ಬಕ್ಕ ನಿನ್ನ ಅಮ್ಮ ಹಿಂದೆ ಎನ್ನ ಬುಡೇದಿ ಮಗ ಬಾ ನಾಲನೇ ಜಾಮು ಕಾನ ಕಾಟಂಡು ಒಂಜಿ ಪೊಡ್ಜೋ ಬರಂದುತ್ತುಂಡು ಯಾನಿ ನಿನ್ನು ಮಾರನೇ ಮಿದೆ ಸೋಡು ಕೈತಲ್ ಬಣ್ಣಗೆ ಎನ್ನ ಬುಡೇದಿಂದು ಗೊತ್ತಾಂಡು ಯಾನು ಕಿಸ್ ಕತಿಲ್ತೀನಿ ಮಗ ನಿನ್ನ ಅಪ್ಪೆ ಗರ್ವ ತಿನ್ನತ್ತ ಹಾಲು ಬನ್ನಿ ದಾನಿ ತೆಲ್ತೊಂದೆ ಕುದೋಣ್ ವಾರ ಇರ್ನ ವಾಯ್ದಾತ ಬರ್ಪು ಜರ ಅಂದು ಅಡೆಗೆ ಅಮ್ಮ ಅಡ್ತೀನಿ ಐಕ್ ಮೂಲೊಂಜನ್ ಬುಡ್ದು ಪೋತ ಐಕೊಂಜ್ ಮದ್ಮೆ ಮಲ್ತು ಬರ್ಪೆ ಅಂದು ಬಂಡೆ ತೆಲ್ತಿರ್ದು ಪೋತೋಲು ಮನದಾನಿ ಅತೇ ಪೊರ್ತು ಕುಡೊಂಜಿ ಕಾಣ ಮಗ ಅಮ್ಮನ ಅಮ್ಮೆ ವೇದಿನಿ ಯಾನೊಲ್ಲ ಬದಿತ ದೊಡ್ಡ ಇಲಾರಿ ಮಲ್ಪಾರ ಅಂತ ಕೈತಲ್ ಬಣ್ಣಗ ಅವಳ ಅಮ್ಮ ನಿನ್ನ ಎನ್ನ ತಮ್ಮಲೆತ್ತು ಮಗ ಒಕ್ಕ
ಅಕ್ಕ ಎಮ್ಮೆ ಬಲ್ಲು ಬತ್ತೊಂಬೈದಿನಿ ಹಾ ಎಂಕ್ ಬಲ್ಲು ಬತ್ತೊಂಬೈದಿನಿ ಹಾ ಹಾ ಉರ್ಲು ದೆತ್ತು ದಾಕದೆ ಇನ್ನು ನಾಲಿಗೆ ಹಾ ಯಾನೆ ಯಮರ್ದು ಮಲ್ಲ ಬೀರ್ಸೆಂದು ಯಮ ಆಗೋತುಜಿ ದಾದ ಮಲ್ತಾರೆ ಉರ್ಲು ಕೈತಲ್ ಬಣ್ಣಾಗ ಮಂಡೆ ಬಗ್ಗಾಯ ಬೊಕ್ಕ ಬಲ್ಲು ಹೊಡಿಪೊಂಡು ಬಡ್ಲು ನಮ್ಮ ಪಿರೋದಿಲ್ಲದ ಗುಜ್ಜೆ ಬೋದು ಬೂರ್ನು ಅವು ಬುಡ್ಮ ಬೂರ್ನಾಗ ಎಚ್ಚರಿಕೆ ಅನ್ನು ಒಂದು ಕಾಣ ಅಂದು ನನ್ನ ಮಾತ್ರ ಎನ್ನ ಧೈರ್ಯತ್ತು ಮಗ ಜೂವಪ್ಪನಾಗೆ ಏರೆ ಸೈಪಿನ ಕನಗಟ್ಟುಂಡ ಆಯ್ಗೊಂಜಿ ತಯಾರು ಮಲ್ತಿ ಓಡು ಮಗ ನನ್ನ ಎನ್ನ ಧೈರ್ಯತ್ತು ಅಂಚ ಪನ್ನೋಡು ಚಪ್ಪಾಜಿ ಓ ದಾಯಿ ಗೊತ್ತುಂಡೆ ದಯ ಮಗ ಎಂಕೀರು ಒರಿ ಅಪ್ಪಾಜಿ ಅತ್ತೆ ಪೊಣ್ಣಾಗ ದಾರಂದ ಮಂಡೆ ದಾಂಟುರ ದೈಗೆ ಬೊಕ್ಕ ಬಾಕಿದಾಗಲೇ ಬರ ನಾನಲ್ಲ ಅಪ್ಪಾಜಿ ಉಂಡದೆ ಅಂಚತ್ತೆ ಹಾ ಇಲ್ಲಿಡಿ ನಮ್ಮ ತೀರ್ಪೋತೇರೆ ಓ ಹೈಡು ಬಗ್ಗೆ ನಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲ ಮಂತಿನ ಎನ್ನ ಅಪ್ಪಾಜಿ ಒರಿಯತ್ತೆ ನಿಕ್ಕಿತ ಅಪ್ಪಜ್ಜಿಂದಲ್ಲ ನಿನ್ನ ಮನಸ್ಸು ಬೈದಂಡ ಇಜ್ಜಿ ಅಪ್ಪೆಗೆ ಅಪ್ಪೆ ಆದ ಅಮ್ಮೆಗೆ ಅಮ್ಮೆ ಆದ ನಾನು ತಿರ್ತದಿಂದ ಪಿಜಿನ್ಕೊಣು ಮಿತ್ತದಿಂದ ಕಕ್ಕೆಗೋಣು ಆತು ಮೋಕೆಡ್ ತಾಂಕದೆ ಮಗ ನೀನನ್ ತಾಂಕದ ಒಂಜೆ ಮೂಜಿ ದೇವಸ್ಥಾನದ ಬ್ರಹ್ಮಗಳಸ ಮಲ್ಪುಣ್ಲ ಒಂಜಿ ಆತು ಬಂಗಾತು ನಿಂಗ್ ಅಂದೆ ಆತು ಮೋಕೆಡ್ ತಾಂಕದೆ ಇಲ್ಲ ಬಾಲೆನು ಈತ ಮಲ್ಲ ಮಲ್ತಾರೆ ಈತ ಮಲ್ಲ ಮಗೆ ಹಾ ಬಾಲೆ ಓ ಮಧ್ಯಾಹ್ನಡೋರಿ ಜವಣಿ ನಮ್ಮ ಇಲ್ಲಾಡು ಉಂಡೆತ್ತಾ ಅಂದೆ ಎಂಚ ಜವಣಿ ಅಪ್ಪಾಜಿ ಓ ಬೈದಿನ ಬಿನ್ನಗ ಒನಸು ಬಲಸೆ ಆ ಆಂಡಿ ಪೋಡು ಬೊಡ್ಚಿ ಪಣ್ಪುಣ ಕೈನ ಮಾತ್ರ ತೂತುನೆ ಆ ಮೋನೆ ತೂತು ಜಪ್ಪಾಜಿ ಮೋನೆ ಅಂತುತ್ತೆ ಮಗ ಹಾ ಬಾರಿ ಮಲ್ಲ ಬೀಸಿ ಬಾರಿ ಲಕ್ಷಣದ ಪುಚ್ಚೆ ಹ್ಮ್ ಮೋನೆ ತುಂಡನೆ ಪಣ್ಪುಣ ಕಲ್ದಿನೆ ಎಂದು ಹಾ ಈ ಬಂಗಾರ ಪದ್ಯ ಏನಂಡ ಕಲ್ವೇರ್ ಲಕ್ಕ ಬತಂ ಓಪೇರು ಕಲ್ದಿನ ಏನು ಎರೆ ಅವು ಕಲ್ದಿನ ವಸ್ತುನು ಎರೆಗಳ ಲಕ್ಕ ವಿದ್ಯೆ ಬನ್ಪಿನ ವಸ್ತುನು ಕಲ್ವಗಳ ಲಕ್ಕ ಅಂಬೋರೆ ಆಪುಜಿ ಮಗ ಅಂಚೆ ಅದು ಪುಣಗ ಜವಣೆ ಆವು ತೋಜಿದೆ ಪಾತೆರ್ರೆ ಬುಂಡ ಪುಲ್ಲೆ ಮುಟ್ಟ ಒರಿಯೇ ಪಾತೆರು ಆತು ತನ್ನತಿಗೆ ಪಾತೆರೊಂದುಲ್ಲೆ ಅಂಚನ ಮಂಡ ಸಮಜ್ಜಿ ಮಸ್ತ್ ಕಲ್ದಿನಾಕು ಲಂಚನೆ ಎಲ್ಲ ಇಂಚಿನ ಬರೆಪಿನ ಎಲ್ಲ ಇಂಚಿನ ಓದು ನವ್ವೇ ಮಂಡೇಡು ಜವಣೆ ಆವು ರಡ್ಡು ಮಾಲೆ ಬತಂಬಲ ಆಯ್ನಕ್ಕೆ ಕಿಲ್ಗಿ ನಿನ್ನಕ್ಕೆ ಕಿಲ್ಗಾಯಿ ಚಿಕ್ಕದಾದರೂ ಚೊಕ್ಕ ಮದುವೆ ನಮ್ಮ ಮೂವೇರೆ ಕುದೊಂದು ಉಂಪಿನಿ ಬೊಕ್ಕ ಮಾಲೆ ಬಟ್ರಿಯಾನೆ ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಜೀವನ ಹೇತು ನಡೆ ಕರಿಯಮಣಿ ಕಟ್ಟುನು ರಡ್ ಸೇರತ ಬೋಳಂತರ್ತ ನುಪ್ಪು ಮಲ್ಪು ಗಂಡಕಾಯಿ ಉಂಡ ಮುಗಿದಂಡೆ ಬೇತ ಹೋಯ್ತಲ್ಲ ಕೊದ್ದೆಲ್ ಮಲ್ಪು ಅಪ್ಪಾಜಿ ಹಿಂಗಿದ ಮದ್ಮೆನಾ ಅಂದು ಮಗ ತೂಲ ಅಪ್ಪಾಜಿ ಯಾಂತೂ ಓಡಿ ಬೊಕ್ಕ ಹೆಂಗ್ ಕಾರ ಆಪುಂಡ ಅಂಚತ್ತೆ ಯಾನ ಮದ್ಮೆ ಅಂಡ ಯಾನ ಎನ್ನ ಕಂಡಲ್ಡೆ ಪೊಪ್ಪೆ ಅದಗಿರಿ ಬೆಚ್ಚ ಎಂಕಿ ಇತ್ತಿನ ಒಂಜಿ ಬೆಚ್ಚ ಅಂಚತ್ತು ಇರಿ ಬೆಚ್ಚ ಚಪ್ಪೆ ಮಲ್ತ ಕೊರ್ಪುಣಗಳು ಏರೆಂಡು ನಿನ್ನ ಮದ್ಮೆ ಬೆಟ್ಟಿಗೆ ಕಟೊಂಬ ಓಪೆ ಅಂದ ಯಾನ ಮದ್ಮೆ ಬಗ್ಗೆ ಕಂಡಲ್ಡೆ ಪೋಡೆತ್ತೆ ಗತಿ ಇಜ್ಜಿ ಎಂಕ ಮಾತಿ ಇಜ್ಜಿ ಅಂಚಾತನ ನಿಘಂಟು ಇಲ್ಲಿಜ್ಜಿ ಅಂಟ ಸ್ವತಂತ್ರೋಡು ಕಲ್ದನ್ಪಿನ ಆಸೆ ಉಂಟು ಕಲ್ದಿನ ಇಂಚಿನಲ್ಲ ಮಲ್ಪುವೆಂದ ಧೈರ್ಯಲ್ಲ ಉಂಡು ಅಂಚೆ ಅದು ಪುನಃ ಯಾನೆ ಕಲ್ತದೆ ಯಾನೆ ಇಲ್ಲಿ ಬದುಕು ಮಲ್ಪುನ ಚಲಲ್ಲ ಉಂಡು ಅಂಚೆ ಅದು ಮದ್ಮೆ ಆವಡು ಬನ್ಪಿನ ಮಗ ಮಾಲೆ ಅಪ್ಪಾಜಿ ಓ ಇತ್ತೆಂಗಿನ ಪಾತ್ರ ಅರ್ತಾನೆ ಮಧ್ಯಾಹ್ನದ ಒನಸು ಒರಿಯಲ್ಲಿ ಎತ್ತೊಂದು ಬರ್ತಾರೆ ఆయన ಮದ್ಮೇಲ ನೀರು ಪಣ್ಪಾರೆ ಅಪ್ಪಾಜಿ ರಾತ್ರಿಗೆ ಕಳುಹಿಸಿದರೆ ಅಪ್ಪಾಜಿ ಓ ರಾತ್ರಿಗೆ ಎನ್ನ ಗೃಹಕ್ಕೆ ಕಳುಹಿಸಿದರೆ ಆಯನ ಗುಣ ಅವನ ಗುಣಶೀಲಗಳನ್ನು ನೋಡಿ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆ ಪಾಡುವೆ ಮಾಲೆಯನ್ನು ಹಾಕುವೆ ನೆನದು ಬೇಡನು ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯು ಹಾಕುವೆ ನೆನದು ಬೇಡನು ಅಪ್ಪಾಜಿ ಈನ ಪಾತ್ಯರ ಎದುರುತ್ತರ ಅಂದತ್ತೆ ಮಧ್ಯಾಹ್ನದ ಒನಸು ಒರಿಯಲ್ಲಿ ಎತ್ತೊಂದು ಬರ್ತಾರೆ ఆయన ಮದ್ಮೇಲ ನೀರು ಪಣ್ಪಾರೆ ಅಪ್ಪಾಜಿ ಹೀರು ಪಂಡರಂದು ಯಾರ ಮದ್ಮೆ ಅಂದಂಡ 4 ದಿನ ಎನ್ನೊಟ್ಟಿಗೂ ಸಂಸಾರ ಮಲ್ತದೆ ಬೊಕ್ಕೆ ನನ್ನ ಬುಡ್ದು ತೂರಪ್ಪು ಎಂದಂಡ ಇಂಕೇರು ಗತಿಯುಂಡ ಅಪ್ಪಾಜಿ ಅಪ್ಪಾಜಿ ಪೊಣ್ಣನ ಮಾನಪಂಡ ಮಂಡದ ಕರತಿ ಲೆಕ್ಕ ದರೀನಿ ನಂಡ ವಿನ ಒಟ್ಟು ಮಲ್ಪರ
ಸಾಧ್ಯಚ್ಚಿ ಅಪ್ಪಾಜಿ ಎನ್ನ ಗುಡ ನಡತೆ ನೀರು ಎಡ್ಡೆ ತೆರ್ತಿನಾಡೆ ಎನ್ನ ಪ್ರಾಣೋಡದಲ್ಲಿ ಹೆಚ್ಚಾಯಿ ಅನ್ನ ಮಾನನು ಪ್ರೀತಿ ಮಲ್ಪನಾಲೆ ಒಂಜಿ ವೇಳೆ ಎನ್ನ ಮಾನ ಪೊಂಡ ಪ್ರಾಣನೇ ದೀವಲತ್ತೆ ಅಪ್ಪಾಜಿ ಈನ ಪಾತ್ರ ಅತ್ತಂದತ್ತೆ ಹಿಂಕಿಲ ಒಂಜಿ ಆಶೆಂಡ್ ಅಪ್ಪಾಜಿ ಯಾನ ಮದ್ದಾಪಣಂಚಿನಾನೆ ಎನ್ನ ಜೀವನದ ಕಡೆ ಮುಟ್ಟಲ ಸುಖ ಕಷ್ಟವನ್ನು ತೆರೆಯುವಂಚಿನ ವ್ಯಕ್ತಿ ಅವಡು ಹೈಕ್ ಬೊಡದೆ ಹಿಂಕಾಯಿನ ಪರೀಕ್ಷೆ ಮಲ್ಪಡುವುದು ಆತನಪ್ಪಾಜಿ ಐಕೆ ಅಂದಾದ ಅಲ್ಪಡೋನ್ ಪಿನಿ ಅಪ್ಪಾಜಿ ಯಾನು ಪರೀಕ್ಷೆ ಮಲ್ಪಣಂಚಿನ ವಿದಲ ಬೆತ್ತೆ ಜಾಗಲ ಬೆತ್ತೆ ಯಾನು ಚೊಪ್ಪುಣಂಚಿನ ರಂಗು ಮಲ್ಲುತ್ತುಲೆ ಇನಿ ರಾತ್ರಿ ಪೊಟ್ಟುಗರನ ಕಡಪುರಿಯ ನಂಡ ಅನ್ನ ಗುಣ ನಡತೇನೆ ಪರೀಕ್ಷೆ ಮಲ್ತದೆ ಬೊಕ್ಕಿನ ಮನಸ್ಸಿನ ಅಭಿಪ್ರಾಯ ಪಂಪಪ್ಪಾಜಿ ನಿನ್ನ ಕೆಪ್ತಂಡೆ ಓಲುಂಡೋ ರಂಜಿಗೋರು ದುರ್ದುಂಡೆದ್ದಾಗಾನೆ ಈ ಎರಡಾತೇರ್ನು ಎನ್ನಪ್ಪಾಜಿಡ ಏರ್ಲ ಪಂಪೇರು ಒಂದು ಅಮ್ಮಡ ಬಾತೇರ್ನು ಬೆಗ್ಗೆಡ ಬಾತೇರ್ ಲೆಕ್ಕ ಬಾತೇರು ಮಾರೇದಿ ನಿಗುಲು ಗುರು ಮಾಟೋಟು ಪೂರ ಕಾಲ್ದಿನ ಉಂದೆ ಅಪ್ಪೆಮ್ಮಗೆ ಮರ್ಯಾದೆ ಕೊರ್ಪಿನ ಗುರು ಹಿರಿಯರೇ ಮರ್ಯಾದೆ ಕೊರ್ಪಿನ ಉಂದೆ ಕಾಲ್ದಿನ ಅಮ್ಮೆ ಮಾಲೆ ಬಂದ್ರೆ ಅನ್ಪಿನ ಮೋಲ್ ಪರೀಕ್ಷೆ ಅಲ್ಪೋಡಿಗೆ ಎಂಜಿನ ಜರ ಬಾಯ್ದನಂದಾಗ ಅಂದರೆ ಪಾತೇರು ಒಂಜೆ ಒಂಜೆ ಅಂತ ಬಂದು ತರೆಟುಕುಲ್ಲ ತಾಂಕಿನಕ್ಕೆ ನಿನ್ನ ಪ್ರಸಾದ ಹೆಂಗೆ ಕೊರ್ಪಿನ ಪೋ ನನ್ನ ನಿಕ್ಕ ಮೂಜಿ ಮರಿಯಲ್ಲ ಮದ್ಮೆಜ್ಜಿ ಪೋ ಎನ್ನ ಅವಸ್ಥೆ ತೂತಾಡ ನಡತು ನಿಕ್ಕ ಪೊದು ತೂವರೆ ನಡತು ನನ್ನ ಕಾರ್ದ ಪಾಚ ತಾರದನು ಮರಣ ಕಾರ್ದೇಕದು ತೂಪೆ ಮಾರದೆ ಎನ್ನ ಮೋಣೆ ಇಟ್ಟು ತೋಜುಂಡು ನಿಕ್ಕಲ್ಲಿ ಬರ ಜಬದಾರಿ ಉಂಡ ಇಲ್ಲದ ನಿಕ್ಕ ಅಮ್ಯಕಂತ ಬೆಂದು ಬಾಡುವೆ ತಮಾನೂರ್ಪು ಅವು ಇಲ್ಲ ಅವು ಲಾಗುದೊಂದು ಜಬದಾರಿ ಉಂಡು ಅವು ಬರ್ತುಡು ಅವು ಆವಡೊಂದು ನೀಗೆ ಗೊತ್ತುಂಡ ದೂರ ಮಾಳಿಗದೆ ಇಲ್ಲಿ ಹೆಂಗೆ ಎತ್ತು ಮಂಡೆ ಬೆಚ್ಚಂಡು ನಾನು ಎನ್ನ ಧೈರ್ಯನ ಪೊಯ್ಯೋಗದಂಗಿಂದ ತಾರ ಏಪ ಬೋಲೋಡು ಬೋಪುಣದು ಬಂಡ್ರೆ ಆಪುಜಿ ಯಾನ್ ಕಣ್ಣು ಮುಚ್ಚು ಹಿಡ್ದು ಒಂಜಿ ಮದ್ನ ಮಲ್ತು ಪೋಯಿನ್ಪೆ ಮಲ್ಲಂಜಿ ಯಾಕಲ ಶುರು ಆತನು ನಡಪ್ಪುಲ್ತು ಮೋಂಡ ತ್ವಜಪಾಡ ಇತ್ತೆ ಬಲ್ದೆ ತೊಣು ಯಾನ್ ಅಪ್ಪಾಜಿ ಓ ಪಂಡಿತರು ಕೊಡ್ತಿನ ಮಾತ್ರ ಜಬ್ದೊಂದು ಚಾರ ದಿನಕ್ಕೆ ಒಂಜಿದೆ ತೊಂದ್ರೆ ನಿಂಡ ಬಾತಿರ್ನಾಗ ಮೂಜಿದೆ ತೊಣ್ಣು ಆತು ಮಂಡೆ ತಿನ್ಪೆ ಅನ್ನ ಬೊಕ್ಕ ತಾಯಿಕ್ಕಿದ್ದೇನೆ ಪುಂದೈತೆ ನೆರನ್ನ ನಿಕ್ಕ ಮಂಗಳಾರತಿ ಮಾಡ್ಪ ಪೊಯ್ಸ ಪೋಯ್ ನಿಕ್ಕ ಆನನ ಗುರ್ತಂಡ ಪೊಯ್ಸ ತಿಡೆ ಬ್ರಹ್ಮಗಳ ಸೋ ಬೈದೇನಾ ಬೈದಂಡೆ ಏರೊಂದು ಗುರ್ತಾಜಿ ರಾತ್ರಿಗೆ ಅನ್ನ ಆಡೆ ರಂಗುಮಾಲು ಕಡಪುಡಿ ಆನ ಪರೀಕ್ಷೆ ಮಲ್ಪೆ ಅನ್ಪೋಲು ಓಪೋ ಅಪ್ಪಾಜಿ ಇದು ದಾದ ಶುರುವಾತನ ಪಲ್ಲೆ ಎಂಕಿ ಒಂತೆ ಪೊರ್ತಾಂಡ ಮರಲು ಶುರುವಾಗ್ಬಿಡುತ್ತೆ ನಾವು ಎಂಚಿನ ಪಾತಿರಂದುಳ್ಳಾರೆ ಬಾದರಂದ ಬಕ ಜುವಲ್ಲ ಬೊಕ್ಕ ನೈಟ್ ನೆರ್ಪುಂದೈತೆ ಯಾನೆ ಬಕ ನಿಕ್ಕ ಮಂಗಳಾರತಿ ಮಲ್ಪೆ ಮಾರದೆ ಒಂಜಿ ಯಾಕ ತಪ್ಪಾತಿರಿ ಯಾನೆ ನಿಕ್ಕ ఆయన పరీక్ష ఎంజిన్ ఎంత పరీక్ష అల్పని ఇంక అవ్వబోడు వానమంద పరీక్ష ఎందు పోడు ఆయన పరీక్ష అల్పని పోడు వాడు నడపోయి ನೀರಿಪ್ಪುಂಡು ಅವು ಮಿತ್ತೊಂದು ತುಂಡಂಡು ಎತ್ತು ಗುಂಡಿನ ಗೊತ್ತಾಪುಂಡೆ ಐಕಲಾಗ್ಯೋಡು ಪಕ್ಕ ನೆಲ ತಿಕ್ಕೊಂಡು ಜತ್ತನ ಗೊತ್ತಾಪನತ್ತೆ ಒಡೆಮುಟ್ಟ ನೀರುಂಡು ಬಂದಿ ಜತ್ತಂಡ ಪಕ್ಕ ನೆಲ ತಿಕ್ಕುಜಿ ಲಾಗೋಡು ತರಕಂತದಿ ಅಂಚೆನೆ ಒಂಜಿ ರಾತ್ರಿದ ಪೊರ್ತುಗು ಜವನೆ ಅನನ ಕಲ್ತಲೆ ಜವಂದಿ ಪೊಂಡು ಬಗಲಿ ಪೋಣಗ ఆయన గుణ ఆయన నడతే ఆయన కలువెత్త ముందు మాత్రం తిరిగి ఉండ సాధ్య అప్పుడు హైకపోవడం రీతి పరీక్ష మల్పమండి ఓహో ఆనమంద పరీక్ష బంగారు పద్దే పడడం పోండ ఆయన మన స్వానమని పరివర్తನೆ అప్పుడు అంతే పొంజి పొర్లుద పొన్ను పోద ఆయన ఎదురుతుండ ఆయన మన స్వానమని పరివర్తನೆ అప్పుడు ఆనమంద పరీక్ష అవు మగ ಬಾರಿ ಪೊರ್ಲಾವಡು ಐತಾವಡು ಪಟ್ಟೆ ಸೀರೆ ಐಕೊಪ್ಪುನ ರಾಕಿ ನೆತ್ತಿ ಬೊತ್ತಲ ಸೊಂಟ ಪಟ್ಟಿ ಕಾರು ಗೆಜ್ಜೆ ಕೈಗೆ ಕಾಜಿ ಮರಣ ಮಲ್ಪೈನ ಮುತ್ತುದ ಮಾಲೆ ಅವೇನು ಪೂರ ಪಾಡೊಂದು ఆయన ಎದುರುಂತೋಡು ఆయన ನೀನಂತುದೇ ನಡೆ ಪಾರ್ಬೋಡು ಶ್ರೇಷ್ಠಿಲ ಆ ಪುಂಡ ಇರ್ನ ಮಗಲೇನು ಪಣ್ಪಾಯಡ 14 ವರ್ಷ ತಾಕಿನೇಕ್ ಎಂಕ ರಸೀದಿ ಕೊರ್ಲೆಕ ಪೋ ಒಂಜಿ ಪೊಣ್ಣಾಗ ಮದ್ಮೆ ಮಾತ್ಬಾರಿ ಈತು ಬಂಗಂಡು ಉಂದು ಎಂಕ ಇನಿ ಗೊತ್ತಾಯಿನಿ ದುಂಬು ಪೂರ ಒರ್ಮ ಪೊಣ್ಣುಲು ಎನ್ಪೆದ್ದಿದ್ದೇರಿಗೆ ಎಂಚಿನ ಉಪ್ಪಡು ಪಾಡ್ದು ಮಾರ್ದೇರ ಮಾರೇ ಗೊತ್ತು ಅಂಡ ಉಂಬಿ ಅವಳು ಕಟ್ಟಿಡ್ಗುದು ಇಲ್ಲದ ಜಗಲ್ಡು ಬಚ್ಚಿರದೇನೊಂದುಲ್ಲೆ ಪೊರ್ತು ಮಪ್ಪಾತಂಡು ನಾನು ಮ್ಯಾನ್ ಸೀದ ರಂಗು ಮಾಲು ಪರಮೆನ್ ಪೆದ್ದೇವೇರ್ ದೀಲೆ ಕಾಪು ಏನು ಕುಶಲವೋ ಚಿತ್ರಗಾರನ ನಾರ ಮೃಗಗಳ ಕೂಗಿಲ್ಲ
ಏನು ಕುಶಲವೋ ಚಿತ್ರಗಾರನ ನಾದ ಮೃಗಗಳ ಹಂಸ ಕೂಗಿಲ್ಲ ಅನುಮಾನವಿಲ್ಲದೆ ಆದಿ ಕುದುರೆ ಮಳದಿ ಮಾರ್ಬಲ ಅನುಮಾನವಿಲ್ಲದೆ ಆದಿ ಕುದುರೆ ಮಳದಿ ಮಾರ್ಬಲ ಚಿತ್ರರಚನೆಯುಳ್ಳ ಮಹಲನ ಕಂಡು ಆಶ್ಚರ್ಯಪಟ್ಟು ತಾನು ಕಂತು ಬಿದ್ದರೆ ಭಜನೆ ಮಾಡುತ್ತದ ಬಂದಾಯಿತು ಏನು ಕುಶಲವೋ ಚಿತ್ರಗಾರನಾದ ಏನು ಕುಶಲವೋ ಬಂಜರಾನೊಪ್ಪುಗೊರ್ನಂಚಿನ ನಂದಿಶೆಟ್ಟ್ಯಾಲು ಏನನ್ನು ಜೆಪ್ಪರೆ ಅದೆ ತೋಜಾದು ರಂಗಮಹಲಗೆ ಪೋ ಒಂದು ಕಡಪುಡ್ದು ಕೊರಿಯೇರು ಮುಲ್ತ ಪೊರ್ಲು ನ್ಯಾನು ತೂವೊಂದುಲ್ಲೆ ಅರಸುವಾಯಿನ ಎಂಕೆ ಅಜಪ್ಪ ಒಂದುಂಡು ಯಾನ ಉಜ್ಜಯಿನಿದ ಚಕ್ರವರ್ತಿ ಎನ್ನ ಸಾಮಂತೆ ಚಂದ್ರಶಯನೆ ಈ ತಾಮಲಿಂದಪುರನು ಆಳ್ವಿಕೆ ಮಲ್ಪುನಂಚಿನ ಅರಸು ಎನ್ನ ಸಾಮಂತನ ಊರುಡುಪ್ಪುನಂಚಿನ ಒರಿ ವ್ಯಾಪಾರಿ ಈ ನಮ್ನೆದ ಒಂಜಿ ಅಂತರ್ದ ಅದೆತ್ತ ಇಲ್ಲನ್ನು ಕಟ್ಟೊಡುಂದಾಂಡ ಏತ್ ಸಿರಿವಂತಿಕೆ ಎನ್ನ ಪ್ರಜಾವರ್ಗಗುಂಡು ಒಂದು ಗೊತ್ತಾಂಡೆ ತಾಮಲಿಂದಪುರ ಪಂಡ ಕಾಮ ಬೆಂದಪುರ ಈಶ್ವರ ದೇವೇರ್ನ ತಪಸ್ಸಿನ ಕೆಡೆಗಾಯರೆ ಬೋಡಾದು ಮನ್ಮತೆ ಪೂತ ಪಗರಿನ ರಟ್ಟಾನಗ ಮುಂಡದ ಕಣ್ಣನು ಜತ್ತದ ಮನ್ಮತನು ಪೊತ್ತಾಯರಿಗೆ ಇಸರ ದೇವೇರು ಆ ಬೊಣ್ಯದ ರಾಶಿ ಉಪ್ಪುನ ಜಾಗೆ ಒಂದು ತಾಮಲಿಂದಪುರ ಕಾಮ ಬೆಂದಪುರ ಈ ಪುರಟ್ಟು ಯಾನು ನಂದಿಶೆಟ್ಟಿನ ಇಲ್ಲಡುಕುಲೊಂದು ಮಂಚಡುಕುಲೊಂದು ಅಂಚಿಂಚಿ ತೂನಗ ಆಲೋಚನೆ ಮಲ್ಪುನು ಚಿತ್ರಗಾರೆ ಬರೆಯಿಂಚಿತ್ತಿನ ಚಿತ್ರಲೆಡು ಮುರ್ಗ ಪಕ್ಕಿದ ಚಿತ್ರದ ಒಟ್ಟಿಗೆ ಚತುರಂಗ ಸೇನೆದ ಚಿತ್ರಲ ಉಂಡು ವಿಕ್ರಮ ಈ ಅರಸುವಾದಿತ್ತಿನಾಯೇ ಅರಸೊತ್ತಿಗೆ ನಿಕ್ಕೆ ಇತ್ತುಂಡು ಶನಿ ಪ್ರಭಾವಡು ಆ ಅರಸೊತ್ತಿಗೆನ ಕಳೆ ಒಂದು ಮೂಜಿ ತಿಂಗೋಲಾಂಡು ಇನಿಕ್ ಪನ್ಪಿನ ನೆಂಪುನು ಶನಿದೇವರಿ ಎಂಕಿ ಪುಟ್ಟ ಒಂದುಲ್ಲೆರ ಪನ್ಪಿನ ಲೆಕ್ಕಡು ಆ ಚಿತ್ರ ಎನ್ನ ಉಡಲನು ಕಲಂಕ ಒಂದುಂಡು ಒಂಜಿ ಮೈಟ್ ಇಸ್ಮಯ ಬೊಕ್ಕೊಂಜಿ ಮೈಟ್ ಒರ ಸಂತೋಷಲ ಒಂದುಂಡು ಬೇನೆಲ ಒಂದುಂಡು ಸಂತೋಷದ ಎಂದು ಕೇಂಡ ಶನಿದೇವರಿ ಎಂಕ್ ಬಂಗ ಕೊರ್ಪೆ ಅಂದು ಪಂತಿನಾರು ಮೂಜಿ ತಿಂಗಳುಡೆಯಾನು ಕಷ್ಟನು ಪಡೆಯೊಂಡೆ ಅವ್ವೇ ಕಾಲಡು ಕುದುರೆದ ಮಿತ್ತು ಕೊಲ್ಲುದು ಬಾನಮಾರ್ಗಡು ಪೋಪು ನಂಚಿನ ಸಂತೋಷದ ಕ್ಷಣಕ್ಕುಲ್ಲ ಎಂಕ್ ಒದಗದು ಬತ್ತಿದಿತ್ತುಂಡು ಇತ್ತೆಲ ಅಂಚೆನೆ ಯಾನಿತ್ತೆ ಸಂತೋಷದ ಕೊಡಿಟ್ಟು ಯಾನು ಉಲ್ಲೆ ಬಂಜರ ನುಪ್ಪು ತಿಕ್ಕುದುಂಡು ಜೆಪ್ಪರೆ ಅದೆ ತೋಜಾದೇರು ಕಣ್ಣಿಗೆ ರಂಗಿತನು ಕೊರ್ಪಿನಂಚಿನ ಈ ಚಿತ್ರಳಿನ ತೂವೊಂದು ಈ ಮಂಚೊಡು ಅಡೇಗೆ ಜೆಪ್ಪುವೆ ತೂಕ ಜೆಪ್ಪುವೆ ಎನ್ನಪ್ಪಾಜರಿಯಾನ ಪಂಡದ ಬತ್ತೆ ಎನ್ನರನೆ ಪರೀಕ್ಷೆ ಮಲ್ಪೆ ಅಂದೆ ಹಣ ನಿಂಚಿನ ಪಪ್ಪುನ ಎದೇನೆ ತುತ್ತೈತ ಮಲ್ತದೆ ಪೋಡು ಎನ್ನಪ್ಪಾಜಿ ಎಂಕ್ ಮೋಕಿನ ಒಂಜಿ ಸೀರೆ ಕೊಡ್ತೀರಿ ಅವೇ ಪೈಟದ ಸೀರೆ ಹಾ ಸೀರೆಗೆ ತಾನು ಪೈಟಾಡಿ ಸೀರೆಯ ಪೈಟಾಡಿ ಸೀರೆಯ ತಾನು ಉಡಾಳು ಪೈಟಾಡಿ ಸೀರೆಯ ತಾನು
ಬುಟ್ಟಾಳು ಪೈಠಾಣಿ ಸೀರೆಯ ತಾನು ತೊಟ್ಟಾಳು ಜರದಾರಿ ಕುಬ್ಬದ ತೊಟ್ಟಾಳು ಜರದಾರಿ ಕುಬ್ಬದ ಸೀರೆಯ ತಾನು ಇಟ್ಟಳು ಕುಂಕುಮ ಇಟ್ಟಳು ಕುಂಕುಮ ಕಾಟಿಗೆಯನ್ನು ಇಟ್ಟಳು ಕುಂಕುಮ ಕಾಟಿಗೆಯನ್ನು ಕಾಲಲಿ ಪೈಜಾಣಿ ಲೀಲೆಗಿಟ್ಟು ಕಾಲಲಿ ಪೈಜಾಣೆ ಲೀಲೆಯಿಟ್ಟು ಲೀಲೆಯಿಟ್ಟು ನವರತ್ನ ಮಾಲೆಗೆ ಕೊರಳಲ್ಲಿ ಇಟ್ಟು ನವರತ್ನ ಮಾಲೆಗೆ ನವರತ್ನ ಮಾಲೆಗೆ ಕೊರಳಲ್ಲಿ ಇಟ್ಟು ಎನ್ನ ಮುತ್ತದ ಕಂಟಿ ಸೊಗಸಾಗಿ ಮುತ್ತಿನ ಕಂಟಿಯ ತೊಟ್ಟು ಸೊಗಸಾಗಿ ಮುತ್ತಿನ ಕಂಟಿಯ ತೊಟ್ಟು ಕೊರಳಲ್ಲಿ ಇಟ್ಟು ಕಂಠಿಯ ತೊಟ್ಟು ಬತ್ತೀದ ಲಕ್ಷಣ ಅವಳಿಗೆ ಉಂಟು ಇತ್ತೆ ಮಸ್ತ್ ಸಂತೋಷ ಬತ್ತೀದ ಲಕ್ಷಣ ಬತ್ತೀದ ಲಕ್ಷಣ ಅವಳಿಗೆ ಉಂಟು ಮತಿ ಬಂದ ಬಾಲಿ ಚಿಂಗಾರದಿ ಪೊರೆಡು ಮತಿ ಬಂದ ಬಾಲಿ ಚಿಂಗಾರದಿ ಹೊರಟು ಬತ್ತೀಸ ಲಕ್ಷಣ ಅವಳಿಗೆ ಹೊರಟು ಮತಿವಂತ ಬಾಲೆ ಶೃಂಗಾರದಿ ಹೊರಟು ಒಟ್ಟಾಳು ಪೈಠಾಣಿ ಸೀರೆಯ ತೊಟ್ಟಳು ಜರದಾರಿ ಉಪ್ಪಸವನ್ನು ತೊಟ್ಟಳು ಜರದಾರಿ ಕುಬ್ಬದವಳು ಸೀರೆಯ ತಾಮಯೋ ಆ ಆ ಆ ಪರೀಕ್ಷೆ ಮಲ್ಪೆ ಅಂದೆ ಹಣ್ಣು ನಿಂಚನೆ ಪೊಪ್ಪುಣತ್ತೆ ಎಣ್ಣೆ ತುತ್ತೈತ ಮತ್ತೊಂದು ಪೋಡು ಎನ್ನ ಅಪ್ಪಾಜಿ ಇಂಕ ಮೋಕಿನ ಒಂಜಿ ಸೀರೆ ಕೊಡ್ತೇರಿ ಅವೇ ಪೈಟನೆ ಸೀರೆ ಆ ಸೀರೆನ ತುತ್ತಿಯೇ ಐಕ ಬೋಡುತ್ತಿನಂಚಿನ ರವಚ್ಚಿನ ಪಾಡಿಯೇ ಪೊಣ್ಣು ಪೊರ್ಲ ಗಂಟಾದ ತೋಜೋಡು ನಂಡ ಮುಂಡಗು ಕುಂಕುಮದಿಂದನೇ ಪೊರ್ಲು ಮುಂಡಗು ಕುಂಕುಮದಿಯೇ ಕಣ್ಣಿಗೆ ಕಾಡಿಗೆ ಪಾಡಿಯೇ ಕೈക്ക് ಕಂಟೆಲಿ ಪೊರ್ತಿನಂಚಿನ ಬಂಗಾರನೇ ತಾರಣೆ ಮಲ್ತೊಂಡೆ ಕಾರಿಗೆ ಕಿರಿಗಿಚ್ಚೆಲ್ಲ ಕಟ್ಟದಾಂಡೆ ಈತ ಐತಾಂಡಲ ಎನ್ನ ಮನಸ್ಸಿಗೆ ಒಂಜಿ ನಮ್ಮಂಡೆ ಬೇಚರಪ್ಪ ಯಾನ್ ದಾಡಿ ಪೊರ್ಲು ತೋಚಿ ಪಂಡದೆ ಇಂಚ ಆಲೋಚನೆ ಮಲ್ತೊಂದಿಲ್ಲೆ ಎನ್ನರನೇ ಪರೀಕ್ಷೆ ಮಲ್ಪುಣಂಚಿನ ಪೊರ್ತುಡು ಮುತ್ತದ ಕಂಟಿನಿ ಪಾಡೋದು ಪೋಲ ಅಂದು ಎನ್ನ ಮನಸ್ಸು ಬಣ್ಪುಡು ಮುತ್ತದ ಕಂಟಿಂದ ಎತ್ತದು ಎನ್ನ ಕಂಟೆಲಿಗೆ ಪಾಡಂಡೆ ಮುತ್ತದ ಕಂಟಿಯನ್ನ ಕಂಟೆಲಿಗೆ ಬೂರ್ನೇ ಎತ್ತಡ
ಎನ್ನ ಪೊರ್ಲು ಏತೋ ಹೆಚ್ಚಾದ ಪೊಂಡು ಪೊರ್ಲ ಗಂಟದ ಪೊಣ್ಣು ಮಗಲಾದ ಏನಾಯ್ತಾದಂಡೆ ಬೈದಿನ ಭಿನ್ನನು ಏನ ಸತ್ಕಾರ ಮಲ್ಪಾರನ್ನು ಪೋಪುಣೆ ಕಾಲಿ ಕೈಟು ಬೋರಬಲ್ಲೆ ಬಂಗಾರದ ಹರಿವನಡು ಫಲವಸ್ತಳೆ ಮಾತದಿಯೇ ಹೊಂಜಿಗಿಂಡೆ ಪೇರ್ಲಾದೀದಾಂಡೆ ತಡಮಲ್ಪುಜಿ ಆನೆ ವಾ ರೀತಿಡೆ ಹೆಚ್ಚಪಾಡುಂಡ ಅವ್ವೇ ರೀತಿಡೆ ಹೆಚ್ಚಪಾಡದು ರಂಗು ಬಲ್ಲು ಪೋಪೇನೆ ಬತ್ತದು ರಂಗು ಮಾಲಿಗೆ ಬತ್ತೆ ಯಾನು ಬರ್ಪುಣಂಚಿನ ಸಾದಿನ ಮೇರೆ ಕಾತದು ಪೆರುದು ಎನ್ನೆ ಹಾನ ರಂಗು ಬಲು ಬತ್ತ ತುಪ್ಪೆನೆ ನಿದ್ರೆ ಮಲ್ತೊಂದುಲ್ಲೇರಿ ನಿದ್ರೆ ಮಲ್ತೊಂಚಿನ ವ್ಯಕ್ತಿನ ಯಾನು ಎಂಚಿ ಎಚ್ಚರಿಕೆ ಮಲ್ಪಡೆ ಸಂಗೀತ ವಿದ್ಯೆ ಕಲ್ತಿನಂಚಿನ ಪೊಣ್ಣು ಮಗಲು ಯಾನು ಹೈಕು ಬೋಡದೆ ವೀಣಿನ ಕೈಟು ಬದದಿ ಪದ್ಯ ಬನ್ಪೆಯಾನೆ ಮಲಗಿ ನಿದ್ರೆಯ ಮಾಡುದೊರೆ ಓ ಎನ್ನ ಜೈದಿನ ದೊರೆ ಮಲಗಿ ನಿದ್ರೆಯ ಮಾಡುದೊರೆಯೇ ದೊರೆಯೇ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಲಲಿತಾ ನೀನೇ ಸರಿಯೇ ಬಾರಿ ಪೊರ್ಲುಲ್ಲೇರೆ ಲಲಿತಾ ನೀನೇ ಸರಿಯೇ ದೊರೆಯೇ ನೀನೇ ಸರಿಯೇ ಅಂದಪ್ಪ ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು ಲಕ್ಲೆ ಸ್ವಾಮಿ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಎನ್ನ ಪೊರ್ಲು ತೂಲ ಸ್ವಾಮಿ ಥಳಥಳನೆ ಹೊಳೆಯುವ ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಹೇ ದೊರೆಯೇ ಬಾಲ ನಿದ್ರೆಯ ಬಿಡು ಏಳು ರಮಣ ಮುಖವತುರ ಬಾಲ ನಿದ್ರೆ ಬಿಡು ತಳತಳನೆ ಕುಳಿಯುವಂತ ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ಆ ಆ ಆ ತಳತಳನೆ ಕುಳಿಯುವಂತ ನನ್ನ ರೂಪು ನೋಡು ಬಾಲ
ದೊರೆಯೇ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಲಲಿತಾ ನೀನೇ ಸರಿಯೇ ಹೇ ಲಲಿತಾ ನೀನೇ ಸರಿಯೇ ಹೇ ದೊರೆಯೇ ನೀನೇ ಸರಿಯೇ ಹೇ ದೊರೆಯೇ ನೀನೇ ಸರಿಯೇ ಆ ಸ್ವಾಮಿ ಲಕ್ಕುದೇನಡ ಪಾತ್ಯರ್ಲೆ ಈರ್ನ ಎದುರು ಪೊರ್ಲ ಗಂಟದ ಪೊಣ್ಣು ಮಗಲಾದ ಏನೈತಾದುಂತದೆ ಎನ್ನ ಮನಸ್ಸದಾಶೆ ನೆಂಚಿನ ತೆರೆಯೊಳ್ಳೆ ಸ್ವಾಮಿ ಲಕ್ಕಿಲೆ ಸ್ವಾಮಿ ಹಾ ಹೇ ತೊಂಜಿ ಪೊರ್ಲ ಗಂಟದ ಆನೆ ದುಮ್ಮುಡುವರಿ ಪೊರ್ಲ ಗಂಟದೆ ಮನ್ಮತೆ ಬನ್ಪುಣ ಇತ್ತೇಗೆ ಆಯನ ಪೊರ್ಲು ಮೀರ್ನಂಚಿನ ಪೊರ್ಲು ಮೇರ್ನ ಮೋಣಿಡುಂಟು ಏತ್ತು ಪೊರ್ಲ ಗಂಟದ ಆನೆ ಮೇರಣಿ ಆನ ಮದ್ಮೆಯಿಂದಾಂಡ ಏಳೇಳು ಜನ್ಮಡು ಮಲ್ತನಂಚಿನ ಪುಣ್ಯದ ಫಲ ಈ ಚಲ್ಮಡು ತಿಕ್ಕಿನ ಬಲ್ಲ ಹೆಚ್ಚಾಂದೆ ಪೊಣ್ಣಾದ ಪೊಟ್ಟಿ ಬಕ್ಕ ಇಲ್ಲಿ ಪೋದು ಮಲ್ಲಾಪುಣಂಚಿನ ಪೊಟ್ಟುಡು ಹೈಟಲ ಪೊಣ್ಣು ಜೊಕ್ಕಲು ಮದ್ನಾಪಿನ ಸಮಯಡು ಮಸ್ತ್ ಆಶೀಲ್ ಮತ್ತದ ಈ ಒಂದು ಪೋಳಿಗೆ ಹೈಟಲ್ನ ಸುರೂತ್ ಆಶೆ ಯಾನ ಮದ್ನಾಪುಣಂಚಿನ ಪೊರ್ಲ ಗಂಟದ ಅದು ಪೊಡುವುದು ಎನ್ನೋಳಿಗೆ ಇನ್ ಎನ್ನ ಸುರುತಾಸೆ ನೆರವೇರಿಸಬಲ್ಲ ಹೆಚ್ಚಾಂದೆ ಪೊರ್ಲ ಗಂಟದ ಆನೆ ಮೇರೆ ಅಂಡ ಪೊರ್ಲುಳ್ಳರೆ ಪರೀಕ್ಷೆ ಮಲ್ಪರ ಎಂದು ರಂಗುಮಾಲಿಗೆ ಬತ್ತನಾಳೆ ನಿದ್ರೆ ಮಲ್ತೊಂಚಿನ ವ್ಯಕ್ತಿನ ಲೆಕ್ಕನೆ ಬೋಡದು ವೀಣೆ ನುಡಿಚೆ ವೀಣೆದ ಸೊರಕು ಮೇರೆಗೆ ಎಚ್ಚರಿಕೆ ಆಪಣೊಂದೆಂಡ ಎಚ್ಚರಿಕೆನೇ ಆವಂದೆ ಪೋಂಡು ಏತೋ ನಿದ್ರೆ ಬತ್ತಿರನಲ್ಲ ಮೋಣಿಗೆ ನೀರು ತಲ್ತಿನ ಪಕ್ಕ ಎಚ್ಚರಿಕೆ ಆಡುತ್ತನು ಕಣತಿನಂಚಿನ ಪನ್ನೀರ್ದ ನೀರಿನ ಮೋಣಿಗೆ ತಲ್ತೆ ಎಚ್ಚರಿಕೆನೇ ಆಪು ಜಪ್ಪ ದಾತ ಒಂದು ನಿದ್ರೆ ಮೇರೆಗೆ ನಿಜವಾಯಿನ ನಿದ್ರೇನ ಮಾಯಿಕದ ನಿದ್ರೆ ಪನ್ಲ ಹೆಚ್ಚಾಂದೆ ಹಂಡ ಇಂಕದ ಇಂಚಾಪುಂಡು ಪದ್ಯ ಪಣದಿತ್ತಿಲಕ್ಕನೇ ಇಂಕ ನಿದ್ರೆ ಬರನುಂಡು ಆಲೋಳಿಕೆ ಜಪ್ಪುಲಾಂದೆನ್ನ ಮನಸ್ಸು ಬಣ್ಪುಡು ಜಪ್ಪುಡು ದುಂಬು ಯಾನ ಏತೋ ಬಂಗಾರದ ಪುರ ಪಾಡೊಂದು ಬತ್ತನಾಳೆ ಹೈಟೆನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವಿನ ಪಾಡೋದು ಜತ್ತೆನ್ನಾಂಡ ಪೊರೆಲ್ನಾಗ ಆಲಾರ ಸಾಧ್ಯಂಡು ಮುತ್ತದ ಕಂಟಿನ ಯಾನಗೆ ಇಳಿತಗುಂಟುಡಿಯೇ ಹಾನ ಜಪ್ಪುಡು ಅಲ್ಪ ದಿನನಿತ್ಯ ಜಪ್ಪುಣಂಚಿನ ಜಾಗಡಿ ಮೇರಿನ ಜೈದರೆ ಎನ್ನ ಮನಸ್ಸಿನ ಆಸೆ ಆತನೆ ಯಾನ ಮೆರಣೇ ಮಧ್ಯಾಪುಣಿಂದ ಆಲೋಚನೆ ಮಲ್ತದಾತನೆ ಹಿಂಗ್ ಮೇನ ದತ್ತ ಬರ್ಗಿಲಿ ಜಪ್ಪುಡು ಒಂದು ಆಸೆ ಆತನೆ ಹಾಂಡ ಗುರ್ತತ್ತ ನಾಂಚಿನ ಅನ್ನ ಕೈತಲಿ ಯಾನ ಜಪ್ಪುಣ ಸರಿಯಾ ಸರಿ ಅಂದತ್ತ ಬಣ್ಪಣ ವಿಮರ್ಶೆ ಮಲ್ಪಡಿಸಿರ ಪುರ್ತುಂದತ್ತೆ ಹಂಚಿಗೆ ಮೋನೆಪಾರ್ದು ಜೈದಿರೆ ಹಾರ್ನ ವಿರುದ್ಧ ದಿಕ್ಕಿಗೆ ಇಂಚಿ ಮೋನೆಪಾರ್ದು ಜಪ್ಪುಡು ದುಂಬು ಎನ್ನ ತರಟಿತ್ತಿರ ಒಂಜಿ ಚೆಂಡು ಮಲ್ಲಿಗೆದ ಪೂನು ನಡಕು ದಂಡದ ಲೆಕ್ಕ ಪಾಡಿಯ ತಡಮಲ್ಪೂಜಿ ಕಣ್ಣ ನಿದ್ರೆ ಬರದಂಡು ಚುಪ್ಪಯಾನೆ ಕೈತೆರೆದು ನೋಡುತ್ತಿರಲು ಎಂದಿನ ಲೋಕದಲ್ಲಾದ ಆಶ್ಚರ್ಯವಾಯಿತು ಚಿತ್ರದ ಹಂಸವು ಹಾರಿ ಬಂದ ಮುದ್ದಿನ ಗೂಟಕ್ಕೆ ಬಂದು ಒಂದು ಮುದ್ದನು ನುಂಗುತ್ತೆ ಹಂಸವು ಇದು ಎಲ್ಲ ಆಶ್ಚರ್ಯ ರಾಯನ ಕಂಡು ಹರಗರ ಹಾರವೆಲ್ಲವೂ ನುಂಗಿ ಹಾರಿತು ಹಂಸಯ ಹರಗರ ದಿಡ್ಕಲಕ್ಕದು ಕುಲ್ಲಿಯೇ ಕಾರ ಮುದಲಡು ಪೊಣ್ಣೊರ್ತಿ ಜೈದಲು ನಂದಿ ಸಟ್ಯಾಲ್ನ ಮಗಲು ಎಂದು ಗೊತ್ತಾಂಡು ದಾಯಮೂಲು ಬತ್ತಲು ದಾಯಮೂಲು ಜೈದಲು ಆಲೋಚನೆ ಮಲ್ತದು ಅಲ್ಲ ಮೋನೆದಡೆ ತೂನಗ
ತಟ ಪಟ ತಟ ಪಟ ಪಂಪಿನ ಶಬ್ದ ಒಲ್ತು ಲಕ್ಕೊಂಡು ಒಂದು ತೂನಗ ಯಾನು ಎಕಡು ತೂಯಿನಂಚಿನ ರಂಗಮಾಲ್ದ ಚಿತ್ರ ಶಾಲೆಡು ತೋಜೊಂದುಪ್ಪುನಂಚಿನ ಹಂಸ ಪಕ್ಕಿದ ಚಿತ್ರ ಚಿತ್ತಾರದ ಹಂಸ ಪಕ್ಕಿ ಜೀವ ಕಳೆ ಬತ್ತದು ರೆಕ್ಕೆನು ತಟ ಪಟ ಪಂಡದು ಹಾಕೊಂದು ರಾವೊಂದು ಬತ್ತದು ಗಿಣಿಗೂಂಟದ ಮಿತ್ತು ಕುಲ್ಲುಂಡು ಆ ಗಿಳಿಗೂಂಟಗೆ ತಿಕ್ಕಾದಿನಂಚಿನ ಮುತ್ತುದ ಸರನು ಒಂಜೊಂಜೇ ಮುತ್ತುನು ನಿಂಗೊಂದುಂಡು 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 ಮುತ್ತುದ ಸರನು ನಿಂಗಿದೇ ಬುಂಡು ಕುಡ ಅಂಚರೆ ರಾವೊಂದು ಪೋದು ವಾ ಜಾಗೆಡವು ಇತ್ತಡ ಆ ಜಾಗೆಡೆ ಚಿತ್ತಾರದ ಪಕ್ಕಿಯಾದೆ ಒರಿದು ಪೋಂಡು ತಾಯಗಿಂಚಾಂಡಿ ಗಿಣಿಗುಂಟದ ಮಿತ್ತುಪ್ಪುನಂಚಿನ ಮುತ್ತುದ ಸರ ಚಿತ್ತಾರದ ಪಕ್ಕಿ ಪಕ್ಕಿದ ಆಹಾರ ಮುತ್ತು ಅತ್ತು ಪಕ್ಕಿಗೆ ಜೀವ ಕಳೆ ಬತ್ತುಂಡು ಮುತ್ತುನು ತಿಂದುಂಡು ನೆಲಟ್ಟು ನಡಪು ನಂಚಿನ ಕುದುರೆ ಬಾನಡು ರಾಪುಂಡಿಗೆ ಚಿತ್ತಾರದ ಪಕ್ಕಿಗೆ ಜೀವ ಕಳೆ ಬತ್ತಂಡ ವಿಶೇಷದಾನೆ ಮೋಲು ಜೈದಲ್ ಜೈದಿನ ಮೊಲೆನು ಯಾನು ಲಕ್ಕಾವುಜಿ ಜೆತ್ತಿನಾಲು ಲಕ್ಕಲತ್ತ ಲಕ್ಕಿ ಬೊಕ್ಕ ಪಾತೆರಲತ್ತ ಕುಲೋನ್ವೇಡೆ ಕೂಗಿದವು ಕೋಳಿಗಳೇ ಕಾಗಿ ಹೋಗಿಲೆ ಕೂಗೆ ಕೂಗಿದವು ಕೋಳಿಗಳೇ ಕಾಗಿ ಹೋಗಿಲೆ ಕೂಗೆ ಸೊಗಸಾಗಿ ಎದ್ದರು ಸೋಗಸಾಗಿ ಎದ್ದರು ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ನಿದ್ರೆ ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ನಿದ್ರೆ ಆಗ ಹಸನ್ಮುಖಿಗೆ ಎಚ್ಚರಿಗೆ ಆಯಿತು ಆವಾಗ ಎದ್ದು ನೋಡಳು ಬಾಯಿ ಎದ್ದು ನೋಡಳು ಬಾಯಿ ಎನ್ನ ಮುದ್ದದ ಕಂಟಿ ಮುದ್ದಿನ ಹಾರ ನೋಡಿ ಮುದ್ದಿನ ಹಾರ ನೋಡಿ ಕತ್ತನು ಇವನೆಂದು ಕೋಪವನ್ನು ತಾಳೆ ಕತ್ತನು ಇವನೆಂದು ಕೋಪವನ್ನು ತಾಳೆ ಕೂಗಿದು ಕೋಳಿಗಳೇ ಕೂಗಿಲೆ ಕೂಗೆ యాను ఎత్తి చెత్తిందండి పక్కి చిరిగాండి ఈ చిరిగి కారణండప్ప పుల్యాయిని పొత్తు ముడోదు బరందుండు పక్కిలు బిలుతుందుండు కోరి కెలుతుందుండు పొత్తు మూడి బక్క ఒవ్వి ఉంజిల్లడు పొంజక్కులు చెప్పరబల్లెప్ప పొత్తు మూడి బక్కల ಒಂಜಿಲ್ಲಡು పొంజక్కులు చెప్తున్నండ ఆ ఇళ్ళ మాట మల్పొడందిచ్చి యానచ్చిన తప్ప పొత్తు మూడు బే లక్కునాలే ఇనిల అంచిన లక్కదే అంది ಈ ನರಬರಿ ಚೆತ್ತುಂದಿನಿ ಹತ್ತು ವಾರ ಮಂದಿ ನಿದ್ರೆ ಅಂದೆ ಈತ್ ಪುತ್ತಾಂಡಲ ಎಚ್ಚರಿಕೆ ಆತಜಿ ಓ ಎಂಚಿನ ಇಪ್ಪಡೆ ನಡತಿರ ಸಂಗತಿನಿ ಎನ್ನ ಅಪ್ಪಾಜಿ ಪನಡು ಮುತ್ತದ ಕಂಟಿನಿ ಯಾನ ಗಿಳಿತಗುಂಡ್ರದಿ ತಿತ್ತು ಎತ್ತನಾಲೆ ಪಿರ ಎನ್ನ ಕಂಟೆಲಿ ಪಾರ್ದೆ ಎನ್ನ ಅಪ್ಪಾಜಿ ಕೈತಲ ಬೊಪ್ಪೆ ಹಾ ಮುತ್ತದ ಕಂಟಿ ಇಚ್ಚಿ ಗಿಳಿತಗುಂಡ್ರದಿದು ಜತ್ತನಾಲೆ ತಿರ್ತುವಲ್ಲ ಬುರ್ದಪ್ಪ ಒರ್ಮೆ ನಾಡಿಯೆ
ಹೋಲುತ್ತುಳ್ಳ ಮುತ್ತದ ಕಂಟಿಚ್ಚಿ ಕಲ್ವಿರಿಯಲ್ಲ ಲೆಕ್ಕದಿಕ್ಕೊಂಡ್ವೀರಾ ಹಿಜ್ಜಪ್ಪ ಹಿದ ಮುಟ್ಟ ಇರತ್ತವ ಕಲ್ಲತನ ಬಂಡ್ಪುಳ್ಳತ್ತಜಿ ಹಂಚನೆ ಮುತ್ತು ಗಡ್ಡಿ ಬಡಿಕೊಂಡು ಹಾ ಹಿಂಗಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತದ ಕಂಟಿ ಲೆಕ್ಕಾದೆ ಕೋಮಡಿಗೆ ನಿತ್ರ ಬರ್ತದಲ್ಲೇ ಹಿಂಚನೆ ಪೂಜಿ ಜೈದಿನ ಜೊತೆಗೆ ಕೈಟರದಿ ಹಾಕದ ಲೆಕ್ಕವೇ ನಿನ್ನ ಮಾಯಾನಿದ್ರೆಯಲ್ಲಿರೋ ಹುಡು ಮೂರ್ಖನೇನಾದೆ ಜನಶಿ ಮೂರ್ಖಗಳು ನಾಚಿಕೆಟ್ಟನೆಯ ಮರ್ಯಾದೆ ಕೆಟ್ಟನೆಯ ಮಾನ ಕೆಟ್ಟನೆಯ ಮಾನ ಮರ್ಯಾದೆ ಗಂಡೆ ಗಾಲಿ ಗೊತ್ತಂತನೆ ಏರೆಗೆ ನೆರ್ಪಿನಿ ನಿಕ್ಕಿ ನೆರ್ಪುನಿ ಎಂಕೆ ನೆರ್ ಹಾ ಸೆಟ್ಟಿಯಲ್ನ ಮಗಲತ್ತ ಅಂದಿ ನಿನ್ನ ಪುದರ್ ಆಲೋಳಿಕೆ ಬಂದದೆ ಏತ್ವು ಸಮಯಾಂಡಿಂಚ ದಾದಾ ಇನಿ ಅಮಾಸನ ಮಿನಿ ಏ ತುಲ್ಲರೊಂದುಲ್ಲ ಎಗ್ ಮುತ್ತು ಕೊರಿಯ ಓ ಎಂಚೆಂಚ ಮುತ್ತದ ಕಂಟಿ ವಾ ಕಂಟಿ ಎನ್ನ ಮುತ್ತದ ಕಂಟಿಯನ್ನು ಗಿಲಿತ ಗುಂಡುದಿ ಜತ್ತಿನಾಲೆ ಓ ಗಿಳಿತ ಗುಂಟಡ್ ಕಂಟಿ ದೀತಿನಿ ಈಯೇನ ಹಾ ಅತ್ ಗಿಳಿತ ಗುಂಟಡ್ ಕಂಟಿ ದೀತಿನಿ ಈಯೇನ ಅಂದ್ ಮುತ್ತದ ಕಂಟಿ ದೀತಿನಿ ಆನೆ ದಾದಾ ಹೊಡಿತೆ ಹಿತ್ತಲ್ ಪೈಚಿ ಐಕ್ ವರ್ಮನಾಡಿಯ ಆ. ಓಲತುಲ್ಲ ಮುತ್ತ ಕಂಟಿ ಇಚ್ಚಿ ಆ ಲಕ್ಕದ್ರೆ ಕಲ್ವಿ ಕೊರುವಿನ ಮುತ್ತ ಕಂಟಿ ಇತ್ತೆ ಮುತ್ತದ ಕಂಟಿ ಬೋಡು ಒಂದು ಕೇನ್ನರ್ಥ ಕಂಟಿ ಬೋಡು ಒಂದು ಅಂಡ ಹಾ ಅವು ದಾದ ಅಂಡಿಂದ ಅನು ಪನೋಡು ಅವು ಓಲುಂಡು ಒಂದು ಪನೋಡತ್ತ ಪನ್ಪೆ ನಾ ಕಾಣಿ ಹೇ ಈ ಬಜಿ ಕಲ್ವಿಯತ್ತಿ ಈ ಕಲ್ವಿನ ಗುರು ದೈ ಗೊತ್ತುಂಡ ಆ ಈತ ನಾಕನ ಬನ್ಪತ್ತ ಆ. ಗೊತ್ತೂಜಿ ಬನ್ಪ ಆ. ಈ ನೀವರಿಯ ಬೈದಿನತ್ತೆ ಆ. ನಿನ್ನ ಪಿರಿಯಡ್ ಕೂಡ 4 ಜನ ಶಿಷ್ಯನಕ್ಕಲ್ಲ ತುಂಬತ್ತದು ಆ. ಹಕ್ಕಲ್ಲ ಕೈಟಿ ಕೊಡ್ದು ಗೊತ್ತೂಜಿ ಬನ್ಪನ ಅಂಚ ಬಣ್ಣ ನೀ ಕಲ್ವಿನ ಗುರು ಒಂದು ಆ ಕೊರು ಮುತ್ತ ಗಂಟೆ ಎಡ್ಡ ಪಾತಿರಡು ನಾ ಕಾಣೆ ಒಂಜೇ ಪಾತಿರಣ ಒಂಜೇ ಪಾತೆರ ಅಂಚನ ಬಣ್ಣ ಬುಟ್ ಪೂಜಾವ ಎನ್ನ ಅಪ್ಪಾಜಿನ ಬಣ್ವೇನ ನಿನ್ನ ಅಪ್ಪಾಜಿಡ ಅತ್ತು ಅಪ್ಪಾಜಿ ಬಂಡಾರೆ ಅತ್ತ ತಪಲೆ ಮಂಡದಾರ ಅಂದಿ ಕೊರ್ಗುದ ಲೆಕ್ಕ ಕೂಲಿದಾರ ಎನ್ನ ಅಪ್ಪಾಜಿನ ಅಲತೆ ಮಲ್ಪೊಡ್ಚಿ ತಾರೆತ್ತ ತೊಂದೆ ಬಂಜಿದಾರ ಆರೆತ್ತ ಏ ಅತ್ತ ನಿನ್ನ ಅಪ್ಪಾಜಿ ಆರೆತ್ತ ಅಂದಿ ಅರಡನೇ ಬಲ್ಪಿನತ್ತ ಆರು ಬುಡು ಆರತ್ತು ಅರ್ನ ಅಮ್ಮೆರು ಬತ್ತಂಡಲ್ಲ ಯಾನ್ ಪನ್ಪಿನೀತಿ ನಾ ಕಾಣೆ ಸರಿ ಅಂಚಂಡ ಅಪ್ಪಾಜಿನ ಪಂಡದಿ ನಿಕ್ಕ ಸರಿಯಾದ ಶಿಕ್ಷೆ ಕೊಡ್ಜಿ ಯಾನು ಪುಣ್ಯ ಮಗಲೇ ಅತ್ತಿ ಅರ್ತಿಯೋದಲ್ಲಿ ಮೆರೆಯುವುದೀರ್ದನು ಸತ್ಯಯುಗನು ಅರ್ತಿಯೋದಲ್ಲಿ ಮೆರೆಯುವುದೀರ್ದನು ಸತ್ಯಯುಗನು ಜಯನವೋ ಸರ್ವೇಶ್ವರ ಈರೇ ಮಾತಿರಲ್ಲ ಕಾಪಲೆ ಈ ಭೂಮಿದ ಮಿತ್ತು ನರಮಾಣಿಯಾದ ಪುಟ್ಟೊಡುಂದಾಂಡ ಅವೇತೋ ಜನ್ಮದ ಪುಣ್ಯ ಫಲ ಬೂಡಿಗೆ ಐಟಿಲ ಅರಸೊತ್ತಿಗೆ ಪಡೆಯುವುದು ಪುಟ್ಟೊಡುಂದಾಂಡ 7 ಜನ್ಮಡು ಮಲ್ತಿನಂಚಿನ ಪುಣ್ಯದ ಫಲದ ಫಲವಾದ ಅವು ತಿಕ್ಕುಡು ಪಂಪಿನವು ಹಿರಿಯಾಕಳು ಪಂಪಿನಂಚಿನ ಪಾತೆರ ಸಾಮಲಿಂದಾಪುರ ಪಂಪಿನವು ಭಾರಿ ಪುಗಳ್ತೇನೆ ಪಡೆಯಿನಂಚಿನ ಈ ಊರು ಆ ಪರಮೇಶ್ವರ ದೇವರು ಆ ಕಾಮದೇವರೇನು ತನ್ನ ಕಣ್ಣದ ಉರಿಟ್ಟು ಪೊತ್ತಾಯಿನಂಚಿನ ಜಾಗ
ಕಾಮಬೆಂದಾಪುರ ಅವೇ ಕಾಮಲಿಂದಾಪುರ ಬಂಡದ ಪರಿವರ್ತನೆ ಆತನಿಗೆ ಒಂದೇನು ಆಳು ನಂಚಿನ ಒಂಜಿ ಯೋಗನ ಭಾಗ್ಯನ ಈ ಚಂದ್ರಶಯನಿಗೆ ಬತ್ತನಿಂದ ಅಂಡ ಅವು ಯಾನು ಮಲ್ತಿನ ಪುಣ್ಯ ಹತ್ತು ಎನ್ನ ಹಿರಿಯಾಕ್ಲೆಡ್ದು ಬತ್ತಿನ ಪುಣ್ಯ ಬಂದು ನಮ್ಮೊಂದಿತ್ತಿನಾಯಿ ಪ್ರಜೆಕ್ಲೇನು ತನ್ನ ಜೋಕಲ್ಲೆಕ್ಕನೆ ಕಾಪದಿ ಒಂದು ಈತ್ನೆಟ್ಟ ನಡಪ ಒಂದು ಬೈದೆ ರಾಜ ಪ್ರತ್ಯಕ್ಷ ದೇವತಾ ಪಂಪಿನಂಚಿನ ಪಾತಿರಗು ಓವಂಜಿ ಕುಂದು ಕೊರತೆಲ ಬರಂದಿಲೆಕ ಕಾತೊಂದು ಪುನಃ ಅವು ದೇವರ ದಯನೇ ಅಂದು ಈ ಪೊರ್ತುಡು ಸಭೆಯನ್ನು ಸೇರಾದು ಮಂತ್ರಿ ಮಾಗದರೇನು ಒಟ್ಟು ಕೂಡಾದು ಪ್ರಜೆಕಲ್ನ ಸಮಸ್ಯೆಲೆ ಎಂಚಿನೊಂಡ ಅವೇನು ಪೂರ ತೀರ್ಮಾನ ಮಲ್ತು ಆ ಸಮಸ್ಯೆಲೆಗೆ ಪರಿಹಾರನೂ ಕೊರ್ದು ಆ ಮೂಲಕವಾದ ರಾಜ ಅಂದಿಗೆ ಅಂದು ಪನ್ಪಾವುನಂಚಿನ ಕೀರ್ತಿನಿ ಬೆಳಗ ಒಂದು ಬೈದೆ ಮೂಲು ಪೊರ್ತುಗು ಓಡಾಪಿನಂಚಿನ ಬರ್ಸ ಆ ಬರ್ಸೋಡ್ದಾತ್ರ ಬುಳೇರ್ದಾತ್ರ ಜನಕುಲ್ನ ನೆಮ್ಮದಿ ಸೌಖ್ಯ ಒಂದೇನು ಮಾತ ಒಟ್ಟು ಮಲ್ತೊಂದು ಒಂದು ಬೈದಿನೇ ಯಾನು ಸಭೆ ಸೇರಾದಿನ ಉದ್ದೇಶ ಈಡೇರ್ನೆ ಈ ಪೊರ್ತುಡು ಸಭೆನ ವಿಸರ್ಜನೆ ಮಲ್ಪುಗ ಪಣ್ಣದು ನೆನಪುನಗ ಒರಿಯೊರಿಯೇ ಪಿದಾಡ್ದು ಪೋಪಿನಂಚಿನ ಪೊರ್ತುಡು ಬಾರಿ ಒಂಜಿ ಅಚ್ಚರಿದ ಸಂಗತಿ ಎನ್ನ ಕೆಬಿಕ್ ಕೇಂಡೆ ಎಂಕಲ್ನ ಊರ್ದ ಬೇರದಾಯ ನೆಂಚಿನ ನಂದಿ ಶ್ರೇಷ್ಠಿ ಏರನಾವರಿಯನ ಒಯ್ತೊಂದು ಬೈದೆಗೆ ಆಯಡನೆ ಪಾತಿರಡ ಪಾಪಿನಂಚ ಅಗತ್ಯ ಉಂಡು ಒಂದು ಆತನು ಐಕ್ ಪೋತಿನಕಲು ಪೋತೇರು ಇತ್ತಿನಕಲು ಉಲ್ಲೇರು ಅಕಲ್ನ ಕಣ್ಣೆದುರುಡೆ ಈ ವಿಚಾರಣೆ ಮಲ್ಪಡುತ್ತಿನಂಚ ಅಗತ್ಯ ಉಂಡು ಆಂಡ ಒಂಜಾಡು ತುಲೆ ಯಾನು ಎನ್ನೊಂದು ಪುಲಕನೆ ಯಾನು ಎನ್ನೊಂದೇನೆ ಯಾನು ಕುಲ್ದಿನ ಪಟ್ಟದ ಮನೆರ್ದು ಹೊರ ಲಕದುಂತುಗ ಪಂಡದ ಮನಸ್ಸಾಡು ಅವು ಅಚ್ಚರಿಯ ದಾಯಗಂಚ ಆಂಡು ಎಂಕ ತೆರಿಯಂದು ದುಂಬು ಆಯನ ವಿಚಾರಣೆ ಮಲ್ತದಾನಗ ಎಂಚಿನ ಆ ಸಮಸ್ಯೆ ಬಂಡದ ತೆರೆಯದು ಐಡ್ದು ಬೇಕಾಯ್ ಕೊಂಚ ತೀರ್ಮಾನ ಕೊರ್ಪೆ ಬೆರಡಿಗೆ ಆಯ್ಡನೆ ಪಾತಿರ್ವೆ ಅಯ್ಯ ಮುದ್ದಿನ ಕೊಡು ನೀನು ಕೊಡದೆ ಮೋಸ ಮಾಡ ಹೊರಗಿರುವುದೇ ಕೊಡುವೆಯನ್ನು ನೀನು ಸುಮ್ಮನೆ ಕಾಸು ಕೊಡುವೆ ಕೊಡು ನೀನು ಕೊಡು ನೀನು ಅಂದಯ್ಯ ಅರಸುಲೆ ಸಾಧ್ಯ ಪೋಪಿನಾಯಿ ಶ್ರೇಷ್ಠಿಲು ಬತ್ತು ದೂರು ಕೊಡ್ತೇರು ಜನಮಾನಿನ ಪತ್ತೊಂದು ನಿನ್ನ ಕಟ್ಟದು ಹೋಯ್ತೊಂದು ಬೈದೇರು ಇಂಚಿನ ಒಂಜಿ ಸನ್ನಿವೇಶ ಈ ಕಾಮಲಿಂದಾಪುರಟು ಇತ್ನೆತ್ರ ನಡತ ಜೀಂದ ಧೈರ್ಯ ತಿಗಲೆ ಮುಟ್ಟುದೆ ಅಂತ ಬನ್ಪೆ ಚಂದ್ರಶಯನನ ಆಸ್ಥಾನ ಒಂದು ಮಾತ್ರ ಹತ್ತು ಉಜ್ಜಯಿನಿದ ಅರಸರಾಯನಂಚಿನ ವಿಕ್ರಮಾದಿತ್ಯರ್ನ ಒಕ್ಕೆಲುಡುಪುನಂತಹ ಅಂಚಿನ ರಾಜ್ಯ ಒಂದು ಅಂಚಿನ ಒಂಜಿ ಜಾಗಡು ಪರಮ ಪವಿತ್ರವಾಯಿನಂಚಿನ ಈ ಸ್ಥಳಟ್ಟು ಇಂಚಿನ ಒಂಜಿ ಅಚಾತುರ್ಯ ನಡಪೆರೆ ಯಾನು ಬುಡೆ ಸತ್ಯಪನು ನಂದಿ ಶ್ರೇಷ್ಠಲು ಪಂಡಿಲೆಕ್ಕನೆ ಆರ್ನ ಮಗಳು ಆಲೋಲಿಕೆ ದೀತಿನಂಚಿನ ಆ ಮಣಿ ಆ ಸರ ಈ ಲಕ್ಕಾದ ಮಣದು ದೂರ ಕೊಡ್ತೇರು ಸತ್ಯಧರ್ಮದ ಜಾಗ ಒಂದು ನ್ಯಾಯ ನೆಲೆ ಉಂಟು ದಿನ ಜಾಗ ಒಂದು ಅಂಚಿನ ಜಾಗಡು ಇಂಚಿನ ಅಚಾತುರ್ಯ ನಡಪೆರೆ ಬೆಲ್ಲಿ ಐಕು ಬಡದ ನೀಳ ಪನ್ಪೆ 100 ಜನ ಶಿಕ್ಷೆ ಅವರ ಬೆಲ್ಲಿ ಒರಿಯನ ಶಿಕ್ಷೆ 100 ಜನಕ್ಕೆ ಅವರ ಬೆಲ್ಲಿ 100 ಜನಕ್ಕೆ ಆಪಿನಂಚಿನ ಶಿಕ್ಷೆ ಒರಿ ನಿರಪರಾಧಿಗ ಅವರ ಬೆಲ್ಲಿ ಪಂಪಿನೇ ಎಂಕಲ್ಲ ಉದ್ದೇಶ ಆ ನೀತಿನ ನಡಪ ಒಂದು ಬೈದಿನ ಯಾನು ಅಂಚಾದು ಕೊರು ನೀನು ಓಲು ದೆಂಗಾದೀತಾನ ಓಲವನು ಅಡಂಗಾದೀತಾನ ಅವನ ಸತ್ಯ ಬಂಡದು ಆ ಸತ್ಯಡೆ ಎನ್ನ ಕಣ್ಣೆದುರುಡು ಕೊರು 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 ಅರಸುಲೆ ಮುತ್ತಿನ ಹಾರ ನನ್ನಲ್ಲಿಲ್ಲ ಕೇಳಿ ಇನ್ನು ಕೊಡುತ್ತೇನು ಸುಳ್ಳು ಎಂದಿಗೂ ಆಡಲಾರೆ ಸುಳ್ಳನು ಎಂದಿಗೂ ಆಡಲಾರೆ ಕೇಳು ರಾಜ ನೀನೇ
ಮುಳ್ಳು ಎಂದಿಗೂ ಆಡಲಾರೆ ಅರಸುಲೆ ಚಂದ್ರಶಯನ ಅರಸುಲೆನ ರಾಜಸ್ಥಾನ ಸರಿ ನ್ಯಾಯಸ್ಥಾನ ಪಂಪಿನಂಚಿನ ಗೇನ ಎಂಕುಂಡು ಬೊಕ್ಕ ನ್ಯಾಯಸ್ಥಾನ ಬೇತೆತ್ತು ರಾಜಸ್ಥಾನ ಬೇತೆತ್ತು ಸರಿ ಅರಸುವಾಯಿನ ಈರು ನ್ಯಾಯಮೂರ್ತಿಯಾದ ತೀರ್ಮಾನ ಕೊರ್ಪಿನಂಚಿನ ಮಲ್ಲಮನೆಟ್ಟು ಉಲ್ಲರು ಪಂಪಿನಂಚಿನ ಗೇನ ಎಂಕಿ ಇತ್ತಿನೆಡ್ದಾವರನೆ ಯಾನ್ ಪಂಪಿನವು ಸತ್ಯ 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 ಪಂಡೊಂದು ಏನನು ನಂದಿಶೆಟ್ಟಿನ ಜನಕುಲು ಒಯ್ತೊಂದು ಬನ್ನಗ ಕಲ್ವ ನೀರು ನಡೆ ಒಯ್ತೊಂದು ಬೈದ ಪಂಡದಿಯರನ್ನು ಉಂತಾಯಿರು ಯಾನ್ ಕಲ್ವೇಂದ ಆವಡುಂದಾಂಡ ಆಂಡ ಆಪಾದಿತೆ ಆಯಿನ ಯಾನ್ ಖಂಡಿದಿನ ಸಾಕ್ಷಿ ಸಮೇತ ತೋಜಾದು ಕೊರುಂಡ ಆಪಾದಿತೆ ಆದಿತ್ತಿನ ಯಾನ್ ಅಪರಾಧಿಯಿಂದ ಆಪೆ ಏನನ್ನು ಕಟಕಟಿಟ್ಟು ಉಂತಾದು ಎನ್ನ ಕೈತ ಕಟ್ಟನಗಿರ್ಪಾದು ಎನ್ನ ವಿಚಾರಣೆಗೆ ಸುರುಮಲ್ಪುನ ಪುರ್ತು ಒಂದು ಈರು ಕೇಂಡಿನ ಸುರುತ ಪಾತೆರನೆ ಸರನು ದಾಯ ಕಂಡುದ ಕೊರುವ ಸರನು ಅಪಗಾಂಡ ಈರ್ನ ಉಡಲಿಡು ಯಾನು ಕಲ್ವೇ ಪಂಪಿನನೆ ಅಕ್ಕಿ ಒತ್ತೊಂದು ಇತ್ತದು ಕಲ್ವೇಂದ ಎನ್ನದೇ ಈರು ಪಾತೆರೊಂದುಲ್ಲರು ಶ್ರೇಷ್ಠಿಲು ಪಂಡಿನ ಪಾತೆರನೆ ಸಾಕ್ಷಿ ಐಕ್ ಆರು ಪಂಡಿನ ಪಾತೆರಗು ಈರು ಒತ್ತೊಂದು ಏನನ್ನು ಕಲ್ವೇ ಪಂಡದು ತೀರ್ಮಾನ ಮಲ್ತದು ಬೊಕ್ಕ ವಿಚಾರಣೆಗೆ ಜತ್ತೊಂದುಲ್ಲರು ಆಂಡ ಯಾನು ಸತ್ಯನೇ ಪಂಪೆ ಯಾನು ಅಪರಾಧಿಯತ್ತು ಆಪಾದಿತೆ ಅಪರಾಧಿ ಹತ್ತು ಬಂದ ಈಯೇ ತೀರ್ಮಾನ ಮಲ್ಪೆರ ಅಪುಜತ್ತ ತೀರ್ಮಾನ ಕೊರಿಯರೆ ಈ ಪಟ್ಟದ ಮನೆ ಉಂಡತ್ತಯ ಅಪರಾಧಿ ಆವಡು ಉಂದಾಂಡ ಆಪಾದಿತನ ತಪ್ಪು ಅವು ಅಂದಿಂದ ಆವಡತ್ತೆ ಸರಿ ಆಂಡ ಯಾನ್ ಆಪಾದಿತೆ ಆದಿತ್ತಿನ ಯಾನ ಇರ್ನ ದೃಷ್ಟಿಡು ಅಪರಾಧಿಯಾದ ತೋಜಡು ಉಂದಾಂಡ ಅದಕ್ಕೊಂಜಿ ಕಾರಣ ಉಂಡು ಕಾರಣ ಎನ್ನ ಗೆರೆಚಾರ ಸಮೈಜ್ಜಿ ಸ್ವಾಮಿ ನಿನ್ನ ಗೆರೆಚಾರ ಸರಿ ಇಜ್ಜಿಂದ ಊರ್ದಕ್ಲೆ ಉಪದ್ರದಾಯ ಮಲ್ಪೋಯ ಐತ ಉಪದ್ರ ದುಂಬಾತಿನಿ ಎಂಕೆ ಆಪಾದಿತೆ ಆದಿತ್ತಿನ ಯಾನ್ ಅಪರಾಧಿಯಾದ ಮಾತರ್ನ ಕಣ್ಣಿಗ್ಲಾ ತೋಜೊಂದುಲ್ಲೆ ಅವನಿನ ಗ್ರಾಚಾರ ಬಿಡು ಐಕ ಎಂಕುಲು ಹೊಣೆ ಹತ್ತ ಅಪಗಾಂಡ ಯಾನ್ ಕಂಡಿದಿನ ಕಳುವೆ ಹತ್ತು ಪಂಡದು ತೋಜಾದು ಕೊರಡುಂದಾಂಡ ನರತ್ತಿ ಸಂಗತಿನಿ ಯಾನು ಪನೋಡು ಐಕೊಂಜಿ ಕೂಡ ಬೇತೆ ಸಂಗತಿ ಉಂಡಾ ಸ್ವಾಮಿ ಓ ಈ ಕಥೆನ ಯಾನು ರಂಗಮಹಳ್ಳಿ ನಂದಿಸೆಟ್ಟ್ಯಾಲಗಾವಡು ಅರ್ನ ಮಗಲೆಗಾವಡು ಪಂತುವೇಡ ಪಂತುವೇಡ ಆ ಕುಲು ನಂಬುದಯರು ಅಂಚಾದ ನಮ್ಮಂದಿನಂಚಿನ ಒಂಜಿ ಘಟನೆ ಅವಳು ನಡತಿನೇನೆ ಯಾನ ಕೆಲ್ಡ ಪಂಡದಲ ಪೆರಜನ ಇಜ್ಜಿ ಪಂಪಿನ ಗೇನಡು ಅವಳು ಪನಂದೆ ಒರಿಪಾದೆ ಅವಳು ಪನಂದೆ ಉಪ್ಪುನಂಚಿನ ಒಂಜಿ ಸತ್ಯನು ಇರ್ನ ಎದುರು ಯಾನಿತ್ತೆ ಪಂಪೆ ಈ ಸತ್ಯ ಪಂಪಿನಿ ಮಣಿ ಸರ ಕಂಡದು ಈ ಪಂಡದು ಒಂಜಿ ಮೈಟ್ ಪನ್ಪ ಬೊಕ್ಕೊಂಜಿ ಮೈಟ್ ಐಕೊಂಜಿ ಕತೆ ಉಂಡು ಇನ್ನ ಗ್ರಾಚಾರ ಅಂಚ ಅಂದು ಪನ್ಪ ಒಂದು ಒಟ್ಟು ಕೊಂಜಿ ಗೊಂದಲನೆ ಆದುಕೊಂಡು ಎಂಕು ಎಂಚಿನ ಅಂದ್ರೆ ಸತ್ಯ ಬನಿಯ ಸ್ವಾಮಿ ನಂದಿಶೆಟ್ಟಿನ ಮಗಲು ಪಂಡಿ ಲೆಕ್ಕನೆ ಅವಳೊಂಜಿ ಮುತ್ತುದ ಸರ ಇಳಿಗೆ ಉಂಟಡು ಇತ್ತಿನ ಒಂದು ಅಂದ ಯಾನ್ ಲಕ್ಕದು ತೂನಗ ಚಿತ್ತಾರದ ಚಿತ್ರಡಿತ್ತಿನಂಚಿನ ಒಂಜಿ ಪಕ್ಕಿ ಹಂಸ ಪಕ್ಕಿ ಐಕ್ ಜೀವ ಕಳೆ ಬತ್ತದು ಅವು ರಾವೊಂದು ಬತ್ತದು ಗಿಳಿಗೆ ಉಂಟಡು ಕುಲ್ಲುಂಡು ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಒಂಜೊಂಜೇ ಮುತ್ತುನು ನಿಂಗಿದು ಸರನ್ ಇದೀಕ ನಿಂಗಿದು ವಾ ಜಾಗೆರ್ದವು ರಾವೊಂದು ಬೈದಿನ ಅವೇ ಜಾಗೆಗೆ ಪೋದು ಚಿತ್ತಾರದ ಪಕ್ಕಿಯಾದೇ ಉಂತುದುಂಡು ಉಂಟು ಕಂಡನೆರ ಗೊತ್ತಿತ್ತಂಡ ಪಂಡನೆರ ಗೊತ್ತು ಪೊಡಿಗೆಯ ಈ ಪಂಪಿನ ಪಾತೆರೊಡೆ ಈ ಒಂಜಿ ಮಾವಲ್ಲ ಕಲುವೆ ಪಣದು ಗುರುತಿಸಾದ ಕೊರಲೆ ಕಾಂಡಿ ಎಂಚನ ಗಿಳಿಗುಂಟೊಡೆಂತಿನ ಕಂಟಿನ ಆ ಚಿತ್ತಾರೊಡೆತಿನ ಪಕ್ಕಿ ಬತ್ತು ನಿಂಗಡತ ಒಂಜೊಂಜೇ ಮುತ್ತುನು ನಿಂಗಿ ಒಂಜೊಂಜೇ ಮುತ್ತುನು ನಿಂಗುಂಡು ಒಂಜೊಂಜೇ ಮುತ್ತುನು ನಿಂಗನಾಗ ನಿನ್ನ ಕೈಲ ಸಮ ಉಂಡು ಕಾರ್ಲ ಸಮ ಉಂಡು ನೀ ಕೈತ ಓಂಟನಲ್ಲಿ ಬತ್ತರಾಜಯ ಅವ್ವೇ ಯಾಲ್ಲ ಎನ್ನಿ ದಾಯ ಬತ್ತಿಜ ಎಂಕ್ ದಾಯ ಬತ್ತಿಜಿ ಹೆಂಗ್ ಗೊತ್ತಾಯಿಜಿ ದಾಯ ಪಂಡ ಇಂಚಿನ ಅಘಟಿತ ಘಟನೆ ಓಲ್ಲ ನಡಪರಾವಂದಿನ ಒಂಜಿ ಘಟನೆ ಚಿತ್ರದ ಪಕ್ಕಿಗೆ ಜೀವ ಕಳೆ ಬರ್ಪಿನದಾದ ಪಂಡದು ಕಣ್ಣು ಬಾಯಿ ಅರಲ್ತದು ಯಾನು ಬಾಕಿ ಆತಿ
ಈ ಕಣ್ಣು ಬಾಯಿ ಅರಳ್ತದೆ ಬಾಕಿ ಆಯ ಅವಳು ಚಿತ್ರೋಡಿತ್ತೀನಿ ಹಂಸ ಬಗ್ಗೆ ಮಾತ್ರ ಅತ್ತು ಗಿಳಿ ಇತ್ತನು ಕೋಗಿಲೆ ಇತ್ತನು ನವಿಲಿ ಇತ್ತನು ಅಂಜನೆ ಪಿಲಿ ಇತ್ತನು ಸಿಂಹ ಇತ್ತನು ಆನೆ ಇತ್ತನು ಒಂಟ ಇತ್ತನು ಐಟೊಂಜಿ ಸಿಂಹ ಬತ್ತದ ಹತ್ತಡೊಂಜಿ ಪಿಲಿ ಬತ್ತೀನಿ ಅಂತ ಏನು ನಿಜ ಸತ್ಯನೇ ಪಾತೆರಡು ಬಂದು ಸಾವಿರ ಸರಿ ಬಂಡಲ ಕೇರಯ್ಯ ಈ ಕಾಮಲಿಂದಾಪುರಡು ಇಂಚಿನ ಅನಾಚಾರ ನಡೆದಂಡಿಗೆ ಪಂಡದ ದುಂಬುದ ಮಂದೆ ಕೇರಳ ಬಲ್ಲಿ ತೂರಲ ಬಲ್ಲಿ ಇಲ್ಲಡಲೆತ್ತದು ನಿಕ್ಕ ನಿನ್ನ ಬಂಜಿದ ಬಡವಗೂ ನುಪ್ಪು ಬಾಡಿನ ನಂದಿ ಶೆಟ್ಟಿಗೆ ಅಪಚಾರ ಮಲ್ತ ಮೋಸ ಮಲ್ತ ಒಂದು ಎಂಕಲ್ನ ರಾಜ್ಯಕ್ಕೆ ಒಂಜಿ ರೀತಿದ ಅಪಚಾರ ನಿಕ್ಕು ಶಿಕ್ಷಾ ಒಂದ ಬಿಡಿಯರ ಸಾಧ್ಯನೇ ಇಜ್ಜಿ ಉಪ್ಪು ತಿಂದಿನ ಏಪ ಅಂಡಲ ನೀರು ಪರಡೆ ಏಪ ನೊಪ್ಪುದ ಬಟ್ಟಲಿಗೆ ಮಣ್ಣು ಪಾಡ್ರೆ ಈತು ಏನ ಈ ಇಂಚೇನೆ ಉಪ್ಪರ ಬಲ್ಲಿ ಏರಲ್ಪ ಬಲೈಜಿ ಮೆನ ಕಟ್ಟದು ಹೋಯ್ತೊಂದು ಬಲೆ ಊರ ಸಾದಿನ ತರೇಕು ಗುಡ್ಡದ ತರೇಕು ಕೊನಲೆ ಕೈಕಾರ ಕರ್ತಿದು ಬಿಡ್ಲೆ ಮಾತ್ರ ಹತ್ತು ಬ್ಯಾಗ್ ಏಪ ಉಟ್ಟಲ ಪರಿಯರ ನೀರು ತಿರಿಯರ ತೆನಸು ಓಲ ಕೊರಿಯರ ಬಲ್ಲಿ ಮಾತ್ರ ಹತ್ತು ಏರಡಲ ಒರಿ ಮಗೆ ಬ್ಯಾಗ ತಿರಿಯರ ಪರಿಯರ ಕೊರಿಯರ ಅಕಲಗಲ ಉದೇ ಶಿಕ್ಷೆ ಬರ್ಪುಡೆ ಬಂದದು ಮಲ್ಲೋಜಿ ಫಲ ಇದೆ ತಂದು ಬೊಲ್ದುದ ಅಕ್ಷರನು ಕಪ್ಪ ಹಾಕಿದ್ರೆ ಬೊಲ್ದುಡ ಬರೆದು ಬಿಡ್ಲೆ ಒಂದು ಮಾತೆರಗಳ ಒಂಜಿ ಎಚ್ಚರಿಕೆ ಹೋಯ್ತಂಪಾಲೆ ಮೇಲೆ ಹೋಯ್ತಂಪಾಲೆ ಶನಿಯು ದೇವೋ ನೀನೆ ದೀನನ ಕಾಯಬೇಕೆನ್ನು ಎನ್ನುತ್ತ ವಿಕ್ರಮ ಶನಿದೇವನನ್ನು ಅಧಿಕ ಸಂಸ್ಕೃತಿಯಿಂದ ಭಜಿಸಲು ದೇವಾ ಕಟುಕೆರೆ ಬೋರುಗುಡ್ಡೆಗೆ ಏನನ್ನು ಒಯ್ತೊಂದು ಬತ್ತೇರಿ ಎನ್ನ ರಡ್ಡು ಕೈ ಎನ್ನ ರಡ್ಡು ಕಾರನು ಕರ್ತು ಪಾಡಿಯೇರಿ ಬಾನಡು ರಾವೊಂದಿತ್ತಿನಂಚಿನ ಗೆಂದಗಿಡಿ ಬತ್ತದು ಎನ್ನ ರಡ್ಡು ಕೈ ರಡ್ಡು ಕಾರನು ಕೋಕೈಡು ಪತೊಂದು ರಾದು ಪೋಡತ್ತ ಅರಿಯೊಂದುಂಡು ನೆತ್ತೇರಿ ಒಂಜಿ ಮೈಟ್ ಬೇನೆ ಪೊರಲೊಂದುಲ್ಲೆ ಈ ಬೋರುಗುಡ್ಡೆಡು ಎನ್ನ ದೊಂಡೆದ ಪಸೆ ಆಜಿದಂಡು ಒಂಜಿ ತಕ್ಕನ ನೀರು ಬೋಡು ಪಂಪಿನ ಅಂಗಲಾಪುಡು ಯಾನಿತ್ತಿನ ಎನ್ನ ಕೈತಡೆ ಬತ್ತದ ಎಂಕ ಬೋಡಿತ್ತಿನ ಅಸರು ಕೊರ್ಪಿನಂಚಿನ ಧರ್ಮಾದಿಗೆರೆ ಈ ಊರುಡು ಇಜ್ಜಾಂದೆ ಪೋಯೇರಿ ರಾಜಾಜ್ಞೆ ಕೆಲ್ನು ತಲೆತ್ತದುಂಡು ಏ ರಾಯಿನಾಯೆ ಸರಕಂಡಿನಂಚಿನ ವಿಭಾಕರಗ ನುಪ್ಪು ನೀರು ಕೊರ್ಪೆರ ಅಕೆಲೆಗ್ಲ ವಿಭಾಕರಗ ಇಂಚಿತ್ತಿನ ಗತಿ ಬರ್ಪುಡು ಪಂಪಿನಂಚಿನ ಅರಸು ಚಂದ್ರಶಯನ ಎಚ್ಚರಿಗೆದ ನುಡಿ ಅಕೆಲೆಗೆ ತಡಮೆ ಪಾಡಾದಂಡು ಏರ್ಲ ಎನ್ನ ಕೈತಡೆ ಬರ್ಪುಜೇರಿ ಯಾನಿತ್ತ ಏಕಾಂಗಿಯಾದು ಉಲ್ಲೆ ರಡ್ಡು ಕೈಲಾ ಇಜ್ಜಿ ರಡ್ಡು ಕಾರಲಾ ಇಜ್ಜಿ ಆನಿ ಎನ್ನ ರಾಜಸಭೆಗೆ ಬತ್ತದು ಆ ಶನಿದೇವರ ಬಂಡಿನ ಪಾತೆರ ಇತ್ತೆ ಎನ್ನ ಗೋಚರಗೆ ಬರೊಂದುಂಡು ವಿಕ್ರಮ ನಿನ್ನ ರಾಶಿ ಪ್ರವೇಶ ಮಲ್ಪುವೆ ನಿನ್ನನ್ನು ರಾಜ್ಯ ಭ್ರಷ್ಟೆ ಮಲ್ಪುವೆ ನಿನ್ನ ಕೈಕಾರದ ಕಡ್ಪಾವೆ ಪಂಡಿನ ಅರ್ನ ಪಾತೆರ ನಿಜ ಆದು ಪೋಡತ್ತ ವಾ ಕೈಟ್ ಯಾನು ದಾನ ಮಲ್ತೊಂದಿತ್ತೆನ ವಾ ಕಾರಡು ಪುಣ್ಯ ಕ್ಷೇತ್ರದ ದರ್ಶನ ಮಲ್ತೊಂದಿತ್ತೆನ ಆ ರಡ್ಡು ಕಾರು ರಡ್ಡು ಕೈ ಇದ್ದಂದ ಇತ್ತೆ ಬೋರುಗುಡ್ಡೆಡು ಒರಂಕು ನಂಚಿನ ಒಂಜಿ ಸ್ಥಿತಿನ ನಿರ್ಮಿನಾರು ಶನಿದೇವರತ್ತ ದಿನ ಮಗರಿಂಡು ವಾರ ಮಗರಿಂಡು ತಿಂಗೊಲೊಂಜಿ ಕರಿದು ಪೋಡತ್ತ ಏನನ್ನು ಈ ಸ್ಥಿತಿಗೆ ಕೊನಬೈದಿನಂಚಿನ ಶನಿದೇವರನು ಎನ್ನ ಉಡಲ ಗುಂಡಡು ದೀದು ಒರ ಸುಗಿಪಡೂ ಪಂಪಿನಂಚಿನ ಅಂಗಾಪುಡು ಐಡ್ದವರ ಆ ಶನಿದೇವರೇನು ಎನ್ನ ಉಡಲ ಗುಂಡಡು ದೀದು ಯಾನು ಸುಗಿತೆ ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯದಿ ಆಹಾರ ಕೊಡುತ್ತಿರಲು ಆಯಿತು ವಿಕ್ರಮನಿಗೆ ಅನ್ನದ ಹಸಿವು ಆದರೂ ಕೈಕಾಲು ಹೋದ ದುಃಖವು ಇವರು ಸತ್ಯವಂತರು ಇವರು ಧರ್ಮವಂತರು ಇವರು ನೀತಿವಂತರು
ರಾತ್ರಿನೇ ಕರೀತೆ ಕೈಕಾರು ಕತ್ತೆರೊಂದುಪ್ಪುನ ಸ್ಥಿತಿಟ್ಟು ಒಂಜಿ ತಿಂಗೊಲು ಕರೀದು ಪೋಂಡು ಎನ್ನ ಉಜ್ಜಯಿನಿ ನಗರನು ಬುಡ್ದು ಇನಿಕಾನಗ 4 ತಿಂಗೊಲು ಕರೀಂಡು ಪಗೆಲು ದೇವೆರು ಉದಿಪು ನಂಚಿನ ಪೊರ್ತು ಪಕ್ಕಿ ಪರಣದ ಸ್ವರಕೇನು ನಂಚಿನ ಪೊರ್ತು ಎನ್ನಂಚಿ ತಾಮಲಿಂದದ ಪುರನಿವಾಸಿಲು ಬತ್ತೇರು ಎನ್ನ ಬಾಜಲಿಗೆ ಬೋಡೆತ್ತಿನಂಚಿನ ಹಸರನು ಕೊರಿಯರು ಬಡಾಪುಡ ವಿಭಾಕರ ತಿನು ತಿನು ಪಂಡದು ಫಲಪರ್ನನೆ ಎಂಕ್ ತಿನ್ಪಾ ಇರತ್ತ ಅಪಗಾಂಡ ಅಕುಲು ಕೊರ್ನಂಚಿನ ದಾನದ ಸೊತ್ತುಲೆನು ಸ್ವೀಕಾರ ಮಲ್ತಿನ ಯಾನ ಭಾಗ್ಯವಂತೆನ ಅತ್ತು ನಿಕೃಷ್ಟವಾಯಿನ ಸ್ಥಿತಿ ಕೈಕಾರು ಕಡ್ಪಾದ ಉಪ್ಪು ಒರೆಂಕೊಂದುಪ್ಪು ನಂಚಿನ ಒಂಜಿ ನರಮಾನ್ಯನ ಮಿತ್ತು ಕರುಣೆದ ದಿಟ್ಟಿದೀದು ಬರ್ಪುಂಚಿತ್ತಿನ ಅಕುಲು ಭಾಗ್ಯವಂತೆರ ಅತ್ತು ಅಕುಲ್ಲ ಭಾಗ್ಯವಂತೆರತ್ತು ಎಲ್ಲ ಭಾಗ್ಯವಂತೆ ಅತ್ತು ಇಂಚಿನ ಭಾಗ್ಯನ ಒದಗಾದಿನ ಶನಿದೇವರೇ ಭಾಗ್ಯವಂತೇರು ಪಂಡಿಲೆಕ್ಕನೇ ಆರು ನಡತೆರತ್ತ ಹೊರ ಎನ್ನ ಮಿತ್ತು ಅನುಗ್ರಹದ ದಿಟ್ಟಿ ದೀಯರತ್ತ ಅರಸು ಪಂಡಿನ ಪಾತೆರನು ಪಿರದೆಯ್ದೆಗೆ ನುಪ್ಪು ನೀರು ಕೊರಲಿ ವಿಭಾಕರಗ ಇಂದು ಪಂಡೆಗೆ ತಾಯೇ ಪಂಡೆನ ಓಹೋ ಯಾನು ಕೋಡೆ ರಾತ್ರೆ ಶನಿದೇವರನ್ನು ಯಾನು ಸುಗಿತೊಂದಿತ್ತೆ ಆ ಶನಿದೇವರೇ ಆಯ್ನ ಕಣ್ಣು ಜಪ್ಪಾಯರ ದನ್ನ ಎನ್ನ ದೊಕ್ಕೇನು ಮಾತ್ರ ಶನಿದೇವರು ಒರಿಪಾದು ಕೊರ್ತೇರು ಈ ಜಾಗೆ ಬುಡ್ದು ಯಾನು ಮೆದುಕು ನಂಚಿನ ಸ್ಥಿತಿ ಟಿಜ್ಜಿ ಕಬ್ಬೆ ಕಂಕನೆ ಬೂರ್ದೆ ಬಡವಾನಗ ಯಾನು ಲಕ್ಕದ ಸ್ವರ ಕೊರ್ದು ಬುಲ್ತಂಡ ಎನ್ನಡೆಗೆ ಬತ್ತದ ಎಂಕ್ ಬೋಡಿತ್ತಿನ ಸೊತ್ತುಲೇನು ಪ್ರಜಾವರ್ಗದ ಕುಲು ಕೊರುವೇರು ಶನಿದೇವ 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 ಪರಮಪತಿವ್ರತೆ ಆ ಸುಶೀಲೆಯು ಹಿರಿದು ಸದ್ಗುಣತೆ ಜಾತಿಯು ಹರುಷದಿಂದಲಿ ಹೊರಟು ಚೆಲುವೆ ವರನಗೆ ಗಗೆ ಬಂದಳು ಸುಶೀಲೆ ಸ್ವಾಮಿ ದೇವರೇ ಏ ರಕ್ಷಣೆ ಮನ್ಪಲೆ ಪೊಣ್ಣಾದ ಪುಟ್ಟರ ಬಲ್ಲಿಗೆ ತುಜಂಕಾದ ಕೊಡಿರ ಬಲ್ಲಿಗೆ ಏನಂತದನ ಈ ಪಾತ್ರ ದಾಯ ಪಂಡೆ ಪೊಣ್ಣು ಪುಟುದು ಮಲ್ಲ ಸೈತಿನ ಮುಟ್ಟಲ ಕಷ್ಟ ಕಾಲ್ಪಂಡೆ ಪನ್ಪಿನ ತಪ್ಪುಜಿಗೆ ಈ ಪ್ರಕಾರ ಯೋಚನೆ ಮನ್ಪುನಗ ಯಾನೆ ಭಾಗ್ಯವಂತಿನಿ ಪನ್ಪಿನಕ್ಕೆ ರಡ್ಡ ಪಾತ್ರ ಹೆಜ್ಜಿ ಉಜ್ಜನ ಪುರತ ಸಾಮಾನ್ಯ ಪ್ರಜೆಯ ನಂಚಿನ ಯಾನು ಸುಶೀಲೇ ಪಂಡದ ಎನ್ನ ಪೋದರು ಎಣ್ಣೆ ಪುಣಂಚಿನ ಪೊರ್ತುಗು ಎನ್ನ ಅಪ್ಪಾಜಿ ಬೋರ್ತಂಚಿನ ವಿದ್ಯೆನೇ ಕಲ್ಪಾಯರು ಐಕುಂಡ ಮಟ್ಟಿದ ಅರಮ ಇಲ್ಲಾಗಿ ಬತ್ತಿದೆ ಬರ್ಪಿನಂಚಿನ ಪೊರ್ತುಗು ಅಪ್ಪಾಜಿ ಪಂಡಂಚಿನ ಪಾತ್ರ ಬಾಲೆ ಪೊನ್ನಗು ಪ್ರಾಣದ ಮುಖ್ಯ ಮಾನಗೆ ಮಾನನ ಕರಣಂಚಿನ ಪೊನ್ನೊರ್ತಿ ಪ್ರಪಂಚದ ಬದುಕಿಡಲ ಆಲು ಸೈತ್ಯದ ಕಡೆ ಆದ ಪೋಪುಣಿಗೆ ಪೊನ್ನನ ಜೀವನ ಪಂಡಗ ಮಣ್ಣದ ಬಾಜಿನ ಎತ್ತಿಲಕ್ಕ ಆ ಮಣ್ಣದ ಬಾಜಿನ ತಿರ್ತಪೂರ್ದು ಪುಡದ ಪೂರ್ಣ ಪಣ್ಣಾಂಡ ಬೊಕ್ಕವಿನ ಒಂಜಿ ಸಾಧ್ಯಜ್ಜಿ ಮಗ ಯೋಚನೆ ಮಂತೊಂದು ಸಾಧಿನಡ ಪೋಡೋದು ಪಂಡೇರಿ ಅಪ್ಪಾಜಿನ ಪಾತ್ರ ಕೇನಂಚಿನ ಯಾನು ಮನಸ್ಸಿಗೆ ಸಂತೋಷ ಪಡಚಿನಾಲು ಆತೆ ಅತ್ತೆ ಪ್ರಾಯ ಬೇಜಂಚಿನ ಪೊನ್ನಗ ಮದ್ಮೆಲ ಮಂತ ಕೊರಿಯರಿ ತಾಮಲಿಂದ ಪರದ ರಾಮಗನಿಗಳ ಮಗಕ್ಕೆ ದಾರಮೇತೆ ಕೊಡ್ತೀರಿ ಸತ್ಯ ಆಣದಾನ ಮನ್ಪನು ಕೋಲದ ಪೊರ್ತುಗು ಮಾಮಣ್ಣೆ ಬತ್ತೆ ಪಂಡೇರಿ ಬಾಲೆ ಸುಶೀಲೆ ಇಲ್ಲಗ ಬೋಡ ಮಗ ಅಂದ್ ಪಂಡೇರಿ ಅರೆಗೆ ಇಕ್ಕು ಸಮಾಧಾನಜಿ ಪಾತ್ರ ಪಂಡೆ ಈ ಊರ್ದ ಒಂಜಿ ಪದ್ಧತಿ ಉಂಡು ಹೊಸ ಮದುಮಾಲೆ ಮುಲ್ತ ಚಕ್ರವರ್ತಿ ನಂಚಿನ ವಿಕ್ರಮಾದಿತ್ಯರಿ ಎಂಕಡೆಗೆ ಮಾತೇನ ದೇವಿರಿ ಅರ್ನ ಒಂಜಿ ಆಶೀರ್ವಾದ ಪಡೆಯೊಂದು ಬಡವಳು ಎಡ್ಡೆಪ್ಪ ಪಾತ್ರದ ಕೇಳು ಪರ್ಪಿನ ಆಸೆಡೆ ಮಾಮನನ್ನು ದುಮ್ಮತ್ತ ಕಡಪುಡಿಯೇ ಹಾತ್ಯತೆ ನೆರೆಕರದ ಕಡೆಗೆ ಮಾತ್ರೆಗಳ ಪಂಡದ ಪಿದೋಡು ಪಂಡ ಯೋಚನೆ ಮಂತಿನಾಲೆ ಪುಳ್ಳೆ ಕಾಣೆ ತರೆಕ ಮೇಕ ಮೇಯ್ತೆ ಹೊಸ ತುತ್ತೈದ್ರೆ ಯಾನು ತುತ್ತೊಂಡೆ ಅರಮನೆಗೆ ಬರಡು ಪಂಡದೆ ಬಾರಿ ತುರ್ತಡೆ ಬತ್ತಿನಾಳು ಯಾನು ಅರಮನೆ ಬತ್ತಿ ತೂನಗ ದಾದಿನ ತೂವೊಂದುಲ್ಲ ಯಾನು ಮಶಾಲ ಮೌನವಾದುಂಡು ಅರಮನೆ ದಾಯಿಗಿಂತ ಕೆನ್ನಗ ಅರಸು ಪೇಟೆಡೆ ಕುಳ್ಳಂಚಿನ ಎಂಕನ ದೇವಿರ ತೋಜೊಂದು ಜೆರು ಮಾತಿರಲ್ಲ ಕೆನ್ನಗ ಅಕುಲು ಪಣ್ಣಂಚಿನ ಪಾತ್ರೆ ಬೇತೆದಾಲ ಹತ್ತು ಸ್ವಲ್ಪನ ಬೇಜಿನ ಕುದ್ರೆನೇ ಎರೊಂದು ಪೋತಿರು ಬೊಕ್ಕ ಅರಮನೆಗೆ ತಿರುಗಿದ ತೂತುಜೇರು ಒಡೆ ಪೋತಿರ ದಾದಾತಿರ ಬಡ್ಪಿನ ವಿಷಯ ಎರೆಗಳ ಗೊತ್ತುಜ್ಜಿ ಮಾತೇರ ಕಣ್ಣೀರು ಜಪ್ಪಡ ಒಂದುಲ್ಲೇರು ಸರಿ ಆಡ ದಾದ ಮನ್ಪನು ಆಶೀರ್ವಾದ ಪಡೆನಂಚಿನ ಭಾಗ್ಯನ ಪಾಲಿಗೆ ಇಜ್ಜಿ ಪಂಡದೆ
ಆರು ಕುಳ್ಳಂಚಿನ ಪಟ್ಟದ ಮನೆಗೆ ತರಣ ತಗ್ಗ ಉಂಡೆ ಅರ್ನ ಆಶೀರ್ವಾದನ ಪಾಲೆಗುಂಡು ಎನ್ನುತ್ತಿದೆ ಎನ್ನ ಮಾಮನ್ನೆ ಬಾಳೆನಿಚ್ಚಿನ ಶುಚಿ ನಡತೊಂದು ಬರ್ರೆ ಬಳ್ಳಿ ಪಂಡದು ದಂಡಿಗೆನೆ ಕುಡ್ದು ಕಡಪುಡ್ದು ಕೊಡ್ತೇರಿ ಬೋವಿನ ಕೂಡ ತಯಾರಾದ ಗುಂತುದೇರಿ ಆ ದಂಡಿಗೆನ ಏರಿದು ದುಂಬು ಪೋರ ಅಧ್ಯಯನ ಕೊಡ್ತೆ ಜನ ಲುತ್ತೋದು ಬತ್ತೇರು ಬೋರುಗುಡ್ಡೆ ಯಾಂಡ್ ಬೋರುಗುಡ್ಡೆ ಬರ್ಪಿನಂಚಿನ ಪುರ್ತುಗು ಒಂದು ಸ್ವರಕ್ಕೇನೊಂದು ಉಂಡತ್ತ ಆ ತಾದಪ್ಪ ಒಂದು ಏಳಾವಜ್ಜಿ ವ್ಯಕ್ತಿನ ಸ್ವರಯಂಕಕ್ಕೆ ಏನೊಂದುಂಡು ಅಪ್ಪಣ ಎಡೆಗೆ ಕಷ್ಟ ಬೇಜಿನ ಪನ್ಪಿನಕ್ಕೆ ರಡ್ಡು ಪಾತ್ರೆ ಹೆಜ್ಜಿ ಬೋವಿನ ಪಂಡೆ ದಂಡಿಗೆನೆ ಉಂತಾಲೆ ಪಂಡದು ನಾಲು ಪಜ್ಜೆ ದುಮ್ಮು ನಡುತ್ತೊಂದು ಬತ್ತೆ ದೂರಡು ತೂನಗ ಚಿಂಚಿನ ತೂವೊಂದುಲ್ಲ ಯಾನು ರಡ್ಡು ಕೈಲ ರಡ್ಡು ಕಾಲ ಉಪ್ಪಣಚಿನ ವ್ಯಕ್ತಿ ಶಿಲೆ ಕಳ್ಳನ ಮೆತ್ತೆ ಶಿಲಾದ ಕುಳ್ದೆ ರತ್ತ ಏರಾದುಪ್ಪ ಮೇರು ಕೈತಾಲು ಪೋಡು ಮೇರಿನ ಕಷ್ಟದ ವಿಚಾರ ಹೆಂಚಿನ ತಿಳಿದು ಪಂಡದು ಬತ್ತಿನ ಯಾನು ತುದೋದು ಬೈದಚ್ಚಿನ ಪಟ್ಟೆ ಸಿರಿನ ಆಯ್ತ ಸರಂಗನ ಪರ್ತದೆ ಅರಿದು ಪಪ್ಪನಂಚಿನ ನೆತ್ತೇನ ಒಚ್ಚೆ ಗಾಯಗ ಕಟ್ಟಿಯ ಅಹತ್ಯ ಅತ್ತೆ ಮೋನಡಿ ಕುಲ್ನಂಚಿನ ದೂರುಳು ಪಾರದು ಏನೇ ಪಡ ಸರಿಯಾದ ತೂನಗ ದಾದಿನ ತೂಂದಿಲ್ಲ ಯಾನು ಅಯ್ಯಯ್ಯೋ ಮನದಲ್ಲಿ ತೋರೊಂದು ಏನು ಆಶ್ಚರ್ಯ ಎಂದು ಎನ್ನುತ್ತ ವಿಕ್ರಮನ ಕೇಳಲು ಕೈಕಾಲುಗಳನ್ನು ಕಡಿದು ಹಾಕಿದವರ್ಯಾರು ಮನದಲ್ಲಿ ತಾನೊಂದು ಅಯ್ಯೋ ದೇವರೇ ಏನೇ ನಂಬರ ಒಂದಜ್ಜಿ ಯಾನ ತೂಪ್ರಚಿನ ದಶ ಕನ್ನಡ ಪಡೆದ ಇಂಕ ಒಂಜಿಲಾರ್ಥ ಒಂದಜ್ಜಿ ಕನ್ನಡತು ಒಂದಜ್ಜಿ ಯಾನ ನಿಜಟತು ಒಂದಿಲ್ಲ ಯಾನು ದಾದ ಒಂದು ಎಂಕನ ಊರ್ದ ದೇವಿರಿ ವಿಕ್ರಮಾದಿತ್ಯರು ರಡ್ಡು ಕೈಲ ರಡ್ಲ ಕಾಲತು ಒಂದಿಜ್ಜಿ ಅರಸುಲೆ ದಾದೆ ಒಂದು ಇರ್ನ ಅವಸ್ಥೆ ಇರ್ನ ಊರ್ದ ಸಾಮಾನ್ಯ ಪ್ರಜೆ ಏನಂಚಿನ ಯಾನು ಸುಶೀಲೆ ಹೊಸ ಮದಿಮಾಲ ಖಂಡನೆಲ್ಲಾಗಿ ಪಿದಾನಲ್ಲಿ ಯಾನು ಈ ಅವಸ್ಥೆಗೆ ನೀನು ತಗೊಂದುಲ್ಲತೆ ದಾದಾ ನಿರೆಗೆ ನನ್ನ ಪನುವರೆ ಎನ್ನ ಪೊಲಬುನಿ ಕಾಂಡ ಬಾಲೆ ಅಂದರಸುಲೆ ಎನ್ನ ಗುರ್ತ ಪತ್ಯನ ಮಗ ಪತಿಯನ್ ಬಾಲೆ ಮುತ್ತೈದೆ ತನ್ನ ನಿನಗೆ ಶಾಶ್ವತವಾಗಲಮ್ಮ ಮತ್ತೆ ನಮ್ಮಯ ಪುರದ ವೃತ್ತಾಂತ ಬೇಡಮ್ಮ ಮುತ್ತೈದೆ ತನ್ನ ನಿನಗೆ ಶಾಶ್ವತವಾಗಲಮ್ಮ ಸುಶೀಲೆ ಅರಸುಲೆ ಅರಂತಡೆ ಬುಡ್ದು ಆ ಇನಿಕಾನಗ ಆಜಿ ತಿಂಗೋಲು ಕರಿದಂಡು ಬಾಲೆ ಆ ಊರೂರು ಯಾನಿಗಿರಿತೆ ಮೂಜಿ ತಿಂಗೋಲುದ ಕಾಲ ಸರಿ ಏರ್ಲಾ ಎನ್ನ ಗುರ್ತ ಪತ್ತು ದಿನ ಕುಲಿಜ್ಜಿ ಆ ಎನ್ನ ದುತ್ತೈತ ಅರಸು ದುತ್ತೈತನು ಕಲ್ವೇರು ವೈತದು ಕುನಯರು ಒರ್ಕೊಂಟುಡು ಯಾನ ಉಂತೊಡಾಯಿನ ಸ್ಥಿತಿ ಬತ್ತನು ಆ ರಾಜ ಲಾಂಛನಲನೆ ಕಳೆವಂದಿನಂಚಿನ ಆ ಸ್ಥಿತಿ ಟುಪ್ಪುನ ಎನ್ನ ಗುರ್ತ ಪತ್ತರೆ ಏರೆಗ್ಲ ಸಾಧ್ಯ ಆತಿಜಿ ಸರಿ ಎನ್ನ ಸಾಮಂತೆ ಆಯಿನ ಚಂದ್ರಶಯನೇ ಆ ఆయన రాజస్థానుడు ఎన్న విచారణ మల్పునంచిన పొర్తుడు కుల్దినంచిన పీటర్దు వర ఎనను తూదు దిర్క లక్కదుంతియే ಅರಸು ಆಯಿನ ಏ ಸಿಂಗದ ನಡು ಕುಲ್ಲಿಬೊಕ್ಕ ರಾಜಪುರೋಹಿತರ್ನ ಅನುದಾಂತೆ ಕುಲ್ದಿನ ಪೀಟರ್ದ ಆಯಿ ಮೆದುಕರೆ ಬಲ್ಲಿ ಪುಟ್ಟಾಯಿನ ಅಮ್ಮೆನೇ ಬತ್ತಂದಲ ಲಕ್ಕರೆ ಬಲ್ಲಿ ಬಂದ್ಪುಡು ರಾಜಶಾಸನ ಸರಿ ಆಂಡ ಆಯರ್ದು ಮಿತ್ತದ ಅಧಿಕಾರಿ ಚಕ್ರವರ್ತಿ ಒಂಜಿ ಏಲ್ಯಡು ಸಾಮಂತ ಅರಸುನ ಓಲಗಗ ಬತ್ತಡ ಸಾಮಂತೆ ಆಯಿನ ಏ ಲಕ್ಕೊಡು ಪನ್ಪುಡು ರಾಜನೀತಿ ಏನನ್ನು ವಿಚಾರಣೆದ ಆ ಕಲಕ್ ಒಯ್ತೊಂದು ಬನ್ನಗ ಏನನ್ನು ತೂದು ದಿಡ್ಕ ಲಕ್ಕದಾಯೆ ಉಂತಿಯೇ ಅಡೇಗೆ ಪೋದು ಸಿಂಗದರಡು ಬೊಕ್ಕ ಕುಲ್ಲಿಯೇ ಅಪಗಾಂಡ ಚಕ್ರವರ್ತಿ ಎದುರುಡುಲ್ಲೇ ಪನ್ಪಿನ ಗೇನ ಆಯಗಿತ್ತಿಜಿ ಆಯನ ಉಡಲ್ಡಿತ್ತಿನ ಆಜನೇ ಒಂಜಿ ಜ್ಞಾನ ಬೈದಿನಾಯ ಚಕ್ರವರ್ತಿ ಪನ್ಪಿನಂಚಿನ ಒಂಜಿ ಲೆಪ್ಪು ನಾಯಗ ಕೋರುಂಡು ಒಕ್ಕುದು ತೋಜಾಂಡು ಆಂಡಲ ಆಯಗೆನ್ನ ಗುರ್ತ ಪತ್ತರೆ ಆಯಿಜಿ ಸರಿ ಬಾಲೆ ಅರಸುಲೆ ಈ ಎನ್ನ ಗುರ್ತ ಪತ್ಯನ ಮಗ ಎನ್ನ ಗುರ್ತ ಪತ್ಯನ ಅಂದರಸುಲೆ ಚಂದ್ರಶಯನಗೆ ಎನ್ನ ಮೋನೆದ ಗುರ್ತ ಉಪ್ಪಂತೆ ಚಕ್ರವರ್ತಿ ಆಯಿನ ಎಂಕ್ ಕಪ್ಪ ಕಾಣಿಕೆನು ಎನ್ನ ಪಾದಗ ಆಯ ಅರ್ಪಣೆ ಮಲ್ತೊಂದಿತ್ತಿನಾಯೆ ಎನ್ನ ಕೈಕಾರ ಕಡ್ಪರಾಯ ಆದೇಶ ಕೊರಿಯೇ ಸರಿ
ಸಾಮಾನ್ಯವಾದ ಅಂಚಿನ ಶಿಕ್ಷೆಯನ್ನು ಕೊರ್ನಾಗ ಗುರ್ತಕ ದಾದಾನಲ ಒಂಜಿ ಸೊತ್ತುನು ಪತ್ತೊಂದು ಬಲ ಪಂಡದ ಕಟುಕೆರೆಗೆ ಆಜ್ಞೆ ಕೊರ್ಪೇರು ಒಂಜಿ 7 ಕಟುಕೆರೆಯನ್ನ ಕತ್ತೆರ್ದಿನ ಒಂಜಿ ಕಾರನ್ನು ಕೊಲಬತ್ತದು ಇಂದೇ ಅರಸುಲೇ ಇರೆಗಿ ಆಯನ ಕಾರು ಕರ್ತಿನೆಕ್ಕು ಸಾಕ್ಷಿ ಪಂಡದು ಎನ್ನ ಕಾರನ್ನು ತೋಜಾದು ವೆರಡ ಎನ್ನ ಪಾದನು ತೂದು ಆಯೆ ಗುರ್ತ ಪತ್ತುದುವೆ ಈ ಪಾದಗೆ ಯಾನು ಸೊಲ್ಮೆ ಸಂದೈತ ಮಲ್ತೊಂದಿತ್ತೆ ಉಜ್ಜಯಿನಿಂದ ಚಕ್ರವರ್ತಿ ಆಯನ ವಿಕ್ರಮಾದಿತ್ಯರ್ನ ಈ ಕಾರಿಗೆ ಯಾನು ಪುಡ್ಯ ಪಾಡೊಂದಿತ್ತೆ ಅರ್ನ ಪಾದಡುಪ್ಪು ನಂಚಿನ ಉಗುರು ಎನ್ನ ತರೆತ ಕಿರೀಟದ ಆ ಪಕಳನು ಕನ್ನಡಿದ ಲೆಕ್ಕ ಪ್ರತಿಫಲನ ಕೊರ್ಪು ನಂಚಿನ ಯೋಗ್ಯತೆ ಪಡೆಯಿನ ಆ ಪಾದವು ಆ ಉಗುರು ಅವು ಪಂಡದ ಪಂಪಿನ ಗೇನ ಆ ಹೆಗ್ ಪುಟ್ಟುದುವಾ ದಾನ್ನ ಆಂಡ ಎನ್ನ ಕೈ ಕಾರನು ಕಕ್ಕೆರ ಪಾದುಕೊನು ಪೋತುಂಡು ಬಾಲೆ ಅರಸುಲೆ ಉಜ್ಜಯಿನಿರ್ದು ಬೈದಾಂದು ಪಂಪ ಅಂತೆ ಈ ಮುತ್ತೈಸಿ ಸ್ತನನ ಒರಿತೊಂದು ಉಪ್ಪಡು ಪಂಪಿನ ಅಂಗದಿ ಒಂದಿನ ಯಾನು ನಿನ್ನದ ಕೇನುನ ಒಂದೇ ಪ್ರಶ್ನೆ ಬಾಲೆ ಕೆಂಚಿನ ಅರಸುಲೆ ಉಜ್ಜಯಿನಿದ ಪ್ರಜಾವರ್ಗದ ಕುಲು ಕ್ಷೇಮಿಲಾದೆ ಉಲ್ಲೆರತ್ತ ಬಾಲೆ ಕುಚ್ಚಿನ ಬಗ್ಗೆ ಕೇಳೋದಿಲ್ಲ ಇರು ಅರಸುಲೆ ಕೇಳುಡೆ ಇರು ಸರ್ವಜನ ಅಲ್ಲದೆ ನಿಮಗೆ ಈ ರೀತಿಯ ಕಷ್ಟ ಕೊಟ್ಟವರ್ಯಾರು ಏಳು ದೊರೆಗೆ ಈ ರೀತಿಯ ಬಾಧೆ ದೇಹಕ್ಕೆ ಬಂದುದು ಏಳು ದೊರೆ ಸರ್ವಜನ ಅರಸುಲೆ ಮಾತ ಕಷ್ಟನ ಪೂಜನೆ ಹೆಂಗಿದೆ ಎಂಕ ಆಶೀರ್ವಾದ ಮಂತಂದುಲರ ಮುತ್ತೈದಾದ ಬದುಕ ಮಗ ಪಂಡಿತು ಅರಮನೆಯ ತಿಕ್ಕನಂಚಿನ ಭಾಗ್ಯ ಈ ಸ್ಥಿತಿ ಎಂಕ ತಿಕ್ಕಿನ ಬಂದಾಗ ಮನಸ್ಸಿಗೆ ಸಂತೋಷ ಅಂಡು ಊಡಲ ಚಿಂಜಿದ ಬತ್ತೇನೆ ಸರಿ ಆತೆತ್ತು ಈರ ಕಷ್ಟಡಿತ್ತಿನಲ್ಲ ಎಂಕನ ಊಟ ಪ್ರಜೆಕುಲು ಎಂಚ ಒಳ್ಳೆಯರು ವಾ ಸ್ಥಿತಿಟುಳ್ಳೇರು ವಾ ಗತಿಟುಳ್ಳೇರು ಪಂಪಿನ ವಿಷಯನು ತಿರುಪುರ ಅಂತ ಕೇಳೋದಿಲ್ಲರು ಅರಸುಲೆ ಖಂಡಿತವಾಯಿದು ಪಂಡಾಯನಂಚಿನ ಕರ್ತವ್ಯನ ಪಾಲ್ಗೊಂಡು ಈ ಅರಮನೆ ಬುಡ್ದು ಪೋಯ್ಬೇಕ ಈರ್ನ ಮೆಖ್ಯಾನಂಚಿನ ಬಟ್ಟಿ ವಾರೀತಿ ಆಳ್ವಿಕೆ ಮಂತೊಂದುಲೇದು ಗೊತ್ತುಂಡೆ ಆಣದಿನ ತಾಣಿ ಪಿತೃವಾಕ್ಯ ಪರಿಪಾಲನೆಗೆ ಬೋಡಾದು ಶ್ರೀರಾಮಚಂದ್ರ ಕಾಡಿಗೆ ಪೋಯರಿಗೆ ಕಾಡಿಗೆ ಪೋಪಿನಂಚಿನ ಪೊರ್ತುಗು ಅರ್ನ ಮೆಗ್ಗಾಯನಂಚಿನ ಬರತೆ ಅನ್ನಾಯಿ ಬರಡು ಪಟ್ಟದ ಮನೆ ಕುರುಡು ನಿಕ್ಕ ಪಟ್ಟಾಭಿಷೇಕ ಅವಡು ಆ ಪೊರ್ಲುಣೆ ಕುಲು ತೂಡು ಪಣದ ಪಂಡ್ಯರಿಗೆ ಮಿಕ್ಕಿನ ಪಾತ್ರೆಗಳಿಗೆ ಅಡೆಗಡೆಗೆ ಸಮಾಧಾನ ಮಂತಿದೆ ಕಡಪೊಣ್ಣಂಚಿನ ಯೋಚನೆ ಮಂತಿರಿಗೆ ಆರು ಆಂಡ ಕಡೆ ಕೊಂಜಿ ಪಾತ್ರೆ ಪಂಡಿರಿ ಅನ್ನಾಯಿ ಬತ್ತಿನ ಮಲ್ಲೆಜ್ಜಿ ಈ ಪಾಂಡಂಚಿನ ಪಾಜುಕೆ ನಾಡ್ಲ ಕೊರ್ಲ ಪಂಡದು ಅವೇನು ತರಿಟೆ ತುಂಬೊಂದು ಬತ್ತಿದೆ ಪಟ್ಟದ ಮನೆಟ ತೀದು ಪಟ್ಟಾಭಿಷೇಕ ಮಂತಿರಿಗೆ ನಮ್ಮ ಅರಮನೆ ರಾಮರಾಜ ಅದು ಪೋಡು ಅವೇ ರೀತಿ ಇರ್ನಂಬಿಕೆ ನಂಚಿನ ಬಟ್ಟಿ ರಾಮರಾಜ್ಯದ ಆಳ್ವಿಕೆನೇ ಮಂತೊಂದಲ್ಲಿ ಅಣ್ಣೆಜ್ಜಿ ಪಂಪಿನಂಚಿನ ಬೇನೆ ಬೇಜಾರು ಊಟಗಳೇ ಗೊತ್ತಾವರ ಬೆಲ್ಲಿ ಪ್ರಜೆಕಲ ಕಣ್ಣೇನೆ ಒರೆಸೊಂದು ಪೊರ್ಲಡೀತಿ ಆಳ್ವಿಕೆನೇ ಮಂತೊಂದು ಇದು ಸರಿ ಕಾಲ ಕಾಲಗ ಆಪಿನಂಚಿನ ನಡವಳಿ ಸೇವೆ ಮಾತ ಪುರು ನಡತ್ತೊಂದುಂಡು ಆಂಡ ಬೇತೆ ಬೇತೆ ವಿಷಯತ್ತು ಅರಸುಲೆ ವಾ 4 ಪಣದಂಗೆ ಗೊತ್ತಾವೊಂದಜ್ಜಿ ಸತ್ತ 10 ಪಂಪಿನಂಚಿನ 7 ಪಜ್ಜಿನ ದಾಟದು ಅಗ್ನಿ ಸಾಕ್ಷಾದಿನ ಕೈಟೆ ಕರೆಮಣಿ ಕಟ್ಟಿದಂಚಿನ ಇರ್ನ ಬೊಡತಿ ಎಂಕನಿಗೆ ಮಾತ್ರೆಗೆ ಅಪ್ಪೆಗೆ ಸಮಾನ ಆ ಪ್ರಭಾವತಿ ಅಮ್ಮನ ಸ್ಥಿತಿನೇ ತೂರ ಒಂದಿಜ್ಜೆಂಕಲಿಗೆ ಪ್ರತಿನಿತ್ಯ ಕಾಲಿಕಾ ಗುಡಿಗೆ ಪೋದು ಸರಂಗ ಪತ್ರ ನಟೊಂದುಲೇರು ಬುಲ್ತೊಂದುಲೇರು ಎನ್ನ ಕಣ್ಣನೆ ಒಡೆಪೋತಿರ ವಾಸಿತಿಟುಳ್ಳರ ವಾಗತಿಟುಳ್ಳರ ಅಂದ ಗೊತ್ತೊಜ್ಜಿ ಪುಣ್ಣಾಯನಂಚಿನ ನಿಕ್ಕು ಅರಣ್ಯ ಕಂತು ಕುರ್ಪಿಂದಲ್ಲ ಕಷ್ಟ ಒಂದು ದೇವರೇ ಒಲ್ಪಲ ಒಪ್ಪಡು ವಾಸಿತಿಟ್ಟು ಒಪ್ಪಡು ವಾಗತಿಟ್ಟು ಒಪ್ಪಡು ಎನ್ನ ಕನ್ನಡ ಕಂತೆಂಕಿ ಎತ್ತಲ ಪಂಡದು ಪ್ರತಿನಿತ್ಯಲ ಕಣ್ಣೀರು ಪರಂದುಳ್ಳ ಅರಸುಲೆ ಆತೆತ್ತು ಇನ್ನ ಬಗೆ ಕಂಠೀರವೇ ಅಪ್ಪೆನ ಒತ್ತುಗು ಕೊಂಡು ಎನ್ನ ಅಪ್ಪಾಜಿಯಪ್ಪ ಬರುವರು ಒಡೆಪೋತಿರಮ್ಮ ಪಂಡದು ಬುಲ್ತೊಂದುಲ್ಲೆ ಅರ್ಥೊಂದುಲ್ಲೆ ಅಕ್ಕನ ಸಿತ್ತಿನ ತೂರ ಒಂದು ಜರಸುಲೆ ಮಾತಿನ ಅರಮನೆ ಕಣ್ಣೀರ ಜಪಡಂಚಿನ ಪೊತ್ತು ಇನಕ್ಕೆ ಈರಣ ಈ ಸ್ಥಿತಿಗೆ ಅಣತು ಒಂದುಲ್ಲತೆ ಕಿರಣ ತಪ್ಪೆನ್ನರ ಬಲ್ಲಿ ಕೊಂಚ ಪಾತ್ರೀರಣ ಕೇಳೊಂದುಲ್ಲ ಅರಸುಲೆ ಏತೋ ಜನಕ್ಕೆ ದಾನ ಧರ್ಮ ಮಂತ್ರಿನಂಚಿನ ಪುಣ್ಯಾತ್ಪೇರೆ ಧರ್ಮಾತ್ಪೇರೆ 10 ಜನಕ್ಕೆ ದಾನ ಪಂದಿನಂಚಿನ ಇರ್ನ ಕೈ ಇರ್ನ ಶರೀರಕ್ಕೆ ತೋಯೊಂದಿಜ್ಜಿ ಆತೆತ್ತು ರಾಜ ಆಳ್ವಿಕೆ ಬಂದಿನಂಚಿನ ಇರ್ನ ಕಾರು ಇರ್ನ ಶರೀರ ಜತ್ತ ಅರಸುಲೆ ವಾ ಇಲ್ಲದ ಮಿತ್ತೀರೆ ಕಣ್ಣ ಪಾಡ್ಯಾರು ಮಾನವಂತಿದೆ ಪೊನ್ನನ ಮಿತ್ತೆ ಅಲ್ಲ ಶೀಲದ ಮಿತ್ತೆ ಕಣ್ಣ ಪಾಡ ದುಂಪಾಯರ ಐಕೆ ಬೋಡಾದಿರಿಗೆ ಈ ಸ್ಥಿತಿ ಬತ್ತೆನ ಅತ್ತು ಸಂಪತ್ತದ ಆಸೆಗೆ ಬೋಡಾದು ಮಲ್ಲ ಇಲ್ಲಗೆ ಕಣ್ಣ ಪಾಡಿದ ರಸುಲೆ
ದಾಯಕಿಂಚಿನ ಸ್ಥಿತಿ ಬತ್ತನಿರಗೆ ಕೈ ಮುಗಿತಿದ್ದಕ್ಕೇನೊಂದಿಲ್ಲ ಪಣುವರ ಅರಸುಲೆ ಇರ್ನ ಕಷ್ಟದ ವಿಚಾರಣೆ ನಡ ಸುಶೀಲೆ ಅರಸುಲೆ ಯಾನು ಈ ಸ್ಥಿತಿಗೆ ಬರಡು ಉಂದಾಂಡ ಕಾರಣ ಬೇತೆ ಏರ್ಲಾತ್ ಏರರಸುಲೆ ಯಾನೆ ಹೀರೆ ಯಾನೆ ಎನಗೆ ಬಂದುದು ಕಾಶಿ ಬೀಳುವೆ ಕೇಳು ಎಂದನು ಬಾಳು ಎಡಿಸಿತು ಕರ್ಮ ಭೋಗವು ಬಾರೆ ಕೇಳು ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ಈ ತೆರದ ಕಷ್ಟ ಬಂದು ಕೇಳುವುದಿಲ್ಲ ಈ ತೆರದ ಕಷ್ಟ ಬಂದು ಕೇಳು ಪತಿವ್ರತೆ ಪತಿವ್ರತೆ ಸುಶೀಲೆ ಅರಸುಲೆ ಎನ್ನ ಕರ್ಮ ಏನನ್ನು ಈ ಸ್ಥಿತಿಗೆ ಕೊನಬೈದಿನಿ ದಾಯಗೆ ಪಂಡ ಮಲ್ತಿ ಕರ್ಮನ ಯಾನ ಅರ್ಧೊಂದುಲ್ಲೆ ಯಾನ್ ಗೆರೆಚಾರ ಕೆಟ್ಟಿನಾಯಿ ಪಂಡ ಶನಿದೇವರೇ ಎನ್ನ ಒಟ್ಟಿಗೆ ಉಲ್ಲೇರು ಓಹೋ ಶನಿದೇವರನೇ ಏನನ್ನು ಬರ್ಬುದು ಪತ್ತೊಂದೇರು ಆರು ಏನನ್ನು ಇಂಚ ನಡಪ ಒಂದುಲ್ಲೇರು ಕಂಡಂದಿನೇ ಕಳುವೆ ಆಯೆ ಸಾಮಂತೆ ಆಯಿನ ಚಂದ್ರಶೈನನೇ ಎಂಕು ಶಿಕ್ಷೆ ಕೊರಿಯೇ ಕೈಕಾರು ಕತ್ತೆರಾವನಂಚಿನ ಈ ಸ್ಥಿತಿಟ್ಟು ಅಂದ ಮೂಜಿ ತಿಂಗೋಲು ಕರಿದು ಪೋಂಡಪ್ಪ ಈ ಗುಡ್ಡೇಡು ಎನ್ನ ಸ್ಥಿತಿ ನಿಕ್ಕು ಗೊತ್ತಾಂಡತ್ತ ಸರಿ ಇತ್ತ ಈ ಖಂಡನೆ ಇಲ್ಲಡೆ ಪಿದಡ್ದಿನಾಲತ್ತ ತಾಮಲಿಂದಪುರ ನಿನ್ನ ಖಂಡನೆನ ಇಲ್ಲತ್ತ ಅಂದರಸುಲೆ ಪುರ್ತು ಕಂತೊಂದು ಬತ್ತಂಡು ಬಾಲೆ ಪಿದಡು ಪಿದಡು ಅರಸುಲೆ ಇರ್ನ ಕಷ್ಟನ ತಿಳಿದು ಮಾತ ವಿಷಯನ ಪಂಡರು ಗ್ರಾಗತಿ ದೋಷಡಿಂಚಿನ ಕಷ್ಟಪತ್ತಿನ ಮಗ ಎಂಕ್ ಸಮಾಧಾನದ ಪಾತ್ರೆ ಪೊನೊಂದುಳ್ಳರು ಆಡದಾದ ಮನ್ಪುನ ಪನ್ನೆಗೆ ಇರಿನ ಈ ಸ್ಥಿತಿಯನ್ನು ಬುಡ್ದುಪೋಯ ಪಂಡ ಖಂಡಿತ ದೇವಿಯರು ಮೆಚ್ಚುಜೇರಿ ಎಂಕ್ ಮನಸ್ಸು ಪರೊಂದು ಇಜ್ಜಿ ಕೈ ಮುಗಿತದಕ್ಕೇನೊಂದಿಲ್ಲ ಎಂಕನ ಊಟ ದೇವಿರೇರು ಈರಿನ ಸೇವೆನ ಮನ ಪಂಚಿನ ಭಾಗ್ಯನ ಪಾಲೆಗೆ ಒದಗದ ಪತ್ತಿನ ಪಂಡ ಎನ್ನುವೆಯಾನು ಇರಿನ ಲೊತ್ತೊಂದು ಪೂಡ ಪಂಡ ನಿರ್ಧಾರ ಮಂತದೆ ಅರಸುಲೆ ಎನ್ನೊಟ್ಟಿಗಿರಿ ಬರುವರೇ ಪನ್ನೆಗೆ ಸುಶೀಲೆ ಯಾನು ಉಜ್ಜಯಿನಿದಾರಸು ವಿಕ್ರಮಾದಿತ್ಯೆ ಪಂಪಿನ ಸತ್ಯನು ಸಾದಿಡು ಬನ್ನಗ ಒರಿಯಡ ಪಂತುಂಡ ಯಾದು ಸರಿ ಎನನು ರಾಜವೈಭವಡು ಪಲ್ಲೆಂಕಿಡುಕುಲ್ಲಾದು ರಾಜಂದೋಲು ಗುದ್ದಾದು ಭೂರಿಶಂಕ ಉರುಪಾವುಂದು ಏನನ್ನು ಎನ್ನ ಉಜ್ಜಯಿನಿಗೆ ಎತ್ತಾದುವೇರು ಸರಿ ಆಂಡ ಯಾನು ಸಂಕಲ್ಪ ಮಲ್ದೆ ವಾ ಗಳಿಗೆಡೆ ಉಜ್ಜಯಿನಿಗೆ ಬೆರಿಬಾರ್ದು ಯಾನು ಪಿದಾಡ್ದೇನ ಏನನ್ನು ಶನಿದೇವರು ಅಲ್ಪಡ್ದು ಒಯ್ತಿದೇರು ಶನಿದೇವರಾದ ಏನನ್ನು ಬೊಕ್ಕೋರ ಉಜ್ಜಯಿನಿಗೆ ಕಡಪುಡ್ದು ಕೊರ್ಪಿನಡೆ ಮುಟ್ಟ ಯಾನಡೆಗೆ ಪೋವಯೇ ಆ ಸಂಕಲ್ಪ ಮಲ್ತದು ಎನ್ನ ಪೊಲಬುನು ಯಾನು ಏರೆಗ್ಲಾ ಪಂತಿಜಿ ಸರಿ ಆಂಡ ಈ ಗುರ್ತ ಪತ್ತದ ಪಾತೆರ್ ನೆಡ್ದಾವರ ನಿಕ್ಕಿ ಯಾನೇರು ಪನ್ಪಿನವು ತೆರಿಂಡು ಈ ಪನ್ಪ ಏನನ್ನು ಇನ್ನ ಇಲ್ಲೆಲ್ಲುತ್ತದ ಪೊಪ್ಪಯಾನು ಬಾಲೆ ತಾದೆರಸುಲೆ ಹೊಸ ಮದಿಮಾಲಿ ಅಂದ ನಿನ್ನ ತಮ್ಮಲೆ ಎಂಚನ ನಿನ್ನ ಮಾಮಿಲ್ಲದ ಕುಲು ಎಂಚನ ನಿನ್ನ ಮೈತ್ತಿನ ಕುಲು ಎಂಚನ ಪಂಪಿನ ಸತ್ಯ ನಿಕ್ಕು ಗೊತ್ತಿಜ್ಜಿ ಬಾಲೆ ಕೈಪತ್ತಿನ ಕಂಡನ್ಯನ ಗುಣನಿಕ್ಕು ಗೊತ್ತುಜ್ಜಿ ಈ ಹೊಸ ಮದಿಮಾಲಾದ ಆ ಇಲ್ಲಡೆ ಪೋನಗ ಏನನು ನಿನ್ನ ಒಟ್ಟಿಗೆ ಲೆತೊಂದು ಪೋನಗ ಇಂಬೆ ವಿಕ್ರಮಾದಿತ್ಯ ಪಂಪಿನ ಸತ್ಯನ ಪನ್ಯರೆ ಅವಕಾಶ ನಿಕ್ಕಿಜ್ಜಿ ಇಜ್ಜಿ ಅಕುಲು ಏನನು ಎಂಚ ಗುರ್ತ ಪತ್ತುವೇರು ಸರಕಂಡಿನಂಚಿನ ಕಳುವೆ ಅಂದೆ ಆ ಸರಕಂಡಿನ ಕಳುವನು ಎನ್ನ ಪೊಸ ಮರ್ಮಲು ಎನ್ನ ಇಲ್ಲಡೆಲೆ ತೊಂದು ಬೈದಲು ಪಂಡದು ನಿನ್ನ ತಮ್ಮಲೆ ನಿಕ್ಕು ಮುನ್ಕಯನ ನಿನ್ನ ಮಾಮಿ ನಿಕ್ಕು ಸಾಪ್ಯಲ ಬಾಲೆ ಅರಸುಲೆ ಬೊಚ್ಚಿ ಬಾಲೆ ನಿನ್ನ ಬಂಗಾರದ ಆ ದಾಂಪತ್ಯ ಜೀವನಗೆ ಆ ಪೇರದಂಚಿನ ನಿನ್ನ ಸಂಸಾರಗೆ ಪುಲಿಪುಂಟರ ಯಾನು ತಯಾರಿಜ್ಜಿ ಪೋಬಾಲೆ ಅರಸುಲೆ ಇನ್ನ ಪಾತ್ರನ ಅರ್ಥ ಮಂತೊಂಡೆ ಎನ್ನ ಮಾಮಿ ತಮ್ಮಿನ ವಾಸತಿರುಳು ಗೊತ್ತುಜ್ಜಿ ಆ ಕಷ್ಟಕ್ಕೆ ಎನ್ನ ತುನುಪೋಯ ಪಣ್ಣಾಂಡ ಖಂಡಿತನ ಪಾಲೆ ಕಷ್ಟಪರ ಪಂಪಿನ ಯೋಚನೆ ಇರುವಂತಾರೆ ಎನ್ನ ಮಾಮನ್ನಿಲ್ಲ ಕೊರ್ಪಿನಂಚಿನ ತಿಳಿಯ ಗಂಜಿಡು ತಿಳಿತೆ ನೀರು ಪಡೆದ ಗಂಜಿನ ನೀರಿಗೆ ಕುರುವೆ ಇರೆಗೆ ಬೋಳದ ವಾ ಕಷ್ಟಲ ಬತ್ತಿನ ಬಣ್ಣ ಧೈರ್ಯ ಜಯಿಸುವಂತ ಶಕ್ತಿಯನ್ನ ಪಾಲಗೊಂಡು ಬಾಲೆ ಬಾಲೆ ಪಂಡದು ಬಾಯಿಲಿಕ್ಕೆತ್ತಿನಾರು ಇರೆಗೆ ಇರ್ನ ಮಗಲಿಗೆ ಸಮಾನ ಯಾನು ಇರ್ನ ಚಾಕಿನ ಮನ ಪಂಚಿನ ಅಭಾಗ್ಯನಕ್ಕೆ ಒದಗಾದ ಕುರ್ಪುಜನ ಪಣ್ಣಾಂಡ ಯಾನನ ದಾಯ ಬದುಕುನು ಪನ್ನೆಗೆ
ಇಲ್ಲಿನ ಕುಲಂಚಿನ ಶಿರಕಲ್ಲಿಗಿನ ತರಣ ಹಾಕದೆ ಬಲೆ ಉಂತಾವು ಸರಿ ಆಂಡ ಕೈಕಾರು ದಾಂತಿನ ಏನನ್ನು ನಿನ್ನ ಇಲ್ಲಡೆ ಎಂಚ ಕೊನಪೋಪ ಯೋಚನೆ ಮಲ್ಪಡೆ ಯಾನ ಪಂಡಗ ದಂಡಿಗಿಡಿ ಕುಲ್ದ ಬೇನಾಲು ಬೋವಿನ ಕಡ ಪಂಡಿನ ದಂಡಿಗಿಡಿ ಕುಳ್ಳಲೆ ಪಂಡದು ತಡ ಮನ್ಪುನತ್ತು ದುಮ್ಮ ಪೋಯಿ ಸ್ವಾಮಿ ಶನಿದೇವರ ತಾಮಲಿಂದ ನಗರೋಡು ರಾಮಣ್ಣ ಗಾಂಡಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆದೆತ್ತು ದಿನದೆತ್ತು ಅಂಚಿನೇ ದಾದ ಮಲ್ಪುಂಡು ಬನ್ನಿ ಜವನಾದಿಗದ ಕಾಲೋಡು ಬೆಂಡ್ರೆ ಮನಸ್ಸೆತ್ತನು ಉದಾಸೀನ ಇತ್ತೆ ಏನು ಪ್ರಾಯ ಪೋನಾಗ ಅನುಕೂಲ ಆತೇನು ಏರ್ನ ದಯಟು ಶನಿದೇವರ್ನ ದಯಟು ಶನಿದೇವರ್ಲ ಎಣ್ಣ ಜಾತಿ ದಾರೆಗೆ ಇದ ಅಂದಜಾಂಡ ಶನಿದೇವರ್ಲ ಎಣ್ಣ ಜಾತಿ ಗಾಣಿಗೇರ್ನ ಜಾತಿದಾರ ಯಾನು ಕೊಪ್ಪರದ ಎಣ್ಣೆ ದೆಪ್ಪುನು ಶನಿದೇವರು ಇರ್ಲೆಕ್ಕಂತ ನಗಲಿನ ಪೂಂಟುದ ಎಣ್ಣೆ ದೆಪ್ಪುವೇರು ಕ್ರಮವು ಅಂಡ ಶನಿದೇವರಿ ಏರೆಲ್ಲ ಹಾಲ್ ಮಲ್ಜೇರಿ ಏನಂತೂದು ಮದಪೋಡು ನರಮಾಣಿ ಮರ ಪುಟ್ಟದು ಮರ ಸೈತಿ ಲೆಕ್ಕಾರ ಬಲ್ಲಿ ಒಂಜಿ ನರಮಾಣಿ ಲೆಕ್ಕ ಆಡೊಂದು ಆಸೆತ್ತೆ ಇರೆಗಳ ಆಸೆ ಬೇಡಿದೆ ಈಜಿನ ಮಧ್ಯಾಹ್ನ ಅಡುಬೈದಾರೆ ಇದನ್ನೆಟ್ಟ ಪಲ್ಲಲ್ಲಿ ಎಂಜುವಾರ ದಾಲ ತಿಕ್ಕೊಂಡು ಒಂದು ಪ್ರತಿಫಲ ಬೋಡು ಅಂಚನೆ ಯಾನ್ಲ ಬೆಂದೆ ಬಂಗಾರ ಮುಟ್ಟುಂಡಲ್ಲ ಮಜ್ಜಿ ಮಾರಾಯರೆ ಈ ನಮ್ಮೊಂದು ಅವಸ್ಥೆ ತೂದು ನನ್ನ ಜೀವನೇ ಬೊಡ್ಚಿಂದು ನೀರುಲಾಗ್ಯಾರೆ ಪೋಯ ಯಾ ನೀರುಲ್ಲಾರಂದು ಬೈದೀನಿ ಒಟ್ಟುಲಾಗೀಗ ಅಂದೆ ಈ ಇರ್ಲ ಒಂಜಿ ನರಮಾಣಿ ಜೀವ ದೆತ್ತಂದ್ರೆ ಪೋನಾಗ ದೆತ್ತ ನೋಡ್ಚಿ ಪ್ರಯತ್ನ ಬಲ ಪನ್ಪಿನ ಬುಡ್ದು ಬೊಕದಾನಿ ಫಿರ ಬೈದಿನಿ ಕೇಳುವಾರ ಅಂಚತ್ತವು ಯಾನ್ ಈರುಲ್ಲಾರಂದ್ಲ ಬೈದಿನತ್ತು ಲಾಗಿ ಅಂದು ನಿಲ್ಕು ತೂಪೆ ಗುವೆಲ್ಡು ನೀರು ಹೆಚ್ಚಂಡು ನಾನವಂತ ಮಣದಾನಿ ಕಮ್ಮಿ ಆಗ್ಬೇಕಲ್ಲ ಆಗೀಗ ಅಂದು ಪಿರ ಬೈತೀನಿ ಅವು ಮಣದಾನಿ ಪೋರ ದೇವೇರು ಬುಡ್ಜೇರು ನರಮಾಣಿ ತುಲೆ ನರಮಾಣಿಗಳು ಒಂಜಿ ಆಸತ್ತೆ ದೇವರಿಗಳ ಒಂಜಿ ಇಂಚನೇ ಉಪ್ಪೊಡೊಂದು ಮನಸ್ಸಿಜ್ಜಿ ಅಂಚ ಎನ್ನೆಲ್ಲ ಜಾತಕೊಂಡು ಕೊಣೋದು ಎಂಕಲ್ನ ಕುಟುಂಬದ ಭಟ್ರು ನಾಗ ತಣುಮೈಪುನಾರು ಅಡ್ಡ ಕೊಂಡದು ತೊಜಪಾಯ ಭಟ್ರು ದೀರಾಸಿಡೆ ಬಂಡೇರು ನಿಕ್ ಶನಿದೇವರ್ನ ದೋಸೆ ಅಂಡು ದೋಸಾಯಿ ಐಕೆ ದಾದ ಪಿರಿ ಕಟ್ಟು ಭಟ್ರೆ ಕೆಂಡೆ ಭಟ್ರ ನಕುಲ್ ಬಂಡ ಇತ್ತದ ಕಾಲೋಡು ಪಾತೆರ್ನ ದೇವರ ಬಂಡ ಇರುವೇರೆ ಈ ಕಲಿಯುಗೊಟ್ಟು ಪಾತೆರ್ನ ದೇವರ ಬಂಡ ನಂಗೆ ತಿಕ್ಕು ನಕುಲು ಒಂಜಿ ನಾಗ ದೇವರ್ಲ ಭಟ್ರ ನಕುಲು ವಾ ಊರುಡು ಭಟ್ರ ನಕುಲು ಸಮಾಜ್ಯಾರ ಆ ಊರು ಬೊಲ್ಲೋಡು ಬೋಣುಂದ್ಯಾರ ಅಂಚೆ ದೇವರು ಪ್ರತಿರೂಪನೇ ಭಟ್ರ ನಾಕೋಲು ಅಂಚೆ ದಾದ ಮಲ್ಪೋಡು ಭಟ್ರ ಅಂದಕ್ಕೆ ಭಟ್ರನ ಕಾರನ್ ಪಾತ ಅರಂಟದು ಬುಲ್ತೆ ಐಕೆ ಶನಿದ ಕತೆ ಓದವನತ್ತು ಶನಿದೇವರನ್ನ ಜಪ ಮಲ್ಪು ಒಂಜಿ ತಿಂಗಳು ಜಪ ಮಲ್ತದು ರಂದ್ ತರೆ ಕಮ್ಮಿ ಇದು ತುಳಸಿ ಕಟ್ಟೆಗೆ ಮೂಜಿ ಸುತ್ತು ಬರ್ತದೆ ಪಿತ್ತಲ್ದ ಚುಂಬುಗೆ ಎಡ್ಮೆದೆಣ್ಣೆ ಮಾಯ್ತದು ನಿನ್ನ ಮೋನೆ ನಾ ಎಣ್ಣೆಡು ತೂಲ ಬೊಕ ಮೂದು ಒಂಜಿ ತಿಂಗಳು ಆಯ್ ಕೂಡ್ಲೆ ಕೈತಲ್ದ ಈಶ್ವರ ದೇವಸ್ಥಾನ ಕೊಂಡು ಮೈಪುಂದು ಮಂಡ್ಯಾರ ಅಂಚನೆ ಎಂಗಲ್ನ ಭಟ್ರು ಬಂಡ್ಲೆಕ್ಕನೆ 29 ದಿನ ತುಯ್ಯೆ ಮುಪ್ಪನಾನಿ ಕಡೆತ ದಿನ ಈಶ್ವರ ದೇವಸ್ಥಾನ ಕೊಂಡು ಮೈಪಾರೆ ತರೆ ಕಮ್ಮಿಯೇ ಚೊಂಬುಣು ಪಾತೊಂದು ರಡ್ಡು ಸುತ್ತು ಬೈದೆ ಮೂಜನೆ ಸುತ್ತು ಬಣ್ಣಾಗ ಕಾರ್ಲ ಜಾರ್ನಿ ಆನ್ಲ ಜಾರ್ನಿ ಬೋಡು ಮತಿ ನಾನೆಲ್ಲ ಮಂಡೆ ಬೆಚ್ಚಾಂಡು ದಾದ ದೇವರಿಗೆ ನಾನು ಎಡ್ಡೆ ಮಲ್ಪರ್ನೇ ಮನಸ್ಸಿಜ್ಜ ಅಂದು ಬಂದು ಕುಡ ಭಟ್ರು ನಡೆ ಪೋಯ ಭಟ್ರು ಬಂಡೇರೆ ನೆಕ್ ನೀರು ಮರ್ದು ನಾಟುಜಿ ಸೂಜೆ ಮರ್ದು ನಾಟೋಡು ದಾದ ಮಲ್ಪೋಡು ಭಟ್ರಿ ಸನಿಕತೆ ಓದವಡು ಇಪದೇ ಬಂಜಿ ತಿನ್ಪಿನೇ ಬಂಗ್ ಹೋಗು ಸನಿಕತೆ ಎಂಚ ಓದವನು ಬನ್ನಿ ಈಗ ಭಟ್ರು ಬಂಡೇರು ಇಲ್ಲು ಕಟ್ಟುಂಡಲ್ಲ ಮದ್ಮೆ ಆಪುಂಡಲ್ಲ ಈ ಕೊಂಜಿ ಮನಸ್ಸೊಂದು ಬೋಡು ಈ ಜಪ್ಪು ದೇವರು ಉಳ್ಳೇರು ಒಂದು ಪಂಡೇರು ಆ ಒಂದು ಓತೊಂಡೆ ದೊಡ್ಡ ಬದುಕು ಏತಿತ್ತಂಡಲ್ಲ ಹೆಂಗ್ ಓದಾರ ಅಪ್ಪನ ಐ ಕೊಂಜಿ ಮಂಡಲಿಂದಿಜ್ಜ ವಾ ಮಂಡಲ ಒಂದು ಭಟ್ರೆ ಬಂಡೇರು ನಿಕ್ ವಾ ಮಂಡಲ ಅವು ಕೈ ನೆನೆಪೊಂದು ಬಂಡೇರು ಅಂದು ಬಾ ಯಕ್ಷಗಾನ ಮಂಡಲ ಒಂದು ಕೈ ನೆನೆತ ಅವಗೂ ಆವು ತೋಜಿನ್ ಆ ಒಂದು ತೋಜಿನ್ ಒಂಜಿ ಸೆಟಿಗಾರ್ರಿ ಕಪ್ಪುದಾರ
ಭಾರಿ ಜನ ಒಟ್ಟು ಮಲ್ಪನೆಟ್ಟು ಭಾರಿ ಬಿಡ್ಸ್ಯಾರ ಏತು ಮಲ್ತ ಮಲ್ಲ ಕಲಾವಿದರೆಲ್ಲ ಕಾಣ್ಪುವೇರು ಎಲ್ಲಿಟ್ಲ ಸುಧಾರ್ಪುವೇರು ಅಂಚೆ ಎಂಕಿ ಎಲ್ಲಿ ದೊಡ್ಡರ ಶನಿದೇವರನ ಪರಕ್ಕೆ ಬೂಟುಂಡ ಯಾವೊಂದು ಕಾಂಡೆಲ್ಲಕ್ಕೊಂದು ಅಡೆ ಪೋಯ ಆರು ಒಂಜೊಂದು ದಿನ ಇಲ್ಲ ಅಡು ಪೂಜೆ ಆರು 400 ನಾಗ ಲೆಕ್ಕನೆ ತಿರ್ಗೊಂದೆಪ್ಪು ಅಂಚೆ ಯಾನು ಅಲ್ಲ ಎನ್ನ ದಿನ ಕಾರ್ ಸೆಟಿಗಾರರು ತಿಕ್ಕಿಜರ ದೇವರಿಗೆ ಪರಕ್ಕೆ ಬಂದು ಬಿದ್ದಾಡ್ನಿ ಎನ್ನ ದಿನ ನಿಘಂಟನೆ ಆ ಸೆಟಿಗಾರರಿಗೆ ದಾಲ ತಿಕ್ಕಂದೆ ಬಾಡಂದು ಎಂಕ ಆವಡತ್ತೆ ಕಾಂಡೆ ಪೊಣ್ಣಗ ಸೆಟಿಗಾರರು ದೇವರೇ ಕೈ ಮುಗ್ಗಿಯೊಂದು ಬತ್ತಿದೀವ ಅಂತೇರು ದೇವರೇ ಬತ್ತಿ ದೀಪಿನಿ ದೀಪ ಅಂಚೆ ಪೋಣ ತಿಕ್ಕೊಂಡೇರು ದಾದ ಬತ್ತಾರ ದಾನಿ ಬತ್ತಾರ ಮಗೇಂಡೇರು ನಾಲೆಜ್ಜೆ ಕೊಂಚ ಶನಿ ಪೂಜೆ ಆವಡು ನೀ ತುದ್ದದ ಪಟ್ಟಿ ಎಲ್ಲೇ ಪಟ್ಟಿ ಅಂಡ ಕೊಟ್ಟು ಕೀಲ್ದಿ ಒಲಿ ಎಲ್ಲ ನೆಟ್ಟು ದಾಲ ಜೋಡೊಂದು ಬಂದು ಕೀಸೆಟ್ದಿ ಒಂದು ರಡ್ಡು ಕಂಡ ನಡದೆ ಬೊಕ್ಕ ನೆಟ್ಟು ಉಪ್ಪಂದಿನ ಸಾಮಾನ್ಯ ಎಂಡ ಮಲ್ಪರಾಜಿಡ ಅಡ್ಡನೆ ಬಣ್ಣಗ ಪತೊಂಬಲ್ಲೆ ಎಂದು ಕೂಡ ಹೋದು ಎನ್ನಡ ಬಂಡೇರು ಎಂಬ ಸೆಟಿಗಾರ ಎನ್ನಡಲ್ಲ ಅವಂದಿನ ಸಾಮಾನು ಈರೆ ಪತೊಂಬಲ್ಲೆ ಐಕಿರೆಗೆ ಹೂವು ಅವಂದಿನ ಸಾಮಾನು ಆ ಪೂಜಿನ ತೂಲೆ ಯಾ 19 ರೂಪಾಯಿ ಅಂದು ಪಟ್ಟಿನ ದೆಪರ ಬಂಡೇರಿ ಪಟ್ಟಿ ಕೀಸೆಡ್ದುಲ್ಲ ಇದ್ದ ದೆಪ್ಪ ಅಂದು ಬಣ್ಣಾಗ ಗಾಳಿಪಟ ತಬ್ಬೀಲದಲ್ಲಕ್ಕೊಂದು ಈತುದ್ದುಂಡು ಮೂಜಿ ಬ್ರಹ್ಮಗಳಸ ಮಲ್ಪೊಲೇಟ್ ಓ ದೇವರ ಮುಖ ಸಟ್ಟಿ ಎಂಕು ತೂದಿ ಎಂಚಿನ ಕಡೆ ಕಡೆಕ ಅಕ್ಷರನೆ ದೋಜ್ಜ ಓದರ ಬಂಡೇರು ಐಟು ಶನಿ ದೇವತಾ ಪ್ರಸನ್ನ ಅಂದುಂಡು ಬೊಕ್ಕ ಒಂದು ಸಿಮೆಕೋಲು ಒಂದು ಉರಿ ಹಗ್ಗ ಒಂದು ಮಣ್ಣಿನ ಮಡಕೆ ಎಂಚವು ಅವು ಕಡೆತ ಪಟ್ಟಿ ಕಡೆಕ ಹಾಕುಲ್ ಪಟ್ಟಿ ಬರ್ಬಿನ ಕುಟುಂಬದ ಹಾಕುಲ್ಲ ಇರ್ಲ ಕ್ಯಾಂಡನ್ ಸಿಮೆಕೋಲ್ ದಾದೆ ಕ್ಯಾಂಡ ಓ ಸೀಮೆಕೋಲು ದೇವರನ ಮಂಟಪ ಮಲ್ಪಾರ ಉರಿ ಹಗ್ಗ ಬಿಗಿಪಾರ ಬೊಕ್ಕ ಮಣ್ಣದ ಕಲಸ ದೇವರನ ಬಿಂಬದಿಯಾರ ಹಿರೇಗಂದ ಜಾಂಡ ಅವು ಆಂಡೆ ಐದು ಬೊಕ್ಕ 25 ಸಿಂಹಲ ಐಕ್ ಸಿಂಹಲ ಅಂದು ಬೊಂಡ ಬೊಂಡ ಐಟ್ ದೇವರಿಗೆ ಎತ್ಕಂಡೆ ದೇವರೇ ಮೂಜಿ 22 ಕಲಾವಿದೇರ್ನ ಓ ದೇವರಿಗೆ ಅರ್ಧವಾಸಿ ಅಂಡಲ್ಲ ಉಂಡು 22 ಕಲಾವಿದೇರ್ನ ಆಕುಲ್ದಾನಿ ಎಡ್ಡೆ ಮುಂಚಿದ ಕಸಾಯ ಬರ್ನ ಪೂಜಾಕಲೆ ಅಂಚಾದ ಅವು ಮೂಜೆಟ್ಟು ಸುಧಾರಣೆ ಓದು ಜಾಯಾನ್ 25 ಬಂಡು ಒಟ್ಟು ಮಾಡ್ಬೋದು ಐದು ಬೊಕ್ಕ 250 ದೇವು ಬಾಳೆ ಗೋಣೆ ಒಂದು ಒಯ್ಕ್ ಯಾನ್ ಬಾಕಿ ಪರಂದ ಆ ಪೂಜಾ ದೇವರೇ ಕೆಂಡೆ ಐ ಕಾರು ಅನ್ಪಿನಿ ದೇವರೇ ಸೀತಾಪುನ್ಗೆ ದೇವ್ ಬಾರದ ಪರಂದಿಟ್ಟು ಸೀತಾಪೂಜಿಗೆ ಸೀತಾಪಿನಿ ದೇವರೇ ಗತ್ತಪ್ಪ ನಮ್ಮ ಈತ ಮಲ್ಪುನ್ ದೇವರ ತಿನ್ಪೇಡ ನಮ್ಮ ಮಲ್ಪೋಣ ಒಂದು ಕೊಂಡೆಪಿನಾಯಕ ಸೀತಾಪುಣ ಒಂದು ದೇವಬಾರ್ದ ಪರಂದ ಅಂಚ ದಯಟು ಶನಿ ಕತೆ ಓದಾಯ ಮರ ಬಿಟ್ಟದು ಮರ ತೆಡಿಲು ಹಾಕಿದ ಮರ ಎಲ್ಲ ತೆಗುಲು ನುಣ್ಪಿನೆಕ್ಕಿ ಅನಂತದ್ದು ಮಾತಾಪೋಡು ಆನಿ ಆನು ನೀರು ಲಾಗಿದ್ದು ಎನ್ನ ಕುಟುಂಬದ ಕೊಲಿನಿ 5ನೇ ವರ್ಷಕ್ಕೂ ಉಲಾಯಿಲೆ ಎತ್ತಾತು ದೇವರು ಒರ್ಪ ಇರ್ತುಲೆ ಇತ್ತ ಭಾರಿ ಅನುಕೂಲ ರಾಮಣ್ಣ ಗಾಣಿಗೆ ಅದಗ ಇಲ್ಲಡೆ ಕಾಕಜಿ ಬಣ್ಣಾಗ ದಾಳ ಉಪ್ಪನ್ನದಾಗ ರಾಮೆ ದೊಡ್ಡ ಜತೆನ ಮಡ ಒಂತ ದೊಡ್ಡ ಕೂಡ್ಲೆ ಅಣ್ಣ ಸೇರ್ದು ರಾಮಣ್ಣ ಇತ್ತ ಕುಡಲ ಸೇರ್ದು ನೀ ರಾಮಣ್ಣ ಗಾಣಿಗ ರವರು ನನಗೆ ಬರೇ ಅಕ್ಷರಜ್ಜಿ ತುಲೆ ದೊಡ್ಡ ಅನಾಗ ಒಂಜೊಂಜಿ ಅಕ್ಷರಲು ಸೇರ್ನು ತುಲೆ ಅವು ಎದುರುಡು ಎಂಜಿನ ಹಾಂ ಶ್ರೀ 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 ಎಂಜಿನ ಒಂಜಿ ಬುಡಿಯಾರಿ ದಿವಂಗತ ಇರ್ಲಲ್ಲ ಆಯ್ಕುಲ್ಲ ನಿಕಲೆಗಿಲ್ಲ ಒರಿ ಎಡ್ಡರಲ್ಲಿ ನಿಕಲ್ಲೆಕ್ಕನೇ ಪಲ್ಲ ರೆಂಜಿ ಒಂದು ಉಪ್ಪೋಡು ಎಡ್ಡೆ ಆಯ್ಕುಡ್ಲೆ ನಿಕಲೆ ಮತ್ತಾರ ಶ್ರೀ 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 ಎಣ್ಣೆ ಎಂಚಿನ ಮಠಾಧಿಪತಿ ಬಿದ್ದಾಡ್ ನಾನು ಅಂಡ ಕಡೆತ ಅಕ್ಷರೋಗ ಉದಲ್ ಬತ್ತಂದ ಲೆಕ್ಕ ತೂವೋಡು ಅವು ಎನ್ನ ಧರ್ಮ ಅಂಚೆ ಅದು ಜವನಾದಿಗೆ ಅದ ಸನಿಕತೆ ಓದೇನ ರಡ್ಡು ವರ್ಷದ ಬೊಕ್ಕ ಎಂಕ ಮದಿಮೆ ಅಂಡಿ ಹಾಂ ಎನ್ನ ಗುರ್ಕ ದಿನ ಬುಧಾರ್ ಅಪ್ಪಿ ಅವು ಪ್ರಾಸೋಕು ತಕ್ಕನೆ ಸೇರುಂಡು ಹಾಲೊಂತ ಕೆಪ್ಪಿ ಕಣ್ಣು ಬರ್ಪಿನ ಸೀಕಾಲೆ ಕೆಬಿಕ್ ಬೈದಿನಿ ಬೋಡ್ತಿನ ಬಂಡ ಒಂಜೆಲ್ಲ ಕೆನ್ನೆಜ್ಜಿ ಬೋಡ್ಚಾಯನ ಬಂಡ ಮಾಲ ಪಟಾಕಿ ಬುಡಾಯಿ ಲೆಕ್ಕಣಿ ದೇವೇರು ಮಾತಾ ಎಡ್ಡೆ ಮಲ್ತಂಡ ಬೊಕ್ಕ ದೇವೇರೇ ಬೇಲೆದ ದಂಡು ದೇ ಹಾಲೊಂಜಿ ಅಲೆ ಬತ್ತಿನಲೆ ಸನ್ನಿ ಮೀರ್ಂಡು ಏನಂತೂ ಉಂಡ ಪೂಜಿ ಮಾರ ಏನಂತೂ ಈ ಬೆಟ್ಟಿಗೆ ಎನ್ನ ಇಲ್ಲಡ್ ಜಾಲ್ ನೆರೆಲಾಯಿ ಗುಡ್ಲೆ ನೆರ್ಪಿನಿ ಚಟ್ಟ ಬತ್ತಂಡು ಮೇರೆನೇ ಪಕೋಣಾರೇಣ ಇಂತೇನೆ ಲಟಾಯಿ ಮಲ್ಪಾರ ಬುಡ ಓಲ್ಲ ಎಂಕ್ ಏನನ್ನು ಪುಗಾರ್ನೆ ಅಪ್ಪ 4 ಗಂಟೆ ದಾಂಟಿದ್ ಒಕ್ಕ ಪುಗಾರ್ನು
ಎನ್ನ ಕಂಡನೆ ಬಂಡ ಎನ್ನ ಕಂಡೋನಿ ಬಂಡ ದೇವೇರು ಓಕೆ ಓಲು ತಿಂದ್ಯಾರ ಓಲು ಮರ ಕಟ್ಟಿಯಾರ ಓಲು ಸಂಕ ಮಸಣ ತಿಂದು ಸೈತ್ಯಾರ ಉಂದೇ ಪುಣ್ ಮೋಕೆ ಅಂಡ ಕಣ್ಣನೆ ಬುಡದಿ ಬಂಡ ಇಲ್ಲಾಡು ಲಡಾಯ ಮಲ್ತೊಂದೇ ಪೋಡು ಐ ಕೊಂಚಿ ಸಂಸಾರ ಅಂದು ಮನ್ಪಿ ಬೊಕ್ಕ ವಾಸ್ತು ಪೂರ ತೂಪಿನ ಪೊಕ್ಕಡಿ ಕಣ್ಣನೆ ಬುಡದಿ ಇಲ್ಲಾಡು ಲಡಾಯ ಮಲ್ತೊಂದಿತ್ತುಂಡ ವಾಸ್ತು ಪೂರು ಸೆಲ ಪೋಕುಜೆ ನಿಲ್ಕುವೆ ಪೋಪಿ ಎನಡ್ದು ರಡ್ಡು ಮಲ್ಲ ವಾಸ್ತುಲು ಮೂಲು ಉಂಡಂದು ಅಂಚಾದ ವಾಸ್ತು ತೂವಡು ಉಂದಿಜ್ಜಿ ಕಣ್ಣನೆ ಬುಡದಿ ಲಡಾಯ ಮಲ್ತುಂಡ ಅವೇ ಇಲ್ಲ ಒಂಜಿ ವಾಸ್ತು ಎಂಕಲ್ ನಿಲ್ಲಡ ಅಂಚೆನೆ ಲಡಾಯಿ ಕೈಟಿಜ್ಜಿ ಬಾಯಿಡೆ ಅದೇ ಬಾಯಿಡ ಐಕ್ಯ ಸಂಸಾರ ಅಂದು ಬಂದ್ವಿ ಕನ್ನಡ ಬುಡ ಲಡಾಯಿ ಮಲ್ತಿದ್ದೇ ರುಚಿತ ಸಂಸಾರ ಅಂಟ ಮದುವೆ ಅದು ಕೆಲವು ವರ್ಷ ಅಂಡಲ್ಲ ಎನ್ನ ಗುರ್ಕಾದಿ ಪೆದ್ದು ಜೋಲಿ ಇರೇ ಮಂಡ್ಯ ಸಮಾಜಿ ಇರಿಜ್ಜಿನ ಅಂಚತ್ತಿ ಕೂಡ ಬಟ್ರೆಡ ಕೊಡೋದು ಜಾತಕ ತೋಜಾರೆ ಬಟ್ರೆಡೆಣ್ಣೆ ಪೋಯೆ ಬಟ್ರೆ ಬಂಡೇರಿ ಪೆದ್ದುನ ಲಕ್ಷಣ ಉಂಡು ನೀಕುಲು ಇರುವರಪ್ಪ ಮೂಜಿ ತಿಂಗಳು ಅಸ್ವತ್ತ ಕಟ್ಟೆ ಸುತ್ತು ಬಲೆ ಎಂಡೇರು ಅಂಚ ಮೂಜಿ ತಿಂಗಳು ಬುಡಿ ಮೂಜರ ತಿಂಗಳು ಏನ್ಲ ಎನ್ನ ಬುಡೇದಿಲ್ಲ ಅಸ್ವತ್ತ ಕಟ್ಟೆ ಸುತ್ತು ಬತ್ತಿನಿ ಅಸ್ವತ್ತ ಕಟ್ಟೆನೆ ಮಗರ್ನಿ ಮೋಲ್ ಬೆದ್ದು ಜೋಳು ಅಂಡ ಏತೋ ವರ್ಷದ ಬೊಕ್ಕ ಸುತ್ತು ಬೈದಿನ ಒಂಜಿ ಫಲ ಉಂಡತ್ತೆ ಏತೋ ವರ್ಷದ ಬೊಕ್ಕ ಒಂಜಿ ಆಣು ಬಾಲೆನ್ ದೊರ್ತೋಲು ಬೊಕ್ಕ ಪ್ರಾಯಕಾರಿದ್ದು ದೊರ್ಪುಣೆ ಬೊಕ್ಕ ಎಂಜಿನ ಪ್ರಾಯಂಡ ಬೆದ್ದುನು ಅಂಡ ಎನ್ನ ಮಗಕ್ಕೆ పొద్దుతూ అరేపోయే ఈ ఊరిద పొద్దువే బొర్చింది ఇంకొంచెం ఉందే కన్నీ ఈ ఊరిద పొద్దువే బొర్చింది తెనకాయ బడకాయ మేకిపోయే ఉజ్జయిని పంట ಸುಶೀಲ ಅಂದು ಅಲ್ಲ ಪುದಾರ್ ಎನ್ನ ಜಾತಿದ ಮಗಳು ಗಾನದ ಕೊಟ್ಟೆ ಪಾತಿರ್ನ ಎಡ್ಡ ಕಲ್ದಿನಾಲು ಮೋನೆ ತುಣ್ಣಗನೆ ಎನ್ನಂಡು ಬೊಕ್ಕ ಮರಣಿ ಮದುವೆ ಲಾಂಡಿ ಭಾರಿ ಗೌಜಿದ ಮದುವೆ ಅಂಚ ಇನಿ ಹೊಸ ಮದ್ಬಲ್ಲಿ ಏನು ಲೆತ ಮಾರ್ಪಿನ ಕ್ರಮ ಎಂಕಲ್ ನೆಟ್ ಇಜ್ಜೆ ಪೋಪಿನ ದಂಡಿಗೆ ಲೆತ ಮಾರ್ಪಿನ ಕ್ರಮ ಅಂಚ ಯಾನು ಪಿದಾಡ್ಡಿ ಎನ್ನ ಬಿಡೇದಿ ಇರೇ ಗಮ್ಮ ಫೈನಲ್ ದೊಡ್ಡ ಕೂಡ್ಲೆ ಇರೇಗಲ ಅಮ್ಮ ಪೂರ ಸೇರುಣತೆ ಅದಾಗ ಅಪ್ಪಿ ಅಂತಾರೆ ಓ ಅಂಚಡ ಎನ್ನ ಬಿಡೇದಿ ಅಪ್ಪಿ ಅಮ್ಮ ಯಾಂದದವಡು ಯಾನು ರಾಮೇನಿ ಐಕದಲ್ಲ ಸೇರು ವಾ ಹುಷಾರುಲ್ಲಾರು ಮಾರೇ ಈರ ಅಪ್ಪಿ ಅಂದೆ ಬನ್ನಿ ಎಂಡ ಏತು ಅನುಕೂಲ ಅಂಡಲ್ಲ ಅಪ್ಪಿ ಅಂದೆ ಬನ್ನಿ ಅಂಡ ಅಲ್ಲೇನು ದೂರ ಹಾಕಾರ ಬುರಲ್ಲೇ ಸೊಂಬೋಪು ಜಾನ ಅಲ್ಲಿ ಆಯ್ತದ ಮರ್ಲಿ ಸೀರೆ ಪದ್ದೇರು ಹಾಕಿ ಬಂಗಾರದ ಹತ್ತಲೆ ಅಲ್ಲಿ ಅಂಬಡ ಸುಡ್ದ ಮರ್ಲಿ ಅಂಬಡ ಸುಡಿ ಬಂಡ ಒಂಜಿ ಅಲ್ಲ ಅಂಬಡ ಸುಡ್ದ ಇತ್ತಂದು ಬಣ್ಣಾಗ ಕೆಲವು ಮದ್ಮೆದವಳು ಮದ್ಮೆ ದಾರೆ ಅದು ಒಣಸದು ಇಲ್ಲಡೆ ಬೋತೇನಲ್ಲ ಉಂಟು ಅಲ್ಲ ಅಲ್ಲೆಗಿಂಚೆ ಗೊತ್ತುಂಡೆ ಅಂಬರಪ್ಪು ಎನ್ನರ್ದು ಸಬೇಟು ಎನ್ನ ಅಂಬಡ ಸುಡೇ ತೋಜೋಡು ಉದುರ್ದಿದ್ದು ಸುಂದು ನತ್ತಾಲ್ ಪಿರೋ ನೀರು ಬರ್ಪಿನ ಚೊಂಬು ದೀಪಿನ ಐಕ್ಯ ಸುಂದು ಅವು ಸಬೇಟ್ ಪಿರೋ ದೇರ್ಲ ದೆತ್ತೆಲ್ಲ ಅಲ್ಲೇ ಬೋದಜ್ಜಿ ಅಂಚ ಚಿತ್ತ ಚೊಂಬುಗೈದಾತ ಇತ್ತ ಲೋಟ್ ಎಡ್ಸರು ಆತನ ಅಂದ್ರೆ ಚೊಂಬು ಒಂಜಲ ಪಿರಜ್ಜಿಡ ಬೊಕ್ಕ ಹೋಲ್ತಲ್ಲ ನಮ್ಮ ಅಲ್ತ ಅಂಚೆ ಹೆಂಗೆ ಲಡೆ ಮಲ್ಪರ ಒಂಜೆ ಬುಡೇದಿ ಇರೆಗೆ ತುಂಡು ಹೆಂಗೆ ಗೊತ್ತಿದ್ದಿ ಎಂಕೊಂಜೆ ಬುಡೇದಿ ಅಂಚ ಲಡೆ ಮಲ್ಪರ ಮಣಿ ಪಂದೆ ಕುಳ್ಳು ಅಂಚ ಅಲ್ಲೇನು ಬೊಕ್ಕ ಅಲ್ಲ ಬರ್ಪೆ ಬಂಡೋಳು ಒಟ್ಟು ಪಿದಾಡ್ನಪ್ಪ ಪಿದಾಡ್ನ ಮಾರ್ಮಲ್ ಎಂಗಲ್ಲಿ ಬಾರಿ ಪೊರ್ಲೋಡು ಕೈ ಕಾರ್ದಕ್ಕರೆ ಬಂಡೋಳು ಎಂಕಲ್ ನೀನು ಇರುವೆಲ್ಲ ಉಲ ಎಲೆತ್ತೊಲಿ ಉಲ ಈಟ್ ಬೇಗಲೆತ್ತೇರೆ ಎಂಚ ಉಲಾಯಿ ಬೊಕ್ಕ ಇರುವೆರೆ ಎಂಗುಲು ಜಾಲ್ಡೆ ಉಂಟುನ ಉಲಾಯಿ ಬಂಡ ಪಡ್ಸಲೆಗೆಲೆತ್ತದು ಬಾರಿ ತಮ್ಮನ ಬಮ್ಮನ ಮಲ್ತದು ಬಾರಿ ಗೌಜಿದ ಒಣಸು ಅಂಚಾದ ದಾಲ ತೊಂದರೆ ಅಜ್ಜಿ ಅಲ್ಲಿ ಬಂಡೋಳು ಪಿದಾಡ್ಗ ಅಂದ ಬಂಡೆ ಮಾಮಾಜಿ ಎಂಕ್ ನೆರೆ ಕರೆ ತಗಲೇನು ಪೂರ ಪಂಡ್ರೆಂಡು ಬೊಕ್ಕ ಎಂಕಲ್ನ ದನಿಕೊಲ್ನ ಸಿಂಹಾಸನ ಹೋಗ್ಬೋದು ಅಡ್ಡ ಬೂದು ಬರ್ರೆಂಡು ಇದೇ ಕೆಲಸ ಉಂಡುಡ ದುಂಬು ಪೋಲೆ ಬಂಡೋಳು ಅಂಚ ಯಾನು ಬತ್ತದು ಈತು ಪೊರ್ತಾಂಡು ಎನ್ನ ಮರ್ಮಲ್ ತೋಜೋಳು ತಾಜಿಗೆ ತೂಪೆ ಹಾಲು ನಡ್ಕೊಂಬರೊಂದುಲ್ಲೋಳು ದಂಡಿಗೇಡು ನಿಲ್ಕು ತೂಪೆಯೇ ಕಲ್ವಿ ಎಂದು ಬಂಡ ಕೈಕಾರು ಕಟ್ಪಾದ ನಾನೇ ಪಟ್ಟ ಹಾಕಿದ್ನ ಕಲ್ವಿ ಹೆಂಗಲ್ಲ ದನಿಕುಲ್ ಕಟ್ಪಾದಿನ ಅವಳು ಬೋರು ಗುಡ್ಡೆಡ್ ತಗದು ಬೋತೇರು ಅವೇನು ಮೋಳು ಪರ ಉರ್ದಲ್ ಮೊಲೆ ಗೊತ್ತುಜ್ಜಿ ಏರೆಂದು ಬಂದದ್ದು ಗುರ್ತಾಜ್ಜಿ ತೊಂಬೈದೋಳು ದನಿಕುಲ್ ಬಂತೇರು ನುಪ್ಪು ನೀರು ಕೊರಲಿ ಇಲ್ಲಡೆಲೆ ತೊಂಬೋದು ತಾಂಕ್ಲೆಂದು ಬಂತಿದ್ದೇರು ಮೊಲೆ ಗೊತ್ತುಜ್ಜಿ ಮೂಲೆನ್ನ ಒಕ್ಕೆಲ್
ಕರ ಕೈಲು ಇಲ್ಲು ಬದುಕು ಬಂಗಾರ ಪದ್ಯ ಲಗಾಡಿದೆ ತೋಲು ಯಾನ್ ಇಲ್ಲ ಧನಲಕ್ಷ್ಮಿ ಅದು ಪುಗ್ಗೋಲು ಎಂದ ಎನ್ನ ಇಲ್ಲ ದರಿದ್ರ ಲಕ್ಷ್ಮಿ ಅದು ಬುಗ್ಗಿಯೋಲು ನಾನು ಹೆಂಗೆ ದಾದೆಕ್ ಬುಡೇದೊಂಜಿ ಬೋಡು ಬುಡೇದಿ ಬೋಡು ಮರ್ಮಲ್ ಮಗೆ ಇಲ್ಲಿ ಬದುಕು ಹೆಂಗ್ ಓಲ ಬೊಡ್ತಿ ಯಾನು ಊರು ಬುಡ್ದು ಬಲಿಪುಣು ಬಂಡ ಅಪ್ಪಿಟನೆ ಮನ್ಪಿನ ಅರ್ಸೇರ ನೀರು ತೆಲ್ಲವಾಡು ಅಡೆಗೆ ಚುಯಿಂಕ ಮೈಪು ಗಂಟು ಕಟ್ಟು ಒಂಜಿ ಪಜೆ ಒಂಜಿ ಮೈಸೂಟಿ ಒಂಜಿ ಲಾಂಟಾನ್ ಪಾತೊಂದು ಎಂಕುಲ್ ಬೋಪಿನಿ ನೀರು ತೆಲ್ಲವ ಮಾರ್ರೆ ಯಾನು ತಾಜಿ ಕಟ್ಟಿ ಇರ್ಲ ಯಾನೇನ ಕುಟುಂಬದಡೆ ಭೂತೋ ಬಿದ್ದಾಡ್ದಿನ ಯಾನು ಊರು ಬುಡ್ದು ಬೋಪಿನ ಒಲ್ಲ ತದುಟು ನಡುಟು ಬಡಂಡ ಎಂಚಿನ ಬಿಜಿಕ್ರೆ ತಿನ್ಪಿನಿ ಅದಕ್ಕೆ ನೀರು ತೆಲ್ಲವ ಪಜೆ ಜೊಪ್ಪಾರೆ ಲಾಂಟಾನ್ ಎದುರ್ದೆ ಬತ್ತು ತಾಂಟ್ರ ಬಲ್ಲಿಂದು ಮೈಸೂಡಿ ಆಡ್ಪಾರೆ ಎಂಕ ನನ್ನ ಬದುಕೇ ಬೊಟ್ಟಿ ಓ ಮಾಮಣ್ಣ ಎರಿಗೆ ನಿರೋನುಲ್ಲಾರೆ ಇರು ಇರ್ನಾತಿಗೆ ಪಾತ್ರನುಲ್ಲಾರು ಏನಂತ ಪಾತ್ರ ಹೆಂಗಿತ್ತು ಯಾನಿತ್ತ ಗರ್ವತ್ತಂಡ ಮಗುರು ಗೊತ್ತುಂಡ ದಾದಣ್ಣ ಮಾಮಣ್ಣರಿಗೆ ಈ ಒಂಜಿ ಎಂಚಿನ ಮಾರೇದೆ ಆ ಕಲ್ವನು ಇಲ್ಲಡೆಲ್ಲ ಬರ್ತದೆ ಎನ್ನ ಕರ ಕೈಲಿ ಪೂರ ಬಿದ್ದಾಯ ದೀಪ ಬೆಲ್ಲ ಪಾತಿಯಲ್ಲಿ ಅರೇಕೇನು ಅಲ್ಡ ಸಾಲ ಆಯ್ತಂದೇನ ಆರ್ ಏರು ಗೊತ್ತುಂಡೆ ಏರು ಆರ್ ದೇವೇರು ಆರ್ ದೇವರ ಅಂದೆ ಮುಲ್ತ ಬ್ರಹ್ಮಗಳ ಸೋಗರ ಅಸಿದಿ ಬಿದ್ದಾಡ್ತೀನಿ ದಾದೆ ಮಾಮಣ್ಣ ದೇವೇರು ಅನ್ಪ ಮಾರೇದೆ ಕಲ್ವೆವು ಮಾಮಣ್ಣ ಅರ್ನ ಬಗ್ಗೆ ಗೊತ್ತಾವನ್ನ ಇಂಚಾರ ಪುಟ ಪಾತೆರ ಬಲ್ಲಿ ಆರ್ ಏರು ಗೊತ್ತುಂಡೆ ಏರು ಉಜ್ಜಯಿನ ಅರಸೆ ಯಾರು ಚಕ್ರವರ್ತಿ ಉಜ್ಜಯಿಂದ ಅರಸುಲು ಅಂದ್ ಉಜ್ಜಯಿಂದ ಅರಸುಲೇನೆ ಅನ್ ತೂತು ಜಿಡ್ಲ ಪಂಪಿನ ಕೇಂದ್ರ ಮಾರೇದಿ ಆರು ಜೂವಪ್ಪ ಸ್ವರ್ಗೋ ಬೋದು ಅವಳು ದೇವೇಂದ್ರ ತಾಂಟುದು ದೇವೇಂದ್ರಾಗ ತಾಂಟುದು ಅತ್ತಿ ಅವು ಎಂಚಿನ ಒಂದೇಟು ಪರೀಕ್ಷೆ ಮಲ್ತು ಐಟ್ ಮೇರ್ ಐಕುಂದು ಕೊರ್ದು ಆರೆ ಪಾತೇರ್ನ 32 ಸಿಂಹಾಸೊಲ್ಲೆ 19 ದಿನ ಧೀಮಂತ ಶ್ರೀಮಂತ ವ್ಯಕ್ತಿ ಯಾರು ಬೊಕ್ಕ ಮುಲ್ತ 55 ದೇಶದ ಅರಸರ ನಕುಲು ಆರೆಗ ಅಡ್ಡ ಬೂರ್ದು ಗೋಣಿ ಕಪ್ಪೆಲೆಂದು ದೊರ್ತೊಂತೆ ಕಪ್ಪಗಾನಿಕೆ ಅವನು ಕೊರಂತೇರು ಆತಿ ಮಲ್ಲ ವ್ಯಕ್ತಿನ ಈ ಚುಂಗಿಡಿ ಬೇಲೆ ಮಲ್ಪೇರ ಮಾರೈದೆ ವಿಕ್ರಮಾದಿತ್ಯ ಪಣದಾರು ಅಷ್ಟ ಸೌಭಾಗ್ಯನ ಮೆರೇನಾರು ಅರೆಗೆ ಗ್ರಾಗದಿ ದೋಷ ಇಂಚಾವನ್ ಮಾಮಣ್ಣ ಓ ಅರೆ ಗ್ರಾಚಾರ ದೋಷ ಅಂತೆ ಅಂಡ ಎಂಚಿ ಎಗ್ಗೊಂಜಿ ಗ್ರಾಚಾರ ಪತ್ತ ಆಯ್ತ ಮಾರ ದಾಯಿಗೆ ಇತ್ತಲೆ ತೊಂಬತ್ತದು ನಮ್ಮ ಚಿಕ್ಕ ಊರಿ ಜನ ಸಾಂಕಗ ಬಂಡು ತೊಂಬೇದಿನಿ ಯಾನು ನಿನ್ನ ಊರ್ದ ದನಿಕುಲು ಎಂಚ ಅಂದ್ ನಿಕ್ ಗೊತ್ತುಂಡು ಎನ್ನ ಊರುಡ್ಲ ಒಂದು ದನಿಕುಲು ಇಲ್ಲ ತಾಮಲಿಂದ ಪೂರಟ್ಲ ಒಂದು ದನಿಕುಲು ಇಲ್ಲೇರು ಮಾಮಣ್ಣ ಓ ದಾದ ಮನ್ಪೋರೆ ದಾದ ಮಲ್ಪುನ್ ದಾದ ಮಗ ಆರು ಗರ್ವ ಬತ್ತಂಡೆ ದಲ್ಲ ಊರು ಗಿಡಪುನತ್ತು ಆರು ಒಂಜೊಂಜೇ ಮಾರ್ಗಿಲ್ ಜರ್ಪುಣು ಮಾರೇದೆ ಎಂಕ್ ಬೋಡಿಗೆ ಓಲ ಮಂಡೇನು ಇತ್ತಿನ ಒಂಜಿ ಮಂಡೇನು ಕರ್ತಡಿ ಅಡ್ಡ ಎಂಕ್ ಬೋಡಿಗೆ ಮಾಮಣ್ಣ ಒಲ್ತು ಕಣದ ಅಡಿಗೆ ಕೊನ ಒಂಜಿ ಉಪಕಾರ ಮನ್ಪೋರೆ ಎಂಜ ಇರ್ನ ದನಿಕ್ಕುಂಡ ಪೋದು ಕೇಂದ್ರ ಬರ್ಲಿ ಬೊಕ್ಕ ಸಾಂಕಗ ಕೇಂದ್ರ ಮಂಡ 2-3 ವರ್ಷದ ಗೇನಿಲ್ಲ ಬಾಕಿಂದು ಯಾನ್ಲ ಬೋರ್ಡ್ ಉಂದೆ ಕೊರಂಡಿ ಎಂಕ ಅದಗದಗ ಜನ ಬರೋದುಂಡು ಹೊರ ಬತ್ತು ಪಾತಿರ್ದು ಬೋರ್ಡೊಂದು ಎನ್ನೊಲ್ಲ ಇತ್ತೆ ಅಲಕ್ಕ ಕೆರ್ಪಿರಾರ್ ನಿಗಂಟು ಇಚ್ಚಿ ಮಾಮಣ್ಣ ಪೋದು ಬಲೆ ಧೈರ್ಯ ಪೋಲೇರು ದಾಲ ಪಣೇರು ಅಂಚ ದಂಟೆಗೋರು ಕೊರಿಯ ನಿನ್ನ ಧೈರ್ಯ ಬೋಪಿನಿ ಪೋದು ಬಲೆ ದಾಲ ಹೆಚ್ಚಿಗೆ ಅಲ್ತು ಕನ್ನೋಡಿ ಮಾತ್ರ ಓಯ್ ಜಾನ್ ಬೋನಾಗ ದನಕುಲು ಮಸ ನೋಡ್ಕುದೊಂತೇರಿ ಎಪ್ಪರದ ಐಟು ಕುದೊಂತೇರಿ ಏನನ್ ಬತ್ತಾರೆ ದಾನಿ ರಾಮ ಗೇಂಡೇರು ದಾಲಜ್ಜಿ ಕೈಕಾರ್ಗಾಡ್ ಬಂದ ನರಮಾಣಿ ಇಲ್ಲಡೆ ಕೊಣೋ ತಾಂಕು ಅಂತ ದನಿಕುಲ ಒಂದು ನಾಟೊಂಡೆ ಅದಗ ಪಂಡೇರು ಈ ಇಲ್ಲಡೆ ಕೊಣೋದು ತಾಂಕುವೆ ಬಡ್ಬಿಡೆ ಎನ್ನ ಒಕ್ಕಲ್ದೆ ಈ ಊರಿ ಮಾತ್ರ ನುಪ್ಪು ನೀರು ಕೊರ್ತೇರು ಸುವಾಯಿ ಕೊಣೋ ತಾಂಕು ಅಂತ ಬಂತಿದ್ದೀರಲ್ಲ ಅಂಚಾದಿ ನರಮಾಣಿ 10 ವಂಡೇರು ಬೊಕೋ ನರಮಾಣಿ ಓ ನರಮಣಿ ಬೊಕ್ಕ ಭೂತನೇ ಪುನಃ ಐದು ಬೊಕ್ಕ ಎಡ್ಡ ಶಬ್ದೋಲಿರೇ ಬರ್ಪು ಜೋಡು ನಾ ದೇವೇರ್ಲತ್ತು ಈ ನರಮಾಣಿಡ್ ಶ್ರೇಷ್ಠ ಎಂದು ಬಂದೆ ಅಂಚಾದು ಬಲಿರೆ ನೀನು ಭಾಗ್ಯವಂತ ಓ ಗಾನಿಗ ರೋಣೆ ನಿನ್ನ ಭಾಗ್ಯಕ್ಕೆ ಎಣ್ಣೆ ಇಲ್ಲ ಅಂದು ಬಂಡೇರು ಎಣ್ಣೆ ಇಲ್ಲ ಅಂದು ಎಣ್ಣೆ ಇಲ್ಲ ಅಂದು ಬಂಡೇರು ಹಾ ರಡ್ಡು ಕಬೆತ್ತಿ ಪೆತ್ತ ರಡ್ಡು ಉರ್ದುದ ಮುಡಿ ರಡ್ಡು ಅರಬೊಳ್ಳಂತದ ಮುಡಿ 4 ಕೇನದ ಕಂಡೆ ಬೇಪಾಕೊರ್ನ ಗಾಯ ಪಕ್ಕ ಪುಡಿ ಬಾರ್ಪುಂಡಿಗೆ ಅಂಚ ಪೂರ ಕೊರಿಯರು ಕಮ್ಮಿ ಅನ್ನಾಗ ಇಡೀ ಜನ ಕಡ ಪುಡಿ ಅನ್ ಕೊರ್ದು ಹಳೆ ಪೇರು ನೆಯ್ ಕೊಜಪ್ ಕೊರ್ದು ಪೊರ್ಲುಡು ತಾಂಕಿಂದ ಬಂಡೇರಿ ಅಂಚ ರಡ್ಡು ಪೆತ್ತೊಲೆನು ಇಲ್ಲಡೆ ದೇರೋಂ ಬೈದೆ
ಇಲ್ಲಡೆ ಜಾಲ್ಡು ತೂಪ ಎಲ್ಪ ಪೆತ್ತೋಲುಲ್ಲ ಏರೇರು ಬುರ್ದೇರ್ನಿಲ್ಲ ಆಯ್ತ ಬಿರಿಯಾನಿ ಬೇಯ್ತಿದ್ದೆ ಅವೇ ದೇವೇರು ಕೊರ್ನಾಗ ನಾಲ್ ಮೇಟ್ ಕುಟುದು ಕೊರ್ಪೇರು ಮಾಡ್ಬಿನಕ್ಕೆ ಏನಂತದು ಮಾತಾಪೋಡು ಅಂಚೆ ಅದು ಪುನಗ ಯಾನಿ ಇತ್ತ ಯಾನಿ ಅನ್ನ ಮರ್ಮಲೇನು ದರಿದ್ರ ಲಕ್ಷ್ಮಿಯಿಂದ ಬಂಡೆ ಧನಲಕ್ಷ್ಮಿ ಅಲ್ಲ ಅಪ್ಪ ಮಾಮಣ್ಣ ಪೋರ್ಲತ್ತರೆ ದನಿಕುಲ್ ತಾಂಕ ಅಂದ ಬಂಡ್ಯಾರ ಮಾರ ಅಂದೆ ಬಕದಾಯ ದುಂಪಿರ ತೂಪಿನಿ ಸಾಂಕಿಗಾರೇನೆ ಆತ ಪೋರ್ಲು ಮಲ್ ತಾಂಕಗ ಆಂಡ ಒಂಜಿ ವಿಷಯ ದಾದಾ ಮಾಮಣ್ಣ ಓ ಆರ್ ಬಂದಾಗ ಮಸ್ತಿ ನೆರಿಯರು ನೆರವೆ ಕಲ್ವಿ ಬಂತೆ ಅಂದತೆ ಐ ಕರೆಡ ಕ್ಷಮೆಕೆ ನುಡಿಯಿರಿ ಏರೆ ಈರೆ ಈ ಅಂಜಿ ದಾದೆ ಯಾನಿಡೆ ಗಾನದ ಕೊಟ್ಟರೆ ಕೊಪ್ಪರ ಬತ್ತಿನಗಳ್ಳ ಪಾಪದ ಕಳ್ಳ ಪಾತಿಯರ್ ದಿಂಚುವ ಯಾನ್ ದಾಲ ಕಲ್ಪಂದಿನೇ ಮಾರೈದಿ ಯಾನ್ ಆತು ಮೊಲ್ಲ ಧೀಮಂತ ವ್ಯಕ್ತಿಡ ಪಾತಿಯರ್ ನೆಂಚನ ಅಂಚಾದ ಯಾನ್ ಈ ಕಲ್ದಿನಾಲ್ ತಮ್ಮಲ್ಲನ ಪರವಾದ ಈ ಸಮಕ್ಕೆ ನಾವು ಅಂಚ ಆಪಣೆ ಪನ್ನೆಗೆ ತಪ್ಪು ಮಂತಿನ ಈರಿ ಕ್ಷಮೆ ಯಾನಿಕೆ ಆಪುಂಡೆ ತಪ್ಪು ಮಂತಿನ ಈರೇ ಕ್ಷಮೆಕ್ಕೆ ನೇರು ಪಂಡಾಣ ಖಂಡಿತ ಕ್ಷಮೆ ಕೊರ್ಪೇರು ನೆರೆ ಇರತ್ತ ನೆರ್ಪುಜೀರು ಭಾಗವತರ ಎನ್ನ ಪರವಾದ ಈರ್ ಸಮಕ್ಕೆ ಇದೇ ಬಗ್ಗೆ ಫೋನ್ ಕೊರ್ಪಿನೆಟ್ಟು ಕಾಲವಾಸಿ ಇದೇ ಕೊರ್ಪೆ ಇರಲ್ಲ ಪೂಜಾ ತತ್ತಿಂದ ಸಮಾಜ ಸ್ವಾಮಿ ಧನಿಕುಲ ಎನ್ನ ಮರ್ಮಲ್ನ ಎದುರಿಗೆ ಎಂಚಿನ ಕಲ್ಲು ಎಂದು ಬಂದೇರಿಯ ಏರ ದಾದನ ಗೊತ್ತಾ ಅಂತ ಧನಿಕುಲ ಇರ್ತೂನಾಗ ಮಿತ್ತ ಮೇರಿ ಲೋಕ ಕೋಚಿನಾರ್ಗೆ ಧೀಮಂತ ವ್ಯಕ್ತಿ ಶ್ರೀಮಂತ ವ್ಯಕ್ತಿ ವಿಕ್ರಮಾದಿತ್ಯರಂದು ಬಂದು ಹೆಂಗೆ ಇತ್ತೆ ಗೊತ್ತಾಂಡು ಎನ್ನ ಮರ್ಮಲ್ನ ಭಾಗ್ಯೋಡು ಇಲ್ಲದ ಜಾಲಕ್ಕೆ ಬಿಟ್ಟು ಮುಟ್ಟಿಕಲ್ಲು ಮಿತಾರಿಯಾರು ದಾಲ ನಿರ್ಣಯನ ಮನಸ್ಸು ದೆತೊಂದ ಪಾಪದಾಯನ ಇಲ್ಲ ನೀರಿನ ಇಲ್ಲಿ ಎನ್ನದು ಎಂಗುಲು ಕೊರ್ನಿಯನ್ನು ಕಿಂಚಿತನ ಪರ್ವತ ಮಲ್ತೊಂದು ಈ ಪಾಪದ ಇಲ್ಲನು ಅನ ತಮ್ಮಲಾದ ಬುದ್ಧಿ ಬಂದು ತತ್ತಿನ ಏಟೆ ಎಂಗಲೆ ದಾಲ ಮನಸ್ಸು ಜೀವಂದ ಇಲ್ಲನು ಉತ್ತರೋತ್ತರ ಅಭಿವೃದ್ಧಿ ಮಾಡ್ಬೋದು ಇರ್ನಲ ಮೇಲ ಉಲಾಯ ಬೋತುಂಡು ಕೈಗಿರ್ ಮರ ಬಾತುಂಡು ಎಂಚಿನೇ ಒಂದು ಮುಂದೆಂಜಿನ ಭೂತ ದರ್ಶನನ ಯಾನಡ್ಡ ಸಮಗೆಣ್ಣು ಬರ ಅಂತ ಪುಡಪುರವೇನು ಅದಂತ ಸಮಗೆಣ್ಣು ದನುಕುಲಗಿ ಸಮೆ ಕೊರೋಡು ರಾಮಣ್ಣ ಓ ಸರಿಯಾಗಿ ವಿಕ್ರಮನ ಹೀಗೆ ಕರ್ಮ ರಾಮಣ್ಣ ಈ ಗಾಣದ ಕೊಟ್ಟಡೆ ಎಂಕಿ ಉಂತರೆ ಆಶ್ರಯ ನೀ ಕೊರೊಂದುಲ್ಲ ಆಂಡ ಒಂಜಿ ಪಾತೆರ ಈ ಪಾತೆರ ನೀ ನಡಪಾದು ಕೊರುಡು ಎನ್ನ ಉಡಲದ ಅಂಗಲಾಪು ಒಂಜುಂಡು ಯಾನ್ ವಿಭಾಕರೇ ಪಂಪಿನಂಚಿನ ಪುದರುದಾಯಿ ವಿಕ್ರಮಾದಿತ್ಯೇ ಪಂಪಿನಂಚಿನ ಸತ್ಯನ ಈ ಇಲ್ಲದ ಕೆಲೆಗೆ ಬುಡ್ದು ಊರ್ಯ ಕೆಲ್ನ ಕೆಬಿಕ್ ಬೂರ್ಯರೆ ಬುಡಿಯರೆ ಬಲ್ಲಿ ಯಾನಿಡ್ಡ ಧನಿಕುಲ ಈ ಎಂಡೊಂಜಿ ಪಂಡ್ಲೆ ಮಾತ್ರ ಎನ್ನ ಬುಡೆಜಿನ ಎದುರುಡೊಂಜಿ ಈ ಸೈದೆಪ್ಪಡಿ ಓಲು ಪೊರ್ಣ್ಯನ ಎದುರಿಗೆ ಇಂಚಿನ ಪೂರ ಚಲ್ಲರಿ ಬಳ್ಳರಿ ವಿಷಯ ತಿಕ್ಕೊಂಡಾವು ಗಾಲಿ ಕೊರ್ನ ಕಸ್ತೂರ್ದ ಲೆಕ್ಕಣೆ ಯಾನಂಡಲ ದಂಬು ಕಟ್ಟದು ಕುಲ್ಲೆ ಪೊರ್ಣ್ಯನ ಎದುರು ಈ ಸೇವೆಂಜಿ ಪಣೊಟ್ಟಿ ದಮ್ಮ ಯಾನ ಪನ್ ಪುಜಿ ಈ ಪಂಡಿಜಿ ಹೆಂಗ ಉಸ್ಕು ದಂಬುಡೆ ಪೂಜಾ ಆಂಡಲಾ ಒಂಜಿ ಓ ಯಾನ ಗಾಣದ ಕೊಟ್ಟೆಡು ಉಪ್ಪುವೆ ಆಂಡ ಎಂಕೊಂಜಿ ಬೇಲೆ ಬೋಡತ್ತ ಬೇಲೆ ಬೋಡೆ ಉಂಡಿನೆ ಉಪ್ಪುದ ತಂಡಲ ಋಣ ಸಂದವೆಂದಿರ್ನ ಆಸೆ ಕೈಕಾರ್ ಇತ್ತಿನಕುಲೆ ಸಮಾಜ ತಿನ್ನಕುಲೆ ತಿರ್ಗೊಂದುಲ್ಲೇರು ಕೈಕಾರ್ ಸಮಾಜ ಕೈಕಾರ್ ಇಜ್ಜಿಟ್ಲೆ ಹಿಂಗೆ ಬೇಲೆ ಕೊರಡೊಂದು ಮಾಡ್ಪಾರು ಆಂಡ ಈ ಗಾಣದ ಕೊಟ್ಟಾಡು ದಾದ ಬೇಲೆ ನನಗೆ ಇರೋಂಥ ನರಮಂಡ್ಲೆಡ ಪಾತೆರ್ನ ಕಮ್ಮಿ ಮಲ್ಪೋಡು ಪಂಡ ಈರ್ ಬೋರ್ಲೆಡ ಪಾತೆರೋಡು ಎಂಚನ ಐಕೆ ಗಾಣದ ಜಿಡ್ಡದ ಮಿತ್ತು ದೆರ್ತು ಕುಲ್ಲಾದ ತುಕ ಗಾಣದೇರ್ಲೆಗೆ ದುಂಬಿತ್ತಿನ ಕಲ್ಲನ್ನು ಎತ್ತರ ಅದು ಕಲ್ಲುತ್ತಂಡು ಅವೇನು ದೆರ್ತು ಜಾರಾದ ಇರೇನು ದೆರ್ತು ಕುಲ್ಲಾದ ಕುಲ್ಲಿಯತ್ತ ಏಳು ವರ್ಷ ಸಂಧಿಗ
ಕೋಲುನು ಕಟ್ಟದು ಆ ಬೋರಿನ ಯಾನ ದೇರೊಂದುಲ್ಲೆ ಕಾಲಚಕ್ರ ತಿರ್ಗೊಂದುಂಡು ಗಾಣದ ಕೊಟ್ಟೆಡು ಯಾನ ಕುಲ್ದಿನ ಈ ಚಕ್ರಲ ತಿರ್ಗೊಂದುಂಡು ಏತ್ ತಿರ್ಗಿಂಡು ದಿನ ಮಗರಡು ವಾರ ಮಗರಡು ತಿಂಗೋಲು ಮಗರಡು ವರ್ಷ ಮಗರಡು ಇನಿ ಕಾನಗ ಗಾಣದ ಕೊಟ್ಟೆಗೆ ಬತ್ತದು 7 ವರ್ಷ ಅದು ಪೋಂಡತ್ತ ಇತ್ತೆ ನೆಂಪಾ ಒಂದುಂಡು ಎಂಕೆ ಆನಿ ಇಂದ್ರ ಸಬೆಟ್ಟು ರಂಬೆ ಊರ್ವಶಿನ ನರ್ತನದ ಪೊರ್ತುಡು ಏನನ್ನು ತೀರ್ಪು ಕೊರಿಯರೆ ಇಂದ್ರೆ ಅಡೆಗಿಲ್ ಎತ್ತದಿತ್ತೆ ಏರು ಬಿಗಿನ ನರ್ತಕಿ ಪಂಪಿನಂಚಿನ ತೀರ್ಪುನು ಈ ಕೊರಡೊಂದು ಪನ್ನಗ ರಂಬೆ ಬಕ್ಕ ಊರ್ವಶಿನ ಕೈಟ್ ಮಲ್ಲಿಗೆದ ಚೆಂಡಿನ ಕೊರ್ದು ನಾಟ್ಯ ಮಲ್ಪರೆ ಪಂಡೆ ಊರ್ವಶಿಯೇ ಬಿಗಿನ ನರ್ತಕಿ ಪಂಪಿನಂಚಿನ ತೀರ್ಪುನು ಕೊರಿಯೆ ಮೆಚ್ಚಿನಂಚಿನ ಇಂದ್ರೆ ವಿಶ್ವಕರ್ಮೆರ ನಿರ್ಮಿನಂಚಿನ 32 ಸಜೀವ ಗೊಂಬೆಲುಪ್ಪುನಂಚಿನ ಧರ್ಮ ಸಿಂಹಾಸನ ಎಂಕು ಉಡಿಗೆರೆಯಾದ ಕೊರಿಯೆ ಆ ಪುರ್ತುಡು ಅಗ್ನಿದೇವರಿ ಎಂಕೊಂಜಿ ಅನುಗ್ರಹ ಮಲ್ತೇರಿ ವಿಕ್ರಮ ನಿಕ್ ದೀಪಕ ರಾಗ ಮುಂದೆನೆ ಯಾನು ಅನುಗ್ರಹ ಮಲ್ಪುವೆ ಈ ರಾಗಡ ಈ ಪದ ಪಂಡಡ ಎಣ್ಣೆದಾಂತೆ ನಿನೆದಾಂತೆ ತೂದಾಂತೆ ಬೊಲ್ಪುನು ಅರ್ಲಾಯರೆ ಆಪುಂಡು ಆಲೋಚನೆ ಮಲ್ತೊಂದಿತ್ತೆ ಯಾನು ಸಿಂಹಾಸನಡು ಕುಲ್ಲುದು ಇಂದ್ರ ಕೊರ್ನಂಚಿನ ಆ ಉಡುಗೊರೆ ಅವು ಎಂಕೆ ನಿಚ್ಚದ ಬಳಕೆಗೆ ಬೋಡಾಪುಂಡು ಅವೆನಿ ಯಾನು ಧರ್ಮ ಸಿಂಹಾಸನ ಅಂದು ಎನ್ನಿದೆ ಐಟಿ ಯಾನು ಕುಲ್ಲುದೆ ಆಂಡ ಸಂಗೀತಗಾರರಿಗೆ ಕಲಾಗಾರರಿಗೆ ಆಶ್ರಯ ಕೊರ್ಪಿನಂಚಿನ ಈ ವಿಕ್ರಮಾದಿತ್ಯಗೆ ದೀಪಕ ರಾಗ ದಾಯೆ ಆಂಡ ಇನಿ ಕಾನಗ ಆ ರಾಗದ ನೆಂಪಾಪುಂಡು ದೀಪಕ ರಾಗ ಪದಪನಡೂ ಪನ್ಪಿನ ಅಂಗಾವೊಂದುಂಡು ಉತ್ಸವ ಇದು ದೀಪಕಮಾಲ ರಾಗದ ಉತ್ಸವ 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 ತಾನಿ
ಚಂದ್ರಶೇನರೇ ಅನ್ನ ಮೋಕ್ಕಿದ ಬಾಲೆ ಪದ್ಮಾವತಿ ಪಂಡದೆ ಎಲ್ಲಿಪ್ಪೋದು ಮಲ್ಲಯ್ಯನ ಚಿತ್ರಣ ವಿದ್ಯಾಭ್ಯಾಸ ಪಂಡದ ಐಕ್ಲು ಮಟ್ಟಕ್ಕೆ ಕಡಪುಡಿಯರು ಅಲ್ಪೇನ ಡೇರಿ ವಿದ್ಯಾಭ್ಯಾಸ ಕಲಿತೆ ವಿದ್ಯಾಭ್ಯಾಸ ಕಲಿಸ ಅರಮನೆಗೆ ಬರ್ಪುಣಂಚಿನ ಪಟ್ಟು ಪ್ರಾಯ ಬತ್ತಿನಂಚಿನ ಪೊಣ್ಣು ಮಗಲಿ ಮದ್ಮೆದ ಪ್ರಾಯ ಇಂಕ ಮದ್ನೆಲ್ಪಡು ಒಂದು 91 ಬತ್ತೇರು ಪೊರ್ಲ ಗಂಟದ ಪೊಣ್ಣು ಮಗಲಿಯಾನಿ ಅಂಡ ಪೊರ್ಲು ಒಂಜಿ ಕೊಂದಿಯೇ ಇನ್ನು ನಾಲ್ಡೊಂಜಿ ನೀಲ ಮಚ್ಚೆ ಏತೋ ಪಂಡಿತನ ಕಂತದು ಮರ್ದು ಮಲ್ತೇರೆ ಏತು ಮರ್ದು ಮಲ್ತನಲ್ಲ ಇನ್ನು ನಾಳಿದ ನೀಲಮಚ್ಚ ಮಾಜಿ ಜಪ್ಪ ಕಡೆಕ್ಕೆ ಅರಮಣಿತ ಜೋಯಿಷಿರಡು ತುಜಪ್ಪ ಇರಿಯೇ ಜೋಯಿಷಿರ ತೂದು ಬಣ್ಣಂಚಿನ ಪಾತ್ರೆಂಚಿನ ನಿನ್ನ ಮಗಲ ನಾಲ್ಯತ್ತಿನ ನೀಲಮಚ್ಚೆ ಅವು ಅಂಚಿಂಚಿನ ನೀಲಮಚ್ಚೆ ಅತ್ತೆ ಕಾರಣಿಕನ ನೀಲಮಚ್ಚೆಗೆ ಈ ಕಲಿಗೊಟ್ಲ ಮಾಜಿನಂಚಿನ ಪೊರ್ತು ಉಂಡಿಗೆ ಒರಿ ರಾಜಕುಮಾರಿ ದೀಪಗಮಾಲ ಪಂಪಿನ ರಾಗುಣ ಪಾಡ್ದು ಪದ್ಯನು ಪಂಡೆಂದಂಡ ನಿನ್ನ ಮಗಲ ನೀಲಮಚ್ಚೆ ಮಾಜಿನೂಂದು ಪಂಡೆರಿಯೇ ಎನ್ನಪ್ಪಾಜಿ ಮಣಿಪಂದ ಕುಲಿಜರಿ ಏತೋ ರಾಜಕುಮಾರಗಳ ಅರಮನೆಗೆ ತರ್ಪಾದು ಪದ್ಯ ಪಂಡೆರಿ ಏರು ಏತು ಪದ್ಯ ಪಂಡಲ ಎನ್ನ ನಾಳಿದ ನೀಲಮಚ್ಚ ಮಾಜಿ ಜಪ್ಪ ಕಡೆಕ್ಕೆ ಒಂಜಿ ಕಂಬದ ಮಿತ್ತೆ ಉಪ್ಪರಿ ಕಡದು ಎನ್ನ ಕುಲಪ್ಪ ಇದೆ ದಿನನಿತ್ಯಲಕ್ಕೆ ಎನ್ನ ನಿತ್ಯ ಕರ್ಮಣಿ ಮಾತ ಕರ್ತದೆ ರಾತ್ರಿ ಪೊರ್ತುಗೂ ಎನ್ನ ಜೇತಿನಾಳೆ ಪಕ್ಕ ಎಚ್ಚರಿಕೆ ಆಂಡಿ ನಡೀದ ಪೊರ್ತು ನಾಳೆತ್ತಿನ ನೀಲಮಚ್ಚೆ ಮಾಜಿಯೊಂದೊಂದುಂಡು ಜಾಲೆ ಬರೊಂದುಂಡು ರಾತ್ರಿ ಎತ್ತಿನ ಬಲ್ಪ ಆತನೆ ದಾದಂದು ತೆರಿಯೊಂದು ಲಕ್ಕನ ತುನಗ ರಾತ್ರಿ ಎತ್ತಿನ ಈ ಪೊರ್ತುಗೂ ದಾದನಾ ಒಂಜಿ ಸೋರಕ್ಕೆ ನನ್ನುಂಡು ದೀಪಗಮಾಲದ ರಾಗದ ಪ್ರಭಾವ ಹತ್ರ ರಾತ್ರಿ ಎತ್ತಿನ ಬಲ್ಪಾತನೂದಿ ನನ್ನ ಮನಸ್ಸು ಬಂದ್ಬಿಡು ತೆರಿವಂಡ್ರೆ ಬೋಡಾದೆ ಸಖ್ಯನ್ನಕ್ರು ಕಡಪುಡಿಯಪ್ಪ ಗಾನದ ರಾಮಣ್ಣಿಲ್ಲಡುವರಿ ಪದ್ಯ ಪಣದಿತ್ತೆಗೆ ಲೆತ್ತೊಂದು ಬಲೆಯನ್ನು ಪಂಡೆ ಲೆತ್ತೊಂದು ಬೈದ್ಯರತ್ತ ಎನ್ನ ಎದುಡು ಲೆತ್ತ ಓ ಸ್ವಾಮಿ ರಾಗ ಜ್ಞಾನಡಿ ಅಂದು ದೀಪಕ ರಾಗದೊಟ್ಟಿಗೆ ಶ್ರೀರಾಗ ಹಾಡುತ್ತ ರಾಗದಾನದಿ ಸ್ವಾಮಿ ರಾಜಕುಮಾರಿ ಎನ್ನ ಪಾತ್ರೆಗೂ ಬೆಲೆಗೊಡ್ದು ಎನ್ನ ಸಖ್ಯನ್ನೊಟ್ಟಿಗೂ ಬರ್ತಾರೆ ಎಂಕ ಮಸ್ತ್ ಸಂತೋಷ ಅಂಡೆ ಈ ರಾಗ ಜ್ಞಾನಡು ಯಾನ ಶ್ರೇಷ್ಠೆಯಿಂದ ಆಲೋಚನೆ ಮಲ್ತದಾತನೆ ಎನ್ನ ಮನಸ್ಸುಡು ಜಾಶ ಉಂಡಿಯೇ ದೀಪಕಮಾಲ ಪಂಪಿನ ರಾಗುನು ಪಾಡ್ದೆ ಎನ್ನ ಮನಸ್ಸಿನ ಸಂತೋಷ ಮಲ್ಪಡ ಬಣದಿಡ ಕೈ ಮುಗ್ಗಿನ ಅಟ್ಟೊಂದಲ್ಲ ಸ್ವಾಮಿ ನಿನ್ನ ಅರಂತರೆಗೆ ಸಕಿನ ಕೆಲ್ಲು ಕೊಡ್ದು ಕಡಪುಡಿಯ ಏನನ್ನು ಲೆತ್ತೊಂದು ಬೈದ ಈ ಜಪ್ಪು ನಂಚಿನ ಮಂಚ ಒಡು ಏನನ್ನು ಕುಲ್ಲಾದ ಅಂದಿ ಇತ್ತೆಯಾನ ಪದಪ ನೋಡು ಒಂದು ಪನೊಂದು ಅವು ದೀಪಕಮಾಲ ರಾಗ ಆ ರಾಗದ ಒಟ್ಟಿಗೆ ಶ್ರೀರಾಗನು ಸೇರಾದು ಪದಪಂತಕ್ಕೆ ಇತ್ತ ಪದ್ಮಾವತಿ ನಿದ್ರೆ ಕೈಯನ್ನು ಕೇಳು ಕುಂತಾನು ವಿಕ್ರಮ ಚಿಂತೆಗಳು ಚಂದ್ರಶಯನ ಅರಸುನ ಮಗಲ ಇಂಚಿತ್ತಿನ ಪದ್ಮಾವತಿ ಲೆಪ್ಪುಡಾದೆ ದೀಪಕ ರಾಗಮಾಲ ಪನೊಡು ಒಂದು ಪಂಡಲು ಪದ ಪಂಡೆ ಐತ ಪರಿಣಾಮಲ್ಲ ಯಾನು ತೂವೊಂದುಲ್ಲೆ ನಡುವು ಇರ್ಲಡು ಎಂಕ ಅರ್ಥ ಒಂದುಂಡು ಯಾನು ಪದ ಪಂಪಿನಿದಾಯಿ ಪದ ಪಂಪಿನಿ ಆ ಪದ್ಮಾವತಿನ ಮನಸ್ಸಿಗೆ ರಂಗಿತ ಕೊರಡು ಪಂಪಿನ ಉದ್ದೇಶಡತ್ತೆ ಅಲ್ನ ಅಂಗದ ಲೆಕ್ಕ ಯಾನು ಆ ಸ್ವರಟ್ ಪದ ಪಂಡಲ ಆ ಪದಟ್ಟು ಶನಿದೇವರನ ಸುಗಿಪುನು ಸೇರಾದೆ ಶನಿದೇವರನ ಸುಗಿಪು ಮಲ್ಪು ನಂಚಿನ ಕಾಲಘಟ್ಟ ಇನಿದಾಯೆ ಯಾನು ದಿನಲೆಕ್ಕ ಮಲ್ತೊಂದು ಬೈದಿನಾಯೆ ಶನಿದೇವರು ಎನ್ನ ರಾಜಸ್ಥಾನನ ಪ್ರವೇಶ ಮಲ್ತದೆ 7 ವರ್ಷ ಏನನ್ನು ಬರಲಾವೆ ಎಂದು ಪಂತೇರೆ ಶನಿ ಪ್ರವೇಶ ಆದು ಇನಿಕಾನಗ 7 ವರ್ಷ ಆಂಡು ಇನ್ನು ಈ ರಾತ್ರಿ ಪುಲ್ಯ ಆಯಿ ಬೊಕ್ಕ ಆ 7 ವರ್ಷದ ಅವಧಿ ಮುಗಿಯುಂಡು ನನ್ನ ಪುಲ್ಯಾಯರೆ ಒಂತೆ ಪುರ್ತುಂಡು ಆತು ಪುರ್ತುಡು ಯಾನು ಆ ಶನಿದೇವರನ ಭಕ್ತಿಪೂರ್ವಕವಾದ ಸುಗಿಪೊಡು ಎಂಚ ಸುಗಿಪೊಡು ಯಾನು ಎನರ್ದು ಯಾನು ಮಲ್ತಿನವು ಪಂಪಿನೇನ ಯಾನು ಬುಡ್ದು ಬುಡೋಡು ಓ ಶನಿದೇವಾ ನೀಲಾಂಜನ ಸಮಾಭಾಸ ರವಿಪುತ್ರ ಯಮಾಗ್ರಜ ಛಾಯಾಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೈಶ್ಚರಂ
ನಮಾಮಿ ಶನೈಶ್ಚರಂ ತ್ವಂ ನಮಾಮಿ ಶನೈಶ್ಚರಂ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಶನಿದೇವಾ ಶನಿದೇವಾ ಶನಿದೇವಾ. ವಿಕ್ರಮ ಶನಿದೇವರೇ, ಈ ಪರ್ತುಗಾನಗ ಪ್ರಸನ್ನ ರೂಪಡು ನಿನ್ನ ಎದುರುಡುಂತದು ಪ್ರತ್ಯಕ್ಷಾಯನೇ ಉಲ್ಲಯಾನ ದೇವರೇ. ಈ ಭೂಮಂಡಾಲುಡು ಮಾಸೇಸಗಾಂಡಲ ಮರಣಪ್ಪು ಆಂಡ ಮಾಸೇಸನ ಜನಿಟಿತ್ತನಂಚಿನ ಮಾಣಿಕ್ಯಗೂ ಮರಣಜ್ಜಿಂದ ಪನ್ಪುನ ಪಾತೆರ ಸತ್ಯತ್ತ ಆನಿಕಾಲುಡು ಯಾನ ಪನ್ನಂಚಿತ್ತನ ಬಲುವಾಸೆ ಐನು ಮಾತೆಲ್ಲಾಮಂತು ತೋಜಾಯಿನಾಯ್ ಕಂಡಂದೆ ಕಳುವಾಯ ಕೈಕಾರನ ಕಳೆಗೊಂಡ ನುಪ್ಪು ನೀರು ದಾಂತನ ಬದುಕಂದ ಪಂಡ ವಾನಮನೆ ಉಪ್ಪುಂದು ಪನ್ಪುನೇನು ಅನುಭವಿತ ಈ ಪರ್ತು ಕೇಳೊಂದುಲ್ಲೆ ಎಂಚ ನಿನ್ನ ಗರ್ವ ಜತ್ತುಂಡ ದೇವರೇ. ಓ ಮಂಚದ ಮಿತ್ತು ಕುಲ್ದಿನ ಯಾನು ಎಂಕ ಕೈ ಇಜ್ಜಿ ರಡ್ಡು ಕಾರಿಜ್ಜಿ ಮಂಚರ್ದು ತಿರ್ತು ಪೊರಲೊಂದು ಬತ್ತದು ಇರ್ನ ಪಾದಗಿಯನ್ನ ತರೆನು ತಾಗಾದು ಶನಿದೇವಾ ಶನಿದೇವಾ ರಕ್ಷಣೆ ಮನಪುಲೆ ಪೂರ್ಣಂಚಿತ್ತನ ನಿನ್ನ ಆ ರಡ್ಡು ಕೈತ ರೆಟ್ಟೆಡು ಪತ್ತದು ದೇರ್ತದ ಯಾನು ಮಿತ್ತು ಕುಲ್ಲಾಯಿನಾಯವುಲ್ಲೆ ದೇವರೇ. ಇತ್ತ ಕೇಳೊಂದುಲ್ಲೆ ನಿನ್ನ ವಾಯಿನಂಚಿತ್ತನ ಉಡಲದ ಭಕ್ತಿಗೆ ಯಾನು ಮೆಚ್ಚಿದೆ ದಾನವಾಡು ಕೆಲ್ಲ ವಿಕ್ರಮ. ಲೋಕದ ಜನರ ರಕ್ಷಿಪ ಸಕಲ ವರಗಳ ಕೊಡುವ ದೇವನೇ ಸಕಲ ಗ್ರಹಕ್ಕೆ ಲೋಕನಾಥನು ನೀನೇ ಏಕೆಂಬೆನು ನಿಮ್ಮ ಜನರು ಹುಟ್ಟಿಕೊಳ್ಳಿರುವಂತಹ ಪೀಡಿಸುವುದು ದೇವರೇ. ಯಾನು ಸುಗಿತೊಂದುಪ್ಪು ನಂಚಿನ ಪೊರ್ತುಗೂ ಈರಿ ನಿಜ ರೂಪಡು ಬತ್ತರಿ ಎನ್ನ ಸುಗಿಪು ಎಂಚ ಇತ್ತಂಡಿ ಏಪ ಯಾನು ಕಳೆವಂದಿನ ಎನ್ನ ರಾಜ್ಯ ಎಂಕ್ ಸೇರುಂಡ ಏಪ ಎನ್ನ ಪ್ರಜಾವರ್ಗನ ಯಾನು ಸೇರೊನ್ವೆನ ಏಪ ಯಾನು ಕರೆಯೊಂದಿನಂಚಿನ ಆ ಸುಖನ ಯಾನು ಬೊಕ್ಕೊರ ಪಡೆಪೆನ ಪಂಪಿನ ವಿಚಾರನ ಪಂಡೊಂದು ಯಾರು ನೀರನ್ನು ಸುಗಿತೊಂದಿತ್ತೆ ಈರು ನಿಜ ರೂಪಡು ತೋಜಿದು ಬತ್ತರಿ ಇರ್ನ ಪಾದಗಿ ಯಾನು ಪುಗ್ಯ ಪಾಡುನಗ ಎನ್ನ ತರೇನ ಇರ್ನ ಪಾದಗ ತಾಗಾನಗ ಒಂಜಿ ಪುಕ್ಕು ಎನ್ನ ಉಡಲಡಿತ್ತಂಡಿ ದಾದವು 7 ವರ್ಷದ್ದು ದುಂಬು ಶನಿಯಿಂದ ಮಲ್ತಿನಂಚಿನ ಪೊರ್ತುಡು ಎನ್ನ ಸಭಾಸ್ಥಾನನ ಈರಿ ಪ್ರವೇಶ ಮಲ್ಪುನಗ ಸಿಂಗ ಜನರ್ದು ಯಾನು ಜತ್ತೆ ಇರ್ನ ಪಾದ ಮೂಲಗೆ ಯಾನು ಬತ್ತದಿತ್ತೆ ಅವಳು 10 ಬಿರೆಲ್ನ ಒಪ್ಪ ಮಲ್ತೊಂದು ಎನ್ನ ಮುಂಡನೇ ಇರ್ನ ತರಕ್ಕೆ ತಾಗಾಯಿನಂಚಿನ ಪೊರ್ತುಡು ದತ್ತ ಕಾರಣ ನಿನ್ನ ನಮಸ್ಕಾರಗೆ ಎನ್ನ ತಿರಸ್ಕಾರ ಅಂದು ಪಂಡದಿತ್ತಾರೆ ಆಡದೇವರೇ. ಇನಿ ಇರ್ನ ಪಾದದ ಮುದಲಡು ಕೈ ಕಾರು ದಾಂತಿನ ಸ್ಥಿತಿ ಟುಪ್ಪುನ ಎನನು ದರ್ತದ ಮಂಚವುಡು ಕುಲ್ಲಾದ ದಾದಬೋಡು ವಿಕ್ರಮ ಅಂದಕ್ಕೇನೊಂದುಲ್ಲರು ಅಂದು ಯಾನು ಕೇನುನು ಬೊಕ್ಕದಾಲ ಅತ್ತು ದೇವರೇ ದಾನೆ ಬೋಡು 7 ವರ್ಷ ಎಂಕು ಕೊನ್ನಂಚಿನ ಭಂಗ ಮುಂದೇನು ಅನುಭವಿತದು ಯಾನು ತೆರಿಯೊಂದುಲ್ಲೆ ಈರೆಗೆ ಕೈ ಮುಗಿದು ನಟ್ಟಗ ಅಂದು ಪನ್ನಗ ಎಂಕ್ ಕೈ ಇಜ್ಜಿ 10 ಬಿರಲ್ ಒಪ್ಪ ಮಲ್ಪರೆ ಎನ್ನ ಬಿರಲ್ ಇಜ್ಜಿ ದೇವರೇ ಆಂಡ ಎಂಕ್ 4 ಒಂಜಿ ಒದಗಾದು ಕೊಡ್ತಾರತ್ತೆ ಒರಿಪಾದು ಕೊಡ್ತಾರತ್ತೆ ಆ 4 ಇರಡ ನಟ್ಟೊಂದುಲ್ಲೆ ದೇವರೇ ಎಂಕ್ ಕೊರ್ನಂಚಿನ ಭಂಗನ ಮೇಲ್ಕಾಲಡು ಎನ್ನ ಪ್ರಜಾವರ್ಗಗೆ ಕೊರಡೆ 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 ಲೋಕದ ಜನರಿಗೆ ಉಪಕಾರವಾದವರವನು ಬೇಡುವವ ನೀನು ಕೊಡುವೆ ನಿನಗೆ ವರವ ಕೈಕಾಲು ವಿಕ್ರಮ ಈ ಪರ್ತುಗಾನಗ ಕೈಕಾರದ ಅಂತ ಏಮದಲೆ ಕಪರುಳೊಂದಿತ್ತಿನ ನಿನ್ನ ದೆರ್ತು ಕುಲ್ಲಾಯಿನ ಪೊರ್ತುಡಿ ಕೈಕಾರಣೆಂಕು ಕೊರ್ಲೆ ದೇವರೆ ಎಂದು ಕೇನುವ ಅಂದ ಯಾನಿ ನಿನ್ನ ತೊಂದಿತ್ತೆ ಆಂಡ ಕೈಕಾರಣಿ ಕೇಣೊಂದಿಜ್ಜ ನಿನ್ನ ಉಡಲದ ಅಂಗುದಾನೆ ಈ ಭೂಮಂಡಾಲೊಡಿತ್ತಿನ ನರಮಂದಗೆ ನನ್ನ ತುಂಬು ಮುಂಚಿತ್ತಿನ ಬಂಗನು ಕೊರಡೆ ಎಂದು ಪನ್ಪುನ ಪಾತೆರನು ಕೇಂಡ
ನಿನ್ನ ಉಡಲದ ಶುದ್ಧವಾಯಿನ ಚಿತ್ತನ ಭಕ್ತಿಗೆ ಅನು ಮೆಚ್ಚಿಯೆ ಅಂಚಾದಿ ಪೊರ್ತುಡು ಪಂಡೊಂದುಲ್ಲೆ ಕೇಂದ್ರದೇ ಕೊರ್ಪುಣಾರು ಶನಿದೇವರತ್ತು ಭಕ್ತನ ಉಡಲ್ದ ಅಂಗ ಪನ್ಪುನವು ದಾನೆಂದು ಪನ್ಪುನೇನು ತೆರೆದು ಕೊರ್ಪುಳ ಯೋಗ್ಯತೆ ಇತ್ತನಾರ್ಲಾ ಶನಿದೇವರಿ ಕ್ರೂರ ದೃಷ್ಟಿ ಮಾತ್ರನೇ ಉಪ್ಪುನಾರತ್ತು ಶಾಂತ ದೃಷ್ಟಿಲಾ ಇತ್ತನಾರು ಆ ಕಾಲೊಡೆಯಾನ ಪನ್ನ ಪಾತೆರ ವಾನಮುನಿಡು ಪೇರುಗು ಪೆರ್ಪು ಪಾಡುದು ಅವು ಕೊಜಪಾಯಿ ನೆಡ್ದು ಬೊಕ್ಕ ಐಕೊಂಜಿ ಮಂತನು ದೀದು ಐನು ತುಳಿತು ನೆಡ್ದು ಬೊಕ್ಕ ಬರ್ಪುಣವು ಒಂಜಿ ನೆಯ್ ಐಕೆ ಎಡ್ಡ ಶಬ್ದಡು ನವನೀತ ಅಂದ ಪನ್ಪೇರು ಈ ನವನೀತ ಅವಡು ನೀತ ಪೊರ್ತು ಯಾನು ಈ ಒಂಜಿ ಭಂಗನು ನಿಕ್ಕ ಕೊರ್ನಿ ಈ ಪೊರ್ತು ಕೇಳುವೆ ಈ ಕೇಳಂದು ನೇನು ಕೊರ್ಪೆ ಇಂದಾ ನಿನ್ನ ವಾಯಿನಂಚಿತ್ತನ ಕರಿಪೋಯಿನ ರೂಪ ಐಕ್ ನೂದು ಪಾಲು ಮಿಕ್ಕಿನ ರೂಪನು ಕೊರ್ತೆ ದೇವರೇ ಯಾನು ಕೇನಂದನೇ ಎನ್ನ ರಡ್ಡು ಕಾರು ರಡ್ಡು ಕೈನೇಂಕ ಒದಗಾದು ಕೊರಿಯರು ಈ ಎನ್ನ ರಡ್ಡು ಕೈ ಈ ರಡ್ಡು ಕಾರನ್ನು ಯಾನು ಪಡೆಯೆಂದು ದುಂಬುದ ರೂಪರ್ದಲ ಪೊರ್ಲ ರೂಪನು ಯಾನು ಧಾರಣೆ ಮಲ್ತಿಲೆ ಕಾಂಡು ಇತ್ತ ಕೇಳುವೆ ದಾದಬೋಡು ನಿಕ್ಕು ಧಾರಾಳವಾದ ಕೇಳೋಲಿ ಎನ್ನ ಆಶಯ ಒಂಜಿ ದಾದವು ಸದಾಶಯ ಅವು ಎಡ್ಡ ಆಶಯನೇ ಆದುಪ್ಪುಂಡು ಓಹೋ ಸದಾಶಿವನ ಹೊರುಟುಪ್ಪು ನಂಚಿನ ಈರೆಡ ಯಾನು ನಟ್ಟುನು ಬೇತೆದ ಅಲಾತ್ ಯಾನು ಎಕಡು ಕೇಂಡಿನನೆ ಎಂಕ್ ಕೊರ್ನಂಚಿನ ಬಂಗನು ಮೇಲ್ಕಾಲಡು ಪ್ರಜಾವರ್ಗಗೆ ಕೊರಡೆ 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 ಬಂಗ ನಿಕ್ಕ ಕೊರ್ನವು ಸುಗುಣ ನಿನ್ನ ಪಾಲಿಸಿದೆಯೆಂದು ಬಗೆಯದಿರು ಮನದಿ ಎನ್ನೆಡ ಎನ್ನೆಡ ನಾ ನಿನಗಿದ್ದ ಕಷ್ಟವದು ಬಲ ತುಸು ಬಜೀವಂತೆ ನಾ ನಿನಗಿದ್ದ ಕಷ್ಟವದು ಬಲ ತುಸು ಹಿಂದೆ ಅಗಜೆಯ ರಸಗೆ ಯಾನೆ ಮುನಿ ವಸಿಷ್ಠಗೆ ಆ ಮುನಿ ವಸಿಷ್ಠರಿಗೆ ದೇವಗುರು ದಿಶಣಗೆ ದೇವಗುರು ದಿಶಣಗೆ ಇಂದ್ರಗೆ ಇಂದ್ರಗೆ ಚಂದ್ರಗೆ ಹರಿಶ್ಚಂದ್ರಗೆ ನಳಗೆ ರಘುರಾಮಗೆ ಕೌರವಗೆ ಕೃಷ್ಣಗೆ ಸೀತೆಗೆ ದ್ರೌಪದಿಗೆ ವಿಗತ ಕಷ್ಟಗಳ ಇತ್ತೆಯೆಂದು ಸುರಿದನು ಅಂದ ನಿನಗೆ ಶುಭಮಸ್ತು ನಿಕ್ಕು ಎಡ್ಡಾವಡು ನಿನಗೆ ಶುಭಮಸ್ತು ನಿನಗೆ ಶುಭಮಸ್ತು ಸುಗುಣ ನೀಡಿನ ನಿನ್ನ ಬಳಲಿಸಿದೆ ಎಂದು ಬಗೆಯದಿರು ಮನದಿ ನಾನಿನಗಿಂತ ಕಷ್ಟವದು ಬಲುತುಸು ಹಿಂದೆ ಅಗಜೆಯ ರಸಗೆ ಮುನಿ ವಸಿಷ್ಠಗೆ ತಿಳಿಯುವ ಗುರುದ್ಧಿಜನಗೆ ಇಂದ್ರಗೆ ಚಂದ್ರಗೆ ಹರಿಶ್ಚಂದ್ರಗೆ ನಳಗೆ ರಘುರಾಮಗೆ ಕೌರವಗೆ ಕೃಷ್ಣಗೆ ಸೀತೆಗೆ ದ್ರೌಪದಿಗೆ ವಿಗಡ ಕಷ್ಟಗಳ ನಿನಗೆ ಶುಭಮಸ್ತು ಸುಗುಣ ನಿಧಿ ಆ
ಶನಿದೇವರೇ ಪದ ಪನ್ಪುನಕಲೆಗಳ ಶ್ರುತಿ ಇನ್ನು ಪನ್ಪುನ ಉಂಡು ಐಟು ಒಂಜಿ ಇಳಿ ಶ್ರುತಿ ಬಕ್ಕೊಂಜಿ ಮಿತ್ತ ಶ್ರುತಿ ನಿಕ್ಕ ಕೊರ್ನ ಈ ಭಂಗ ಅಂದು ಪನ್ಪುನವು ಇಳಿ ಶ್ರುತಿಯವು ಮಿತ್ತ ಶ್ರುತಿ ಆ ನಮೂನದ ಭಂಗನ ಅನುಭವಿತನ ದುಂಬುದ ಕಲಿಯತ್ತು ಜನ ಉಲ್ಲೇರ ಆ ಭಂಗದ ಎದುರುಡು ನಿಕ್ಕ ಕೊರ್ನಂಚಿನ ಈ ಭಂಗ ಅಂದು ಪನ್ಪುನವು ವಾಳೆಕ್ಕೊಗುಲ ಇಜ್ಜಿಯ ಪುದರ್ ಪಂಡೊಂದು ಪೋಯಡ ಅಕ್ಲೆಗ ಕೊರ್ನ ಭಂಗದ ಒಂಜಿ ಪಟ್ಟಿ ಪಂಡೊಂದು ಪೋಯಡ ಏಳು ಇರ್ಲಿ ಏಳು ಪಗೆಲಿ ಯಾವಂದು ಆತ ಮಲ್ಲ ಕಥೆ ಉಂಡು ಐನ ಅತ್ಯಂತ ಸೂಕ್ಷ್ಮವಾದ ಪಂಡೊಂದು ಲೆಕ್ಕೇನು ಮೂಜಿ ಮೂರ್ತಿಲೇನು ಬುಟ್ನಾಯೇ ಆನತ್ತು ದೇವಗುರು ಬೃಹಸ್ಪತಿನ ಬುಟ್ನಾಯೇ ಆನತ್ತು ಅಹಲ್ಯ ಪ್ರಕರಣ ಅಂದ ಪನ್ಪುನೇನು ಕೇಂದಂದ ಅಂಡ ಇಂದ್ರನ ಬುಟ್ನಾಯೇ ಆನತ್ತು ದಕ್ಷರ್ಧ ಬತ್ತನ ಶಾಪಂದ ಪನ್ಪುನೇನು ಕೇಂದಂದ ಅಂಡ ಚಂದ್ರನ ಬುಟ್ನಾಯೇ ಆನತ್ತು ಆತ ಮಾತ್ರ ಎತ್ತು ದೇವ ಗುರುವಾಯಿನ ಚಿತ್ತನ ಬೃಹಸ್ಪತಿನ ಬುಟ್ನಾಯೇ ಆನತ್ತು ಮಿತ್ತ ಮಿರಿಲೋ ಕೊಡ್ತು ಬಿಡ್ತು ಈ ಭೂಮಂಡಾಲಗು ಬತ್ತನಂದ ಅಂಡ ನಳೆ ನಹುಷೆಯಿಂದ ಪನ್ಪುನಂಚಿತ್ತನ ರಾಜಾದಿರಾಜರ್ ನಕಲಿ ಪೂರ್ವ ಕಾಲೊಡೆಯರುಳ್ಳೆರ ಅಕಲ್ನ ಕಥೆನ ಕೇಂಡಂದ ಅಂಡ ಅಕಲೆಗೆ ಭಂಗ ಕೊರ್ನಾಯೇ ಯಾನ್ ರಾಮದೇವರನ ಬುಟ್ನಾಯೇ ಯಾನತ್ತು ಕೃಷ್ಣದೇವರನ ಬುಟ್ನಾಯೇ ಯಾನತ್ತು ಸೀತಾಮಾತೆನ ಬುಟ್ನಾಯೇ ಯಾನತ್ತು ರಾವಣನ ಬುಟ್ನಾಯೇ ಯಾನತ್ತು ಕೌರವರನ ಬುಟ್ನಾಯೇ ಯಾನತ್ತು ಪಾಂಡವರನ ಬುಟ್ನಾಯೇ ಯಾನತ್ತು ಸಕಲ ಚರಾಚರ ಜೀವಿಲೊಂದು ಪನ್ಪುನವು ಈ ಭೂಮಂಡಲುಡು ಏರುಳ್ಳೆರ ಆಕಲೆಗೆ ಮಾತೆರೆಗಳ ಶನಿಬಾದೆಂದು ಪನ್ಪುನವು ತತ್ತನವತ್ತು ಆಂಡ ಈ ಪುದರ್ ಪಣ್ಣ ಮಾಮಲ್ಲ ನರಮಾನ್ಯರ್ನ ಎದುರುಡು ನಿಕ್ಕ ಕೊರ್ನಂಚಿತ್ತನ ಭಂಗಂದು ಪನ್ಪುನವು ವಿಕ್ರಮ ಒಂದು ದಾಲಾತ್ ಅಂಚಾದ ಪಂಡೊಂದುಲ್ಲೆ ನಿನ್ನ ಉಡಲದ ಭಕ್ತಿಗೆ ಮೆಚ್ಚೆ ನಿನ್ನ ಉಡಲದ ಅಂಗಂದು ಪನ್ಪುನೇನು ತೆರಿಯೆ ಅಂಚಾದ ಕೈಯೇರ್ತೀನಿ ಪೊರ್ತು ಆಶೀರ್ವಾದ ಮಂತೊಂದುಲ್ಲೆ ನಿಕ್ಕ ಎಡ್ಡವಡು ಎಂದು ಪಂಡೊಂದು ಸ್ವಾಮಿ ಓ ನೆಕ್ ಉಡಲ ದುನಿಪು ಒಂದು ಪನ್ಪಿ ಸ್ಪಂದನ ಹೃದಯ ಸ್ಪಂದನ ಉಡಲ ದುನಿಪು ಇರೆಗೆ ಕೇನಂದ ಎನ್ನ ಉಡಲ ದುನಿಪು ಐಕಿ ಸದರ್ದ ಉದರ್ಮೆ ಬೋಡು ಏನನ್ನು ಇಂಚ ಕೆಡಗಾದರ್ ತುಂಬರ ಒಂದಿನ ಪುದೆನ ನಿಕ್ಕು ಪಾಡ್ದೆ ಪನ್ಪಿನ ಎವುದೆಪ್ಪು ನಿಕ್ಕು ಬೊರ್ಚಿ ನಿಕ್ಕು ಕೊರ್ತಿನ ಭಂಗ ಒಂದು ಬಜಿ ಒಂತೆ ಅಕೆಲಗಿ ನಡೆದು ಹೆಚ್ಚ ಕೊರ್ತೆ ಅಂದೀರು ಪಂಡರ್ ಮೇಲ್ಕಾಲಡಿ ಎಂಚ ಅಂದ ಅವಡತ್ತೆ ಅಪಗಾಂಡ ಸದುರನ್ನಾಂಡ ಇಕ್ಕ ಉದಾರ್ಮೆ ಎನ್ನಡ ಉಂಡು ಎಂಚ ಗೊತ್ತುಂಡ ಸಂತುಷ್ಟಿ ಪಡಿಸುವೆ ಮತ್ತೆ ನಿರ್ಮಲದಿಂದ ಕೇಳುವ ಜನರಿಗೆ ಸಾಕಾಗುವೆ ಸೌಖ್ಯ ಸಂಪತ್ತು ಕೊಡುವೆ ಬೇಕಾದ ಫಲಗಳನ್ನು ಕೊಟ್ಟು ಕಾಪಾಡುವೆ ಪುತ್ರರ ಕೊಡುವೆನು ಭಾಗ್ಯವ ಕೊಡುವೆನು ಸತ್ಯ ಕೇಳಯ್ಯ ವಿಕ್ರಮ ಶಿಕ್ಷಣ ಪನ್ಪನವು ಲೋಕಡು ಶಿಕ್ಷಣದ ರೂಪಡುಪ್ಪಡೊಂದು ಪನ್ಪನವು ಆದರ್ಶವಾದ ಮಿತ್ತದ ಮಹಾತ್ಮರ ನಿತ್ತನ ಎಂಕಲ್ನಕಲ ಮಾತ ಲೋಕಗೂ ಕೊರ್ಪುನಂಚಿನ ಸಂದೇಶ ಈ ಪರ್ತುಗಾನಗ ವಿಕ್ರಮಾಯನ ನಿಕ್ಕ ಕೊರ್ನಂಚಿತ್ತನ ಭಂಗಂದ ಪನ್ಪನವು ನನ್ನ ದುಮ್ಮಗು ಲೋಕಡು ಶಿಕ್ಷಣಾದವು ನನ್ನ ತಿಕ್ಕೆರೆಗುಂಡು ಅಂಚಾದ ಈ ಕಾಲುಗೆ ಯಾನ ಅಪ್ಪಣೆ ಕೊರೊಂದುಲ್ಲೆ ನಿನ್ನ ವಾಯಿನಂಚಿತ್ತನ ಈ ಕಥೆಯನ್ನು ಪನ್ಪನವು ನನ್ನ ದುಮ್ಮಗು ವಿಕ್ರಮಾದಿತ್ಯ ಚರಿತ್ರೆ ಎಂದು ಪಂಡದ ವಿಶೇಷವಾಯಿನ ಗ್ರಂಥರೂಪನು ಪಡೆಯರೆಗುಂಡು ಐಟ್ ಶನಿದೇವರನ ಕತೆ ಸಹಿತವಾದ ಈ ಒಂಜಿ ವಿಶೇಷವಾಯಿನ ನಿನ್ನ ಕಥೆಯನ್ನು ಪನ್ಪನವು ಸೇರಿದು ಅವು ಮಹಾಗ್ರಂಥ ಆದ ಲೋಕಗು ತಿಕ್ಕುಂಡು ಅಂಚಾದಿ ಪೊರ್ತುಡು ಕಟ್ಟಪ್ಪಣೆ ಬಂಡೊಂದುಲ್ಲೆ ಏರಾಯಿನ ಕಲಂಚಿತ್ತನ ಈ ಒಂಜಿ ಪುಣ್ಯ ಕಥೆನು ಲೋಕಡು ಓದುವೆರ ಐನು ಪಠಣ ಮಲ್ಪೇರ ಅಂಚಿತ್ತನಕಲಿಗೆ ಬರ್ಪುನಂಚಿತ್ತನ ವಾಬಗೆತ ದುರಿತ ಇತ್ತನಂದ ಆಂಡಲ ಐನಯಾನದೆತ್ತ ಕಲೆಪೆ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ದೋಷಲಿತ್ತನಂದ ಆಂಡಲ ಇಕ್ಕ ಪರಿಹಾರನು ಯಾನ ಕೊರ್ಪೆ ಒಂಜಿ ವೇಳೆ ನಿತ್ಯಲಾ ಓದಿರೆಗೆರೆಗಾಳ ಕಷ್ಟಾಪುಣು ದಾಂಡ ಆಯ ವಾರಗು ವರ ಓದುಂಡಲ ಯಾರುಂಡು ವಾರಗು ವರ ಓದು ನಲ್ಪ ಕಷ್ಟಾಪುಣು ದಾಂಡ ತಿಂಗೊಲ್ಗು ವರ ಓದುಂಡಲ ಆಯ್ತ ಪುಣ್ಯ ಫಲ ಉಂಡು ವರಗುಲಾ ಕಷ್ಟಾಪುಣು ತಿಂಗೊಳ್ಡು ದಾಂಡ ವರ್ಷಗು ವರ ಅಂಡಲ ಅಂಚಿತ್ತನ ಪುಣ್ಯ ಕಥೆತ ಪಾರಾಯಣ ನಡಪಡು ಕೆಲವರಿಗೆ ಅವಲಾ ಬಂಗಾವು ಅಂಚಿತ್ತನ ಪೊರ್ತುಡು ಏರಾಂಡಲ ಪುಣ್ಯಾತ್ಮರಾಯನಕಲಿಂಚಿತ್ತನ ಕಥೆನ ಪಾರಾಯಣ ಮಲ್ಪೇರಿಂದಾಂಡ ಐನು ಶ್ರವಣ ವಲ್ತೆರಿಂದಾಂಡಲ ಅಂಚಿತ್ತನಕ್ಲೆಗೆ ಬರ್ಪುನ ಆ ದುರಿತೊಲೆನೆಯಾನು ದೂರ ಮಲ್ಪೆ ಅಕ್ಲೆಗೆ ಬೋಡು ಬೋಡಿತ್ತನಂಚಿತ್ತನ ಸಂಪತ್ತನು ಕೊರ್ಪೆ ಧನ ಧಾನ್ಯಾದಿ ಅಷ್ಟ ಸಂಪತ್ತಲೇನು ಕೊರ್ಪೆ ಪುತ್ರ ಸೌಖ್ಯನು ಕೊರ್ಪೆ ವಿದ್ಯಾಬುದ್ಧಿನಕ್ಕೆ ಎನ್ನಲ್ಪ ಐನ ಅನುಗ್ರಹ ಮಲ್ಪೆ ಒಂದು ನಿನರ್ದಾದ ನನ್ನ ದುಮ್ಮುಗು ಲೋಕಗು ತಿಕ್ಕುನಂಚಿತ್ತನ ಅನುಗ್ರಹ ವಿಕ್ರಮ ಅಂಚಂದು ಕೆಲವೊಂಜಿ ಸಮಸ್ಯೆದ ಸುಳಿಟಿ ಇತ್ತತಿ ಕಲ್ದ
ಕಂಡಂದನೆ ಈ ಕಲುವೆದು ಪೋತ ಆತ ಮಾತ್ರ ಎತ್ತು ಈ ಪೊರ್ತುಗಾನಗ ನಿನ್ನ ಸಾಮಂತನ ಒಂಜಿ ರಾಜ್ಯೋಡೆ ಈ ಕಳುವೆಂದು ಪನ್ಪುನಂಚಿತ್ತನ ಆಪಾದನೆಗೆ ಈ ತಿಕ್ಕದು ಬೋರುದ ನನ್ನ ದುಂಬುಗೈನ ಪೂರ ಎನ್ನ ಅನುಗ್ರಹ ಹೊಡೆದ ಅವರ ಯಾನೈನ ನಿವಾರಣೆ ಮಲ್ತು ಕೊರ್ಪೆ ಈ ಪೊರ್ತುಗು ಪಂಡೊಂದುಲ್ಲೆ ವಾ ಒಂಜಿ ಶ್ರೇಷ್ಠಿನ ಇಲ್ಲಲಿ ಉಂತ್ಯನ ಆ ಇಲ್ಲಲಿ ಕಲುವೆಂದಾಯನ ಅವೇ ಇಲ್ಲಡೆ ಪೋದು ನಿಕ್ಕ ನಿನ್ನ ಬತ್ತನಂಚಿತ್ತನ ಆರೋಪ ಮುಕ್ತಾಪುನಂಚಿತ್ತನ ಸ್ಥಿತಿ ಬರ್ಪುಂಡು ಆ ಕಾಲಗು ಆ ಶ್ರೇಷ್ಠಿಗೆ ಒಂಜಿ ಊರುನು ಈ ಉಂಬಳಿ ಬುಡ್ದು ಕೊರುಡು ಅವೆತ್ತ ಒಟ್ಟುಗು ಮೂಲು ರಡ್ಡು ಮದಿಮೆ ನಿಕ್ಕಾವುಡು ವಾ ಪದ್ಮಾವತಿ ಅಂಚನೆ ಆ ಬತ್ತನಂಚಿತ್ತನ ಯೋಗ್ಯತೆಡಿ ಈ ಮದಿಮೆ ಆವಡೊಂದು ಪನ್ಪುನ ಸ್ಥಿತಿ ಉಂಡ ಆ ಪದ್ಮಾವತಿಗೆ ಯೋಗ್ಯವಾಯಿನಂಚಿತ್ತನ ಮದಿಮೆದ ಒಂಜಿ ಕಂಡಲಿ ಆವಡು ಆತ ಮಾತ್ರ ಅತ್ತ ಆಲೋಲಿಕೆಲ್ಲ ಈ ಪೊರ್ತುಡಿ ಮದಿಮೆ ಆವಡು ಅಂಚಿತ್ತನ ಅನುಗ್ರಹ ನಿಕ್ಕಾಪುಂಡು ನಿನ್ನ ಊರುಗಿ ಪೋಯನ್ನ ಅಂಡ ವಾ ಕೈಟಿ ತಾಟಿ ಬಟ್ಟುದು ಏನನ್ನ ನಿಂದೆ ಮಲ್ತನ ಅಂಚಿತ್ತನ ನಿನ್ನ ರಾಜ್ಯೊಡೆ ಎನ್ನವಾಯಿನಂಚಿತ್ತನ ಶನಿ ಕತೆ ನೇನು ಈ ಕಥೆನ ಪಾರಾಯಣ ಮಲ್ಪಾವಡು ನಿನ್ನ ರಾಜ್ಯೊಡಿ ಇತ್ತನ ಜನಮಂದೆನ ಸೇರ್ಸಾದು ಅಕ್ಲೆಗೆ ಮಾತ ಈ ಅಮೃತ ಸುದನಿ ಪಟ್ಟೋಡು ಆ ಮೂಲಕವಾದ ಲೋಕಗು ಅನುಗ್ರಹ ಅಂದ ಪಲ್ಪುಣವು ನಿನ್ನ ಮೂಲಕ ಆಪುಣು ಅಂಚಾದ ಪಂಡೊಂದುಲ್ಲೆ ಸೊಣಪ ತಿಂಗಳು ಅತ್ತಂದಾಂಡ 7 ವರ್ಷ ಅಂದ ಪನ್ಪುಣ ಒಂಜಿ ವಾಯುದವ ಉಂಡ ಅವು ಈ ಪೊರ್ತುಗು ಮುಗಿದು ಬರೋಂದುಂಡು ಬರ್ಪುಣಂಚಿತ್ತನ ಸೂರ್ಯದೇವೇರಿ ಇನಿಕಾನಗ ಉದಿಪನ ಒಂದುಲ್ಲೇರಿ ನನ್ನ ಒಂಜಿ ಘಳಿಗೆ ಅಂಡಲ ನಿನ್ನ ರಾಶಿಡುಂತನ ಅಧಿಕಾರ ಎಂಕಿಜ್ಜಿ ಅಂಚಾದು ಜೋಗಡು ತೋಜುನಂಚಿತ್ತನ ಈ ರೂಪ ನನನಿಕ್ಕು ತುಯ್ಯರೆ ತಿಕ್ಕುಜಿ ನನವರ ಕಣ್ಣ ನಿಲಿಕ್ಕೆ ತೂಲ ಮಾಯಲು ಸಂದೊಂಡೆ ಕತ್ತಲೆ ಮಾಜಿದು ಪೋಂಡು ಆಜಿದು ಪೋಂಡು ಎನ್ನ ಜೀವಿತಗೆ ಕಬಿಡ್ದಿನಂಚಿನ ಕತ್ತಲೆಲ ದೂರಾದು ಪೋಂಡು ಶನಿದೇವೇರು ಎಂಕ್ ಅನುಗ್ರಹ ಮಲ್ತೇರಿ ಶನಿದೇವೇರು ಪಂಡಿಲೆಕ್ಕನೇ ನಡತೊಂದುಂಡು ಚಂದ್ರಶಯನ ರಾಜೆ ರಾತ್ರದ ಪೊರ್ತುಡು ಅರ್ಲೊಂದುಪ್ಪುನಂಚಿನ ತುಡರ್ನು ತೂದು ಮಗಲನ ಅಂತಃಪುರಗೆ ಕೋಪಡು ಕೈಟ್ ಕತ್ತಿನ ಪತೊಂದು ಬತ್ತಿತ್ತೆ ಶನಿದೇವರ್ನ ಅನುಗ್ರಹಟ್ ಆಯೆ ನಿದ್ರೆಗೆ ಜಾರ್ದಿತ್ತೆ ಶನಿದೇವರು ಪೋಯೇರು ಜೈದಿನಂಚಿನ ಚಂದ್ರಶಯನೆ ಲಕ್ಕದುಂತಿಯೇ ಎನನು ತೂನಗ ಕೈಕಾರಿ ಕರ್ತಿನಂಚಿನ ಸ್ಥಿತಿ ಬಿತ್ತಿನ ವಿಭಾಕರೆ ಕೈಕಾರಿ ಇತ್ತದು ಎಂಚ ಉಂತಿಯೇ ಪನ್ಪಿನ ಸಂಕಲಪುಡು ಎನ್ನ ಮೋನೆನತು ಒಂದುಂತಿಯೇ ಯಾನ್ ಏರಿಂದ ಆಯ್ಗೆ ಗುರ್ತಲಾ ತಿಕ್ಕಂಡು ಚಕ್ರವರ್ತಿಲಾಯಿನಂಚಿನ ಈರು ಇಡಗಿದಾಯ ಬತ್ತರು ಎಂಚ ಬತ್ತರೆಂದು ಕೆನ್ನಗ ನಡತಿ ಕತೆನೆ ಯಾನು ನಂದಿ ಶೆಟ್ಟಿನ ರಂಗಮಹಲಡು ಪನ್ಪೆ ಪಂಡದು ಮಾತೆರಲ್ಲ ರಂಗಮಹಲಿಗೆ ತೊಂದು ಬತ್ತೆ ವಾ ಜಾಗೆಡು ಚಿತ್ತಾರದ ಹಂಸ ಪಕ್ಕಿ ತನ್ನ ಕಾರ್ಣಿಕನು ತೋಜಾದಂಡ ಅವಳು ಭಕ್ತಿಡು ಕೈ ಮುಗಿದು ಶನಿದೇವರ್ನ ಧ್ಯಾನ ಮಲ್ತೆ ಗೇನ ಮಲ್ತೆ ಚಿತ್ತಾರದ ಪಕ್ಕಿಗೆ ಬೊಕ್ಕೊರ ಜೀವ ಕಳೆ ಬತ್ತನು ಮಾತೆರ್ಲ ತೂವೊಂದಿತ್ತಿ ಲೆಕ್ಕನೆ ತಟಾ ಪಟ ಪಣದು ರೆಂಕೆನ ಹಾಕೊಂದು ಕೋಕೈನ ಅನ್ನಾದು ನಿಂಗಿದಿನಂಚಿನ ಮುತ್ತುದ ಸರನ ಕಕ್ಕದು ಬುಂಡು ಮುತ್ತುದ ಸರ ಆಲೋಲಿಕೆನ ಕೈക്ക് ತಿಕ್ಕಂಡು ನಂದಿ ಶೆಟ್ಟಿ ಆಲೋಲಿಕೆನ ಎಂಕಿ ಕೊರಿಯೇ ಚಂದ್ರಶಯನೆ ಆಯನ ಮಗಲಾಯಿಂಚಿತ್ತಿನ ಪದ್ಮಾವತಿನ ಮದ್ಮೆ ಆವಡು ಪಂಡದು ನಟ್ಟೊಂಡೆ ಆಕೆಲ್ನ ಇರುವೆರ್ನ ಪಾತೆರೆಗ್ಲ ಬಿಲೆ ಕೊರ್ದು ಆ ರಡ್ಡು ಪೊಣ್ಲೇನು ಮದ್ಮೆ ಆದು ತಾಮಲಿಂದ ಪುರಟ್ಟು ಒಂತೆ ದಿನ ಇತ್ತದು ಎಂಕ್ ಆಶ್ರಯ ಕೊರ್ನಂಚಿನ ಗಾಣದ ರಾಮಣ್ಣನ ಯಾನ ಮದ ಪಂದೆ ಆಯಗ ಒಂಜಿ ಊರುನು ಉಂಬಳಿ ಆದ ಬುಡಿಯೇ ಮೇಲ್ಕಾಲಡು ಅವು ಗಾಣಗಾಪುರ ಪನ್ಪಿನ ಪುರಪುಡು ಮೆರೆಯೊಂದು ಪಡೆ ಪನ್ಪಿನ ರೀತಿಡಿ ಶಾಸನ ಮಲ್ತೆ ಐಡ್ದು ಬೊಕ್ಕ ಆ ಪರಿವಾರನ ದೆತೊಂದು ಯಾನು ಉಜ್ಜಯಿನಿಗೆ ಬತ್ತೆ ಎನ್ನ ಮೆಗ್ಗೆ ಬೊಕ್ಕ ಮಂತ್ರಿ ಆಯಿನ ಭಟ್ಟಿ ಏನನ್ನು ಸ್ವಾಗತ ಮಲ್ತೇರು ಸಿಂಗದ ನಡು ಕುಲ್ಲಾಯರು ಶನಿ ಪೂಜೆನು ಭಕ್ತಿಡು ಊರ್ದ ಕೆಲ್ನ ಸೇರಾವೊಂದು ಮಲ್ತೆ ಶನಿದೇವರ್ನ ಪೂಜೆದ ಮಹಿಮೆ ಐತ ಪ್ರಭಾವ ಎಂಚಿನ ಪನ್ಪಿನ ಸತ್ಯನು ಲೋಕ ಗೊರ್ಮೆಲ ಪಸೆರಿಯೇ ಐಡ್ದು ಬೊಕ್ಕ ಒಂಜಿ ಪಾತೆರನ್ನು ಪಂಡೆ ಶನಿದೇವರ ಈ ಕಲ್ಜಿಗಡಿ ಎಂಕ ನಿಜರೂಪಡು ತೋಜಿದು ಬೈದೇರು ಮೇಲ್ಕಾಲಡು ಶನಿದೇವರನ್ನು ಮಾತೆರೆಗ್ಲ ನರಮಾನ್ಯಗೆ
ಕಲಿಕಾಲಡು ತೂಯರೆ ಅವಕಾಶ ಇಜ್ಜಿ ಅಪಗ ಶನಿದೇವರನ್ನ ತೂಪಿನಿ ಎಂಚ ಶನಿದೇವರನ ಸಾನ್ನಿಧ್ಯವು ಪುನು ವೃಕ್ಷರಾಜೇ ಪನ್ಪಿನ ಪುಗಾರ್ತೆ ಪಡೆಯಿನ ಅತ್ತೊಸದ ಮರಟ್ ಆ ಅತ್ತೊಸದ ದೈ ಮರ ಎಂಚ ಆಪುಂಡು ಅತ್ತೊಸದ ಬಿತ್ತಿನ ತಿಂದಿನಂಚಿನ ಕಕ್ಕೆ ಅವೇನು ವಿಸರ್ಜನೆ ಮಲ್ಪುಂಡು ಆ ಕಕ್ಕೆದ ಉಚ್ಚಿಷ್ಟ ಐಟ್ ಕೊಡಿತದ ಬರ್ಪುಂಡು ಅತ್ತೊಸದ ದೈ ಅವು ಬೊಕ್ಕ ಮರ ಆದಿ ಮಧ್ಯ ಅಂತ್ಯಡು ಬ್ರಹ್ಮ ವಿಷ್ಣು ಮಹೇಶ್ವರನ ಸಾನ್ನಿಧ್ಯನ ದೀವೊಂದು ವೃಕ್ಷರಾಜ ಪನ್ಪಿನ ಪುಗಾರ್ತೆ ಪಡೆಯುಂಡು ಅಂಚಿದ ವೃಕ್ಷರಾಜೇ ಅತ್ತೊಸದ ಮರಟ್ಟು ಶನಿವಾರದಾನಿ ಶನಿದೇವೇರು ಉಪ್ಪುವೇರು ಅತ್ತೊಸದ ಮರಕ್ಕೆ ಶನಿವಾರದಾನಿ ಪ್ರದಕ್ಷಿಣೆ ಬನ್ನಗ ಅತ್ತೊಸದ ಮರನು ಮುಟ್ಟೋಡು ಅತ್ತೊಸದ ಮರನು ಮುಟ್ಟುದು ಅತ್ತೊಸದ ಮರಕ್ಕೆ ಪ್ರದಕ್ಷಿಣೆ ಬತ್ತುಂಡ ಶನಿದೇವರನ ಪಾದ ಬತ್ತದು ಆಶೀರ್ವಾದ ನಟ್ಟೊನ್ನ ಪುಣ್ಯ ಎರ್ಕ ಆಪುಂಡು ಇಂಚ ಆ ಅತ್ತೊಸದ ಮರತ್ತ ಪ್ರದಕ್ಷಿಣೆ ಬತ್ತಿನ ಫಲ ಒಂದು ಲೋಕದ ಜನಕ್ಕೆ ತೆರಿಪಾವೊಂದು ಶನಿದೇವರನ ಪುಣ್ಯ ಕಥೆನು ಈ ರೀತಿ ಯಕ್ಷಗಾನ ರೂಪಡು ಪ್ರದರ್ಶನ ಮಲ್ಪರೆ ಅನುಮಂತು ಕೊರ್ನಂಚಿನ ಸ್ಪಂದನ ಮಿತ್ರರಿಗೆ ಯಕ್ಷಕೂಟದ ಸರ್ವ ಸದಸ್ಯರು ಭಕ್ತಿಡೆ ಕೈ ಮುಗಿದು ಅಭಿನಂದನೆದ ಸವಿದೇಶ ಪಾಡೊಂದು ಶನಿದೇವರನ ಪೂರ್ಣಾನುಗ್ರಹ ವಿಷ್ಣುಮೂರ್ತಿ ಸ್ವಾಮಿನ ಪೂರ್ಣಾನುಗ್ರಹ ಈ ಕಲಾ ಬಳಗಗೆ ನಿಚ್ಚ ನಿರಂತರ ಉಪ್ಪಡು ಪಂಪಿನ ಭಕ್ತಿದ ಪ್ರಾರ್ಥನೆದ ಒಟ್ಟಿಗೆ ಮಂಗಲ ಪದ್ಯನ ಭಾಗವತರಿಗೆ ಪನ್ಯರೆ ಅನುಕೊರಡು ಒಂದು ಭಕ್ತಿದ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಚರಣ ಕಮಲ ಭಾರತಿ ಎತ್ತಿರೆ ಮಂಗಳಾರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪತಿ ಶ್ರೀಮದ್ ರಮಣ ಗೋವಿಂದ ಗೋವಿಂದ. रिकॉर्डिंग के हरे कृष्ण भट्ट।